Hello hello ಎಲ್ಲರಿಗೂ, ಹೇಗಿದ್ದೀರಾ? ನಮಸ್ಕಾರ. ಯಾರಾದರೂ ಲೈವ್ಗೆ ಬರುವುದಾದರೆ ಬನ್ನಿ, ನಾವು ಸ್ಟಾರ್ಟ್ ಮಾಡುವ ಈಗಾಗಲೇ. ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯಕೋಟಿ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ. ಓಂ. ಯಾರಪ್ಪ ಲೈಕ್ ಕೊಟ್ಟಿದ್ದೀರಿ? Hi, welcome to live. ನಾ ರಕ್ಷನ್ ಕುಲಾಲ್. First view, you are won 100,000 rupees, Iranian rupees. Thank you, first view. ಹೇಗಿದ್ದೀಯಪ್ಪ ರಕ್ಷನ್ ಕುಲಾಲ್? ಊಟ ಆಯ್ತಾ? ಎಂಥ ಪದಾರ್ಥ? ಎಲ್ಲಿದ್ದಾರೆ ಎಲ್ಲರೂ? ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ. ಇವತ್ತಿನಿಂದ ಲೈವ್ ಎರಡು ಎರಡು ಮಂದಿ ಒಟ್ಟಿಗೆ ಆಗಿದ್ದಾರೆ, ಯಾರಂತ ಗೊತ್ತಿಲ್ಲ. ಯಾರು ಬಂದಿದ್ದೀರಾ, ಬಂದು ಒಂದು ಲೈಕ್ ಕೊಟ್ಟು ಒಂದು ಮೆಸೇಜ್ ಹಾಕಿ. ಆಗ ನಮಗೆ ಗೊತ್ತಾಗ್ತದೆ ನೀವು ಯಾರು ಅಂತ. ಬದನೆ ಅಂತ ಹೇಳ್ತಿದ್ದಾರೆ ರಕ್ಷನ್ ಕುಲಾಲ್ ರವರು. ಬದನೆ ತಿಂದು ನೀವು ಎಂತ, ಅದು ನಂಜಲ್ಲವ ಜಾಸ್ತಿ ಬದನೆ? ಬದನೆ ಕಜಿಪು ತಿಂದಂದು ಬತ್ತಾಲಮ್ಮ, ಅಲಬಿಸಲೇ ಬಾಯಿ ಮಂತೊಂದೆನನು ತೂಪಾಲಮ್ಮ. ಯಾರಿದ್ದೀರಿ ಮೇಲ್ಗಡೆ? ಯಾರೋ ಇದ್ದೀರಿ, ಒಂದು ಮೆಸೇಜ್ ಹಾಕಿ, ಒಂದು ಲೈಕ್ ಕೊಡಿ. Thank you so much. ನಾನು ತಿನ್ನುವುದಿಲ್ಲ. ಮತ್ತೆ ನೀನೆಂತ ತಿಂದಿದ್ದಿ? ಕೋಳಿಯಾ? ಮತ್ತೆ ಹೇಗಿತ್ತು ನಿನ್ನ ಇವತ್ತಿನ ದಿವಸ? ಎಂತ ಮಾಡಿದ್ದಿ ನೀನು ಬೆಳಿಗ್ಗಿಂದ ಸಂಜೆವರೆಗೆ? ಎಷ್ಟು ತೆತ್ತಿ ತಿಂದಿದ್ದಿ? ಯಾರೆಲ್ಲ ಲೈವನ್ನು ನೋಡ್ತಾ ಇದ್ದೀರಾ? ಸುರೇಶ್ ಬಂದರು, ಹಾಯ್ ಬ್ರೋ ಅಂತಿದ್ದಾರೆ. ಹಾಯ್ ಸುರೇಶ್, ನಮಸ್ತೆ. ನಮ್ಮ ಲೈವ್ಗೆ ಫಸ್ಟ್ ಟೈಮ್ ಬಂದಿದ್ದೀರಾ? ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನಲ್ಗೆ ಹೋಗಿ ಒಂದೆರಡು ವಿಡಿಯೋ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮನ್ನು ಹರಸಿ. Thank you so much. Rakshan Kulal ಊಟ ಆಗಿಲ್ಲ ಅಂತ ಇದ್ದಾರೆ. ಹೌದಾ? ನಾನು ನಿಮಗೆ ಎಷ್ಟು ಸಲ ಹೇಳಿದೆ, ಊಟ ಮಾಡಿ ಕೂತ್ಕೊಳ್ಬೇಕು ನಮ್ಮ ಲೈವ್ ಸ್ಟಾರ್ಟ್ ಆಗುವಾಗ, ಮತ್ತೆ 3 ಗಂಟೆ 2 ಗಂಟೆ ಆಚೆ ಈಚೆ ಹೋಗ್ಲಿಕ್ಕಿಲ್ಲ ಅಂತ. ನೀವು ಕೇಳುವುದೇ ಇಲ್ಲ ಅದನ್ನು. ಎಷ್ಟು ಸಲ ಹೇಳಿದ್ರು ಹಾಗೆ. ನಾಲ್ಕು ಮಂದಿ ಇದ್ದೀರಿ, ಯಾರಂತ ಗೊತ್ತಿಲ್ಲ. ಎರಡು ಮಂದಿ ಮಾತಾಡ್ತಾ ಇದ್ದಾರೆ, ಎರಡು ಮಂದಿ ನೋಡ್ತಾ ಇದ್ದಾರೆ. ನಾನು ಪ್ಲೀಸ್ ನೋಡ್ತಾ ನೋಡ್ತಾ ಒಂದು ಲೈಕ್ ಕೊಟ್ಟು ಬಿಡಿ, ಹಾಗೇನೆ ಒಂದು ಕಾಮೆಂಟ್ ಹಾಕಿ. ಏರ್ ಮಾತಾ ಮಿತ್ತುಕುಲೊಂದು ತೂವೊಂದುಲ್ಲರ, ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಅಂಚೆನೆ ಕಾಮೆಂಟ್ ಪಾಡ್ಲೆ. ಸುರೇಶನ್ನೇ ಬೈದಿರು, ರಕ್ಷನ್ ಕುಲಾಲ್ ಬೈದಿರು. ಸುರೇಶಣ್ಣನ ಊರು ಒಲ್ಪ ಅದಾದಂದು ಚೂರು ಪಂಡೆಡ್ಡ ನಂಗೆ ಒಂಚೂರು ಎಡ್ಡೆ ಹಾಕೊಂಡು ಪಾತೆರಿಯರೆ. ಐದು ಜನ ಬತ್ತು ಕುಲ್ದರಿತ್ತೆ. ಐದು ಜನಟ್ಟು ಒರಿಯೇ ಲೈಕ್ ಮಂತಿದ್ದೀನಿ. ಪಾಪ ರಕ್ಷನ್ ಮಾತ್ರ ಲೈಕ್ ಮಂತಿದ್ದೀನಿ ಅಂದು. ಅತ್ತನ ಬೇತೇರ ಲೈಕ್ ಮಂತೆ, ರಕ್ಷಣ ಲೈಕ್ ಮಂತಿಜೆ ನಂದು ಅಪ್ಪಣೆ. ರಕ್ಷನ್ ಬತ್ತಿನ ದುಂಬೆ ಲೈಕ್ ಬೈದನು. ಸುರೇಶನ್ನೇ ಅಣ್ಣ ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ. ಹಾಗೆ ನೀವು ಕನ್ನಡದವರಂತ ಗೊತ್ತಾಯ್ತು. ಸುರೇಶಣ್ಣ, ನಮ್ಮದು ಊಟ ಆಗಿದೆ. ಊಟ ಆಗಿ ನಾವು ಸ್ಟಾರ್ಟ್ ಮಾಡಿದ್ದು ಲೈವ್. ಹೌದೌದು. ನಿಮ್ದು ಆಯ್ತಾ ಊಟ? ಎಂತ ಪದಾರ್ಥ ಇತ್ತು? ಏನು ತಿಂದ್ರಿ ನೀವು? ನಮ್ಮ ಚಾನೆಲನ್ನು ವಿಸಿಟ್ ಮಾಡಿದ್ರೆ ನೀವು ಚಾನೆಲ್ಗೆ ವಿಸಿಟ್ ಮಾಡಿ ಒಂದು ಇದು ಕೊಡ್ತೀರಾ? ಜೈ ಹಾಯ್ ನವೀನನ್ನ ಪಣದುಲ್ಲೆರ್, ಎಂಚ ಉಲ್ಲೆರ್? ಸಂಪತ್ತನ್ನೇ, ಸಂಪತ್ತನ್ನ ನಮಸ್ತೆ. ಇರ್ನ ಆಶೀರ್ವಾದ ಎಂಕ್ಲು ಹುಷಾರುಲ್ಲ. ಈರೆಂಚ ಉಲ್ಲಾರು? ನಾರಾಯಣ್ ಕುಲಾಲ್ ಬತ್ತೀರ, ಹಾಯ್ ಪಣದುಲ್ಲೆರ್. ಏರ್ಲ ಲೈಕ್ ಕೊರೊಂದು ಇಜ್ಜಾರ್ ದಾನೆ? ಲೈಕ್ ಕೊರ್ಲೆ ಅಪ್ಪ, ಪಕ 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 ಅಂದೊಂಜಿ ಒಂಜೇ ಲೈಕ್ ಆತನೆ ಇಂಕ್. ಸಂಪತ್ತನ್ನಗ ಎಲ್ಲರೂ ನಮಸ್ತೆ ಹೇಳಿ. ಸಂಪತ್ತನ್ನ ಬಂದು ನಮ್ಮನ್ನು ಜಾಯಿನ್ ಆಗಿದ್ದಾರೆ. Thank you so much on time. Narayan Kulal one time hi. Rakshan Kulal one time hi, thank you. ಸುರೇಶಣ್ಣ ಬಂದಿದ್ದಾರೆ. ಸುರೇಶಣ್ಣ, ಯಾವ ಊರ್ದು ನಿಮ್ಮದು? ಎಲ್ಲಿಯವರು ನೀವು? ನಿಮ್ಮ ಚಾನೆಲ್ ಉಂಟಾ? ಸ್ವಲ್ಪ ನಿಮ್ಮ ಬಗ್ಗೆ ಇಂಟ್ರಡಕ್ಷನ್ ಕೊಡಿ ನಮಗೆ. ಮತ್ತು ನಮ್ಮ ಚಾನೆಲ್ಗೆ ಹೋಗಿದ್ದೀರಾ ನೀವು? ಚಾನೆಲ್ ನೋಡಿದ್ದೀರಾ? ಒಂದು ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ? ತಿಳಿಸಿ, ಸಪೋರ್ಟ್ ಮಾಡಿ ನಮಗೆ. Thank you so much. Srinath ಬಂದರು. Hi Srinath, welcome back. Thank you so much, on ಟೈಮ್ಗೆ ಬಂದಿದ್ದೀರಿ. ಊಟ ಆಯ್ತಾ? ಎಂಚಿನ ಕಜಿಪು? ರಕ್ಷನ್ ಕುಲಾಲ್ ದಾದೆ ಕಜಿಪು ಗೆಲೊಂದು ಏರಿಗೆ ಎಂಕ ಯಾನು ಅವು ಹೋಟೆಲ್ ಹಿಡ್ದು ಕಂತೀನಿ. ಅವು ಒಂಜಿ ಪುಂಡಿಗ ಸಿವನ್ ಪೇರಾಯ್ಕ್ ಒಂಜಿ ರಡ್ಡ್ ಮೂಜಿ ಪುಂಡಿಗೆ ಒಂತೆ ರೇಸ ಬಾರ್ದು ಕೊರ್ಪೇರು, ಅವೇನು ಕಂತ ತಿನ್ನಿ. ಸಂಪತ್ತನ್ನೇ ಬೊಕ್ಕ ವಿಶೇಷ ಏನಂದುಲ್ಲೇರು. ವಿಶೇಷ ದಾಲಜ್ಜಿ ಸಂಪತ್ತನ ಪೂರ ನಿಕಲನೆ ಎಂಕಲ್ನ ಫುಲ್ ಡೇ ಬಿಸಿ ಇತ್ತಂಡು. ಬಿಸಿ ಇತ್ತದು ಇತ್ತ ಬೊಕ್ಕ ಇತ್ತ ಕತ್ತಲ ನಂಗೆ ಮೀದು ಪೂರ ಫ್ರೆಶ್ ಆದ್ ಕುಲ್ನಿ ನಿಕಲ್ಡ ಪಾತೆರ್ಗಂದು. ಎನ್ನ ಊರು ಕುಡ್ಲ ವನಸು ಮಲ್ತದ ಉಲ್ಲೇ ಬಂಡೇರು. ಓ ದೇವರೇ, ನೀವು ಕನ್ನಡ ಮಾತಾಡಿದ್ದಕ್ಕೆ ನಾವು ಕನ್ನಡ ಮಾತಾಡಿದ್ದು. ನಿಮ್ಮ ಊರು ಕುಡ್ಲವಾ? Okay okay, thank you so much. ನಾವು ಕನ್ನಡದಲ್ಲಿ ಸ್ವಲ್ಪ ಮಾತಾಡ್ತಿದ್ದೇವೆ, ಯಾಕಂದರೆ ಕನ್ನಡದವರು ಸಹ ಬರಲಿ ಅಂತ. ಸೊ thanks Suresh ಅಣ್ಣ, ಇರು ಬರ್ತಾರೆ ಎಂಕಲ್ನ ಲೈವ್ಗೆ. ಅಂಚನೆ ಚಾನೆಲ್ ಸಬ್ಸ್ಕ್ರೈಬ್ ಮಂತಿಜಾಟ ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಸಪೋರ್ಟ್ ಮನ್ಪ್ಲೆ. ಒಂಜಿ ಕಾಮೆಂಟ್ ಪಾಡ್ಲೆ ಇರ್ನ ಪುದರ್ಡವೆ. ಒಂಜಿ ಒವ್ವಂಡಲ ವೀಡಿಯೋ ತೂಲೆ ಇಲ್ಲಿಯ ತೂದು ಕಾಮೆಂಟ್ ಪಾಡ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಯಾನ್ ಓದುವೆ ಬೊಕ್ಕ ಇರೆಗ್ ಸಬ್ಸ್ಕ್ರೈಬ್, ಇರೆಗ್ ಸಪೋರ್ಟ್ ಮನ್ಪೆ. ಬೋಡಂಡ ಇರ್ನ ಚಾನೆಲ್ ಇತ್ತುಂಡಂಡ ಇಜ್ಜಿಂದಂಡ ಮಲ್ಲೆಜ್ಜಿ, thanks ಮನ್ಪೆರೆಗ್. ಶ್ರೀನಾಥ್, ಇನಿ ದಾದ ಬರ್ಸೆ ಕಾಡೇರ್ದಿಂಚ ಅಂದ ಹೆಂಗ್ ಗೊತ್ತೇಜಿ, ಯಾನ್ ಕೇಂದಿನೇಜಿ. ಇನಿ ಫುಲ್ ಬಿಸಿ, ಎಂಕ್ ಮೆಸೇಜ್ ಲಜ್ಜಿ ದಾಲಜ್ಜಿ, ಎನ್ನ ಬೊಡೆ ದಿನಲ ಮೆಸೇಜ್ ಬೈಜಿ ದಾಲ. ನಾರಾಯಣ್ ವನಸಾಂಡೆ ಮಾತೆರ್ನಲ ಅಂದ್ ಪಂಡೇರು. ವನಸು ಆದುಪ್ಪು ಮಾತೆರ್ನಲ ಅಕುಲು ಅಕುಲು ಪನೋಡು. ತ್ರಿಶನ್ ಅಕುಲು ಓಲೇರು ದಾನೆ ನನಲ ವೈದ್ಯರು ಕೆನದುಲ್ಲೇರು. ಅವು ಹೆಂಗ್ ಗೊತ್ತುಜಿ, ನಿಕಲ್ನ ಊರ್ದಕುಲತ. ಸಂಪತ್ ಅನ್ನಗೆ ಏನದುಲ್ಲೇರು? ದಿನ್ is ಪುಂಡಿ ತಿಂದು ತೊಂದೂರ್ ಪುಂಡಿ, ದಿನ್ is ಪುಂಡಿ ತೊಂದೂರ್ ಪುಂಡಿ ದಾದೆ ಅವು ಹೆಂಗೆ ಅರ್ಥ ಆಯ್ಜಿ. ನಾರಾಯಣ್ ಕುಲಾಲ್ ಅಂದಿ ಬರ್ಸ ಜೋರು ಅಂದ. ಓಕೆ ಓಕೆ ಓಕೆ, ಸಂಪತ್ತನ್ನೆಲ್ಲ ಬಂದೆ. ಉಡುಪಿ ಜಿಲ್ಲೆಯಲ್ಲಿ ಭಾರಿ ಬರ್ಸೆ ಅಂದ. Okay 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 okay, thank you so much. ಬರ್ಸದ ನಡುಟ್ಲ ನಿಕುಲ್ ಪುರ ಬತ್ತ ಸಪೋರ್ಟ್ ಮನ್ಪುವರ್ ಎಂಕ್, thank you so much. Saritha Naveen ಬತ್ತೀರ, hi. Trisha Kulal hello ಪನೊಂದುಲ್ಲೆರ್. ಇತ್ತೆ ನಿಕುಲ್ನ ಸುದ್ದಿ ಬಾತೇರಿ, ನೀವು ಓಡೆ ಪೋತಾರೆ ನಿಕುಲು ಒಂದು. ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ? ಪ್ಲೀಸ್ ಲೈಕ್ ಕೊರ್ಲಿ. ಸುರೇಶ್ ಅಣ್ಣ, ಒಂಜಿ ಲೈಕ್ ಕೊಡ್ತಿದ್ದಾರ? ಲೈಕ್ ಕೊರ್ಲಿ ಅವೇ. ನಾರಾಯಣ್ ಕುಲಾಲ್ ಜೋಕ್ಲಿಗೆ ಎಲ್ಲ ರಜೆಪ್ಪು ಪನೊಂದುಲ್ಲೆರ್. ಅವು ಅಂದ ಅಕ್ಲೆ ನನ್ನ ಇಡೀ ವಾರ ರಜೆನೆ ಕೊರಂಡೆಡ್ಡೆ ಬರ್ಸೆತ್ತು ನನ್ನ. ಎಂಕೊಂಚೂರು 2 ಗಂಟೆ ಜಾಸ್ತಿ ಮನ್ಪೆರ್ ಅಪ್ಪ, ಅರ್ಧ ಗಂಟೆ. ನಾರಾಯಣ್ ಕುಲಾಲ್ ಹಾಯ್ ಕೊಕ್ಕಿ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಹಾಯ್ ಎವ್ರಿ ಒನ್ ಪನೊಂದುಲ್ಲೆರ್. ಅಂಚನೆ ಹಾಯ್ ಸರಿತಕ್ಕ ಪನೊಂದುಲ್ಲೆರ್ ನಾರಾಯಣ್ ಕುಲಾಲ್. ಸಂಪತ್ತನ್ನೇ ಟಾನಿಕ್ ಬಯ್ಯದ ನಾವು ಕೇನೊಂದುಲ್ಲೆರ್. ಇತ್ತೆದ ಡಿ ಎಕ್ಸ್ ಮಣಿಪುರ್, ಡಿ ಎಕ್ಸ್ ಮಣಿಪುಜೇರ್ ಪನೊಂದುಲ್ಲೆರ್. ಇತ್ತೆದ ಡಿ ಎಕ್ಸ್, ಡಿ ಎಕ್ಸ್ ಪಂಡ ಮೇರ ಡಿ ಸಿ. ಓಕೆ ಓಕೆ, ಸಂಪತ್ತನ್ನೇ ಟಾನಿಕ್ ಬಯ್ಯದ ನಾವು ಅಂದಂದೆ. ಅವು ಬಯ್ಯದ ಬೇಗ ಶುರು ಆಪುಂಡು, ಕುಲ್ನಗನೆ ಶುರು ಪನ್ಪುಣಿ. ನಾರಾಯಣ್ ಕುಲಾಲ್ ರಜೆ ತಿಕ್ಕು ಪನೊಂದುಲ್ಲೆರ್. ಶ್ರೀನಾಥ್ ಎಲ್ಲೆ ಆಟಿ ಪನೊಂದುಲ್ಲೆರ್. ಓ ಎಲ್ಲೆರ್ದು ಬೊಕ್ಕನೆ ಆಟಿ. ಓಕೆ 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 ಓಕೆ, ಸಂಪತ್ತನ್ನೇ ಮೂಜಿ ಪೆಗ್ ಆಡೆ ಕೇನೊಂದುಲ್ಲೆರ್. 3 ಪೆಗ್ ಆದ್ರೆ ತಲೆ ಗಿರ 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 ಅಂತದಲ್ಲ, ಅವು ಆತಿಜಿ. सुहेल, वो पूरा पैसा मिला है ना, पूरा डालो। ओके, चेंज भी जितना छुट्टा भी मिला हुआ है पूरा डालो, फिर हम लोग को पेमेंट क्लियर के लिए इजी हो जाएगा। ओके ಶ್ರೀನಾಥ್ ಎಲ್ಲೆ ಸಿಂಗುಡೆಲ ಅಂತ ಕೇಂದುಲ್ಲೆರ್. ಅವು ಗೊತ್ತುಜ್ಜಿ ಎಂಕ್, ಐತ ಪೂರ ಜಾಸ್ತಿ ಗೊತ್ತುಜ್ಜಿ. ಅಂಡ ಶಾರದಾ ಕ್ಯಾಲೆಂಡರ್ ಉಂಡು, ಅವೆನ್ ತೂಯೆಲ ಟೈಮ್ ಇಜ್ಜಿ ಎಂಕ್ಲೆ. ದಿನ ಪೂರ ಮೊಬೈಲ್ ಕಂಪ್ಯೂಟರ್ಲ ತಿಕ್ಕುಣತ, ಅಂಚಾದ್ ಅಡೆ ಮುಟ್ಟಲ ಪೋಪುಜಿ. ಹೊರವರ ಹೊರವರದಲ್ಲ ಕೆಂಪು ರಜೆ ಇತ್ತಂದ ತೂಪ ಎಂಕುಲ್ದಲ್ಲ ಉಂಡಾದ. ಎಂಕ್ಲೆಗ್ ಈ ಸತಿ ಕೆಂಪು ರಜೆ ಇಜ್ಜಿದಲ್ಲ. ನಾರಾಯಣ್ ಕುಲಾಲ ಅಂದು ಇನಿ ಸಂಕ್ರಾಂತಿ ಪಂಡುಲ್ಲೆರ್. ಓಕೆ, ಸೊ ಎಲ್ಲೆರ್ದು ಬೊಕ್ಕ ಆಟಿ ಶುರುವ ಇನ್ನಿರ್ದು ಬೊಕ್ಕನ? ಸಂಪತ್ತನಿಗೆ ಏನಂದುಲ್ಲೆರ್? ತ್ರಿಷಾ ಸಿಸ್ಟರ್ ಹಾಯ್ ಪಂಡುಲ್ಲೆರ್. ಶ್ರೀನಾಥ್ ಅಂದಿ ಪನೊಂದುಲ್ಲೆರ್. Okay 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 okay, so ನನ ಒಂಜಿ ಪೂರ ಕಾರ್ಯಕ್ರಮ ಶುರು ಆಪುಂಡು ಆಟಿಡ್. ಒಂಜಿ ದಿನ ಆಟಿದ ಗೊಬ್ಬು, ಕೆಸರ್ದ ಗೊಬ್ಬು, ಅವು ಒಂದು ಪೂರ ಜಾಲಿ ಜಾಲಿ ನಿಕ್ಲೆಗ್. ಅಂಚ ಎಲ್ಲ ಸಿಂಗೋಡೆ ಅಂದು ಎಲ್ಲೆ ಆಟಿ. ಓಕೆ ಓಕೆ ಶ್ರೀನಾಥ್ ಎಲ್ಲ ಎಲ್ಲೆರ್ದು. Okay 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 okay, thank you so much ಒಂಜಿ ಇನ್ಫಾರ್ಮೇಷನ್ ಎಂಕ್ಲೆ ತಿಕ್ಕಿನೆಕ್. ಆಂಡ ಒಂಜಿ ಏರ ಲೈಕ್ ಕೊರ್ತುಜೇರಾ ಅಂದ ಆಪುನ ಎಂಕ್ ಏರನ್ ಗೊತ್ತುಜ್ಜಿ. ಆಟಿ ಜೋರು ಉಂಡೆ ಅನ್ನ ಅಂದ್ಕೆ ಮುಲ್ಪದಾಲ ಇಜ್ಜಿ. ಮುಲ್ಪ ದೊಂಬುಡು ಪಂಡ ತಲೆ ತಿರ್ಗೇರೆ ಶುರು ಆಪುಂಡು, ಆತ್ ಬೆಗರೊಂದು. ಇನಿ ಜಾಸ್ತಿ, ಇನಿ ಏತ್ ಡಿಗ್ರಿ ಗೊತ್ತುಂಡೆ ಪನ್ಪೆ ದುಬೈಡ್. ದುಬೈಡ್ದ ಟೆಂಪರೇಚರ್ ಇನಿ ಕಾಂಡೆನೆ ಡಸ್ಟ್ ಶುರು ಆತುಂಡು. ಇತ್ತೆ 38 ಡಿಗ್ರಿ ಉಂಡು ಇತ್ತೆ. ಇತ್ತೆ ಏತ್ ಗಂಟೆ ಗೊತ್ತುಂಡೆ? 7 ಗಂಟೆ ಮುಲ್ತ. 7 ಗಂಟೆಡ್ 38 ಡಿಗ್ರಿ ನಡ್ತೊಂದುಂಡು ಇತ್ತೆ. ಧನಂಜಯ ಬತ್ತೀರ, ಹಾಯ್ ಧನಂಜಯ, ಎಂಚೊಲ್ಲ ಸೌಖ್ಯನ? ಮನಸ್ಸಾಂಡ ದಾದ ಕಜಿಪು ಎಲ್ಲರದೊಕ್ಕ ಆಟಿ ಯಾವ ಬೊಕ್ಕ ಲೈಕ್ ಕೊಡ್ತಿಜಾರ? ಒಂಜಿ ಲೈಕ್ ಕೊರ್ಲೆ. ಏರ್ ಮಾತ ಲೈಕ್ ಕೊಡ್ತಿಜಾರ? ಒಂಜಿ ಮೂರು ಜನ ಲೈಕ್ ಕೊಡ್ತಿಜಾರ ಅಂದ ಆಪುಂಡು ಎಂಕ್. ರಕ್ಷನ್ ಸಿಂಗುಡೆನ ಬಂಗುಡೆನ ಏನಂದುಲ್ಲೆರ್. ನಾರಾಯಣ ಈ ಎಕ್ಸಾಮ್ ಬರಲ್ಲ ಎಲ್ಲ ಬಂದು ಎಂಜಿನ ಆಗ ಎಕ್ಸಾಮ್ ಉಂಡಲ್ಲೇ ದಾದ ಎಕ್ಸಾಮ್? ಸಂಪತ್ತನ್ನೆ ಎಂಕಲ್ಪ ಗೊಬ್ಬು ಆಪುಂಡಿ ಬಳ್ಳು ಒಯ್ಪೆರೆ ಪನೊಂದುಲ್ಲೆರ್. ಎಂಕ್ಲಲ್ಪ ಗೊಬ್ಬು ಆಪುಂಡಿ ಬಲ್ಲು ಒಯ್ಪೆರೆ ಅಂದ ಗೊಬ್ಬು ಆವೊಂದುಂಡ. ಓಕೆ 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 ಓಕೆ, ಅವತ್ತೆ ಕೆಸರು ಗಂಟಡು ಅವು ಲೈವ್ ಉಪ್ಪುಂಡು, ಯಾನ್ ತೂವೊಂದು ಉಪ್ಪೆ ಇತ್ತೆ. ಮತ್ತೆ ನನ್ನ ಟೈಮ್ ತಿಕ್ಕುಜಾಂದ್ ಎಂಕ್ ಈ ಲೈವ್ ಆಡ್ತ ನಮ್ಮ ಲೈವ್ ಆತ್ರ. ನರೇನ್ ಬ್ರೋ ಹಾಯ್, ಧನು ಬ್ರೋ ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಯಾನ್ ಪನೊಂದುಲ್ಲೆರ್. ಆ ಈರ್ಲ ಒಯ್ಪುವರ ಬಲ್ಲು? ಓಕೆ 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 ಓಕೆ, ಈರ್ ಬರ್ಪಿನಾನಿ ಪಲ್ಲೆ ಲೈವ್ ಇತ್ತಾಡ. ಎಂಕುಲು ತೂಪ, ಸಪೋರ್ಟ್ ಮನ್ಪೆರ್ ಅಲ್ಪ. ಧನಂಜಯ ಅನ್ನೆ ಕೊರಿಯೇ ಪನೊಂದುಲ್ಲೆರ್. Thank you so much Dhananjay. Trisha Kulal hi Dhananjaya ಮಾಮು ಪನೊಂದುಲ್ಲೆರ್. ಧನಂಜಯ ಅನ್ನೆ ಹಾಯ್ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಲ್ಲೆ ಎಕ್ಸಾಮ್ ಎಲ್ಪ ಎಲ್ಪದ ಸಿಂಗುಡೆಲ ಎಕ್ಸಾಮ್ ಇಪ್ಪಾಡು ಅಂದ್. ಸುರೇಶ್ ಮುಳ್ಳು ಜೋರು ಬರ್ಸ ಅಣ್ಣ ಪನೊಂದುಲ್ಲೆರ್. ಓ ಅಂದೆ ಸುರೇಶ್ ಅಣ್ಣ, ಈರ್ ಒಲ್ಪ ಕುಡ್ಲಾಡ್? ಪ್ರಾಪರ್ ಕುಡ್ಲಾನೆ ಅಥವಾ ಅಂಚಿ ಇಂಚಿ ಜೋರು ಬರ್ಸದಲ್ಪನೆ? ಧನಂಜಯ ಮೂಲ್ಯ ಹಾಯ್ ತ್ರಿಷಾ ಪನೊಂದುಲ್ಲೆರ್. ಸಂಪತ್ತನ್ನೆ ಲೈಕ್ ಕೊರಿಯಾ ಪನೊಂದುಲ್ಲೆರ್. Thank you, ಅವೇ ಗೊತ್ತಾಂಡಿತ್ತೆ ಎಂಕ್ ಲೈಕ್ ಕೊರಿಯರ್. ಧನು ಬ್ರೋ ವನಸಾಂಡೆ ಇಂದು ನಾರಾಯಣ್ ಕುಲಾಲ್ ಕೇನೊಂದುಲ್ಲೆರ್. ತ್ರಿಷಾ ವನಸ್ ಆಂಡ ದಾನೆ ಬೈಜೈನಿ ಇಂದು ಕೇನೊಂದುಲ್ಲೆರ್. ದೂರ ನಿಕ್ಲೇನ್? ಎಲ್ಲಿದ್ದೀರಿ? ಯಾರೆಲ್ಲ ಇದ್ದೀರಿ? ಬನ್ನಿ ನಮ್ಮ ಲೈವಿಗೆ. ಲೈವಿಗೆ ಬಂದು ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು. ಮಂಗಳದೇವಿ, ಮಂಗಳದೇವಿ ದೇವಸ್ಥಾನ ಕರೆಕ್ಟ್ ಕೈತಲ ಆದುಪ್ಪದೆ. ಆ ದೇವಿ ರೆಡ್ಡ ಅನ್ಪಡು ಮಾತೆರೆಗಳ. ಯಾರೆಲ್ಲ ಇದ್ದೀರಾ, ಒಂದು ಚಾನೆಲ್ಗೆ ಬಂದು ಸ್ವಲ್ಪ ಹೊತ್ತು ಕೂತ್ಕೊಂಡು ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರಿಸಿ, ಸ್ವಲ್ಪ ಖುಷಿ ಸಂಪಾದನೆ ಮಾಡಿಕೊಂಡು ಹೋಗಿ. ಸುರೇಶ್ ಕೈ ಮುಗಿಯೊಂದುಲ್ಲೇರು. Thank you so much. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವ್ಗೆ ಬಂದು ಮಾತನಾಡಿ. ಭೀಮನ ಮಗೆ ಏರು ಕೇನೊಂದುಲ್ಲೆರು. ಕ್ವೆಶ್ಚನ್ ಇಜ್ಜಾ ಕೇನೊಂದು. ಕ್ವೆಶ್ಚನ್ ಉಂಡೆ, ಶುರು ಮನ್ಪುಗಣ. ಯಾನೊಂಜಿ ಇಂಟ್ರೊಡಕ್ಷನ್ ಆವಡೊಂದು ಮಾತೆಲ್ಲ ಶುರು ಮನ್ಪುನ. ಕ್ವೆಶ್ಚನ್ ಇತ್ತೇನೆ. ಓಕೆ, ಒಂದೇ ಕಾಲಲ್ಲಿ ನಿಂತು ನೂರಾರು ಮೊಟ್ಟೆ ಇಡುತ್ತದೆ, ಉತ್ತರ ಕೊಡಿ. ಗೊತ್ತಾ? ಗೊಟ್ಟದಾಜೆ, ಘಟೋದ್ಗಜೆ, ಘಟ್ಟೋದ್ಗಜೆ. ಹಾಂ ಓಕೆ, ಅವು ಗೊತ್ತುಜಿ. ಎನ್ನ ಪ್ರಶ್ನೆ ಬೇತೆ, ನಾನು ಮಹಾಭಾರತದ ಕೊರ್ತುಜಿ ಇತ್ತೆ ಬೇತೆ ಪ್ರಶ್ನೆ ಕೆಂದೆ. ಇನಿ ಓದರೆ ತಿಂಡಿ ಐಕ್ ಬೈಜ್ಜಿ ವನಸಾತಿಜಿ ನನ ಆವಡು. ಓಕೆ ಓಕೆ, ಶ್ರೀ ದುರ್ಗಕ್ಕ ಬತ್ತೀರು. ಹಾಯ್ ದುರ್ಗಕ್ಕ, ಎಂಚ ಉಲ್ಲರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು ಬರ್ಸ ಉಂಡೆ ಇಲ್ಲ ಕೈತಲು. ಶ್ರೀ ದುರ್ಗಕ್ಕ ಲೈಕ್ ಡನ್ ಪಣೊಂದುಲ್ಲೆರ್. Thank you ದುರ್ಗಕ್ಕ, thank you. Narayan Kulal hi ದುರ್ಗಕ್ಕ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಫ್ಲವರ್ ಕಡಪಡುಂದುಲ್ಲೆರ್. ಎನ್ನ ಪ್ರಶ್ನೆ ಕೇಂಡರತ? ಒಂದೇ ಕಾಲಲ್ಲಿ ನಿಂತು ನೂರಾರು ಮೊಟ್ಟೆ ಇಡುತ್ತದೆ. ಶ್ರೀನಾಥನೆ ಬಾತ್ಕೋಲಿ ಪಣೊಂದುಲ್ಲೆರ್, ತಪ್ಪು. ಶ್ರೀ ದುರ್ಗಕ್ಕ ಹುಷಾರುಳ್ಳೆ ಪಣೊಂದುಲ್ಲೆರ್, ವೆರಿ ಗುಡ್. ಸಂಪತನೆ ಶ್ರೀ ಹಾಯ್ ಅಕ್ಕ ಎಂಚ ಉಲ್ಲಾರು ಅಂದಕ್ಕೆ ಎಂದೊಲ್ಲೇರು. ಬನ್ನಿ ಬನ್ನಿ ಜನರೇ, ನಮ್ಮ ಲೈವ್ಗೆ ಬಂದು ಸಂತೋಷವಾಗಿ ಕಾಲವನ್ನು ಕಳೆದು ಮತ್ತೆ ಮಲಗಬಹುದು. ಶ್ರೀ ದುರ್ಗಾ ತುಳು ಕನ್ನಡ ಬ್ಲಾಗ್ಸ್ ಹಾಯ್ ನಾರಾಯಣ್ ಬುರ ಪಣೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ಮಾವಿನ ಮರ ಪಣೊಂದುಲ್ಲೆರ್, ತಪ್ಪು. ಮರಾತು ಸ್ಮಾಲ್ ಪ್ಲಾಂಟ್. ಶ್ರೀ ದುರ್ಗಾ ತುಳು ಕನ್ನಡ ಬ್ಲಾಗ್ಸ್ ಹಿಂಟು ಕೊರಿಯ ನನಗೇನು ಚವ. ಶ್ರೀನಾಥ್ ಲಿಂಬೆ ಮರ ಪಣೊಂದುಲ್ಲೆರ್, ನೋ, ತಪ್ಪು. ಹೇಳಿ ಹೇಳಿ, ತಟ್ಟಂತ ಹೇಳಿ ನಮ್ಮ ಕನ್ನಡ ಕ್ವಿಜ್ಗೆ. ಹಿತೇಶ್ ಕುಲಾಲ್ ಬ ಹರೀಶ್ ಕುಲಾಲ್ ಬಂದರು. ಹಾಯ್ ಹರೀಶ್ ಅನ್ನ, ಎಂಚಲ್ಲರು? ಸೌಖ್ಯನೆ? ವನಸಾಂಡೆ ದಾದೆ ಕಜಿಪು? Welcome to live. Support ಮಲ್ಪ್ಲೆ, like ಕೊರ್ಲೆ ಒಂಜಿ. ನಾರಾಯಣ್ ಕುಲಾಲ್ ಹಾಯ್ ಹರೀಶ್ ಅನ್ನ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಶ್ರೀ ಪಲ್ನೆ ಪಣೊಂದುಲ್ಲೆರ್. ಆ ಉತ್ತರ ಪಲ್ನೆ. ಒಂದೇ ಕಾಲಲ್ಲಿ ನಿಂತು ನೂರಾರು ಮೊಟ್ಟೆ ಇಡುತ್ತದೆ. ಬೇಗ ಪಲ್ನೆ ಬೊಕ್ಕ ಮೇರೆ ನಮ್ಮ ನಿವೇದಿತ ಕುಲಾಲ್ ಬತ್ತೇಡ. ಆರು ಪೂರ ಉತ್ತರ ಬಂದು ಕಾಸು ಕೊನಪೇರು, ನಿಕ್ಲೆ ತಿಕ್ಕಂದ್ ಬೊಕ್ಕ. ಹೆಂಗ್ ಗೊತ್ತುಜ? ಗೊತ್ತುಜಿ ಬರ್ಪೇರ ಅಂದ್ ಬತ್ತೆಡ್ಡ ಕೊನಪೇರು ಪೂರ ಕಾಸು. ಶ್ರೀನಾಥ್ ಟೊಮೆಟೊನಾಗ ಏನಂದುಲ್ಲೇರು, ತಪ್ಪು. ರಕ್ಷಣೆ ಗೋಲಿ ಮರ ಪಣೊಂದುಲ್ಲೇರು. ಬೊಕ್ಕ ಸಂಪತ್ತನೆ ಶ್ರೀ ಪಲ್ನೆ ಪಲ್ನೆ ಅಂದುಲ್ಲೇರು. ಶ್ರೀದುರ್ಗ ಪೆಂಗ್ವಿನ್ ಪಣೊಂದುಲ್ಲೇರು. ಇಜ್ಜಿ ಒಂದು ಇಂಚಿನ ಗೊತ್ತೇನೆ. ಒಂಜಿ ಎಲ್ಲಿಯ ಪ್ಲಾಂಟ್ ಸಿಮಿಲರ್ ಟು ನಮ್ಮ ಭತ್ತ. ಮಸ್ತ್ ನಿಕ್ಲೆಗೆ ಯಾನು ಮುಟ್ಟ ಮುಟ್ಟದ ಕ್ಲೂ ಕೊರೊಂದುಲ್ಲೆ. ಭತ್ತ ಭತ್ತ ಭತ್ತದ ಸಿಮಿಲರ್ ಟು ಭತ್ತ. ಸಂಪತ್ತನೆ ಹದ್ದು ಪಣೊಂದುಲ್ಲೇರು. ಇಂಜಿನ ಪಕ್ಕಿ ಅತ್ತಿ. ಶ್ರೀನಾಥ್ ಪಾ ಪಣೊಂದುಲ್ಲೇರು. ಅದೇ ಪಾ ಪಕ್ಷಿ ಅತ್ತು. ರಾಗಿ ತಪ್ಪು, ರಾಗಿ ತಪ್ಪು. ತಪ್ಪು. ಹತ್ತಿರ ಹತ್ತಿರ ಇದ್ದೀರಿ ನೀವು, ಸ್ವಲ್ಪ ಮನಸ್ಸು ಮಾಡಿದರೆ ನಿಮಗೆ ಬರ್ಬೋದು ಉತ್ತರ. ಗೋಧಿ ತಪ್ಪು, ಕಿಂಗ್ಫಿಶರ್. ಶ್ರೀನಾಥ್ ಬನೊಂದುಲ್ಲೇರು, ಸರಿತಾ ನವೀನ್ ಜೋಲ ಬನೊಂದುಲ್ಲೇರು. It's right answer, but ಜೋಲತ್ತು ಜೋಲದ ದಂಟು. Okay, next time ಸರಿ ಉತ್ತರ ಕೊರಡು, ಒಂಜಿ ಸರ ಕಡ್ಪೋತೆ ಈ ತಿಂಗಳು. ನಾರಾಯಣ ಕುಲಾಲ್ ಹೆಸರು ಬನೊಂದುಲ್ಲೇರು, ರಕ್ಷಣ್ ಕುಲಾಲ್ ಗೋಧಿ ಬನೊಂದುಲ್ಲೇರು, ಸಂಪತ್ತನ್ನೇ ಭತ್ತ ಬನೊಂದುಲ್ಲೇರು, ಸುರೇಶ್ ಕುಲಾಲ್ ಜೋಲ ಹಕ್ಕ ಬನೊಂದುಲ್ಲೇರು, ಜೋಲದ ದಂಟು ಅವೇ. Okay, correct answer ಜೋಲದ ದಂಟು. ಸರಿತಾ ಕೊರ್ದಿತ್ತೀರಿ, so thank you so much. ಐದು ಸರ ಈ ಸತಿ ಡಿಡಕ್ಷನ್ ಸರಿ. ಎಲ್ಲರೂ ಬನ್ನಿ, ಬಂದು ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಸಹಕರಿಸಿ. ಈ ತಿಂಗಳು 5,000 ಸರಿತರವರಿಗೆ ಕಮ್ಮಿ ಹೋಗ್ತದೆ. ಓಕೆ, ಹರಳುತ್ತೆ ಹೂವಲ್ಲ, ಬಿಸಿಲಿಗೆ ಬಾಡಲ್ಲ. ಏರೆಗ್ಲಜ್ಜ ಕಾಸು ಏನೊಂದು ಏರೆಗ್ಲಜ್ಜೆ ಅವು ಒಂದು ಅಣೆ ಅವು ಎನ್ನ ಬಡಿದಿ ಆನ್ಸರ್ ಕೊರ್ನ್ಯಾತೆ ಅವು ಮೈನಸ್ ಆಪುಂಡು. ಎನ್ನ ಬಡಿದಿ ಆನ್ಸರ್ ಕೊರ್ರ ಮೈನಸ್ ಆಪುಂಡು. ದಂಟು ಪಂತಿಜೇರು ಸರಿ ತಕ್ಕ ಅವನೊಂದು ಐಕೆ ಅವು 5,000 ಮೈನಸ್ ಆಂಡು. ಕೊಡೆ ಪಣೊಂದುಲ್ಲೆರ್ Saritha Naveen. Okay, right answer. ಕುಡೊಂಜಿ 5,000 minus ಆಪುಂಡು. ಬಿಳಿ ಹುಲ್ಲಲ್ಲಿ ಕೆಂಪು ಕುರಿಮರಿ. ಇದು ಬಾರಿ ಬಂಗಾಂಡು ನಿಗ್ಲೆಗ್ ಆತು ಪಕ್ಕ ಸುಲಭ ಗೊತ್ತಾವಂದು. ಇದು ನಿಮಗೆ, ಇದು ನಮಗೆ ಅಷ್ಟು ಪಕ್ಕ ಗೊತ್ತಾಗಲಿಕ್ಕಿಲ್ಲ. ಬಿಳಿ ಹುಲ್ಲಲ್ಲಿ ಕೆಂಪು ಕುರಿಮರಿ, ಕಷ್ಟ ಅಂದರೆ ತುಂಬ ಕಷ್ಟ ಉಂಟು. ಈ ಪ್ರಶ್ನೆಗೆ ಉತ್ತರ ಕೊಟ್ಟವರಿಗೆ 5,000 ರೂಪಾಯಿಗಳ ನಗದು ಬಹುಮಾನ ಇರಲಾಗುವುದು. ನಾರಾಯಣ್ ಕುಲಾಲ್ ಕ್ಲೂ ಬನ್ನೊಂದಿಲ್ಲ. ಕ್ಲೂ ದಾಲಜ್ಜಪ್ಪ, ಕ್ಲೂ ಎಲ್ಲ ಕೊಡಲಿಕ್ಕಿಲ್ಲ. ಸ್ವಲ್ಪ ಅವರು ಮಂಡೆ ಖರ್ಚು ಮಾಡಲಿ ಅಲ್ಲ, ಎಲ್ಲರೂ ಮಂಡೆ ಖರ್ಚು ಮಾಡಿ ಉತ್ತರ ಕೊಡಿ. ತಪ್ಪು ಉತ್ತರ ಆದರೂ ಕೊಡಿ, ಆಗ ನಿಮಗೆ ನಮ್ಗೆ ಗೊತ್ತಾಗ್ತದೆ. ಡ್ರ್ಯಾಗನ್ ಫ್ರೂಟಾ? ತಪ್ಪು. ಫ್ರೂಟ್ ಅತ್ತ ಒಂಜಿ ವಸ್ತು, it's in a human body. Srinath ಅಲ್ಲು ನಾಲಿಗೆನಾ ಕೇನೊಂದುಲ್ಲೇದು. ಕರೆಕ್ಟ್ ಆನ್ಸರ್ ನಾಲಿಗೆ ಸರಿಯಾದ ಉತ್ತರ ಶ್ರೀನಾಥ್ನವರು ಕೊಟ್ಟಿದ್ದಾರೆ. ಹಸಿರು ಕೋಲಿಗೆ ಮುತ್ತಿನ ತುರಾಯಿ, ಥಟ್ ಅಂತ ಹೇಳಿ. ಇಂದು ಎರಡನೇ ಸತಿ ಬರೋದುಂಟು ಈ ವರ್ಷ, ಈ ತಿಂಗಳು, ಈ ವಾರೋಡು, ಸಾರಿ. ನಾರಾಯಣ ಕುಲ ನಮಸ್ಕಾರ ಅನ್ನೊಂದುಲ್ಲೇರು. ಶ್ರೀನಾಥ್ ಯಾನು ಏರ್ ಬೊಕ್ಕಾಗ ಏನೊಂದುಲ್ಲೇರು. ಈರೆ ಬನ್ನಿ, ಈರೆ ಬನ್ನಿ ಅನ್ನಂದು. ಹಸಿರು ಕೋಲಿಗೆ ಮುತ್ತಿನ ತುರಾಯಿ. ಚಪ್ಪಿಯೇ ನಮಸ್ಕಾರತ್ತು, ಕ್ಲ್ಯಾಪಿಯೇ ನಮಸ್ಕಾರತ್ತು. ಓ ಅಂದ ಅಂದ, ಓಕೆ ಓಕೆ. ಅವು ಮೂಲ ಗೊತ್ತಾಪಿದೆ ಕ್ಲ್ಯಾಪ್ ಅವು ನಮಸ್ಕಾರ ಒಂದು. ಶ್ರೀದುರ್ಗ ತುಳು ಕನ್ನಡ ಬದನೆ ಬಣ್ಣದಲ್ಲಿ ತಪ್ಪಕ್ಕ. ಇನ್ನತ್ತ ಉತ್ತರ ಆಲ್ರೆಡಿ ಹೊರ ಬತ್ತನು ಸೇಮ್ ಐತಾನೆ ಒಂಜಿ ಐಟಮ್. ಎಂಚಿನ ನಿಕುಲು ಯೋಚನೆ ಅನ್ಪಿ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಕೂತು ನಮ್ಮ ಸಣ್ಣ ಸಣ್ಣ ಕ್ವೆಶ್ಚನ್ಗಳಿಗೆ ಉತ್ತರ ಕೊಟ್ಟು ಆನಂದಿಸಿ. ಹಾಗೆಯೇ ಸ್ವಲ್ಪ ಮಾತಾಡಿ ನಿಮ್ಮ ಸ್ಟ್ರೆಸ್ಸನ್ನು ಕಳೆಯಿರಿ. ಬಂದವರು ಮೇಲೆ ಕೂತ್ಕೊಂಡು ನೋಡಬೇಡಿ, ಒಂದು ಮೆಸೇಜ್ ಹಾಕಿ, ಒಂದು ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ಜೋಳ ಬಣಂದುಲೇರು. It's A right answer. ಜೋಳದ ತೆನೆ ಅವೇ ಜೋಳ ಅಂದು ದುರ್ಗಕ್ಕಲ ಪಂಡೇರು, ರಕ್ಷನ್ ಕುಲಲ್ಲ ದದನ ಪಣಂದುಲ್ಲೇರು. Okay, next question. ನೀಲಿ ಕೆರೆಯಲ್ಲಿ ಬಿಳಿ ಮೀನು. ನೀಲಿ ಕೆರೆಯಲ್ಲಿ ಬಿಳಿ ಮೀನು. ಶ್ರೀನಾಥ್ ಜೋಳದ ತೆನೆ ಪಂಡೇರು. ಓಕೆ, ಅವು ಆಂಡಿ ಹಿರೇಗೆ ಪೋಂಡವ ಐನ್ sir. Okay okay. ನೀಲಿ ಕೆರೆಯಲ್ಲಿ ಬಿಳಿ ಮೀನು. ಸಂಪತ್ತನ್ನು ಎಲ್ಲಿ ಮಾಯವಾದರು ನಮ್ಮ ಹರಿಯ ಅಂತ ಒಬ್ಬೊಬ್ರು ಅಂದರು. ಹರಿಯ, ಹಾಯ್ ಹರಿಯ, ನುಬು ತಿನ್ನುವ ಅಂತ ಕೇಳ್ತಿದ್ರು. Hariya Hariya, you are from Andhra Pradesh? Okay. Narayana Kulal ಮೀನು ಬಣದುಲ್ಲೇರು. ಶ್ರೀನಾಥ್ ಚಂದ್ರ ಬಣದುಲ್ಲೇರು. Chandra is the right answer. ನೈ ಗಲತೆ ಚಂದ್ರ ನೈ. ಸಂಪತ್ತನ್ನೇ ತೆನೆ ಬಂತಿಜೇರು ಮೆನಸಾಂಡ್ ಅಂಡೇರು. ಅಲ್ಲೇ ನಿಕುಲ್ನ ಉತ್ತರ ಸರಿ ಬರೋಡು ಜಿನ ಸಂಪತ್ತನ್ನೇ ಕ್ಯಾಚ್ ಮಾಡ್ಬೇರು. ಆರು ಫೈನ್ ಪಾಡುವೇರು ನಿಕ್ಲೆಗ್ ಅವೇ 5,000 2,500 ಫೈನ್. ಖಾಲಿ ಜೋಳ ಬಂತಾರೆ ಬೊಕ್ಕ ಉತ್ತರ ಕೊರಿ ಜೋಳದ ತೆನೆ ಅಂದು. ಅಂಚನೆ ಶ್ರೀದುರ್ಗ ತುಳುವಾಕ್ಸ್ ಮೂನ್ ಪಣೊಂದುಲ್ಲೆರ್ ತಪ್ಪು. ಒಟ್ಟಿ ಕೈತಲ್ ಕೈತಲ್ ಉಲ್ಲರ್ ಅಂಡಲ ಅವು ತಪ್ಪು. Ariya, I am not Tamil Nadu, tried to speak Telugu. Oh my goodness. Okay okay okay. Yeah, I ask you, you are from Andhra Pradesh or something like that. Okay. ರೇ ಪಿನ್ಕೋ ಬತ್ತೀರು. Will you destroy India ಗ್ರಪೇ? What is this? I'm so sorry bro. Sampath Poojary ಆಕಾಶ ಪಣದುಲ್ಲೇರೆ. Correct answer. ತಪ್ಪು ಸಂಪತ್ ಅನ್ನ, ತಪ್ಪು. ಶ್ರೀನಾಥ್ ನಕ್ಷತ್ರನಾ ಕೇಂಡಿರು, ಸರಿಯಾದ ಉತ್ತರ. ಆಂಡಲ ಐಟ್ಲ ರಡ್ಡರ್ ಸರ ಕಮ್ಮಿ ಉಂಡವ. ಗ್ರೇಪಾ ಶ್ರೀನಾಥ್? ಮೋಡನ ಅಂದಕ್ಕೆ ತಪ್ಪು. ಅವು ಪಂಡೆ ನಕ್ಷತ್ರ, ನಕ್ಷತ್ರ ಸರಿಯಾದ ಆನ್ಸರ್. ಆ ಎಂಚಿನ ಪಂಡೆನ grape, India grape ಅಂತ ಪೋಡ ಒಲ್ತು ಒಂಜೊಂಜಿ ಬರ್ಪ ಗ್ರೇಪ್ ಹೌದಾನೆ ಅಂದ್ ಶ್ರೀನಾಥ್ ಏನೊಂದಿಲ್ಲ. ಅವು ಈರು ನಕ್ಷತ್ರ ನಾ ಬಂದು ಕೇಂಡರತೆ ಅಂಚ ಕೇಂದ್ರ ಬಲ್ಲಿ ಉತ್ತರ ಉತ್ತರ ಕೊರ್ನಗ ತಟ್ಟಂತೆ ಎಲ್ಲಿ ಬರೋಡು ಉತ್ತರ. ಅತ್ತಿ ಈರು ಗ್ರಾಪೆ ಪಂಡ ಎಡ್ಡೆ ಇತ್ತುಂಡು ಅಂದು ಪಂಡ, ಗ್ರಾಪೆ ಗ್ರಾಪೆ ಪನ್ನ ಎಡ್ಡೆ ಇತ್ತುಂಡು ಅಂದು. ಅತ್ತು ಈರು ಗ್ರಾಪೆ ಪನ್ನ ಎಡ್ಡೆ ಇತ್ತುಂಡು ಅಂದು ಅಂಚೆ ಪಂಡ ದಾದ ಅರ್ಥ ಆಜಿ ಎಂಕ್ ದಾದಂದು ಮಲ್ಲೆ ಜುಪ್ಪಾಡು ಸೈಡ್. ನಾರಾಯಣ ಕುಲಾಲ್ ಇಪ್ಪಡು ಇರೆಗ್ ಕಾಮೆಂಟ್ ಆಪುಂಡು ಅತ್ತ ಅಂದ್ ಪಂಡ. ಅಂದ ಅಂದ ಅಂದವಿ ಆ ರಕ್ಷನ್ ಆಯ್ ಒಲ್ತ ಎಂದು ಕೇಳನೆ ಎಂದು ಪಂಡೊಂದುಲ್ಲೆರ್. ಆಯ್ ಒಲ್ಲ ಫಿಲಿಪೀನ್ಸ್ ಆದುಪ್ಪೆ ಮಾರೆ. ಉಪ್ಪಡು ಆ ಪುದರ್ತುನ ಅಂಚ ತೋಜಿನ್ ಮಲ್ಲೆಜಿ ಬರಾಡ್ ಒರಿಯರಿ ಬತ್ತು ಪೋಡಂಚಿ. ಶ್ರೀನಾಥ್ ಏರ್ ಆಯ್ ಕೇನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಈರ್ ಒರ್ದಿನನೆ ಗ್ರಾಪೆ ಅಂದ್, ಈರ್ ಓದಿನ ಈ ಗ್ರಾಪೆ ಅಂದ್ ಪಂಡ. ಅರ್ಥ ಆಯ್ತು ಮಲ್ಲೆಜಿ. ಓಡಿ ಪೋಂಡು ಆಯ್ ಪಾಡ್ನಿಂಜೆ ಮೆಸೇಜ್. ಓಡಿ ಸೈತಿ. Will you destroy India? GRAAP ಅವೆನ್ ಎಂಚ ಓದುನು ಬೊಕ? ಯಾನ್ ಗ್ರೇಪ್ ಉಂದು ಓದಿಯನ ಅಂದ್. ಈರ್ ಓದಿನಿ ಗ್ರಾಪೆ ಅಂದ್, ಕಾಮಿಡಿ ಆಂಡ್ ಅಂದ್ ಕೇಂಡ್ರೆ. ಓಕೆ ಓಕೆ, ಅಂಚನಾ? ಶಾಂತಕ್ಕ ಬತ್ತೇರು, ಹಾಯ್ ಅನ್ನ ಪಣೊಂದುಲ್ಲೆರ್. ಹಾಯ್ ಶಾಂತಕ್ಕ, ಎಂಚ ಉಲ್ಲರ್? ಸೌಖ್ಯನೆ? ವನಸಾಂಡೆ ದಾದ ಕಜಿಪು? Are you from Pakistani? No bro, I am from India. Rakshan yes. Srinath yes Pakistan ಪಣೊಂದುಲ್ಲೆರ್, ತಪ್ಪು. ಸುಮಯಚ್ ಬತ್ತೇರು, ಹಾಯ್ ಸುಮಕ್ಕ, ಎಂಚೊಲ್ಲರು? Thank you so much ಬತ್ತಿನೆಕ್. ಒಂಜಿ ಲೈಕ್ ಕೊರ್ಲೆ. ವನಸಾಂಡೆ ದಾದ ಕಾಜಿಪೀರ್ನ? ಶ್ರೀದುರ್ಗ ತುಳು ಆಯ್ ಶಾಂತಕ್ಕ ಪಣೊಂದುಲ್ಲೆರ್, ಆಯ್ ಸುಮಕ್ಕ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಇಂಡಿಯಾ ಪಣೊಂದುಲ್ಲೆರ್. ದಾದ ಏನ್ ಪ್ರಶ್ನೆ ಕೇಂಡನಾ? ಶಾಂತ ಪ್ರೇಮ್ ಮಲ್ಯ ಸೌಖ್ಯನ್ನ ವನಸ ಆತಿಜಿ, ದಾಲ್ ರೈಸ್ ಕಬಾಬ್ ಪಣೊಂದುಲ್ಲೆರ್. ಅಂದೆ ಬಾಂಬೆ ಮೀನು ಬರ್ಸ ಮೀನು ಉಂಡೆ ಧನಂಜಯರೇ. ಶಾಂತ ಪ್ರವೀಣ್ ಇರೆಗ್ ದಾದೆ ಅನ್ನ ಕೇನೊಂದುಲ್ಲೆರ್. ಓಕೆ ಶಾಂತ ಪ್ರವೀಣ್ ಮೂಲ್ಯ ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಆಯನ ಓದುನ ಬೊಡ್ಚಿ, ಆಯನಿತ ಬಂದವನ್ ಪೊಡಂದ್. ಸುಮ ಹೆಚ್ಚು ಶಾಂತಕ್ಕ ಹಾಯ್ ಪಣೊಂದುಲ್ಲೆರ್. ರಕ್ಷಣೆ ಆಯನ ಬಂದು ಅನ್ಪು. ಸರಿತ ನವೀನ ಹಾಯ್. ದಮುಕ್ಕ ದುಮಕ್ಕ ಪಣೊಂದುಲ್ಲೆರ್. ಡೂಮಕ್ಕ ಅತ್ತು ಮಾರೆ, ಸುಮಕ್ಕ. ನಿಕುಲು ಬರೇನೆ ಒಂಚೂರು ತೂವೊಲ್ಲೆ ಸರಿ. ಶಾನ್ ಬರ್ಪೆ ವನಸ್ಸುಗ್ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಹಾಯ್ ಶಾಂತಕ್ಕ ಪಣೊಂದುಲ್ಲೆರ್. ನಾರಾಯಣ್ ಬಾವೆ ರಕ್ಷಣ್ ಕುಲಾಲ್ ಶಾಂತ ವಿಕೆನ ಡಿ ಪಿ ಪಾಡ್ದು ಪಾಕಿಸ್ತಾನ ಪನ್ಪೆರತ ಅಂದ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ವಿಕೆನ ಡಿ ಪಿ ಪಾಡ್ದು. ಅಚ್ಚಾ, ಅವು ಶ್ರೀನಾಥ. ನಾರಾಯಣ್ ಕುಲಾಲ್ ಈರ್ ಓದೊಚ್ಚಿ ಆಯೆ ಇಪ್ಪಡಂಚಿ ಪಂಡೇರು. Okay okay okay, ಬಾವಿ ಅಂಚ ಪಣೊಂದುಲ್ಲೆರ್. ಓಕೆ, ಈರ್ ಪನ್ನೆಕ್ ಎಂಕುಲು ಕೇನು ತೊಂದರೆ ಇಜ್ಜಿ. ಸುಮಯ ಹೆಚ್ಚಿ ಸಂಪತ್ ಹಾಯ್ ಪಣೊಂದುಲ್ಲೆರ್. ನಾರಾಯಣ್ ಬಾವಿ ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ಸರಿತ ನವೀನ್ ಹಾಯ್ ಸುಮಕ್ಕ ಪಣೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಚೂರು ರೆಸ್ಪಾನ್ಸ್ ಕೊರ್ಲೆ ನಮಕ್ ಡಬ್ಲ್ಯೂ ಎಚ್ ಆಪುಂಡು ಅಂದ್ ಪಣೊಂದುಲ್ಲೆರ್. ಕರೆಕ್ಟ್ ಅವು ಅಂದ್. ಅಂಡ ಆಯೆ ಬೊಡ್ಚಂದಿನ ಕೇನೊಂದುಲ್ಲೆ, ಅಕ್ಲೆನ್ ದೆಪ್ಪುವನ ಮೊಕ್ಲೆನ್ ದೆಪ್ಪುವನ ಅಂದ್. ಯಾನ್ ಎಕ್ಕಲೆಗೆರ್ ಪೂಜೆ ಮಾರಾಯ ಪೊಕ್ಕಡೆ ಜಿನ. ಶಾಂತ ಪ್ರವೀಣ್ ಅಡೇ ಆಂಡೆ ವನಸ್ ದುರ್ಗಾ ಸಿಸ್ ದಾದಿ ಸ್ಪೆಷಲ್ ಕೇನೊಂದುಲ್ಲೆರ್. ಶ್ರೀನಾಥ್ ಅಂಚಪುರ ಬರೆಯೊಚ್ಚೆ ಪೊಕ್ಕಡಿ. ನನ್ನ ಪಕ್ಕ ಒರಿಯರಿ ಬತ್ತೊಂದು ಪಾತೆರೊಂದಿತ್ತೆಡ ನಂಕ್ ಪ್ರಾಬ್ಲಮ್ ಆಪುಂಡು. ಐದು ನಮ್ಮ ನಮ್ಮನೆ ಪಾತೆರೊಂದು ಉಪ್ಪುಗ ಅಕುಲು ಸೈಯಡ್. ರಕ್ಷಣೆಗುಲಲ್ಲ ಆಯ್ ಅಂಚೆನೆ ಉಪ್ಪಾಡಿ ಅಂದ್ ಪಣೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಹಾಯ್ ನಾರಾಯಣ್ ಬ್ರೋ ಪಣೊಂದುಲ್ಲೆರ್. ಬಲೆ ಸಂಪು ಪಣೊಂದುಲ್ಲೆರ್. ಅಂದೆ ಸಂಪನ್ನ ಪೋಚಾವೆ ಓಡೆಲ. ಶ್ರೀದುರ್ಗ ತುಳುವಾಗ್ ತೆಲ್ತೊಂದುಲ್ಲೆರ್, ದಾದೆಕೊಂದು ಗೊತ್ತುಜ್ಜಿ. ಶ್ರೀನಾಥ್ ಪ್ರವೀಣ್ ಮನಸಾಂಡೆ ಸುಮಕ್ಕ ಕೇನೊಂದುಲ್ಲೆರ್. ಶ್ರೀನಾಥ್ ಯಾನತ್ತಿ ಅವು ಪಣೊಂದುಲ್ಲೆರ್. ಬೊಕ ಏರ್ ಬರಿಪಿನಿ ಇರತ್ತಾ? ಓಕೆ ಓಕೆ, ಸಂಪತನ್ನೇ ಶಾನ್ ರೆಡಿ ಆಲೆ ಆನ್ಸರ್ ಪಣಿಯರೆ ಅಂದ್ ಪಣೊಂದುಲ್ಲೆರ್. ಅಂದ್ ಇತ್ತೆ ಕೊಡೊಂಜಿ ಕೇನುವತ್ತೆ. ರಾತ್ರಿ ರಾಜನಂತೆ ಸವರಿ, ಬೆಳಗಾದರೆ ನಾನು ಪರಾರಿ, ನಾನು ಯಾರು? ಏರೋ ವಂಚ ಪನ್ಪುನ ಯಾನ್ ಉಲ್ಲೆ ಪನೊಂದುಲ್ಲೆರ್. ಅಂದಂದ ಅವು ಎಂಕುಲು ಪೋಡಿಜೆ. ಇರುಲ್ಲರತ ನಿಕುಲು ಪೂರಲ್ಲಾರ ಈರುಲ್ಲಾರ, ದುರ್ಗಕ್ಕಲ್ಲಾರ, ಸಂಪತ್ತನ್ನ ಎಲ್ಲರು. ಬೊಕ್ಕ ಎಂಕಲ್ ಒಂಜಿ ಟೀಮ್ ಉಂಡು. ಶ್ರೀನಾಥ್ ಉಲ್ಲೆರ್. ಪೆಟ್ಟಂಡ ಪೆಟ್ಟೆ. ಎಲಿ ಪನೊಂದುಲ್ಲೆರ್ ಸಂಪತನೆ ತಪ್ಪು. ರಕ್ಷಣ್ ಕುಲಾಲ್ ಬಾವಲಿ ಪನೊಂದುಲ್ಲೆರ್ ತಪ್ಪು. ಸುಮಯಚ್ ವನಸಾತುಜಿ ಪನೊಂದುಲ್ಲೆರ್. ಶ್ರೀನಾಥ್ ಅರ್ಥ ಆಪುಜಿ ಪಂಡೆ, ಅರ್ಥ ಆತುಜಿ ಪಂಡೆರ್. ಓಕೆ, ಒಂತಲೆ. ರಾತ್ರಿ ರಾಜನಂತೆ ಸವಾರಿ, ಬೆಳಗಾದರೆ ನಾನು ಪರಾರಿ. ಸಂಪತನೆ ಪೀರೆಗುಡೆ ಪನೊಂದುಲ್ಲೆರ್. ಅವು ಇಂಜಿನಿ rape group I want to be please rape. ನಮ್ಮ ರೆಡಿ ಉಲ್ಲ ಸುಮ ಸುಮಕ್ಕ, ನಮ್ಮ ರೆಡಿ ಉಲ್ಲ ಪನೊಂದುಲ್ಲೆರ್ ಲಡಾಯಿಗ್. ಶ್ರೀದುರ್ಗ ಕನ್ನಡ ಬಾಕ್ಸ್ ಗೂಬೆ ಪನೊಂದುಲ್ಲೆರ್. ಸಂಪತ್ತನ್ನೇ ಪೆರ್ಗುಡೆ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಕ್ಕಲೆ ಪನೊಂದುಲ್ಲೆರ್, ತಪ್ಪು. ಆಯ್ತಾ, ಉತ್ತರನೇ ಕಡೆ ಕೊರಿಯರ್ ನಿಕ್ಲು. ನೀವು ಒಮ್ಮೆ ಉತ್ತರ ಕೊಟ್ಟಿದ್ದೀರಿ, ಅದೇ ಉತ್ತರವನ್ನು ಇನ್ನೊಮ್ಮೆ ಹೇಳಿ. ಕಲ್ವೆ ಅಂತ ಹೇಳ್ತಿದ್ದಾರೆ ಸುಮಯಚ್. ಕಲ್ವೆ ಅತ್ತೆ ಅಕ್ಕ, ಎಲ್ಲಿ ಅತ್ತೆ? ತಪ್ಪು. ರಕ್ಷಣ್ ಕುಲಾಲ್ ಆಗ್ ಪೈಲಟ್ ಆವುಡುಗೆ. ಓಕೆ ಪಲ್ನಿ. ಹಾಂ, okay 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 bro, you can be a big pilot. ಚಂದ್ರನ ಮುರಣಿಯರೇ ಮೂರ್ಖದೆ ನನ್ನ ಈ ಒಂದು ಕೊಂಡು ತೀರ್ತು ಪಾಡೋಡೆಲ್ಲ. ರಾತ್ರಿ ರಾಜನಂತೆ ಅಂದು ಚಂದ್ರನಂತೆ ಗುಂಡ ಏನು ತೆಲುವಾಗಿ ತಿಂದರೆ ಬಲು ರುಚಿ. ಓಕೆ, ಉತ್ತರ ಕೊರಿಯಾರ ನಿಕುಲು ಇಜ್ಜತ? ಸರಿತ ನವೀನ್ ಕತ್ತಲು ಬಣ್ಣದಲ್ಲಿ, ತಪ್ಪು. ಉದಯನ್ನೇ ಬತ್ತೀರು. ಹಾಯ್ ಉದಯಣ್ಣ, ನಮಸ್ತೆ, welcome to live, thank you so much. ಎಂಚೊಲ್ಲರು ಮನಸಾಂಡೆ ದಾದ ಕಜಿಪು? ಸುಮಯಚ್ ನಮ್ಮ ಪೆಟ್ಟೆಡ್ ನಂಬರ್ ಒಂಜಿ ಬಣ್ಣದಲ್ಲಿ. ಓ ಅಂದೆ, ಓಕೆ ಓಕೆ. ಎಂಕುಲು ಅಂಚನೆ ಇನ್ನೊಂದು ಕಾಂಟ್ಯಾಕ್ಟ್ ನಂಬರ್ ದೇತೋ ನಾವೇ. ರಕ್ಷಣ್ ಕುಲಾಲ್ ಬಾವಲಿ ಎತ್ತ ಬಣ್ಣದಲ್ಲಿ, ತಪ್ಪು. ಸರಿತನ್ನ ಸರಿತನವಿ ನಕ್ಷತ್ರ ಬಣ್ಣದಲ್ಲಿ, ತಪ್ಪು. ನಕ್ಷತ್ರ ಹೊರ ಆಡತ ಒತ್ತು ಒಂದೊಂಜಿ ನಕ್ಷತ್ರದ ಒಟ್ಟಿಗೆನೆ. ಸಂಪತನ್ನೇ ಉದಯನ್ನ ಹಾಯ್ ಪಣದುಲ್ಲೇರು. ದುರ್ಗಕ್ಕ ಉದಯನ್ನ ಪಣದುಲ್ಲೇರು. ಸಂಪತನ್ನೇ ಹಾಯ್ ಉದಯನ್ನ ಪಣದುಲ್ಲೇರು. ಶಾಂತಕ್ಕ ಹಾಯ್ ಉದಯನ್ನ ಪಣದುಲ್ಲೇರು. ಉದಯನ್ನೇ ಹಾಯ್ ಮಾಮಿ ಪಣದುಲ್ಲೇರು. ಅವಿಯರ್ ಮಾಮಿ. ಶಾಂತಕ್ಕ ಆಂಡೆ ಬಣಸ್ ಉದಯನ ಕೇನದುಲ್ಲೇರು. ಬೊಕ್ಕ ರಕ್ಷಣ್ ಬೊಕ್ಕ ಪೆಟ್ಟುಗು ಮಂದರಕ್ಕಲ ಬೋಡಾವತೆ. ಮಂದರಕ್ಕ ಬೋಡಿ ಆರು ನೇರಿಯೇರ ಪೂರ. ಉದಯನ್ನೇ ಹಾಯ್ ಶಾಂತಕ್ಕ ಪಣದುಲ್ಲೇರು. ಮಂದರಕ್ಕ ಏನಿ ಅಂತ ಬೇಗ ಕ್ಲಾಸ್ ಪನ್ಪೇರು ಅವ್ನು ಗೊತ್ತಿಜ್ಜಿ ಲೈವ್ ಇಜಿನ ಬೈದುವೇರು. ಶ್ರೀ ದುರ್ಗಕ್ಕ ಸುಮಾಸಿಸ್ ಪಣದುಲ್ಲೇರು. ಉದಯನ್ನೇ ಆಯ್ ದುರ್ಗಕ್ಕ ಪಣದುಲ್ಲೇರು. ಶಾಂತ ಎಂಚ ಉಳ್ಳರು ಉದಯನ್ನಕ್ಕೆ ಏನಂದ್ರೆ. ಶಾಂತಕ್ಕ, ಎಲ್ಲರೂ ಬನ್ನಿ, ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು, ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಖುಷಿ ಸಂಪಾದನೆ ಮಾಡಿಕೊಳ್ಳಿ. ನಾರೇ ನನ್ನ ಬರ್ಪೆಯಾನು ಓಡೆ ಬರೋಡು ಫಲ್ನೆ ಒಂದು ಸುಮ್ಮ ಹೆಕ್ಕ. ಅಂಚನೆ 15 ಜನ ಇದ್ದವರು, 15 ಜನದರಲ್ಲಿ 3 ಮಂದಿ ಇದು ಕೊಡಲಿಕ್ಕೆ ಬಾಕಿ ಉಂಟು, ಲೈಕ್ ಕೊಡಲಿಕ್ಕೆ. ಶ್ರೀನಾಥನ್ನ ಸ್ಕಿಪ್ ಪಣಂದ್ರೆ ಮೂನೊಂದು ಪಂತೆ ಪಣಂದ್ರೆ. Okay, Chandra is the right answer. Srinath win ಆದರು ಇದು ಪ್ರಶ್ನೆಯನ್ನು. ಮತ್ತೊಂದು ಮತ್ತೊಂದು ಪ್ರಶ್ನೆ ಕೇಳಲಿಕ್ಕೆ ನಾನು ರೆಡಿಯಾಗಿದ್ದೇನೆ. ಪೋಲಿ ಪುರಾಣ ಪೆಟ್ಟಿಗೆ ತುಮ ಸುಮಕ್ಕ ಪಣಂದುಲ್ಲೆರ್. ಶಾಂತಕ್ಕ ಸಂಪು ಕೂ ಪಣಂದುಲ್ಲೆರ್. ನಾರಾಯಣ ಯಾನ್ ಪಂತೆ ಪಣಂದುಲ್ಲೆರ್. ಉದಯನ್ನೇ ಯಾನ್ ಸೌಖ್ಯ ಶಾಂತಕ್ಕ ಪಣಂದುಲ್ಲೆರ್. ಸಂಪತನ್ನೇ ಉಲ್ಲೆಯೇ ಪಣಂದುಲ್ಲೆರ್. ಓಕೆ, ನೆಕ್ಸ್ಟ್ ಪ್ರಶ್ನೆ ಇತ್ತೆ. ಚಂದ್ರನಂತೆ ಗುಂಡಾಗಿ, ಎಲೆಯಂತೆ ತೆಲುವಾಗಿ, ತಿಂದರೆ ಬಲು ರುಚಿ, ನಾನು ಯಾರು? ಲೈಕ್ ಯಾರೆಲ್ಲ ಕೊಟ್ಟಲಿಲ್ಲ ಒಂದು ಕೊಟ್ಟು ಬಿಡಿ. ಹಾಯ್ ಸಂಪತ್ ಬ್ರೋ ಪಣಂದುಲ್ಲೆರ್. ಉದಯನ್ನೇ ಉದಯನ್ನೇ ಉಮಿಲು ಪಣಂದುಲ್ಲೆರ್, ತಪ್ಪು. ಇನ್ನು ತಿನ್ಪಿನ ವಸ್ತು. ಗುಲಾಬ್ ಜಾಮೂನ್ ತಪ್ಪು, ದೋಸೆ ತಪ್ಪು, ಅದೇ ದೋಸೆ ತಪ್ಪು. ಕುಲಾಲ್ ಸೀಸ್ ಬತ್ತೇರು. ಹಾಯ್ ಕುಲಾಲ್ ಸೀಸ್, ಎಂಚೊಲ್ಲರು ಸೌಖ್ಯನೆ? ಒಣಸಾಂಡೆ ದಾದೆ ಕಜಿಪು? ನಿಕ್ಲಲ್ಪ ಬರ್ಸ ಮೀನಿ ಉಂಡೆ, ಬೊಲ್ಲ ಉಂಡೆ. ಪುರಲ್ಡ್ ಬೊಲ್ಲ ಜಾಸ್ತಿ ಆಯ್ತು ಸೈಡ್ ಅಡ್ಡೂರ್ದ ಸುದೆ, ಸಾರಿ ಹಿಂದೆತ್ತ ನಮ್ಮ ಮನೆಯಲ್ದ ಸುದೆನ ಅಡ್ಡೂರ್ದ ಸುದೆನ ಓ ಒಂಜಿ ಉಂಡತ್ತೆ ಅಲ್ಪ ಕೈತಲ್. ಕುಲಾಲ್ ಸಿಸ್ ಶ್ರೀದುರ್ಗ ಹಾಯ್. ಇಡ್ಲಿ ಬನೊಂದುಲ್ಲೆರ್, ತಪ್ಪು. ರಕ್ಷಣ್ ಕುಲಾಲ್ ಲೈಕ್ ಕೊರ್ರೆ ಪಲ್ನಿ ಅಂದೆ. ಲೈಕ್ ಕೊರ್ರೆ ಬಾಕಿ ಉಂಡು. ಏರಾ ಲೈಕ್ ಕೊಡ್ತಿಜೇರು? ಪ್ಲೀಸ್ ಲೈಕ್ ಕೊರ್ಲೆ. ಅವು ಆಯನೆ ನಂಜೂರಿ ಬೈದಿನಿ ಕಡು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಒಂದು ಲೈಕ್ ಬಟನ್ ಒತ್ತಿ. ಇಲ್ಲದಿದ್ದರೆ ನಿಮ್ಮ ಮೊಬೈಲನ್ನು 2 ಸಲ ಒತ್ತಿ, ಲೈಕ್ ಆಗ್ತದೆ ತನ್ನಷ್ಟಕ್ಕೆ. ಶಾಂತಕ್ಕ ಅಪ್ಪ ಪಣೊಂದುಲ್ಲೆರ್. ಕಪ್ಪ ರೊಟ್ಟಿ ಪಣೊಂದುಲ್ಲೆರ್. ಶಾಂತಕ್ಕನ ಉತ್ತರ ಅರ್ಧ ಸರಿ ಉಂಟು. ನನ್ನ ಒಂಜಿ ವಸ್ತು ಒಂಜಿ ಅಕ್ಷರ ಸೇರ್ಸೆಡ ಉತ್ತರ ಸರಿ ಆಪುಂಡು. ಕುಲಾಲ್ ಸಿಸ್ ಯಾನ್ ಸೌಖ್ಯ ಬ್ರೋ ಪಣೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಹೆಲೋ ನಮಸ್ತೆ ಮಾತೆರೆಗ್ಲ. ಆಯ್ ಪ್ರಮೋದ್ ಬಾವ, ಎಂಚೆಲ್ಲರು ಸೌಖ್ಯನೇ? ರಕ್ಷಣ್ ಕುಲಾಲ್ ಎಂಕುಲು ಸುದೆ ಕಡತದ ಪುರಲ್ಗು ಪೋ ಬರೋಂತ. ಅವು ಇತ್ತೆದ ಸ್ಟೋರಿಯ ಮಾರೆ. ಎಂಕುಲ್ಲ ಅಂಚನೆ ಸುದೆ ಕಡತ್ತು ಅಂತ ಇತ್ತೆ ಏರ್ ಪೋಪೆ. ರಿಪೀಟ್ ಕ್ವಶನ್ ಪಣೊಂದುಲ್ಲೆರ್ ಸಂಪತನ್ನೇ. ಚಂದ್ರನಂತೆ ಗುಂಡಾಗಿ, ಎಲೆಯಂತೆ ತೆಳುವಾಗಿ, ತಿಂದರೆ ಬಲು ರುಚಿ. ಕುಲಾಲ್ ಸಿಸ್ ಆಯ್ ಸರಿತ ಸಿಸ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ಅಪ್ಪ ದೋಸೆ ಪಣೊಂದುಲ್ಲೆರ್, ತಪ್ಪು. ಸುಮಯ ಚಾವು ನವೀನನ್ನ ಇಲ್ಲದ ದೋಸೆ ಪನೊಂದುಲ್ಲೆರ್ ತಪ್ಪು. ಅಪ್ಪಂ ತಪ್ಪು, ನೆಯ್ಯಪ್ಪ ತಪ್ಪು. ಆ ಗೀತಕ್ಕ ಬತ್ತೀರಿ. ಗೀತಾ ಎಂ, ನಮಸ್ತೆ ಅಕ್ಕ, ಇಂಚೊಲ್ಲರು? ವನಸಾಂಡೆ ಚಾಪ್, ಸಾರಿ, ಕಜಿಪುದಾದೆ. Welcome to live. Rakshan Kulal appam ಪನೊಂದುಲ್ಲೆರ್ ಪಂಡ ಐಟ್ ಐಟ್ ಅಪ್ಪ ಬಂದು ಬರ್ಪುಂಡು ಅಂಡ ಬೊಕ್ಕದ ಪನೀರ್ ಆಪುಜಿ ಕಂಚ. ಶಾಂತಕ್ಕ ಸ್ಕಿಪ್ ಪನೊಂದುಲ್ಲೆರ್, ಅದು ಸ್ಕಿಪ್ ಮಂತೆ ಶಾಂತಕ್ಕನ ಮೆಸೇಜ್. ನೆಯ್ಯಪ್ಪ ತಪ್ಪು ಶಾಂತಕ್ಕ. ಅಪ್ಪ ತಪ್ಪು, ನೆಯ್ಯಪ್ಪ ತಪ್ಪು. ಪಂಡ ಅಪ್ಪ ಬಂದು ಉಂಡು ಐಟ್, ಬಟ್ ಎದುರುದ ಅಕ್ಷರ ಪನ್ನೋಡು. ಅಖಿಲ್ ಬತ್ತೀರಾ? ಆಯ್ ಅಖಿಲ್, ಎಂಚೊಲ್ಲರು? ಸೌಖ್ಯನೆ? ಮನಸಾಂಡೆ ದಾದೆ ಕಜಿಪು? ಒಂಜಿ ಲೈಕ್ ಕೊರ, ಲೈಕ್ ಕೊರ್ಲೆ. ಲೈಕ್ ಕೊರ್ತು ಜಡ. ಜಯಲಕ್ಷ್ಮಿ ಕಡೆಗೋಲಿ ಬತ್ತೀರು. ಆಯ್ ಅತ್ತಿಗೆ, ಎಂಚೊಲ್ಲರು? ಸೌಖ್ಯನೆ? ವನಸಾಂಡೆ ಕಜಿಪು ದಾದೆ? ಲೈಕ್ ಕೊರ್ತು ಜಡ, ಒಂಜಿ ಲೈಕ್ ಕೊರ್ಲೆ. ರಕ್ಷನ್ ಕುಲಾಲ್ ಅಪ್ಪಲ ಪನೊಂದುಲ್ಲೆರ್, ಕರೆಕ್ಟ್ ಆನ್ಸರ್ ಅಪ್ಪಲ. ಯಾನ್ ಸೌಖ್ಯ ಪನೊಂದುಲ್ಲೆರ್ ಗೀತಕ್ಕ. ಅಪ್ಪಲಿ, ಅಪ್ಪಲ is the right answer. 5,000 goes to Rakshan Kulal. ಸಂಪದನೆ robin uttappa ಪನೊಂದುಲ್ಲೆರ್. ಶ್ರೀನಾಥ್ ಕಲ್ತಪ್ಪ ಪನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಆಯ್ ನವಿ ನಾರಾಯಣ್ ಬ್ರೋ ಪನೊಂದುಲ್ಲೆರ್. ಶಾಂತಕ್ಕಲ ಅಪ್ಪಲ ಪಂಡೆರ್, ಪಂಡ ಆನ್ಸರ್ ಪೋದಾಂಡು ಶಾಂತಕ್ಕ. ಸುಮಯಚ್ ಉಮಿನ ತಿನ್ಪರ ಉದಯ್ ಪನೊಂದುಲ್ಲೆರ್. ದುರ್ಗಕ್ಕ ನೆಯ್ಯಪ್ಪ ಪನೊಂದುಲ್ಲೆರ್. ಉದಯ ಪೂಜಾರಿ ಮಾಮಿ ಸುಮಾ ಪನೊಂದುಲ್ಲೆರ್. ಓ ಅಂದೆ, ಸುಮಕ್ಕ ಇರ್ನ ಮಾಮಿ. Okay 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 okay. Kulal sis ಅಪ್ಪಳ ಪನೊಂದುಲ್ಲೆರ್. ನಾರಾಯಣ್ ರಕ್ಷನ್ ಬಾಯ್ ಪನೊಂದುಲ್ಲೆರ್. ಶ್ರೀ ದುರ್ಗಕ್ಕ ಜೋರು ಬರ್ಸ ಬರ್ಪುಂಡು, ಪಾತೆರುನ ಕೇನು ಜಿ ಇಂದ್ ಪನೊಂದುಲ್ಲೆರ್. ಅಂದೆ, ಎಂಕ್ ಮೂಲಿ ಆನ್ ಜೋರು ಪಾತೆರು ಒಂದು ಆವೊಂದುಂಡಿ ಅಂದೆ. ಓಕೆ ಓಕೆ. ಶಾಂತ ಪ್ರವೀಣ್ ಒವ್ವಿಯೇ ಸಂಪು ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ಡೈರೆಕ್ಟ್ ಬ್ಯಾಂಕ್ ಬತ್ತದ ನಾವು ಎಂಚ ಅಂತ. ಚಿಲ್ಲು ಟಿವಿ ಹಾಯ್ ಬ್ರದರ್ ಪನೊಂದುಲ್ಲೆರ್. Hi hi sister, how are you? Sampa welcome to live. Sampath Poojary ಕ್ಷಾನ್ ಆಪುಜಿ. I already subscribed your channel. You got the message, right? Narayan Kulal hi Chillu TV ಪನೊಂದುಲ್ಲೆರ್. ಶ್ರೀನಾಥ್ ತೆಲುಗು ದಾಯ ಬತ್ತೆರು ಅಂದ್ ಪಂಡೆರ್. ತೆಲುಗುದಾರ ಅವು ಸಿಸ್ಟರ್ ಪೊಂಜೋ ಅವೆ. ಶಾಂತಕ್ಕ ದಾನೆ ಸಂಪು ಕೇನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಹಾಯ್ ಗೌತಮಿ ಸಿಸ್ ಪನೊಂದುಲ್ಲೆರ್. ಹಾಂ, ಗೌತಮಿ ಸಿಸ್. ಚಿಲ್ಲು ಟಿವಿ ಮೀನ್ಸ್ ಗೌತಮಿ ಸಿಸ್. ಉದಯ ಪೂಜಾರಿ ನೀರು ದೋಸೆ ಪನೊಂದುಲ್ಲೆರ್. ಸುಮಾ ಎಚ್ ಮುಲ್ಪ ಬರ್ಸ ಜೋರುಂಡು, ಚಳಿ ಪನೊಂದುಲ್ಲೆರ್. ಅಂದೆ, ಚಳಿ ಪನ್ನಗ ಒಂಚೂರು ದಾಲ ಪಾಡ್ಗ ಅಂದಾಪುಂಡು. Sorry for the disturb. Dosa ಒಂತೆ ಲೇಟ್ ಆಂಡ್ ಪಂಡೇರು. ಧನಂಜಯ ಕೈ ಮುಗಿಯೊಂದುಲ್ಲೆರ್. ಅಂಚನೆ ಶ್ರೀ ದುರ್ಗಕ್ಕ ಹಾಯ್ ಗೀತಾ ಸಿಸ್ ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ಮೂಂಕು ಮುಟ್ಟ ಪಾಡ್ಯರ ಅಂದ್ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಡಂಗಯೆರ್ ಪನೊಂದುಲ್ಲೆರ್. ಸುಮ್ಮ ಹೆಚ್ಚು ಪೋಯೆರ್ ಪಾಡ್ರೆ. ಶಾಂತ ಪ್ರವೀಣಕ್ಕ ಚಲಿಕ್ ಚೆಕ್ಕೆಲೆ ಕುಲ್ಲುಲೆ ಸಮ್ ದಿಕ್ಕೆಲ್ದ ದಿಕ್ಕೆಲ್ಡ್ ಕುಲ್ಲುಲೆ ಸುಮಕ್ಕ ಪನೊಂದುಲ್ಲೆರ್. ಚಿಲ್ಲು ಟಿವಿ ನಾರಾಯಣ ಬ್ರದರ್ ಹಾಯ್ ಪನೊಂದುಲ್ಲೆರ್. ಗೀತಾ ಎಂ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಗೀತಾ ಎಂ. ದೇಪೂಜಾರಿ ದುರ್ಗಕ್ಕ ಪನೊಂದುಲ್ಲೆರ್. ಸಂಪತನೆ ಶಾನ್ ಯಾನ್ ಪೋಯಿಜಿ ಪಂಡೇರು, ಪೋಪೆ ಪಂಡೇರು. ಏ ಪೋಚಿ ಪೋಚಿ, ಇನಿ ಓಡೆಲ್ಲ ಪೋಯರ್ಜಿ, ಇನಿ ಕುಲ್ಲೆರುಂಡು. ಬೊಕ್ಕ ಗೊತ್ತುಂಡತೆ, ಕೋಡೆ ಕುಲ್ಲುಗ ಕುಲ್ಲುಗ ಬರುಂತ ರಾತ್ರಿಡ್. ಅಖಿಲ್ ದಾದೆ ಕಜಿಪುಗೆ ಏನೊಂದುಲ್ಲೆರ್. ಆ್ಯಕ್ಚುಲಿ ಎಂಕ್ ಪುಂಡಿ ಗಸಿ, ಪುಂಡಿದೊಟ್ಟಿಗೆ ಮೀನ್ದ ರೈಸ. ಸುಮ್ಮ ಸು ಶಾಂತ ಪ್ರವೀಣ್ ಮೂಲ್ಯ ದಾಯಿ ಪೋಡ್ಚಿ ಸಂಪು ಪನೊಂದುಲ್ಲೆರ್. ಇಜ್ಜಿ, ಆರ್ ಪೋಪುಜೆರ್, ಆರ್ ಇನಿ ಬುಡ್ದು ಪೋಪುಜೆರ್. ಸುಮಯಚ್ಚಿ ಯಾನ್ ಪೋಪೆ ಪನೊಂದುಲ್ಲೆರ್. ಓ ದಾಯಿಗೆ ದೂರ ಪೋಪಿನಿ ಈತ್ ಬೇಗ? ಅರ್ಧ ಗಂಟೆಲ ಆತಿಜಿ ಬತ್ತದು. ಗೀತಾ ಎಮ್ಮು ಕಜಿಪ್ಪು ಕನೀಲೆ ಪನೊಂದುಲ್ಲೆರ್. ಓ ಅಂದೆ, ಓಕೆ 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 ಓಕೆ. ಸಂಪತ್ತನ್ನೇ ದಾದ ಪಾಡು ನೀರು ಕೇಂಡೇರು. ಯಾನ ಬೊಲ್ದುದ ಕಲ್ಲರ್ ಪಾಡ್ನನಿಕ್ಲೆ ಗೊತ್ತಾಪುನತ, ಐಕ್ ಬೊಲ್ದುದ ಪಾಡ್ನು. ಶ್ರೀದುರ್ಗ ಶ್ರೀನಾಥ್ ಗಿಫ್ಟ್ ಡನ್ ಪನೊಂದುಲ್ಲೆರ್. ಪಂಡ ಶ್ರೀನಾಥ್ಗೆ ಈರ್ ಗಿಫ್ಟ್ ಮಂತರ, ಈರೆಗ್ ಗಿಫ್ಟ್, ಈರ್ ಕೇನುನ ಗಿಫ್ಟ್ ಮಂತರ. ಉದಯನ್ನೇ ಪತ್ರಡೆ ಪನೊಂದುಲ್ಲೆರ್. ಎಲ್ಲನ್ ಕುಲಾಲ್ ಸಿಸ್ ಸುಮಾ ಎಸ್ ಪನೊಂದುಲ್ಲೆರ್. ಶಾಂತ ಪ್ರವೀಣ್ ಇರೆಗ್ ಪಾತ್ರೊಂಡೆ, ಇರೆಗ್ ಪತ್ರೊಡೆನ ಉದಯನ್ನ ಅಂದ್ ಕೇನೊಂದುಲ್ಲೆರ್. ಸುಮಾ ಎಚ್ ಅಂದಿ ಶಾಂತಕ್ಕ ಚಳಿ ಪನೊಂದುಲ್ಲೆರ್. ಚಿಲ್ಲು TV hi my brothers and sisters ಪನೊಂದುಲ್ಲೆರ್. ಮಾತೆಲ್ಲ ಅರೆಗಳೊಂಜಿ ನಮಸ್ಕಾರ ಕೊರ್ಲೆ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ, ಲೈಕ್ ಕೊಡಲು ಮರೆಯಬೇಡಿ. ಮತ್ತು ನಮ್ಮ ಪ್ರಶ್ನೆ ನಡೆಯುತ್ತಾ ಉಂಟು, ಅದು ಉತ್ತರ ಆಗಿದೆ. ಇನ್ನೊಂದು ಪ್ರಶ್ನೆ ಕೇಳ್ತೇನೆ. ಹರ್ಷಿತಾ ಕುಲಾಲ್ ಬಂದರು. ಹಾಯ್ ಹರ್ಷಿತಾ, ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಲೈಕ್ ಕೊಟ್ರಾ? ಹಾಗೆ ರಕ್ಷಣ್ ಕುಲಾಲ್ ಒಂಜಿ ಪ್ರಶ್ನೆ ಕೇಳನೆ ಪನೊಂದುಲ್ಲೆರ್. ಓಕೆ. ಬಿಳಿಯಾದ ಕಲ್ಲಿನ ಮೇಲೆ ಕರಿಕಲ್ಲು, ಕರಿಕಲ್ಲಿನ ಮೇಲೆ ರಂಗೋಲಿ. ಬಿಳಿಯಾದ ಕಲ್ಲಿನ ಮೇಲೆ ಕರಿಕಲ್ಲು, ಕರಿಕಲ್ಲು, ಕರಿಕಲ್ಲಿನ ಮೇಲೆ ರಂಗೋಲಿ. ಶಾಂತ ಪ್ರವೀಣ್ ಅಂದೆ ಮೂಲು ಸೆಕೆ ಸೊಮಕ್ಕ ಪನೊಂದುಲ್ಲೆರ್. ಬಾಂಬೆಡತೆ, ಬಾಂಬೆಡ್ಲಂಡು ದುಬೈಡ್ಲಂಡು ಅಂಚನೆ. ಧನಂಜಯನ್ನೆ ಮಾತೆನಲ ವನಸಾಂಡ ಅಂದ್. ಬೊಕ್ಕ ಎಂಕ್ ದಾಲ ಕೇನುಜಿ. ಓಕೆ, ಬಾಯ್ ಪಂಡೆರ್. ಓ ಅಂದೆ, okay okay okay, no problem ಅಕ್ಕ, thank you. ಎಲ್ಲ ಬಲೆ ಅವೇ. ಸುಮಾ ಹೆಚ್ಚು ಎಲ್ಲನ ಹಾಯ್ ಪನೊಂದುಲ್ಲೆರ್. ಬೊಕ್ಕ ರಕ್ಷಣ್ ಕುಲಾಲ್ ಹಾಯ್. ಚಿತ್ರ ಹಾಯ್. ಉರ್ಚಿತ ಅವಿನ್ನ ರಕ್ಷಣ್ ಕುಲ ದಾದ ಉರ್ಚಿತ ಹರ್ಷಿತನ. ಓಕೆ ಓಕೆ, ಶಾಂತಕ್ಕ ಹಾಯ್. ಹರ್ಷಿತ ಪನೊಂದುಲ್ಲೆರ್. ಉದಯ ಪೂಜಾರಿ ಪತ್ರೊಡೆ ಉತ್ತರ ಪನೊಂದುಲ್ಲೆರ್. ಒಯ್ತಯೇ? ಹಾಂ, ಇಜ್ಜಿ, ಅವು ತಪ್ಪು. ಅವು ಅಪ್ಪಲ ಆಂಡಾಯ್ತ ಉತ್ತರ. ಐದು ಬೊಕ್ಕ ಏನು ಪ್ರಶ್ನೆ ಕೇಂದ್ರ ಗೊತ್ತುಂಡೆ? ಬಿಳಿಯಾದ ಕಲ್ಲಿನ ಮೇಲೆ ಕರಿಕಲ್ಲು, ಕರಿಕಲ್ಲಿನ ಮೇಲೆ ರಂಗೋಲಿ. ಗಿರೀಶ್ ಕೋಟ್ಯನ್ ಬತ್ತೀರ. ಹಾಯ್ ಗಿರೀಶ್ ಕೋಟ್ಯನ್, ನಮಸ್ತೆ, welcome to live. First time live ಬೈದಿನಂಡ ಇರೆಗ್ ಮಾತೆರ್ಲ welcome. ಮಾತೆರ್ನ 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 ಪರವಾದ welcome. ಬೊಕ್ಕ ಎಂಗ್ಲ ಚಾನೆಲ್ ಪೋದು ಸಬ್ಸ್ಕ್ರೈಬ್ ಮಲ್ತ್ ಜಡ್ಡ ಒಂಜಿ ವೀಡಿಯೋ ತೂದು ಸಬ್ಸ್ಕ್ರೈಬ್ ಮಲ್ಪಲೆ, ಒಂಜಿ ಕಾಮೆಂಟ್ಲ ಪಾಡ್ಲೆ. Thank you so much. ಇರ್ನ ಚಾನೆಲ್ ಎತ್ತನ ಪಲ್ನೆ ಖಾಲಿ ಸಪೋರ್ಟ್ ಮಲ್ಪುನಂಡಲ ಪಾ ಮಲ್ಲೆಜಿ. Thank you so much support ಮಲ್ಪುನೆಕ್. And subscribe ಮಲ್ಪರೆ ಒಂಜಿ ಮರಪೊಚ್ಚಿ. ಎಂಕ್ಲೊಂಜಿ ಒಂಜಿ ಕೇತ ಸಾದಿಡು ಉಲ್ಲ, ಸೊ ಅವಂಜಿ ಕಂಪ್ಲೀಟ್ ಮಲ್ಪುನ ಆಸೆ ಉಂಡು ಬೇಗ. ಶಾಂತ ಪ್ರವೀಣ್ ತೆಲ್ತೊಂದುಲ್ಲೆರ್ ಉದಯನ್ನ ಅಂದ್. ಆರು ಪತ್ರೊಡೆ ಯಾರು ನಿಂತೀನಿ, ಪತ್ರೊಡೆ ಅಲ್ಲ ಅರೆಗು ಅಡ್ಡೇನದ ನಾನು ಅಂಚ. ಅಖಿಲ್ ಎಡಿಟ್ಸ್ ಸಾಂಗ್ ಇಜ್ಜೆಗೆ ಏನಂದುಲ್ಲೆರ್. ಸಾಂಗ್ ಪನ್ಕ ಮುನ್ಕ. ಓ ಸಾಂಗ್ ಬೋಡು ಏರಿಗೆ ಸಾಂಗ್ ಬೋಡು ಪನ್ಲೆ, ಒಂಚೂರು ಮೆಸೇಜ್ ಪಾಡ್ಲೆ. ಶ್ರೀನಾಥ್ 11 ಜನ ಉಲ್ಲೆರು, thank you so much. ಸಂಪತ್ತನ್ನಿ ಶಾನ್ ಎನ್ನ ರಡ್ಡು ರೆಕ್ಕೆ ಅಂಚಿ ತಿರ್ಗಾವೆ ದಾದಕ್ಕಿ. ಚಿಲ್ಲು TV 19 like mine. Okay, thank you so much ಚಿಲ್ಲು ಟಿವಿ. ಸಂಪತ್ ಪ್ರವೀಣ್ ಮೂಲ್ಯ ಕ್ವೆಶ್ಚನ್ ಒಂದು ಉದಯನ್ನ ಅಂದ್. ಕ್ವೆಶ್ಚನ್ ಬಿಳಿಯಾದ ಕಲ್ಲಿನ ಮೇಲೆ ಕರಿಕಲ್ಲು, ಬೊಲ್ದುದ ಕಲ್ಲದ ಮಿತ್ತು ಒಂಜಿ ಕಪ್ಪು ಕಲ್ಲು, ಕಪ್ಪು ಕಲ್ಲದ ಮಿತ್ತು ರಂಗೋಲಿ ದಾದಾ? ಜನ ಬತ್ತಿರ ಪೊಸತ್ ಬನದಲ್ಲಿ ರಂದಂದಿ. ಬರಲಿ ಬರಲಿ ಬರಲಿ, ಎಲ್ಲರೂ ಬರಲಿ. ಹೊಸ ಹೊಸ ಜನ ಬೇಕಾಗಿದೆ ನಮಗೆ. ಶಾಂತಕ್ಕ, ಶಾಂತ ಪ್ರವೀಣ್ ಅವು ಸಂಪು ಬಣ್ಣದಲ್ಲಿ. ಶ್ರೀನಾಥ್ ಕಣ್ಣು ಬಣ್ಣದಲ್ಲಿ. ಕರೆಕ್ಟ್ ಆನ್ಸರ್ ಶ್ರೀನಾಥ್, ಕಣ್ಣು ಅಂತ ಉತ್ತರ ಕೊಟ್ಟಿದ್ದಾರೆ. ಶಾಲೆದ ಬೋರ್ಡ್ ತಪ್ಪು ಉದಯನ್ನ, ಕಣ್ಣೊಂದು ಉತ್ತರ ಬತ್ತನು. Thank you so much ನಿಖಲ ಆನ್ಸರ್ಗೆ. Mall ಒವ್ವಾಂಡದಾನೆ ಮಾಲೊಂದಿತ್ತು ನಾನೊಂದು ಅವ್ವಂದಿಜಿರಲ್ಲ. ಸುಮಕ್ಕ ಕಣ್ಣು ಬಣ್ಣದಲ್ಲಿರು, ಶಾಂತಕ್ಕ ಕಣ್ಣು ಬಣ್ಣದಲ್ಲಿರು. ಅಕ್ಕಿ ಎಡಿಟ್ಸ್ ಮೂಲು ಎಂಚಿನ ಬರ್ಸೆ ಬಣ್ಣದಲ್ಲಿರು. ಅಂದಿಗೆ ಬಾರಿ ಬರ್ಸೆಗೆ ಎಂಕ್ಲೆಗ್ ಮೂಲು ಬೆಗರ್ ಜಾತದ ಬರ್ಸದಲ್ಲ ಕಾಪುಂಡು. ಟೆಲಿನ್ ಇಂಗ್ಲೀಷ್ ಪನೊಂದುಲ್ಲೆರ್. ಇಂಗ್ಲೀಷ್ ಎಂಚ ಪನ್ಪಿನಿ? ಇಂಗ್ಲೀಷ್ ಬಂಗ ಕನ್ನಡದಲ್ಲಿ ನಾನು ಹೇಳ್ತೇನೆ, ಆಯ್ತಾ? ಬಿಳಿಯಾದ ಕಲ್ಲಿನ ಮೇಲೆ ಕರಿಕಲ್ಲು, ಕರಿಕಲ್ಲಿನ ಮೇಲೆ ರಂಗೋಲಿ. ಇಂಗ್ಲೀಷ್ ಡೈರೆಗಳ ಗೊತ್ತನ್ನ ಬರೆದು ಪಾಡ್ಲೆ, ನಾನು ಒಕ್ಕ ಓದುವೆ. 22 ಮೆಂಬರ್ಸ್ ಉಲ್ಲೇರು, thank you so much. Dhananjaya Mulya ಇಂಚ ಪಂತೊಂದುಲ್ಲೇರು. ರಕ್ಷಣ್ ಕುಲಾಲ್ ಇರುವ ಪಣೊಂದುಲ್ಲೆ. ಮಲ್ಲೆಜ್ಜಿ ಅವು ಜನ ಬರೊಂದು ಪೋವೊಂದು ಉಪ್ಪುವೆರ್. ಮಲ್ಲೆಜ್ಜಿ ತೂಕ. ಸುಮಾಯಚ್ ಬಹಳ ಬರ್ಸಾ ಪಣೊಂದುಲ್ಲೇರು. ನಾರಾಯಣನ್ನೇ डीजे वाला बाबू मेरा गाना बजा दो। नहीं नहीं यार, वो तब मुश्किल है। मोहब्बत बरसा देना तो कल मेरा को नाच के है तुम लोग ने। ಸುಮಾಯಚ್ 2020. ರಕ್ಷಣ್ ಕುಲ್ಲ ಕಣ್ಣು ಬಣ್ಣದಲ್ಲಿ. ಶಾಂತಕ್ಕ ಅವು ಎಂಚಿನ ಉದಯನ್ನ ರೌಂಡು ರೌಂಡ್ ಉಂಡ ಪತ್ರೊಡೆ. ಅವು ರೌಂಡ್ ಬಣ್ಣ ಗಟ್ಟಿನ ಮನ್ಪಿನ ಯಾರು ರೌಂಡು ಕಣ್ಣು ಬಣ್ಣದಲ್ಲಿ. ನಾರಾಯಣ ಕುಲಾಲ್ ಸಂಪತ್ತನೆ ಓ ಪಿಲಾಗ ಏಕತೆ ಸಾಂಗ್ ಬೋರ್ಡು ಎಂಕ್. ಓ ಪಿಲಾಗ ಏಕತೆ ಎಂಚಿರಿ? ಕುಲಾಲ್ ಸಿಸ್ ಕಣ್ಣು ಬಣ್ಣದುಲ್ಲೇರು. ರಕ್ಷಣ್ ಕುಲಾಲ್ 2021 ಬಣ್ಣದುಲ್ಲೇರು. ಶ್ರೀಕಾಂತ್ ಯಾನ್ ಪಂತೆ ಬಣ್ಣದುಲ್ಲೇರು. ರಕ್ಷಣ್ ಶ್ರೀನಾಥ್ ಯಾನ್ ಹುಷಾರ್ ಬಣ್ಣದುಲ್ಲೇರು. ನಾರಾಯಣ್ ಕುಲಾಲ್ ಓ ಪಿಲೆಗ ವೆಂಕಟೇಶ ಅವು ಜಾಸುನ ಫೇವರೇಟ್ ಸಾಂಗ್ ಅಂದ. ಲಿಖಿತ್ ರಾಜ್ ಬರ್ತೀರಿ. ಹಾಯ್ ಲಿಖಿತ್ ರಾಜ್. ಇಂದು ಪೀನ್ ಎಂದು ಬರೀತೀರಿ, ಕಣ್ಣಂದು ಬಣ್ಣದುಲ್ಲೇರು. ಹರ್ಷಿತಾ ಕುಲಾಲ್ ಓಕೆ. ಸಂಪು ಎಚ್, ಸುಮ ಎಚ್ ಯಾನ್ ಫಸ್ಟ್ ಬಂತೆ ಕಣ್ಣು ಬಂದು. ಓಕೆ, ಸಾರಿ ಸಾರಿ, ಒಂಚೂರು ಅಂಚನ ಮಸ್ತ್ ಪಿರ ಪೋಣ ಅಂದ್ ಮಾರ್ರೆ. ಅಂಚಿನ ಯಾನ್ ಓದಿನ ದಾದ ಓದಿ ಪೂರ ಓದಿನ. ಯೋ ಯೋ ಅನಿ ಸಿಂಗ್ ಬತ್ತೀರ. Hi brother, how you? Thank you so much. Udaya Pujari black stone on white stone, rangoli on black stone. ಯಾ అని ಯಾರನ್ನ ಅಂಚ ಪನ್ಪಿನ ಬೊಕ್ಕ ಬೊಡ್ಚಿಂದಾಂಡ್ ವಲ್ಲ ತೆಲಿಪೇಡ ಅಂದಾಕು. ಲೈಕ್ ಶ್ರೀನಾಥ್ ಬ್ಯಾಕ್ ಪೋದು ಬಲ್ಲಿ ಸರಿ ಆಪುಂಡು ಪನೊಂದುಲ್ಲೆರ್. ಆತೆ ಆತೆ, okay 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 okay. ಇತ್ತೆ ಬತ್ತೆ ಅನ್ನು ಹಾಯ್ ಪಂಡೇರು. ಸಂಪತ್ತನ್ನೇ ಶಾನ್ ಕೋಲು ಪನೊಂದುಲ್ಲೆ, ಕೂ ಪನೊಂದುಲ್ಲೆರ್. ಉದಯನ್ನಿ ಹಾಯ್ ಪನೊಂದುಲ್ಲೆರ್. ಓಕೆ, ಇತೊರ್ತಕ್ಕೆ ಕೆಲವು ಮಿಸ್ ಆಂಡವೆ, ಅವು ಮಲ್ಲೆಜ್ಜಿ ಬುಡ್ಲೆ. ನಮ್ಮ ಪೊಸತ್ ಪ್ರಶ್ನೆಗೆ ಪೋಯ ಪಂಡ. ನಾನು ಯಾವಾಗಲೂ ಹಸಿದಿರುವೆ. ಏನು ಕೊಟ್ಟರೂ ತಿನ್ನುವೆ, ಆದರೆ ನೀರು ಮಾತ್ರ ಆಗೋಲ್ಲ. ಎಂಜಿನ ಉತ್ತರ? हाय यो यो हनी सिंह, एक लाइक दीजिए हमारा लाइव को। ऐसे ही मेरा चैनल को सब्सक्राइब नहीं किया तो प्लीज़ सब्सक्राइब करिए। आप कन्नड़ा, इंग्लिश, हिंदी कुछ लैंग्वेज कौन सा है बोल के बता देगा तो हम लोग को बहुत अच्छा होएगा बात करने के लिए। ಶಾಂತ ಪ್ರವೀಣ್ ಕೂ ಪನೊಂದುಲ್ಲೆರ್. ಸುಮಕ್ಕ, it is white ಕಲ್ಲು ಐತ ಮಿತ್ತು one rangoli English. Okay. ಸಂಪತ್ತನ್ನೇ beetroot ಪನೊಂದುಲ್ಲೆರ್, ತಪ್ಪು. ಸರಿತಾ ನವೀನ್ ಫೈರ್ ಪನೊಂದುಲ್ಲೆರ್, ಕರೆಕ್ಟ್. ಕರೆಕ್ಟ್ ಆದ ಉತ್ತರ ಸರಿತಾ ನವೀನ್ ಕೊಟ್ಟಿದ್ದಾರೆ. 5,000 ಈ ತಿಂಗಳಲ್ಲಿ ಮತ್ತೆ ಮೈನಸ್ ಆಗಿದೆ ಅವರಿಗೆ. ಶ್ರೀನಾಥ್ ಉಮಿಲ್ ಪನೊಂದುಲ್ಲೆರ್, ತಪ್ಪು. ಸಂಪತ್ತನ್ನೇ ಗೋಲಿ ಪನೊಂದುಲ್ಲೆರ್, ತಪ್ಪು. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೇನೆ ನಮ್ಮ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ಖುಷಿಯನ್ನು ಸಂಪಾದನೆ ಮಾಡಿ. ಅಕ್ಕ ಓದುತ್ತಿದ್ದಾಳೆ, ತಂಗಿ ನಡೆಯುತ್ತಿದ್ದಾಳೆ. ಇಂದಲ ಕುಡೊಂಜಿ ಸೇಮ್ ಪ್ರಶ್ನೆ, ಉತ್ತರ ಅವೇ ದುಂಬುದನಿ ದಾದಂದ್ ಬನ್ನಿ. ಅಕ್ಕ ಓದುತ್ತಿದ್ದಾಳೆ, ತಂಗಿ ನಡೆಯುತ್ತಿದ್ದಾಳೆ. ಉದಯನ್ನೇ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಉದಯಣ್ಣ. ಏರ್ಲ ಲೈಕ್ ಕೊಡ್ತಿಜಡ, ಪ್ಲೀಸ್ ಲೈಕ್ ಕೊರ್ಲೆ. ಕುಲಾಲ್ ಸಿಸ್, ಸರಿತಾ ಸಿಸ್ಗ್ ಹಾಯ್ ಪನೊಂದುಲ್ಲೆರ್. ಹಾಯ್ನ್ ರಿಟರ್ನ್ ಮನ್ಪುಲೆ ನಿಕುಲು. ಕುಲಾಲ್ ಸಿಸ್ ಗಡಿಯಾರ ಪನೊಂದುಲ್ಲೆರ್. ರಕ್ಷನ್ ಕುಲಾಲ್ ತ್ರಿಷಾ ಓಲಾಲ್ ಕೇನೊಂದುಲ್ಲೆರ್. ಅಲ್ಲೇ ಓದರುಂಡ ಅಂದ್ ಗೊತ್ತಿಜ್ಜ. ಸಂಪತ್ತನ್ನೇ ಗಂಟೆ ಪನೊಂದುಲ್ಲೆರ್, ತಪ್ಪು. ಇತ್ತೆ ಆಂಡ್ ಇತ್ತ ಉತ್ತರ ಹೊರ ಬತ್ತುಂಡು ಆಲ್ರೆಡಿ. ಆಯ್ ಕುಲಾಲ್ ಪಂದ್, ಕುಲಾಲ್ ಸಿಸ್ ಪಂದ್, ಸರಿತಕ್ಕ ಪನೊಂದುಲ್ಲೆರ್, ಸರಿತಾ ಪನೊಂದುಲ್ಲಲ್. ಶ್ರೀನಾಥ್ ಕಣ್ಣು ಪನೊಂದುಲ್ಲಲ್ ಪನ, ತಪ್ಪು. ಹಾಂ, correct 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 answer Srinath. Once again ಸಹಿ ಉತ್ತರ ಕೊಟ್ಟು ನೀವು 1 ಲಕ್ಷವನ್ನು ಗೆದ್ದಿದ್ದೀರಿ. ಉದಯ ಪೂಜಾರಿ, ಎಂಕಲ್ನ ಬರಿತ ಇಲ್ಲದ ಪೊನ್ನುಲು ಸೀತಾ ಬೊಕ್ಕ ಗೀತಾ. ಸುಮಾ ಗಂಟೆ ಹೌದಾದೆ ಕ್ವೆಶನ್ ಇರ್ನ ದಾದೆವು. ಎಂಕಲ್ನ ಬರಿತ ಇಲ್ಲದ ಪೊನ್ನುಲು ಸೀತಾ ಬೊಕ್ಕ ಗೀತಾ ಅಂದ್. ಗಂಟೆ ತಪ್ಪು ಉತ್ತರ. ಕಣ್ಣೊಂದು ಆಡಿ ಅವು ಆ ಪ್ರಶ್ನೆಗೆ ಉತ್ತರ ತಿಕೊಂಡು. ನಾನೊಂದು ಪ್ರಶ್ನೆ ಬರೋದುಂಡು. ಹತ್ತು ಅರ್ಶು ಬೊಕ್ಕ ಪಿಂಕಿ ಇಂದ್ ಓ ಅಂದ. ಶ್ರೀನಾಥ್ ಯಾನ್ ಹುಷಾರು ಅಂದ್ರೆ ನಾರಾಯಣ ಕುಲಾಲ್ ಅಚ್ಚ ಆನ್ಸರಾ. ರಕ್ಷಣ್ ಕುಲಾಲ್ ಅವು ಮನಸ್ಸು ಪಂಡಿನಿ ಉದಯ್ ಇಂದ್. Okay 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 okay. Narayan Kulal ಅಕ್ಕಲ ಮೆಗ್ದಿಲ ಅಂದ್. Okay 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 okay. ನೋವಾದರೆ ಕಲ್ಲು, ನೀರು ಹಾಕಿದರೆ ಮಣ್ಣು, ನಾನು ಯಾರು? ಉತ್ತರ ಕೊಡಿ. ತಟ್ಟಂತ ಹೇಳಿ, ತಟ್ಟಂತ ಹೇಳಿ, ಪಟ್ಟಂತ ಹಣ ಕಳ್ಕೊಳ್ಳಿ. ಅವು ಟ್ಯಾಗ್ಲೈನ್ ದೀಕ ನಾನು ತಟ್ಟಂತ ಹೇಳಿ ಪಕ್ಕ ಅಂತ ಹಣ ಕಳ್ಕೊಳ್ಳಿ ಇಂದು. ಸಂಪತ್ತನ್ನೇ ಸುಣ್ಣ ಬಣ್ಣದಲ್ಲಿ, ಕರೆಕ್ಟ್ ಆನ್ಸರ್. ನೀವು ಗೆದ್ದಿದ್ದೀರಾ 5,000 ರೂಪಾಯಿಗಳು. ಸಂ ಉದಯನ ಗುರಿ ಬಣ್ಣದಲ್ಲಿ, ತಪ್ಪು. ಕಾಲಿಲ್ಲದೆ ನಡೆಯುವುದು, ಮೇಲು ಕೆಳಗಾಗಿ ಓಡುವುದು, ಇದೇನು? ಶಾಂತಕ್ಕ ಸುಣ್ಣ ಬಣ್ಣದಲ್ಲಿ, ಸರಿಯಾದ ಆನ್ಸರ್. ಬಟ್ ಸಂಪತ್ತನ್ನು ಆಲ್ರೆಡಿ ಗೆದ್ದುಕೊಂಡಿದ್ದಾರೆ 5,000ವನ್ನು. ಶಾಂತಕ್ಕ ಇನ್ನೊಂದು ಪ್ರಶ್ನೆಗೆ ಉತ್ತರ ಕೊಟ್ಟು 5,000 ಗೆದ್ದುಕೊಳ್ಳಿ. ಉದಯನ ವಿಮಾನ ಬಣ್ಣದಲ್ಲಿ, ತಪ್ಪು. ಕಾಲಿಲ್ಲದೆ ನಡೆಯುವುದು, ಮೇಲು ಕೆಳಗಾಗಿ ಓಡುವುದು, ಇದೇನು? ರಕ್ಷನ್ ಕುಲಾಲಿ ಎಲ್ಲೇ ತಮ್ನೇಲ್ ಪಾಡ್ನಾಗ ಪಾಡ್ಗ ಕಾಸುದ ಪೂರ ಬರುವೇರು ಬೊಡ್ಚಪ್ಪ ಬತ್ತದ ಬೊಕ್ಕ ಲಡೆ ಅಂತ ಎಂಗ್ಲೆ ಕಾಸು ಕೊರ್ಲೆಂದು. ಶಾಂತಕ್ಕ ವಿಮಾನ ಬಣ್ಣದುಲ್ಲೆರ್, ತಪ್ಪು. ಕುಲಾಲ್ ಸಿಸಿ ಉಲ್ಲೆ ಬಣ್ಣದುಲ್ಲೆರ್. ಕುಲಾಲ್ ಸಿಸಿರೆ ಪ್ರಶ್ನೆ ಬರೋದುನ್ನತ್ತೆ ಸರಿ ಟೈಮ್ಡ್ ಮಾತೆರೆ ಬರ್ಪಿಲಕನೆ. ಓಕೆ ಓಕೆ. ಸಂಪತ್ತನ್ನೇ ಗಾಲಿಪಟ ಬಣ್ಣದುಲ್ಲೆರ್, ತಪ್ಪು. ಸುಲಭದ ಆನ್ಸರಿ, ಸುಲಭದ ಆನ್ಸರ್. ಕ್ಲೂ ಕೊರಿಯರೆ ಪೋಂಡ ನಿಕುಲು ಇತ್ತೇನೆ ಉತ್ತರ ಕೊರ್ಪಾರ್. ಶ್ರೀನಾಥ್ ನೆರಳು ಬಣ್ಣದುಲ್ಲೆರ್, ತಪ್ಪು. ಬೊಕ್ಕ ಬ್ಲಾಕ್ ಅವು ಚಾನೆಲ್ ಬಣ್ಣದುಲ್ಲೆರ್. ಉದಯ ಪೂಜಾರಿ ಹಾಯ್ ಕುಲಾಲಕ್ಕ ಅಂದ್. ಗೂಗಲ್ ಮಿನಿ ಸಾರಿ ಎಂಜಿನ ಹೊರ ವರ್ಕ್ ಮನ್ಪುನ ಬಂದ್ ಮನ್ಪುನ ಅಂಚ. ಸುಮ ಹೆಚ್ಚು ಗಾಲಿಪಟ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಮೀನ್ ಪನೊಂದುಲ್ಲೆರ್, ತಪ್ಪು. ಮೀನು ಓಲು ಉಪ್ಪುನು. ಮುರಣಿಂಜೇರ ಪಂಡೇರು ಎಂಕ್ಲೆ ಕಜಿಪ್ಪು ಅವು ಉಂದು. ಕುಲಾಲ್ ಸಿಸ್ಸೆ ಬನ್ನಿ ರಿಪೀಟ್ ಪನೊಂದುಲ್ಲೆರ್. ಸುಮಕ್ಕ ನೆರಳು ಪನೊಂದುಲ್ಲೆರ್. ಶ್ರೀನಾಥ್ ಚಪ್ಪಲಿ. ಲಕ್ಷ ನೀರು. ನಾರಾಯಣ್ ಕುಲಾಲ್ ನೀವು ರಿವರ್ ಪನೊಂದುಲ್ಲೆರ್, ಸರಿಯಾದ ಉತ್ತರ ರಿವರ್, ನದಿ ಸರಿಯಾದ ಉತ್ತರ. ಕುಲಾಲ್ ಸಿಸ್ ಹಾಯ್ ಉದಯ್ ಬ್ರೋ ಪನೊಂದುಲ್ಲೆರ್. ಉದಯ ಪೂಜಾ ಉದಯ್ ಡಾಲ್ಫಿನ್ ಪನೊಂದುಲ್ಲೆರ್. ಸುಮಾ ಎಚ್ ಬೋರ್ಡ್ ಕೇನೊಂದುಲ್ಲೆರ್. ಆ ಬೋರ್ಡ್ ಅತ್ತು ಸಾರಿ ಮೋಡ ಮೋಡ ಸಾರಿ. ಎಂಕೊಂಜಿ ಎಲ್ಲೆಲ್ಲಿ ಅಕ್ಷರ ಅವರ ಕನ್ಫ್ಯೂಸ್ ಆಪುಂಡು ಅವೇ. ಬೇಜಾರು ಮನ್ಪೊಚಿ. ನನ್ನ ಬಣ್ಣ ಕೆಂಪು, ನಾನು ಮುಟ್ಟಿದ್ದೆಲ್ಲ ಕಪ್ಪು, ನಾನು ಯಾರು? ತಟ್ಟಂತ ಹೇಳಿ ಪಕ್ಕ ಅಂತ ಕಾಸು ಕಳೆದುಕೊಳ್ಳಿ. ಸುಮಾಯಚ್ಚಿ ನೀರು ಬಂಡಿರು ತಪ್ಪು. ಪೂ ಪೋಂಡ ಪೂರ ಕಾಸು ಪಡೊಂದುಲ್ಲೆರ್, ಪೋಂಡು ಪೂರ ಕಾಸು. ಬೆಂಕಿ ಪೆಟ್ಟಿಗೆ ತಪ್ಪು. ಅಂಡ ಇರ್ನ ಉತ್ತರಡೊಂಜಿ ಆನ್ಸರ್ ಉಂಡು, ಅವೆನ್ ಸರಿ ಪಂಡಡ ಮಾತ್ರ ಎರೆ ತಿಕ್ಕುಂಡು, ಇಜಿನ ತಿಕ್ಕುಜಿ. ಫೈರ್ ಪಣೊಂದುಲ್ಲೆರ್ ಶ್ರೀನಾಥ್, ಸರಿಯಾದ ಆನ್ಸರ್. ಅಂಡ ಐಡ್ ದುಂಬು ಸರಿತ ಬೆಂಕಿಯಿಂದ ಬಂದ ಆತುಂಡು. ಸೊ ಇಂಜಿನ ಪುಣಿತ್ತೆ ಯಾನ್ ನಿಕ್ಕುಲೆ ಪಲ್ನಿ. ಉದಯನ್ನೆ ವಾಟರ್ ಮೆಲನ್ ಪಣೊಂದುಲ್ಲೆರ್, ತಪ್ಪು. ಒಂಜಿ ಪೇಜ್ ಖಾಲಿ ಆಂಡ್. ಅರ್ಧ ಅರ್ಧ. Okay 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 okay. ಅವು ಓಲು ರಾಪುನ ಸುದೆ ಅಂದ್ ಪನೊಂದುಲ್ಲೆರ್. ರಾಪುನತ್ತಿ ಪಂಡ ಒಟ್ರಾಸಿ ಅಡಿಮೇಲೆ ಅದು ಪೋಪುಂಡು ಒಂದು. ಶ್ರೀನಾಥ್ ಅರ್ಧ ಅರ್ಧ ಪನೊಂದುಲ್ಲೆ. ಓಕೆ, ಅರ್ಧ ಅರ್ಧ ತಗೊಳ್ಳಿ ನೀವು. 2500, 2000. ಸುಮ ಹೆಚ್ಚು ಬೆಂಕಿ ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಒಂಜಿ ಪದ್ಯ ಪಲ್ಲೆ ಪನೊಂದುಲ್ಲೆರ್. ಸಂಪತ್ತನೆ ಶಾನ್ ಬ್ರೋ ಪನೊಂದುಲ್ಲೆರ್ ಬೆಂಕಿ ಆಂಡ. ಓಕೆ, ಒಂಜಿ ಪದ್ಯ ಪೋಯಿತ್ತೆ. ಓ ಪದ್ಯ ಪನೊಂದು ಯಾನ್ ತೂಪೆ. ಪದ್ಯ ಮಟ್ಟ ನಿಕುಲು ಮೆಸೇಜ್ ಪಾಡ್ಲೆ ಅಂತೆ ಪಾತೆರ್ಲೆ ನಿಕುಲು. ಯಾನೊಂಜಿ ಪದ್ಯ ನಾಡುವೆ, ಬೊಕ್ಕ ನಮ್ಮ ಕುಡ ತುಳುತ ಪ್ರಶ್ನೆ ಉತ್ತರ ಮನ್ಪುಗ. ಉದಯನ್ನೇ ಮಾಮಿ ದಾದ ಕಜಿಪು ಕೇನೊಂದುಲ್ಲೆರ್. ಅಲ್ಪ ನಮ ಉಂತಾಗ ಉದಯಣ್ಣನ ನಾಡ್ದು ಬರ್ತಾರೆ. ಸುಲಭ ಅರ್ನ ಫ್ಲವರ್ ಉಂಡು ಅವು ಸುಲಭ ಆಪುಂಡು ತೂಯೆರೆ ಪಕ್ಕ. ಓಕೆನಾ? ಕೋರಿ ಪನೊಂದುಲ್ಲೆರ್, ಬಾಯಿ ಪನೊಂದುಲ್ಲೆರ್ ಶ್ರೀನಾಥ್. ಬಾಯ ದಾಯಿಗ್? ಓಕೆ, ಒಂಜಿ ಪದ್ಯ ಪನ್ಪೇನು. ಪದ್ಯ ಪಂಡಿ ಬೊಕ್ಕ ನಿಕ್ಲೆಗ್ ಕೂಡ ತುಳುಟು ಪ್ರಶ್ನೆ ಕೇನ್ವೆ. ಏರ್ಲ ಪೋಚಿ, ಬಾಯಿ ಪನೊಚ್ಚಿ, ಅವೇ ಅಂಚಿನ ಕುಲ್ಲೆ. ಜೇನಿನ ಹೊಲೆಯೋ ಹಾಲಿನ ಮಲೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ, ಜೇನಿನ ಹೊಳೆಯೋ ಹಾಲಿನ ಮಲೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ, ವಾಣಿಯ ವೀಣೆಯ ಸ್ವರ ಮಾಧುರ್ಯವ ಸುಮಧುರ ಸುಂದರ ನುಡಿಯೋ, ಜೇನಿನ ಹೊಲೆಯೋ ಹಾಲಿನ ಮಳೆಯೋ ಸುದೆಯೋ ಕನ್ನಡ ಸವಿನುಡಿಯೋ, ಕವಿನುಡಿ ಕೋಗಿಲೆ ಹಾಡಿದ ಹಾಗೆ ಸವಿನುಡಿ ತನ್ನನೆ ಗಾಳಿಯ ಹಾಗೆ, ಕವಿನುಡಿ ಕೋಗಿಲೆ ಹಾಡಿದ ಹಾಗೆ ಸವಿನುಡಿ ತನ್ನನೆ ಗಾಳಿಯ ಹಾಗೆ, ಒಲವಿನ ಮಾತುಗಳಾಡುತ್ತಲಿರಲು. ತಪ್ಪು, ಸಾರಿ, ತಪ್ಪಾಡವು. ಒಂಚೂರು ರಾಗ ತತ್ತನು. ಸಾರಿ ಸಾರಿ ಸಾರಿ. ಅವೇನು ಅಡೇನೆ ಉಂತಾಯನೆ. ಉದಯ ಪೂಜಾರ್ ನೈಸ್ ಪನೊಂದುಲ್ಲೆರ್. Thank you so much. Support ಮಂತಾರೆ, but ಅವು ಪದ್ಯ ಮಾತ್ರ ಮಿತ್ತು ಪೋಯಿಜಿ, ದುಂಬು ಪೋಯಿಜಿ, ಒಂಚೂರು ತತ್ತಂಡು. ಸೊ ಅವೇನು ಯಾನ್ ಅಡೇನೆ ಉಂತಾಯೆ ಮಲ್ಲಜ್ಜಿ. ನಾನೊಂಜಿ ಎಂಕ್ಲೇ ಗೊತ್ತಾಯ್ಜಿ ಪಂಡಿರ, ನಿಕ್ಲೇ ಗೊತ್ತಾಯ್ಜಿ ಅಣ್ಣ. ಹೆಂಗೆ ಗೊತ್ತಾಪುಂಡು ಪೂರ ಪನ್ಪುನಗ? ಓಕೆನಾ? ಸೊ ಬೇತವಲ್ಲ ಪದ್ಯ ಪನ್ಪೆ, ತೊಂದರೆ ಅಜ್ಜಿ. ಎಂಕ್ ಬೋರ್ಡು ಜೇನು ಇನೀರೆಗ್ ಪತ್ತು ಪತ್ತೆಟ್ ಆಜಿ ಕೊರೊಲಿ ಪಂಡಿರು. ಓ, thank you thank you thank you ಮಲ್ಲಚ್ಚಿ. ಪತ್ತೆಟ್ ಆಜಿ ಅತ್ತ ರಡ್ಡು ಕೊರಿ ಇಡಲ ಯಾವ ಮಾರೆ ಎಂಕ್. ಅರ್ಷಿತ ಕುಲಾಲ್ ಫೈರ್ ಕಡಪುರೊಂದುಲ್ಲಾಲ್. ಯಾನು ಕೆಲವು ಪದ್ಯ ಬರೆದು ಪೀತೆ ಮಾರೆ, ಓಲು ನೆಂಕಿ ನೆನಪಾರ್ಪುಜಿ. ತೂಪೇನು ಓಲ್ ಬರುತ್ತೆ. ಹಾಂ, ಅವು ಉಂಡ ತೂಪೇನು ಅಂಚಿ. ನಮಸ್ಕಾರಗಳು ಹಿತೇಶ್ ಕುಲಾಲ್ ಪಣೊಂದುಲ್ಲೆರ್. ಹಾಯ್ ಹಿತೇಶ್, ನಮಸ್ತೆ. ಎಂಚೊಲ್ಲರು? ಸೌಖ್ಯನೆ? ಎಂಚೊಂಡು ನಿಕ್ಲೆಗ್? ಬೆಗರ್ ಜತ್ತೊಂದುಂಡ ಪಲ್ನೆ. ಹರ್ಷಿತ ಕುಲಾಲ್ ಎಂಬೇ ಉರ್ಚಿತ ಅಂದ್ ಪನೊಂದುಲ್ಲೆರ್. ತಪ್ಪು ತಪ್ಪು, ಸೀತೆ ತಪ್ಪು. ಹಾಯ್ ಹರ್ಷು, ನಾಳೆ ನನ್ನ ಸ್ಟುಡಿಯೋಗೆ ಬನ್ನಿ, ಚಾನ್ಸ್ ಕೊಡುವ ಪನೊಂದುಲ್ಲೆರ್. ಅಂದ್ ಬೆಳಗ್ಗೆ ಅರ್ನ ಸ್ಟುಡಿಯೋಗೆ ಪೋದಿಲ್ಲ ತೂಲೆ, ನಿಕುಲು ಸಪೋರ್ಟ್ ಮನ್ಪುಲೆ. ಹರ್ಷಿತ ಕುಲಾಲ್ ಎಂಬೇ ಅಂದ್. ಉದಯನ್ನೇ ಒಗಟು ಪನೊಂದುಲ್ಲೆರ್. ಓಕೆ, ಒಗಟು ಪನ್ಕ. ಸಂಪತ್ತನ್ನೇ ಹಾಯ್ ಪನೊಂದುಲ್ಲೆರ್. ಒಗಟು ಓಡೆ ನಮ್ಮ. ಓಕೆ, ಇತ್ತೆ ತುಳು ಒಗಟು, ಕನ್ನಡದಕ್ಲೆ ಕನ್ನಡ ಪನ್ಕ. ಎನ್ನ ಅಜ್ಜಿಗೆ ಒಂಜೇ ಕಣ್ಣು, ಎನ್ನ ಅಜ್ಜಿಗೆ ಒಂಜೇ ಕಣ್ಣು, ನನ್ನ ಅಜ್ಜಿಗೆ ಒಂದೇ ಕಣ್ಣು. ಈ ಓಲ್ಲ ಕೇನೊಂದುಲ್ಲೆರ್. ಸಂಪತ್ತನ್ನೇ ಸೂಜಿ ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಸಂಪತ್ತನ್ನ. ಈರ್ ಒಲಗಡೆ ಗೌಡೇದಿ ಓಲ್ದೆ ಒಲ್ಲದೆ ಗೌಡೇದಿ ಒಲ್ಲಂಬೆ ಗೌಡ ಅಂದ್ ಆಲ್ಕೆ. ಸಂಪತ್ತನೆ ಸೂಜಿ ಪಂಡೇರು. ಶ್ರೀನಾಥ್ ಸೂಜಿ ಪನೊಂದುಲ್ಲೆರ್. ಸಂಪತ್ತನ್ನಗೆ 5000 ಹೋಗಿದೆ. ಎಕ್ಕಲ್ನ ಇದು ರಾಮನ ಬಡಿದಿ ರಾಮನ ಅಕ್ಕ ನಾರಾಯಣ ಯಾನ್ಲ ಅವ್ವೇ ರಾಮನಿ ಪನ್ನಿ ಇಂದ್. ಓಕೆ. ಮುಳ್ಳುದ ದೈಟು ಬಂಗಾರದ ತೆತ್ತಿ, ನಾನ್ಯಾರು? ಮುಳ್ಳಿನ ಗಿಡದಲ್ಲಿ ಬಂಗಾರದ ಮೊಟ್ಟೆ. ಸುರೇಶ್ ಮತ್ತೆ ಅಕ್ಕಣ್ಣ ಅಕ್ಕ ಅನ್ನ ತಂಗಿ ನಿಕ್ಲೆಗ್ ಸುರೇಶ್ ಮಲ್ಪುಂಡು ನಮಸ್ತೆ ಅಂದ್ ಪನೊಂದುಲ್ಲೆರ್. ಮಾತಾ ಅಕ್ಕ ಅನ್ನ ತಂಗಿನಕ್ಲೆಗ್ ಸುರೇಶ್ ನಮಸ್ತೆ ಮಂತೊಂದುಲ್ಲೆರ್. ನಿಕುಲ್ಲ ಅಕ್ಲೆಗ್ ನಮಸ್ತೆ ಪಂದ್ ಅರೆಗ್ ಒಂಜಿ ವೈ ವಿಶ್ ಮನ್ಪುಲೆ. ಶ್ರೀನಾಥ್ ಲಿಂಬೆ ಪನೊಂದುಲ್ಲೆರ್. ಸರಿಯಾದ ಉತ್ತರ, 5000 ಗೆದ್ದುಕೊಂಡಿದ್ದೀರಿ. ಆಯಿ ಉಯಿ ಮನ್ನದ ಉಲಾಯಿ, ಆಯಿ ಉಯಿ ಮನ್ನದ ಉಲಾಯಿ ದಾದವು? ಸಂಪತ್ತನ್ನೇ ತೈನ್ ಅವ ಆ್ಯಪಲ್ ಪನೊಂದುಲ್ಲೆರ್, ಫೈನ್ ಆ್ಯಪಲ್ ಪನೊಂದುಲ್ಲೆರ್. ಅವು ಆಂಡಿ ಲಿಂಬೆ ಹಣ್ಣು ಪಂದಾಂಡ್. ಉದಯನ್ ಲೆಮನ್ ಪನೊಂದುಲ್ಲೆರ್. ಸರಿಯಾದ ಉತ್ತರ ಆಂಡವು. ಸುಮ ಹೆಚ್ಚು ಪೋಪೆ ಪನೊಂದುಲ್ಲೆರ್. ಓ ದೇವೆರೆ, ದಾಯೆಗ್ ಸುಮಕ್ಕ ಪೋಪಿನ ಇರ್ಲಾ? ಉದಯನ್ ಲಿಂಬೆ ಹಣ್ಣು ಪನೊಂದುಲ್ಲೆರ್. ಸಮತ್ತನ ಕೆರೆಂಗ್ ಪನೊಂದುಲ್ಲೆರ್, ತಪ್ಪು. ಶ್ರೀನಾಥ್ ನಕ್ಕರು ಪನೊಂದುಲ್ಲೆರ್, ತಪ್ಪು. ಆಯಿ ಉಯಿ ಮಣ್ಣದ ಉಲಾಯಿ. ಲಿಖಿತ್ ರಾಜ್ ಸೂಂಟಿ ಪನೊಂದುಲ್ಲೆರ್. ಸರಿಯಾದ ಉತ್ತರ. ಲಿಖಿತ್ ರಾಜ್ರವರಿಗೆ 5000ಗಳು ಹೋಗಿದೆ. ಅದರಲ್ಲಿ ಒಂದು ಮಷಿನ್ ತೆಗೆದುಕೊಳ್ಬೇಕಾಗಿ ವಿನಂತಿ. ಬಂಗಾರದ ಬಿಸತಿ ಪೊಯ್ಯೆಡ್ ಕೌಂತುದೇರು, ಬಂಗಾರದ್ದು ಚಾಕು ಹೊಯ್ಗೆಯಲ್ಲಿ ಕೌಂತಿದ್ದಾರೆ. ಅಜ್ಜಿ ಶುಂಠಿ. ರಕ್ಷಣ್ ಕುಲಾಲ್ ವಾ ಮಷೀನಿ ಎಂದು ಪನೊಂದುಲ್ಲೆರ್. ಸುಮ ಹೆಚ್ಚು ಶುಂಠಿ ಪನೊಂದುಲ್ಲೆರ್. ಸುಮ ಹೆಚ್ಚು ಉತ್ತರ ಅವು ಪೋದ ಆಂಡ್, 5000 ಪೋದುಲ ಆಂಡ್. ಸಂಪತ್ತನಿ ಕೆರೆಂಗ್ ಪನೊಂದುಲ್ಲೆರ್. ಮೇರ್ ಮಾತೆಕ್ಲ ಕೆರೆಂಗ್ ಅಂದೆ ಪನೊಂದುಲ್ಲೆರ್ ದಾನೆ? ಅವು ಬಂಗಾರದಲಕ ತೋಜ್ಜಿ. ಲಿಖಿತ್ ರಾಜ್ ಕ್ಯಾರೆಟ್ ಪನೊಂದುಲ್ಲೆರ್, ತಪ್ಪು. ಮುಟ್ಟ ಮುಟ್ಟ ಉಳ್ಳಾರ್ ನಿಕುಲು, ಪಲ್ನೆ ಪಲ್ನೆ. ಸುಮಯ ಅಜ್ಜಿ ಶುಂಠಿ ಒಂದು ತೆಲ್ತೊಂದುಲ್ಲೆರ್. ಆಯಿ ಉಯಿ ಮನ್ನದ ಉಲಾಯಿ. ಸುರೇಶನ್ನೇ ಮಂಜಲ್ ಪನೊಂದುಲ್ಲೆರ್. ಕರೆಕ್ಟ್ ಸುರೇಶನ್ನ. 5000 ಸುರೇಶಣ್ಣನಿಗೆ ಹೋಗಿದೆ. ಕಾಸು ಕೇಂದ್ರ ಇಜ್ಜವೆ, ಖಾಲಿ ಪನ್ಪಿನ ಮಾತ್ರ. ಯಾನು ಇಂದೆತ್ತಲಕ ನಮ್ಮ ಬಿಗ್ ನಮ್ಮ ಕೋನ್ ಬನೆಗ ಕರೋಡ್ಪತಿ ಉಂಡದ ಅಂಚ. ಸಂಪತ್ತನ್ನೇ ಬೀಟ್ರೋಟ್, ತಪ್ಪು. ಇಂದೆ ಕೊಂಚ ಮೂಜಿ ಉತ್ತರ ಉಂಡು, ಬಾರಿ ಮಲ್ಲ ಪ್ರಶ್ನೆ ಅದು. ಕಾಡು ಕೆರೆಪೆಲೆ, ಬಾನ ಮೂಸೆಲೆ, ಬೈತಡಿ ಆಕೆಲೆ, ಮೂಜಿ ಆನ್ಸರ್ ಉಂಡಾಯ್ತು. ಸಂಪತ್ತನ್ನೇ ಬೀಟ್ರೋಟ್ ಪಂಡಂದರೆ. ನಾರಾಯಣ ಕುಲಲ್ ನಮಸ್ಕಾರ ಕೊರೊಂದುಲ್ಲೆರ್. ಆ ಸಾರಿ, ಅವಿಂಜಿನ ನಮಸ್ಕಾರನ ಚಪ್ಪಾಲೆನ. ಯಾರೆಲ್ಲ ಸುರೇಶನ್ನೇ ಓಕೆ ಅನ್ನ ಪನೊಂದುಲ್ಲೆರ್. ಯಾರೆಲ್ಲ ಇದ್ದೀರಾ, ಯಾರಾದರೂ ಲೈಕ್ ಕೊಡಲಿಕ್ಕೆ ಬಾಕಿ ಇದ್ರೆ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಶ್ರೀನಾಥ್ ಕೋರಿ ಪನೊಂದುಲ್ಲೆರ್, ತಪ್ಪು. ಮೂಜಿ ಉತ್ತರ ಉಂಡು. ಬಾನರಾಪೆಲೆ, ಸಾರಿ, ಕಾಡು ಕೆರೆಪೆಲೆ, ಬಾನರಾಪೆಲೆ, ಬಾನ ಮೂಸೆಲೆ, ಬೈತಡಿ ಆಕೆಲೆ ಎಂದಂಚಿ ನನಗೆ ಗೊತ್ತುಜ್ಜಿ. ನಾಯಿ ಪುಚ್ಚ, ತಪ್ಪು. ಯಾರೆಲ್ಲ ಇದ್ದೀರಿ, ಬನ್ನಿ ಬನ್ನಿ, ನಮ್ಮ ಲೈವಿಗೆ ಬಂದು ನಮ್ಮ ಕ್ವಶನ್ಗೆ ಕ್ವಿಜ್ಗೆಲ್ಲ ಆನ್ಸರ್ ಮಾಡಿ ನಿಮ್ಮ ನಿಮ್ಮ ಸಂತೋಷಗಳನ್ನು ಗಳಿಸಿಕೊಳ್ಳಿ. ಬನ್ನಿ ಬನ್ನಿ ಬನ್ನಿ. ಬನ್ನಿ ಬನ್ನಿ ಬನ್ನಿ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ, ಗರಿಕೆ ತಂದನೆ ನೀನು. ಬನ್ನಿ ಬನ್ನಿ ಬನಂದುಲರೆ. ಉದಯ ಪೂಜಾ ಉದಯನ್ನೇ ಗರಿಕೆ ತಂದರೆ ನೀನು ಕೊಡುವೆ ವರವನ್ನ. ಸಂಪತ್ತನ್ನೇ ಬೇತೆ ಕೇಳನೆ ಬನಂದುಲರೆ. ಓಕೆ, ಅವು ಬರ್ಚದೆ ಆಯ್ತಾ? ಉತ್ತರ ಕೊರಡಾ? ಫಸ್ಟ್ ದೆಂಜಿ, ಕಾಡು ಕೆರೆ ಪೆಲೆ ದೆಂಜಿ, ಬಾನ ಮೂಸೆಲೆ ಗಿಡಿ, ಬೈತಡಿ ಆಕೆಲೆ ಕೇರೆ. ಓಕೆ. So ನಿಕ್ಲೆಗ್ ಏರ್ಲ ಕೇಂದ್ರ ಅಲ್ಪ ಪನೊಲಿ ಆತ ಪೂರ ಪಲ್ನೆ ಅವು ಸಾಂಗ್ ಪನೊಂದುಲ್ಲೆರ್. ಓ ಅವು ಮಲ್ಲ ಉಂಡ ಅಂದಿ ಯಾನ್ ಹೂ ಪನ್ನಿಸ್ ಪದ್ಯ. ಕರಿಕೆ ತಂದೆ ನೀನು ಕೊಡುವೆ ವರವನ್ನ, ಅತಿ ನೀನೆ ಗಣಪನಿಗೆ ಕೈ ಮುಗಿಯುವ ಮುನ್ನ, ಶರಣು ಶರಣಯ್ಯ ಶರಣು ಬೆಲಕ, ನೀಡಯ್ಯ ಬಾಲೆಲ್ಲ ಬೆಲಗುವ ಬೆಲಕ. ಯಾನ್ ತೂಪೆ ಲಿರಿಕ್ಸ್ ತಿಕ್ಕುಣ ಆಯ್ತಾ. ಶರಣು ಶರಣಯ್ಯ ಕನ್ನಡ ಲಿರಿಕ್ಸ್. ಕಾನದ ಕಡಲಿಗೆ ಪೂರ ಪಲ್ನೆ ಅವು ಸಾಂಗ್. ಓಕೆ, ಉತ್ತರ ಪಲ್ನೆ, ಉತ್ತರ ಪಲ್ನೆ, ಉತ್ತರ ಪಣ್ಣದ ಕೇಂಜ. ಓಕೆ, ಉದಯನ್ ಒಂಜಿ ಪದ್ಯ ಪಂಡ್ರೆ ಪಂಡೇರು. ಸೊ ಅವೇನು ಪನ್ಪ್ಯಾನ್ ಸಾಧಾರಣ ಗೊತ್ತುಂಡು, ಎಡ್ಡೆ ಬೇಜಾರು ಮನ್ಪೊಚ್ಚಿ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಲೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಇಹುದಯ್ಯ ಎಲ್ಲ ಸುಖ, ತಂದೆ ಕಾಯೋ ನಮ್ಮ ಕರಿಮುಖ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಎಲ್ಲರೂ ಒಂದಾಗಿ ನಿನ್ನ ನಮಿಸಿ ನಲಿಯೋದು ನೋಡೋಕೆ ಚೆನ್ನ. ಗರಿಕೆ ತಂದರೆ ನೀನು, ಗರಿಕೆ ತಂದರೆ ನೀನು ಕೊಡುವೆ ವರವನ್ನ, ಗತಿ ನೀನೆ ಗಣಪನೆ ಕೈ ಹಿಡಿಯು ಮುನ್ನ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓಡುವುದು ಭೀತಿ. ಸೂರ್ಯನೆದುರಲಿ ಮಂಜು ಕರಗುವ ರೀತಿ, ನಿನ್ನ ನೆನೆಯಲು ಒಡನೆ ಓದುವುದು ಭೀತಿ. ನೀಡಯ್ಯ ಕಷ್ಟಗಳ ಗೆಲ್ಲುವ ಶಕುತಿ, ತೋರಯ್ಯ ನಮ್ಮಲ್ಲಿ ನಿನ್ನಯ ಪ್ರೀತಿ. ಶರಣು ಶರಣಯ್ಯ ಶರಣು ಬೆನಕ, ನೀಡಯ್ಯ ಬಾಳೆಲ್ಲ ಬೆಳಗುವ ಬೆಳಕ. ನಿನ್ನ ನಂಬಿದ ಜನಕ್ಕೆ ಹುದಯ್ಯ ಎಲ್ಲ ಸುಖ, ತಂದೆ ಕಾಯೋ ನಮ್ಮ ಕರಿಮುಖ. ಬೆನಕ ಬೆನಕ ಏಕದಂತ, ಪಚ್ಚೆ ಕಲ್ಲು ಪಾನಿ ಮೆಟ್ಲು, ಒಪ್ಪುವ ವಿಘ್ನೇಶ್ವರ ನಿನಗೆ 21 ನಮಸ್ಕಾರಗಳು. Thank you, thank you ಉದಯಣ್ಣ. ಇರು ಕೇಂಡಲಿ ಅನ್ ಪಂಡೆ ಸರಿಯಾಣ ಗೊತ್ತು ಜಿ, ನಿಕಲ್ನ ಸಪೋರ್ಟ್ ತೋಜುಂಡು. Okay, thank you so much. ಎಡ್ಡೆ ಆತನ ಎನ್ನುವೇನು. ಮೇರು ಸುರೇಶನ್ನೇ ಪಂತೆರಿಗೆ ಆಯ್ತು ಉತ್ತರ. ಓಕೆ ಓಕೆ, ಪಂತಡ ಓಕೆ, 5,000 ಇರೇಗ ಅವೇ. ಓ ಕೆಲವೊಂಜಿ ಮಿಸ್ ಆಪುಂಡು ಪಂಡ ಒಂಚೂರು ಎಲ್ಲೇ ಸ್ಕ್ರೀನ್ ತೂವೊಂದುಲ್ಲ ಅಂಚಾದ್. Thanks ಪನೊಂದುಲ್ಲೆರ್, ಶರಣು ಶರಣೇ ಪನೊಂದುಲ್ಲೆರ್, ಮಾತೆಲ್ಲ ಕೈ ಮುಗಿಯರು. Thank you so much. ಉದಯನ್ನೇ ಪಂಡೇರ್ super ಆತನ ಪಂಡೇರ್. Thank you so much. ನಿಕಲ್ಲ ಒಂಜೊಂಜಿ message ಎಂಕ್ ಖುಷಿ ಆಪುಂಡು. Thank you, thank you. ನನ್ನ ನಮ್ಮ ತುಳುಟು ಒಂಜಿ ಇಂದು ಶುರು ಮನ್ಪುಗ ಅಂಚನ ತುಳುಟು ಬಂದೆ ಆತ ನಮ್ಮ. ಸೊ ಶ್ರೀನಾಥನೇ ಸೂಪರ್ ಬಂಡೇರು. ಉದಯನ್ ಯಾನು ಅಂತೆ ಮನಸ್ಸು ಮಲ್ಪೆ ಬಂಡೇರು. ಓಕೆ ಉದಯಣ್ಣ, thank you so much. ಬಲ್ಲೆ ಮಾತ್ರ ಟೈಮ್ ಇತ್ತನ ಬಲ್ಲೆ, ಅವೇ ಪುರ್ಸೊತ್ತು ಇತ್ತಂಡ ಬಲ್ಲೆ, ತೊಂದರೆ ಇಜ್ಜಿ. ಬತ್ತದ ಸಪೋರ್ಟ್ ಮಂತಿನೇಕ್ thanks ಪನೊಂದುಲ್ಲೆ ಎತ್ತೇನೆ ಇರು ಬತ್ತಿ ಜಡ್ಡಲ್ಲ. ಚೊಯಿನ್ ಚೊಯಿನ್ ಪಕ್ಕಿಗೆ ಸಾರತ್ತೊಂಜಿ ಕಣ್ಣು ಎಂತದು ಶ್ರೀನಾಥ್ ಅನ್ನೇ ಪನೊಡ್ಚಿ ಇಂದು ಪನೊಂದುಲ್ಲೆರ್. ಆ ಓರೋರು ಬತ್ತು ಪೋಪುಣಿ ಇಂಕ್. ಹರೀಶ್ ಹರೀಶ್ ಅನ್ನೇ ಸೂಪರ್ ಸಾಂಗ್ ಪನೊಂದುಲ್ಲೆರ್. Thank you so much. ಉದಯನ್ನೇ on ದೀತೆ ಪನೊಂದುಲ್ಲೆರ್. Thank you. Srinath Naveen ಪನೊಂದುಲ್ಲೆರ್. ತಪ್ಪು ಎಂಚಿನೆ ಕೂತಾರ ನವೀಲ್ ಅವು. ಚುಯಿನ್ ಚುಯಿ ಪಕ್ಕಿಗೆ ಸಾರತ್ತೊಂಜಿ ಕಣ್ಣು ಪಕ್ಕಿ ಎತ್ತವು ಆ್ಯಕ್ಚುಲಿ. ಕುಲಾಲ್ ಸಿಸ್ ಉಳ್ಳೆ ಪನೊಂದುಲ್ಲೆರ್. Thank you Kulal ಸಿಸ್. ಚುಯಿನ್ ಚುಯಿ ಪಕ್ಕಿಗೆ ಸಾರತ್ತೊಂಜಿ ಕಣ್ಣು ಸುಲಾಭದೊಂದು ಕಣ್ಣ ನಮ್ಮ ತುಳುಟು ಒಗಟು ಪನ್ಪಿನ ಇಲ್ಲಿ ಅಪ್ಪನೊಬ್ಬರು ಪಣಂತೀರು. ಚುಯಿನ್ ಚುಯಿ ಪಕ್ಕಿಗೆ ಸಾರ ಕಣ್ಣು ದಾದಿ ನಂಚ. ಲಿಖಿತ್ ರಾಜು ದೋಸೆ ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್. ಮೂ ಇಂಬಾಗ ದೊಡ್ಡ ಪುರ ಪನ್ಪೇರ ಅಂದ ಆಪುನ ಇಂಕ್ ಉತ್ತರ. ದೊಡ್ಡ ಮೀನು ಪನೊಂದುಜ್ಜೆರತ. Okay, thank you so much. ಸುರ ಲಿಖಿತ್ ರಾಜ್ರವರಿಗೆ 5000 ಹೋಗಿದೆ. ಸಂಪತ್ತನ್ನೇ ಅಕ್ಕಿ ಬಣ್ಣದಲ್ಲಿ ತಪ್ಪು. ಅಪ್ಪೆ ಕಪ್ಪು, ಅಮ್ಮೆ ಕಪ್ಪು, ಮಗಲ್ ಬೊಲ್ತು ನೆಂಚಿನ. ಬಲ್ ಬೊಳ್ಳಿ ಅರಸುಗು ಕಪ್ಪು ಮುಂಡಾಸು, ಬೊಳ್ಳಿ ಅರಸುಗು ಕಪ್ಪಿ ಮುಂಡಾಸು. ಆಯ ಪೂರ ಕೆಬಿ ಕೊಡ್ತೆ ಬಣ್ಣದಲ್ಲಿ ದಾದೇನು ಬಾಬಾ ಎಂಜಿನ ಕೆಬಿ ಕೊಡ್ತೆ. ನಾರಾಯಣ ಎಕ್ಕಡು ಬರೇನಾಗ ಈ ಬೊಕ್ಕ ಮಾತೆರೆಲ್ಲ ಎದುರು ಬರೆದಿ ಅನ್ನ ಮರ್ಯಾದೆ ಪೋನ ಮಾರೆ. ಶ್ರೀನಾಥ್ ಕಣ್ಣು ಬಣಂದುಲ್ಲೇರು ತಪ್ಪು. ಲಿಖಿತ್ ರಾಜ್ ಸೂತೆ ಬೆಟ್ಟಿಗೆ ಬಂದು ಲಿಖಿತ್ ರಾಜ್ರವರಿಗೆ 15,000 ಟೋಟಲ್ ಹೋಗಿದೆ. ಸಾರ ಜೋಕ್ಲೆಗ್ ಒಂಜೇ ಒಕ್ಕನೂಲು ಯಾನೇರು ಸಂಪತ್ತನ್ನಿ ಮ್ಯಾಚ್ ಬಾಕ್ಸ್ ಪನೊಂದುಲ್ಲೆರ್ ಕರೆಕ್ಟ್ ಆನ್ಸರ್ ಪಂಡ್ ಆಂಡ ಅವು ಉತ್ತರ ಪೋದಾಂಡಿ ನೆಟ್ ಲಿಖಿತನ್ ಬ್ಯಾನ್ ಮನ್ಪುಗ ನಂದ ಮೈತೆ ಉತ್ತರ ಕೊರ್ರೆ ಹೆಜ್ಜಂದಲಕ. ಸಂಪತ್ತನ್ನೇ ಮ್ಯಾಚ್ ಬಾಕ್ಸ್ ಪಂಡೇರು ಐಡ್ದ್ ಬೊಕ್ಕ ಸಾರ ಜೋಕ್ಲೆಗ್ ಒಂಜೇ ಒಕ್ಕನೂಲು ಯಾನ್ ಏರು ಅಂದ್ ಕೇನೊಂದುಲ್ಲೆರ್. ಬೆಂಕಿ ಪೆಟ್ಟಿಗೆ ಕಡ್ಡಿ ಇಂದು ಸುಮಾ ಹೆಚ್ಚು ಪನೊಂದುಲ್ಲೆರ್ ಕರೆಕ್ಟ್ ಆನ್ಸರ್. ಆಂಡಲ ಐತವು ಆ ಕಾಸು ಪೋದಾಂಡ ಓರಿಯಾಗ. ಲಿಖಿತ್ ರಾಜ್ ಪನ್ಪಿನರಿಗೆ 5,000 ಪೋದಾಂಡ್. ಮ್ಯಾಚ್ ಬಾಕ್ಸ್ ಇಂದು ನಾರಾಯಣ್ ಕುಲಾಲ್ ಪನೊಂದುಲ್ಲೆರ್ ಅವು ಪೋದಾಂಡ್ ಕಾಸು. ಸೊ ನೆಕ್ಸ್ಟ್ ನಮ್ಮ ಪ್ರಶ್ನೆ, ಸಾರ ಜೋಕ್ಲೆಗ್ ಒಂಜೇ ಒಕ್ಕನೂಲು ಕೋಡೆಲ ಒಂದು ಕೇಂದ್ರ ಏನು ಉತ್ತರ ಕನ್ನಡೋಡು ಅಂಡ ಇನಿ ಅನಿತ್ತೆ ಇದ್ದಡಿ ಕೇನದುಂಡೆ. ಯಾರೆಲ್ಲ ಇದ್ದೀರಾ? ಕರ್ನಾಟಕದವರಾದರೆ ಕರ್ನಾಟಕದವರು, ಮಂಗಳೂರಿನವರಾದರೆ ಮಂಗಳೂರಿನವರು, ಬನ್ನಿ ನಮ್ಮ ಚಾನಲ್ಗೆ ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿ, ಉತ್ತರಗಳನ್ನು ಕಲಿಸಿ, ಉತ್ತರ ಕಲಿಸಿ ಖುಷಿಯನ್ನು ಪಡೆದುಕೊಳ್ಳಿ. ನಾರಾಯಣಕುಲ ಮ್ಯಾಚ್ ಬಾಕ್ಸ್ ಸುಮಯ್ಯ ಚಿಡಿಸೂಡಿ ಕರೆಕ್ಟ್. ಅರಿಜೋನು ಕ್ಯಾಂಟ್ ಅಂಡರ್ಸ್ಟ್ಯಾಂಡ್ ಪಣಂದುಲ್ಲೇರು. Okay, I think I cannot explain in English bro, because this is the Tulu, you know Tulu, Tulu ಕ್ಯಾ ಬೋಲ್ತೆ ಒಗಟ್ಕು. ಸುಮಯಚ್ ಪಿಡಿಸೂಡಿ ಪಣಂದುಲ್ಲೇರು ಸರಿ. ಸುಮಯಚ್ಗೆ 5,000 ಹೋಗಿದೆ. 5,000 One by ಸುಮಾಯಚ್. Thank you so much ಸುಮಕ್ಕ. ಹ್ಯಾರಿಜೋನ್ hi, thank you so much, welcome to live. ಒಂದು ಸ ಲೈಕ್ ಕೊಟ್ಟು ಬಿಡಿ ಹ್ಯಾರಿಜೋನ್. ಸಂಪತ್ತನ್ನೇ ಅಕ್ಕಿ ಬರಂದುಲ್ಲೇರು ಮೇರು ಒಂಜೇ ಉತ್ತರನ್ನು ಕೊರ್ಪಿನಿ ಎಂಚಿನೆಂದು ಬರೆದೀತರ ಅಲ್ಪ ಅವೇನು ಒತ್ತೊಂದು ಲರೆಂಚ. Why you speaking in Kannada? Actually we are from Karnataka, so we speak Kannada and Tulu, so we can attract both people in our live. Kannada people also can come and Tulu people also can come, that's why. So we are trying do something addition extra. Thank you so much. Srinath hi ಪಣಂದುಲ್ಲೇರು, ಸಂಪತ್ತನ್ನೇ hi ಪಣಂದುಲ್ಲೇರು, ಅರಿಜೋನ್ hi ಪಣಂದುಲ್ಲೇರು. ಅರಿಜೋನ್ like दीजिए, like नहीं दिए तो like दीजिए. Next question ಪೋಂದಿಲ್ಲ. ತಿರ್ತ ಖಂಡದ ನೀರಿಡು ಮಿತ್ತ ಖಂಡದ ಬುಲೆ ಬೆಲೆ ಪುಂಡು ದಾದ ಪಲ್ನೆಗೆ. Why attract? Attract means whenever you doing live, if more people comes, that will be good for us, that's why. Thank you so much for your question. ತಿರ್ತ ಖಂಡದ ನೀರಿಡು ಮಿತ್ತ ಖಂಡದ ಬುಲೆ ಬುಳೆ ಪುಂಡು ದಾದ ಪಲ್ನೆಗೆ. ಕೆಳಗಿನ ಗದ್ದೆಯ ನೀರಿನಲ್ಲಿ ಮೇಲೆಯ ಗದ್ದೆಯ ಭತ್ತ ಬೆಳೆಯುತ್ತದೆ, ಎಂಥದು ಹೇಳಿ ಉತ್ತರ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ನಿಮಗೆ ಇಷ್ಟವಾದ ಹಾಡುಗಳನ್ನು ಕೇಳಿ. ಟ್ರಾನ್ಸ್ಲೇಟ್ ಪ್ಲೀಸ್ ಪನೊಂದುಲ್ಲೆರ್. ಎಂಚಿನ ಟ್ರಾನ್ಸ್ಲೇಟ್ ಪನ್ಪುಂಡು ಮಾರೆ ಈ ಗೂಗಲ್ ಪನ್ಪುಂಬೆ. ಸುಮಯಚ್ ಬೆಂಗ್ ಜಿಂಗಲಾಲ ಜಿಂಗಲ ಬೆಂಗಲಾಲ ಜಿಂಗಲಾಲ ಜಿಂಗಲಾಲ ಪನೊಂದುಲ್ಲೆರ್. ಸುಮಕ್ಕ thank you away, thank you. ಮಸ್ತ್ ಬರ್ತೆ ಎಂಗ್ಲಾಟಿ ಉಳ್ಳಾರೆ ನಲ್ಲ ಅಂತ ಒಪ್ಪುಲೆ. ಬೊಕ್ಕ ತಿರ್ತ ಖಂಡದ ನೀರಿಡು ಮಿತ್ತ ಖಂಡದ ಬುಲೆ ಬುಲೆ ಪುಂಡು ದಾದ ಪಲ್ನಿ. ಕಾಂಟ್ ಅಂಡರ್ಸ್ಟ್ಯಾಂಡ್, ಪ್ಲೀಸ್ ಟ್ರಾನ್ಸ್ಲೇಟ್. ತಿರ್ತ ಖಂಡದ ನೀರು ಕಂಡೋಗ ಎಂಜಿನ ಅನ್ಪಿನ್ ಮಾರ ಇಂಗ್ಲೀಷ್ ಎಂಕ್ ದಾನ ಯಾನ್ ಚಾಟ್ ಜಿಪಿಟಿ ಕೇನೋಡಪ್ಪ ನಾನು. ಚಾಟ್ ಜಿಪಿಟಿ ಗೊತ್ತುನ್ನದು ಇಂಗ್ಲೀಷ್ ಡಾವ. Srinath ಅರಿಝೋನ್ Google ಮನ್ಪು ಪನೊಂದುಲ್ಲೆರ್ ನಾರಾಯಣ್ ಕುಲಾಲ್ field ಪನೊಂದುಲ್ಲೆರ್. If you don't know translate, I will dislike, unsubscribe. If you don't know translate, I will dislike, unsubscribe and will leave your stream. Now I can you I will tell you the question, okay? From the water of the lower paddy field, the cloth of the upper paddy field was washed. ಅವು ಬೇತನೆ ಕೇಂಡು ಮಾರ ಸಾವು ಬಡ್ಚಪ್ಪ. ನಿಕ್ಕ ಅರ್ಥ ಅಂಡ ಉತ್ತರ ಕೊರು ಇಜ್ಜಿನ ಮನಿ ಪೊಡ್ಚಿ. ಸುಮಯ ಚಂದಿ ಪನೊಂದುಲ್ಲೆರ್. ಶ್ರೀನಾಥ್ ಓಕೆ ಪೋಲಾ ಪನೊಂದುಲ್ಲೆರ್. ಸುಮಯಚ್ ತೊಂದರೆ ಕರೆಕ್ಟ್ ಬೇಪುನು ಇಡ್ಲಿ ಪನೊಂದುಲ್ಲೆರ್. ಕರೆಕ್ಟ್ ಸುಮಕ್ಕ, ಇರ್ನ ಉತ್ತರ correct. Dinesh Kulal Kommunje Arizona washing machine ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ತೆಲ್ತೊಂದುಲ್ಲೆರ್. ಲಿಖಿತ್ ರಾಜ್ ಚಿಮಿನಿ ಪನೊಂದುಲ್ಲೆರ್. ತಪ್ಪು. ಒಬ್ಬ ದೇವರ ಒಂಜಿ ತಪ್ಪು ಉತ್ತರ ಕೊರಿ ಲಿಖಿತ್. ಆಯ್ತಾ, ಪ್ರಶ್ನೆಗೆ ಉತ್ತರ ಆಲ್ರೆಡಿ ಕೊರ್ದಾತಂಡು ಸುಮಕ್ಕ. ಆರೆಗ್ 5000 ಪೋದಾಂಡವ. ಪ್ರಮೋದ್ ಫೈರ್ ಕಡಪುರೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ನಮಸ್ಕಾರ ಪನೊಂದುಲ್ಲೆರ್. ಸುಮಯ ಇಡ್ಲಿ ಪನೊಂದುಲ್ಲೆರ್. ಆಂಡ್ ಇರೆಗ್ ರೈಸ್ ತಿಕ್ಕುಂಡಾಯ್ತು. ಶ್ರೀನಾಥ್ ವಾಷಿಂಗ್ ಮಷಿನ್ ಏನೊಂದುಲ್ಲೆರ್. ತಪ್ಪು. ಅವು ದಾಲಜ್ಜಿ ತಿರ್ತ ಕಂಡ ಪಂಡ ನೀರು ಇಡ್ಲಿದ ಅಡಿಟ್ ನೀರು ಪುಂಡದೆ ಐತ ಸ್ಟೀಮ್ಗೆ ಮಿತ್ತದ ಇಡ್ಲಿ ಬೇಯ್ಪುಜ. ಸೊ ಐಕ್ ಅಂಚ ಒಂಜಿ ಕ್ವಶನ್ ಮಂದಿನ ಆತೆ. ದಾದೆ ಪ್ರೈಸ್ ಕೇಳಿದ್ರೆ 5000 10,000 ಜಯಲಕ್ಷ್ಮಿ ಅತ್ತಿಗೆ ಬಂದುಲ್ಲೇರು. ಅರಿಜೋನ್ ಪ್ರೈಸ್ ಬಂದುಲ್ಲೇರು. Okay, next next ಪ್ರಶ್ನೆ. ಅಜ್ಜಿ ಒಂಜಿ ಗಜ್ಜಿಡು ಮುರ್ಕುದು ಪೋತುಂಡು. ಅಜ್ಜಿ ಒಂಜಿ ಗಜ್ಜಿಡು ಮುರ್ಕುದು ಪೋತುಂಡು. ದಾದ ಪಲ್ನಿ? ಬನ್ನಿ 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 ಗೆಳೆಯರಿ, ಬಂದು ನಮ್ಮ ಲೈವನ್ನು ನೋಡಿ ಎಂಜಾಯ್ ಮಾಡಿ. ಕಂಚಲ ಅಂದ್ ಸರಿತಾ ನವೀನ್ ಪನೊಂದುಲ್ಲೆರ್. Thank you so much. Kulal Sisila ಕಂಚಲ ಪಂಡಿರು. ಶ್ರೀನಾಥ್ ಕಂಚಲ ಪನೊಂದುಲ್ಲೆರ್. ಅಜ್ಜಿ ಒಂಜಿ ಆಮೆ ಕೀಮೆಕ್ ಪೋಪುಂಡು ಬರ್ಪುಂಡು ಮೂಲೆಡು ಬುರೋ ಉಂಡು. ದಾದ ಬನ್ನಿ? ಸ್ಕ್ರಿಪ್ಟೆಡ್ ಪನೊಂದುಲ್ಲೆರ್. Scripted, I am not playing ಅಂದ್ ಪನೊಂದುಲ್ಲೆರ್. ನಾರಾಯಣ್ ಆವು ಏರೆಗೆ ಕಾಸು ಸುಮಕ್ಕ ಕೇನೊಂದುಲ್ಲೆರ್. ಸುಮೇಚ್ thank you ಪನೊಂದುಲ್ಲೆರ್. ಅರಿಜುನ ಅಜ್ಜಿ ಪನೊಂದುಲ್ಲೆರ್. ಸರಿತ ನವೀನ್ ಮೈಪು ಪನೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ಮೈಪು. ಲಿಖಿತ್ ರಾಜ್ ಕಂಚಲ ನಿತ್ತ ಉತ್ತರ ಒಂದುಲ್ಲೆರ್. ಸಾರಿ. ಶ್ರೀನಾಥ್ ಮೈಪು ಪನೊಂದುಲ್ಲೆರ್. Prize goes to Saritha Naveen, ₹5000. Thank you so much. Kulal Sisila Maipu ಪಂತೇರು. And ಉತ್ತರ ಕೊಡ್ದಾತುಂಡು. ಏರ್ ಮಾತ ಲೈಕ್ ಕೊಡ್ತು ಜರ ಪ್ಲೀಸ್ ಲೈಕ್ ಕೊರ್ಲಿ. ಅಂಚನೆ ಚಾನೆಲ್ಗ್ ಪೊಸ ತಾಂಡ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಸಪೋರ್ಟ್ ಮನ್ಪುಲೆ. ಅಪ್ಪೆ ದಡ್ಡೆ ಮಗಲು ತಿರ್ಗನೆ. ಅಪ್ಪೆ ದಡ್ಡೆ ಮಗಲು ತಿರ್ಗನೆ ಯಾನಿ ಏರು ಮೈಪು ಸೂಟಿಂದ ಜಯಲಕ್ಷ್ಮಿ ಕಡೆಗೋಲಿ ಪನೊಂದುಲ್ಲೆರ್. ಉತ್ತರ ಪೋದಾಂಡ್. 5000 ಸರಿತಾ ಕುಮಾರಿಗೆ ತಿಗದಾತುಂಡು. ಸೊ ಆ ಪ್ರಶ್ನೆನ್ ಬುಡ್ಲೆ, ಹೊಸ ಪ್ರಶ್ನೆ. ಅಪ್ಪೆ ದಡ್ಡೆ ಮಗಲು ತಿರ್ಗನೆ ದಾದೆ ಉತ್ತರ? ಸುಮಯಸ್ ಕಂಚಾಲ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಕಡೆಪಿಗಲ್ಲ ಪನೊಂದುಲ್ಲೆರ್. ಉಂದು ಎಂಚ ನಿಕುಲೆಗ್ ಇತ್ತೆ ಪಕ್ಕ ಪಕ್ಕ ಬರೊಂದುಂಡು ಮಾರಾಯದಿ. ಆರು ದಾದ ಬೇಗ ಟೈಪ್ ಮಂತುದೆರ್ ಅಂದ್ ಪಂಡೆರ್. ಏರು ಸರಿತಾನ ಗೊತ್ತುಜ್ಜಿ. ಒಲ್ಲ ರೆಡಿ ದೀತಲ ಯಾನ್ ಕ್ವಶನ್ ಕೇನು ಅಂದ್ ಲೈನ್ಡ್. ಲಿಖಿತ್ ರಾಜಿಲ ಕಡೆಪಿಗಲ್ಲ ಪನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ನಮಸ್ಕಾರ ಪನೊಂದುಲ್ಲೆರ್. ಸುರೇಶ್ ಕಡೆಪಿಗಲ್ಲ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಅವು ಓಲ್ಡ್ ಎ ಪನೊಂದುಲ್ಲೆರ್. ಜಯಲಕ್ಷ್ಮಿ ಕಡೆಪಿಗಲ್ಲ ಪನೊಂದುಲ್ಲೆರ್. ಓಕೆ ಓಕೆ, ಕುಡೊಂಜಿ ಪರಾತೆ ಅವಲ. ಅಪ್ಪೆನ ಉಲೈ ಮಗಲ್ ಪೋಪಲ್, ಮಗಲ್ನ ಉಲೈ ಅಪ್ಪೆ ಪೋಪುಜಲ್. ದಾದ ಪಲ್ನಿ? ಕುಲಾಲ್ ಸಿಸ್ ಕಡಿಪುಗಲ್ಲ ಪನೊಂದುಲ್ಲೆರ್. ಅರಿಜೋನ್ ಎನ್ನ ಚಾಟ್ ದಾಯೆ ಇಗ್ನೋರ್ ಮನ್ಪುನಿ? Arizona, I will actually see you sue you. I am not ignoring your chat, bro, but your your chat is little bit difficult to read and answer. That's why I want to complete all the chats, no? I have to. ಸಂಪತ್ತನ್ನೇ hi ಪನೊಂದುಲ್ಲೆರ್. ಸಂಪತ್ತನ್ನೇ side hi ಪನೊಂದುಲ್ಲೆರ್. ಶ್ರೀನಾಥ್ ಸೂಜಿ ನೂಲು ಪನೊಂದುಲ್ಲೆರ್. ತಪ್ಪು. ಯಬ್ಬ, ಅವು ದುಂಬುದೈ ಭಾರಿ ಸುಲಭದ. ಅವನ ಮಾತ್ರ ದುಂಬು ನಮ್ಮ ಅಕ್ಕನ ಎಲ್ಲಡೆ ಮೆಗ್ದಿ ಪೋಪು ಜಲ, ಮೆಗ್ದಿನ ಅಕ್ಕ ಪೋಪು ಜಲ ಪನೊಂದುಲ್ಲೆ ಪನೊಂದಿತ್ತ ನಮ್ಮ. ಇತ್ತದ ಕುಲವಿನ ಅಪ್ಪೆನ ಮಗಲ್ ಪೋಪು ಜಲ, ಮಗಲ್ನ ಅಪ್ಪೆ ಪೋಪು ಜಲ ಪನೊಂದುಲ್ಲೆರ್. ಇರೇನ 15 ವ್ಯೂಡ್ ಒಂಜಿ ವ್ಯೂ ಕಮ್ಮಿ ಆಪುಂಡು if you are ignore. No, no, I am not ignoring. But you are put your chat is nicely and small small chat, you know. Big big chat I can read, you know. I don't have time to read that much big chats. See, other people are just small small chat. Okay, so your chat is very big. Pramod Kulal ಸೂಜಿ ನೂಲು ಪಣಂದುಲ್ಲೆರ್ ತಪ್ಪು. ಶ್ರೀನಾಥ್ ನವೀನ್ ಗೋಲಿ ಬೊಕ ಬಲ್ಲ್ ಪಣಂದುಲ್ಲೆರ್ ತಪ್ಪು. ಸಂಪತ್ತನೆ ಶೋಭನ ಪಣಂದುಲ್ಲೆರ್ ತಪ್ಪು. ಈ ಬೋ ಎಂಚಿನ ಕುಲಾಲ್ ಸಿ ಸೇರ್ ಬೊಕ್ಕ ಪಾವು. ಕರೆಕ್ಟ್ ಆನ್ಸರ್ ಕುಲಾಲ್ ಸಿ, ಸೇರ್ ಬೊಕ್ಕ ಪಾವು. 5000 ಗೆದ್ದುಕೊಂಡಿದ್ದೀರಿ. ಟೈಮು ಉಂಡ ಇರು ಲೈವ್ ಮನ್ಪುಜಾರು? ಟೈಮ್ ಇಜ್ಜಿಂಡ ಇರು ಲೈವ್ ಮನ್ಪುಜಾರು ಅಂದ್ ಪಂಡೊಂದುಲ್ಲೆರ್. ಅಂಚತ್ ಅರಿಜೋನ್, ಅವು ಎಂಚಿನ ಗೊತ್ತುಂಡ? ಈತ ಬರೆಪತ್ತ ಈ ಅಲ್ಲ ಒಂದು ಪುರ ಬರೆನ ಖುಷಿ ಆಪುಂಡು. ಈ ಕೆಲವು ಬರೆಪ, ಐಕ್ ಉತ್ತರ ಕೊರ್ರೆ ಆಪುಜಿ ಎಂಕ್ ಅಂಚ. ಸೊ ಟ್ರಾನ್ಸ್ಲೇಟ್ ಮನ್ಪುಲೆ, ಅವು ಪುರ ಎಂಕ್ ಆಪುಜಿ. ಸೊ ಎಂಚಿನ ಮನ್ಪೊಡು ಗೊತ್ತುಂಡ? ದಾದಂಡಲ ಸಪೋರ್ಟ್ ಮೆಸೇಜ್ ಪಾಡೊಂದಿತ್ತು ನಾನು. Support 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 ಉಂಟು. ಅರಿ ದಾದೆ ಲಾಟರಿ ಲಕ್ಕದು ನಾನು ಕೇನೊಂದುಲ್ಲೆರ್. 5000 ಸಾರ ಮಾತೆರೆಗ್ಲ ಅಂದ್ ಪನೊಂದುಲ್ಲೆರ್. ಅವ್ನು ಈ ಸುರೂರ್ದಿಂಚ ಇಜ್ಜತ್ತಲ್ಲ ಇವುಡು ಎಂಕಲ ಸುರು ಒಂಜಿ ಅಗ್ರಿಮೆಂಟ್ ಮಂತದ ಆತೆ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಲೈವಲ್ಲಿ. ಹಾಯ್ ಉಷಾ, ಹಾಯ್ ಸುಮಾ ಪನೊಂದುಲ್ಲೆರ್. ಸುರೇಶ್ ಅನ್ನೆ, ಲೈವಲ್ಲಿ ಬಂದು ನಮಗೆ ಸಪೋರ್ಟ್ ಮಾಡಿ. ನಾವು ಕೇಳುವ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ನಿಮ್ಮ ಖುಷಿಯನ್ನು ಸಂಪಾದನೆ ಮಾಡಿ. 5000 ಖಾಲಿ ಪೂರರೆಗಲನ ಅಂದ್ ಕಾಸು ಕೊರ್ರೆ ಎಜ್ಜಿಮೆ ಖಾಲಿ ಪನ್ಪಿನಿ ಮಾತ್ರಿ. ಕಾಸು ಕೊರ್ರೆ ಎಜ್ಜಿ. ಯಾಕೆ ಹೀಗಾಯ್ತು? ಮೆಸೇಜು ನಿಂತೋಯ್ತು. ಯಾರೆಲ್ಲ ಲೈವಲ್ಲಿದ್ದೀರಿ? ಯಾರಲ್ಲಿ ಲೈವಲ್ಲಿದ್ದೀರಿ? ಬನ್ನಿ, ಸಪೋರ್ಟ್ ಮಾಡಿ. ನಮ್ಮ ಚಾನಲ್ಗೆ ಹೋಗಿ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿ. ನಮಗೆ ಒಂದು ಆಡ ಮಾರೆ ಪ್ರಶ್ನೆ ಉತ್ತರ ಆತೇನೆ. ಶ್ರೀನಾಥ್ ಅಂದು ಪನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಹೇ ಪನೊಂದುಲ್ಲೆರ್. ಸುಮಾಯಚ್ಚು ನಿಜವಾದ ದುಂಬು ಇಂಚೆನೆ ಕುಲ್ಲೊಂದು ಒಗಟ್ಟು ಪನೊಂದು ಇತ್ತ ಇಂಕ್ಲು ಇಲ್ಲಾಡು ಅಂದಂದಿ ಅವು ಪೂರ ಪನೊಂತ ಇಜ್ರಲ್ಲ. ಚಿಲ್ಲು ಟಿವಿ ಹಾಯ್ ಪನೊಂದುಲ್ಲೆರ್. ಸುರೇಶ್ ಹಾಯ್ ಸುಮಾ ಪಕ್ಕ ಪನಿ. ಚಿಲ್ಲು ಟಿವಿ ಹಾಯ್ ಪನೊಂದುಲ್ಲೆರ್. ಹಾಯ್ ಚಿಲ್ಲು ಟಿವಿ. ಕ್ವೆಶನ್ ಕೇಳ್ನೆ. ಸುಮಾಯಚ್ಚು ನಿಜವಾದ ದುಂಬು ಇಲ್ಲಡು ಅಂದು. ಕರೆಕ್ಟ್ ಕರೆಕ್ಟ್ ಅವಂದಿ. ಇತ್ತೆ ಪೂರ ಟಿವಿ ಮೊಬೈಲ್ ಮಾತೇನ ಕೈಟು ನಮ್ಮ ಲೈವ್ಲ ತೂವಡತೆ. ನಿಲ್ ನಿಖಲ್ನ ದಾದೆ ಎಂದು ಪನೊಂದುಲ್ಲೆರ್. ಸಂಪತ್ತನೆ ದಾನೆ ಕಮ್ಮಿ ಪಾತೆರೊಂದುಲ್ಲೆರ್ ನೀ. ವೀರಾನಗೌಡ ಬೈದೆರ್. ಹಾಯ್ ಸರ್ ಪನೊಂದುಲ್ಲೆರ್. ಹಾಯ್ ವೀರಾನನ್ನ, ಎಂಚ ಉಲ್ಲರ್? ಹೇಗಿದ್ದೀರಿ? ಸರ್ ಅಂತ ಹೇಳಬೇಡಿ, ನವೀನ್ ಅಂತ ಹೇಳಿ. ಸರಿತಾ ನವೀನ್ ಹಾಯ್ ಚಿಲ್ಲು ಟಿವಿ ಅಂತಿದ್ರು. ಜಯಲಕ್ಷ್ಮಿ ಅತ್ತಿಗೆ ವನಸಾಣ ಕೇಳಿದ್ರು. ಎಸ್, ವನಸಾಗಿದೆ ನನ್ನದು ಪುಂಡಿಗಸಿ. ಸರಿತಾ ನವೀನ್ ಹಾಯ್ ಜಯಕ್ಕ ಅಂತ ಕೇಳ್ತಿದ್ದಾರೆ. ಎಲ್ಲೇ ಬೇಗ ಬಲ ಪಣದುಲ್ಲೇರು. ಓಕೆ. ವೀರೇನಗೌಡ ನಮಸ್ಕಾರ ಪಣದುಲ್ಲೇರು. ನಮಸ್ಕಾರ. ಸೇಡಿ ಪಾಡ್ದಿನ ಇಲ್ಲಗ ಬಾಕಿಲಿಜ್ಜಿ. ಓಕೆ, ಕುಡೊಂಜಿ ಕ್ವಶನ್ ಬತ್ತಿನ ತುಳುಟು. ಸೇಡಿ ಪಾಡ್ದಿನ ಇಲ್ಲಗ ಬಾಕಿಲಿಜ್ಜಿ ದಾದಾ? ವಿರಣ ಮೈ ಒಡಗೆಮಿನಾರು ಓದಗಿಮನಲಾರು ಮನ ಮಂಗಳೂರು ಮನಲೂರು. ವೀರಣಗೌಡ ಮೈ ಓದಾಗಿ ಮನಹುಲೂರು. ಅದೆಂತ ಬರೆದಿದ್ದರಂತ ಸ್ವಲ್ಪ ಅರ್ಥ ಆಗಲಿಲ್ಲ ನನಗೆ. ಶ್ರೀನಾಥ್ನವರು ತೆತ್ತಿ ಅಂತಿದ್ದಾರೆ. First prize goes to Srinath, 5000. 5000 won by Srinath for ತೆತ್ತಿ. ಚಿಲ್ಲು TV hi Saritha sister. Saritha Naveen egg ಬಂದುಳ್ಳೇರು ಪೋದ ಆತು ನಾವು ಎಗ್. ಬಾಯಿಡ್ ಲೆಪ್ಪುನಗ ಬರ್ಪುಜಿ, ಕೈಟ್ ಲೆಪ್ಪುನಗ ಬರ್ಪುಂಡು. ಯಾನಿಯೇರು? ಕುಲಾಲ್ ಸಿಸ್ ಮೊಟ್ಟೆ ಪಣೊಂದುಲ್ಲೆರ್. ಶ್ರೀನಾಥ್ ಯಾನ್ ಹುಷಾರ್ ಪಣೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಎಗ್ ಪಣೊಂದುಲ್ಲೆರ್. My I think you are typing something Veeranna, but we cannot understand the what you are typing. My vegetarian vegetarian, I don't know what is that. Please type properly, we can read it. Narayan Kulal ನಮಸ್ಕಾರನ ಅತ್ ಚಪ್ಪಾಲೆನಾ? ಚಪ್ಪಾಲೆ ಬರೋದಿಲ್ಲೇರಾ? Okay. Sampath ಅನ್ನೆ ತೆತ್ತಿ ಪನೊಂದುಲ್ಲೆರ್. ಕೆತ್ತಿ ಪನೊಂದುಲ್ಲೆರ್. ಕೆಬಿ ಕೇನಂದು ನಾಯಿ ಎಂದು ಪನೊಂದುಲ್ಲೆರ್ ಶ್ರೀನಾಥ್. ತಪ್ಪು. ಸಂಪತ್ತನ್ನೇ ತಲ್ವಾರ್ ಪನೊಂದುಲ್ಲೆರ್. ತಪ್ಪು. ನಾರಾಯಣ್ ಕುಲಾಲ್ ಕ್ಲಾಪ್ ಪನೊಂದುಲ್ಲೆರ್. ನಾರಾಯಣ್ ಬಾವೆ ಸರಿ, ಉತ್ತರ ಸರಿ ಅತ್ತು. ಅವು ಕ್ಲಾಪ್ ಸರಿ. ಓಕೆ. ಬಾಯಿಡ್ ಲೆಪ್ಪುನಗ ಬರ್ಪುಜಿ, ಕೈಟ್ ಲೆಪ್ಪುನಗ ಬರ್ಪುಂಡು. ನಾನು ಯಾರು? ಬಾಯಲ್ಲಿ ಕರೆದಾಗ ಬರುವುದಿಲ್ಲ, ಕೈಯಲ್ಲಿ ಕರೆದರೆ ಬರ್ತದೆ. ನಾನು ಯಾರು? ಉತ್ತರ ಕೊಟ್ಟು ಖುಷಿ ಸಂಪಾದಿಸಿ. ನಿಮ್ಮ ಪ್ರಶ್ನೆಗಳಿಗೆ, ನಮ್ಮ ಪ್ರಶ್ನೆಗಳಿಗೆ ನಿಮ್ಮ ಉತ್ತರ ಫ್ರೀ. ಬನ್ನಿ ಬನ್ನಿ ಜನರೇ. Like ಕೊಡದಿದ್ದವರು like ಕೊಡಿ. Veerenagowda, if you are not like my live please give the like. Kulal sis ಕೋಲಿ ಬಂದಿಲ್ಲ, ತಪ್ಪು. ಅವು ಬಾಯಿಡ್ ಲೆಪ್ಪುನ ಬರ್ಪುನಿ ಕೈಟ್ ಲೆಪ್ಪು ನೋಡೊಂದು ಹೆಚ್ಚಿ ಪುಚ್ಚ ಬನ್ನೊಂದುಲ್ಲೆರ್ ತಪ್ಪು. ಸುಲಭದ ಪ್ರಶ್ನೆ. ಈ ಉತ್ತರ ಅವರ ಬತ್ತನ ಮುರಣಿ ಕ್ಲೂ ಬೋರ್ಡ್ ಅಂಡ ಪನ್ಲೆ ನಿಕ್ಲೆ ಎಂಕ್ಲೆ ಕ್ಲೂ ಕೊರ್ಲೆ ಎಂಕ್ ಕೊರ್ಪೆ. ಚಿಲ್ಲು ಟಿವಿ 24 my like ಪನೊಂದುಲ್ಲೆರ್. Thank you so much Chillu TV. ನಿಮ್ಮ ಹೆಸರು ಮರೆತೋಗ್ತದೆ ನನಗೆ ಅದು ಹೇಳಿದ್ದು. ನಾನು ಚಿಲ್ಲಿ ಟಿವಿ ಅಂತಲೇ ಹೇಳ್ತೇನೆ, ತೊಂದರೆ ಇಲ್ಲಲ್ಲ ನಿಮಗೆ. ಸರಿತಾ ನವೀನು ಎಲ್ಲೆಡೆ ಉಪ್ಪುಂಡು ಒಂದು ಬಣ್ಣ. ಸುರೇಶ್ ಬಾಕಿಲ ಬನ್ನೊಂದುಲ್ಲೆರ್. ಸುರೇಶ್ ಅಣ್ಣನಿಗೆ 5000 ಹೋಗಿದೆ. Thank you so much Suresh ಅಣ್ಣ ಉತ್ತರ ಕೊಟ್ಟಿದ್ದಕ್ಕೆ. ವೀರೇನಗೌಡ ಬಾಸ್ಟ್ ಅಂತಾರೆ. ಅಯ್ಯೋ, ಇವರು ಎಂತ ಟೈಪ್ ಮಾಡ್ತಾರೆ ಅಂತ ಗೊತ್ತಾಗ್ತಾ ಇಲ್ಲ ನನಗೆ. ಸಂಪತ್ತನ್ನ ನಾಯಿ ಅಂತಿದ್ದಾರೆ. ನಾರಾಯಣ್ ಕುಲಾಲ್ ಗೌತಮಿ ಅಂತಿದ್ದಾರೆ. ಹಾಂ, ಗೌತಮಿ ಅಕ್ಕ, Gautami sister okay. Chillu TV okay ಅಂತಿದ್ದಾರೆ. ಕುಲಾಲ್ ಸಿಸ್ ಬಾಗಿಲು ಅಂತಿದ್ದಾರೆ. ನಾರಾಯಣ್ ಕುಲಾಲ್ ಚಪ್ಪಾಳೆ ತಡ್ತಿದ್ದಾರೆ. ಸರಿತಾ ನವೀನ್ ಬಾಗಿಲು ಅಂತ ಇದ್ದಾರೆ. ಆದರೆ ಎಲ್ಲ ಪ್ರಶ್ನೆಗೆ ಉತ್ತರ ಕೊಟ್ಟ ಆಗಿದೆ. ಅಂಕು ಡೊಂಕುದ ಮರ, ಕುಬಲ್ ಕುತ್ತಿನ ಮರ, ಐನು ಬರ ಕೊರೋಡುಗೆ, ಈರು ಹೊರ ಬರೋಡುಗೆ ಎಂಚಿನ ಸಂಪತ್ತನ್ನೇ ನಾಯಿ ಬರ್ಪು ಜಾಗ ನಾಯಿ ಬರ್ಪುಣಿ ಕರೆಕ್ಟ್. ಇಂಚಲೆತ್ತನಲ ಬರ್ಪುನು, ಬಾಯಿಡ್ಲೆತ್ತನಲ ಬರ್ಪುನು. ಅಂಡ ಅಂದು ಏನು ಪ್ರಶ್ನೆ ಇಂಜಿನ ಬನ್ನಿ, ಬಾಯಿಡ್ಲೆತ್ತನ ಬರ್ಪುಜಿ, ಕೈಟ್ಲೆತ್ತನ ಮಾತ್ರ ಬರ್ಪಿನಿ. ನಾಯಿನ ಬಾಯಿಡ್ ದೂವ ದೂವ ಬಂಡ ಬರ್ಪುಣವು. ಸಂಪತ್ತನೆ ನಾಯಿ ಬರ್ಪುಜಿ ಅಂತ ಹೇಳ್ತಂದುಲ್ಲೇರು. Chillu TV super Narayan brother ಪಣದುಲ್ಲೇರು. ನಾರಾಯಣ್ ಬಾಬೆ thank you Gautami sis ಪಣದುಲ್ಲೇರು. ವೀರಣ್ಣಗೌಡ super ಪಣದುಲ್ಲೆ. Oh okay okay, thank you so much super Veerannagowda. Veerannagowda, you you like, sorry, you subscribe my channel, please subscribe if you are not subscribed. Thank you. ಸುಮಾಯಚ್ ತಿರುಗುತ್ತೆ ಪಣದುಲ್ಲೇರು. ಸಂಪತ್ತನೆ ಬೋವುದ ಮರ ಪಣದುಲ್ಲೇರು. ಬೋವುದ ಮರ, ಹಾಂ ಪ್ರಶ್ನೆ ಕೊಡೋರಿಗೇನೆ. ಅಂಕು ಡೊಂಕುದ ಮರ, ಕುಬಲ್ ಕುತ್ತಿನ ಮರ, ಐನು ವರ ಕೊರೋಡುಗೆ, ಈರು ವರ ಬರೋಡುಗೆ. ಇಂದು ಮುರಣಿ ತುಳು ಕವಿ ಸಮ್ಮೇಳನ ಆದಿತ್ತು ಅಲ್ಪಲ ಮೇರು ಪೇಜಾವರೇರು ಪನೊಂದಿತ್ತೇರು. ಸೊ ಎಡ್ಡೆ ಕ್ವಶನ್, ಎಡ್ಡೆ ಒಂದು ಒಂಜಿ ಸುಲಭ. ನಮ್ಮ ಇಲ್ಲಲ್ಲಿ ಮಾತೇರ್ನ ಇಲ್ಲಲ್ಲಿ ಒಪ್ಪುಂಡು. ಅಟ್ಲೀಸ್ಟ್ ಒಂಜಿ ಏಪಲ ರಂಡಲ ಬಿನ್ನೆಲ್ ಬಣ್ಣ ಅಂಡಲ ಮಾಡ್ಯ ಮನ್ಪ. ಓ ಉತ್ತರ ಕೊರಿಯನ ಅಂದ್ಯಾನ ಮನುಷ್ಯ, ಕ್ಲೂ ಕೊರಿಯನ ಅಂತ. ತಿರುಗುತ್ತೆ ತೆಂಗಿನ ಮರ, ಪೆಲತ ಮರ, ಸೇಮೆದಡ್ಡೆ ಒಂದೊಂದು ತಪ್ಪು. ಸೇಮೆದ ಮನೆ Kulal sis correct. Correct answer goes to Kulal sis 5000. ಪೋನಗ 4 ಜನ ಬೇತೆ ಬೇತೆ ಪೋಪೇರು, ಬನ್ನಗ ಒಟ್ಟಿಗೆ ಬರ್ಪೇರು. ದಾಯ್ತಾ? ಓ ಅಂಚ ಶ್ರೀನಾಥ್ ಬಂದ್ರೆ ಓ ಅಂಚ ಅಂದ್. ಪ್ರಮೋದ್ ಕುಲಾಲ್ ಸೇಮೆದ ಮನೆ ಪಣದುಲ್ಲೇರು. ಅವು ಆದಾಡಿ ಸೇಮೆದಡ್ಡಿ ಅದು ತಿಂದುಲಾಡಕು ಅವ್ರದ್ದು ಸೇಮೆದಡ್ಡಿ ತಿಂದಾಯ್ತು. ನೀವು ಬಂದು ಮೆಸೇಜ್ ಮಾಡುವಾಗ ಎಲ್ಲಿದ್ದೀರಿ ನೀವು? ಪಕ್ಕ ಪಕ್ಕ ಮೆಸೇಜ್ ಮಾಡಿ, ಟಪ ಟಪ ಅಂತ ತಟ್ಟ ಅಂತ ಹೇಳಿ. ಬಚ್ಚಿರೆ ಸುಣ್ಣ ಪುಗೆರೆ ಬಜ್ಜೆ ಇಂಬೆ ದೊಡ್ಡನ ಕೈತಲ್ ಕುಲೋಂದೇನೆ ಗ್ಯಾರಂಟಿ. ಆರು ಪೂರ ಫಣದು ಕೊರೊಂದುಲ್ಲೇರೆ. ನಾರಾಯಣ್ ಕುಲಾಲ್ ಹಾಯ್ ಪ್ರಮೋದಣ್ಣ. ದೊಡ್ಡನವರಿಗೆ 5000 ಹೋಯ್ತು ಲಿಖಿತ್ನವರ ಕಡೆಯಿಂದ. ಚಿಲ್ಲುಟಾವಿ ಆಸ್ಕಿಂಗ್ ಮಹಾಭಾರತ್ ಕ್ವಶನ್. ಹಾಂ ಓಕೆ, ಅದು ಬರ್ತದೆ ಆಸ್ಕಿಂಗ್ ಮಹಾಭಾರತ ಕ್ವಶನ್, ಅದು ಒಳ್ಳೇದಾಗ್ತದೆ. ಓಕೆ, ಇವತ್ತು ರಾಮಾಯಣ ಕ್ವಶನ್ಗೆ ಏನು ಗಾವ? Today Ramayana questions. Ramayana Chillu TV okay ಪಣದುಲ್ಲೇರು. ಪ್ರಮೋದ್ ಕುಲಾಲ್ hi Narayan ಬಾಬು ಪಣದುಲ್ಲೇರು. ಹಾಯ್ ಮೂಲಿಜ್ಜಿ ಪಣದುಲ್ಲೇರು. ಹಾಂ ಅಂದ okay okay okay. Asking Mahabharata question Chillu TV okay. Lakshan Kulal ನುಪ್ಪು ಕಜಿಪು ನೀರು ದೋಸೆ ಅವು ಆಪು ಜಾಗ ಅವು ಬರ್ಪಿನಿದೆ. ಓಕೆ, ಇವತ್ತಿನ ರಾಮಾಯಣದ ಪ್ರಶ್ನೋತ್ತರಗಳನ್ನು ಈಗ ನಾವು ಸ್ಟಾರ್ಟ್ ಮಾಡ್ತಾ ಇದ್ದೇವೆ. ಎಲ್ಲರೂ ರೆಡಿಯಾಗಿರಿ. ನಮ್ಮ ಪ್ರಶ್ನೆಗಳಿಗೆ ನಿಮ್ಮ ಉತ್ತರ. ರಾಮಾಯಣವನ್ನು ರಚಿಸಿದವರು ಯಾರು? ಯಾರು ರಾಮಾಯಣವನ್ನು ರಚಿಸಿದರು? ರಾಮಾಯಣನು ಏರು ರಚನೆ ಮಂತಿರು ಪಂಡದ ಪನ್ಪಿನಿ. ಎವರು ರಾಮಾಯಣ ರೈಟಿಂಗ್? ವಾಲ್ಮೀಕಿ ಪಂದ್ ಫಸ್ಟ್ ಏರ್ ಪಂಡೇರು? ನಾರಾಯಣ್ ಬಾವೆ ಪಂಡೇರು. ಓಕೆ, ನಾರಾಯಣ್ ಬಾವೆ ವಾಲ್ಮೀಕಿ ಪಂಡೇರು. So answer goes to, prize goes to Narayan Bava Valmiki. Very good. 5000. Chillu TV ತೆಲ್ದೊಂದಿಲ್ಲ ನಾನು ಒಂದು ತೆಲುಗು ಬಾತೇನೆ ಕಂದು. ಪ್ರಮೀಲಾ ಕೇಶವ ಕುಲಾಲ್ ಬತ್ತೀರು. Hi Pramila Keshav Kulal, thank you for coming live. ಒಂಜಿ ಲೈಕ್ ಕೊರ್ಲೆ. ಯಾಕೆ ಬರಲಿಲ್ಲ ತುಂಬ ದಿವಸದಿಂದ ನೀವು? ದಿವಸಗಳು ಬಂದು ಸ್ವಲ್ಪ ಸಪೋರ್ಟ್ ಮಾಡಿ ನಮಗೆ. ಪ್ರಮೋದ್ ಕುಲಾಲ್ ಆನ್ಸರ್ ಫಸ್ಟ್ ಬರೋಂದುಂಡು ಎಂಕ್ ಅಂತ ಪಣದಲ್ಲೇರು. ನಾರಾಯಣ್ ಕುಲಾಲ್ 5000 ಬತ್ತುಂಡಿ ಫೈನಲಿ ಪಣದಲ್ಲೇರು. Thank you Pramod Kulal. Question late ಪಣದಲ್ಲೇರು. ಓ ಅಂದ. ನಾರಾಯಣ್ ಕುಲಾಲ್ ಹಾಯ್ ಪ್ರಮೀಲಕ್ಕ ಪಣದಲ್ಲೇರು. ರಾಮನ ತಂದೆಯ ಹೆಸರೇನು? Who is the father of Rama? English ಇಟ್ಗೆ, who is the father of Rama? Question late ಪಣದಲ್ಲೇರು. ಹೌದಾ? ಅದೇ ನಿಕ್ಲು ಒಂಚೂರು ರಿಫ್ರೆಶ್ ಮನ್ಪ್ಲೆಗೆ. Dasharatha Srinath, thank you so much. 5000 goes to Srinath Dasharathu. Likhith Raj Dasharatha ಪಣಂದುಲ್ಲೇರು. ಪ್ರಮೀಲ್ ಕೇಶವ್ ಕುಲಾಲ್ ಮಲ್ಲಿಕಾರ್ಜುನ ಖರ್ಗೆ ಪಣಂದುಲ್ಲೇರು. ಏ ಅತ್ತಿ ಮಕ್ಕಳಿಗೆ exam, sorry. Hi Narayan Chillu TV. Dasharatha ಪಣಂದುಲ್ಲೇರು ಸರಿಯಾದ ಉತ್ತರ. ಆದರೆ ಉತ್ತರ already prize goes to Srinath. So ಸೀತೆಯ ತಂದೆ ಹೆಸರೇನು? Who is the father of Sita? Pramila Kulal Dasharatha ಪಣಂದುಲ್ಲೇರು. Like ಕೊರಲು, like ಕೊರಲಿ. ಅಂಚನೆ ಯಾರೆಲ್ಲ ಸಬ್ಸ್ಕ್ರೈಬ್ ಮಾಡಲಿಲ್ಲ, ಪ್ಲೀಸ್ ಹೋಗಿ ಚಾನೆಲಲ್ಲಿ ವಿಡಿಯೋ ನೋಡಿ, ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲ ವಿಡಿಯೋಗಳನ್ನು ನೋಡಿ ಸಪೋರ್ಟ್ ಮಾಡಿ. ರಕ್ಷಣ್ ಕುಲಾಲ್ ತೆಲ್ತೊಂದುಲ್ಲೇರು. ಯಾನ್ ಪಂತೀನಿ ಅವನದಲ್ಲಿ ಎಂಜಿನ ದಶರಥನ ಮಲ್ಲಜ್ಜಿ. ಲಿಖಿತ್ ರಾಜ್ ಜನಕಾರ್ಯ ಅವನದಲ್ಲಿ ಎಂಜಿನ ಜನಕಾರ್ಯ ಅವು? ಜನಕ ಮಹಾರಾಜ ಕರೆಕ್ಟ್ ಆನ್ಸರ್. ನಾರಾಯಣ್ ಬಾಬು ಪೋಂಡು ಜನಕ ಮಹಾರಾಜ. ಪ್ರಮೀಲಾ ಕುಲಾಲ್ ತೆಲ್ತೊಂದುಲ್ಲೇರು. ಚಿಲ್ಲು ಟಿವಿ ಜನಕ ಪಣಂದುಲ್ಲೇರು. ಕುಲಾಲ್ ಸಿಸ್ ಈರು ಪ್ರಶ್ನೆಗೆ ಏನು ದುಂಬು ಆನ್ಸರ್ ಬರ್ಪುಂಡು ಬ್ರೋ ಪಣಂದುಲ್ಲೇರು. ಅಂದೆ ಅವು ದಾದನ ನಿಖಲ್ನ ನೆಟ್ವರ್ಕ್ ಎಲ್ಲ ಸ್ಲೋ ಉಂಡು ಅಂದೆ. ಎಂಚಾದು ಹೊರ ರಿಫ್ರೆಶ್ ಮನ್ಪ್ಲೆಗೆ, ರಿಫ್ರೆಶ್ ಮೀನ್ ಮನ್ಪ್ಲೆ ಅವರ ಪಂಡ. ಆ್ಯಕ್ಚುಲಿ ಎಂಕಲ್ನ ಪ್ರಶ್ನೆ ಸುರುಕೆ ಬತ್ತುಪ್ಪುಂಡು, ಅವು ಇರೇಗ ಬಂದಾಗ ಲೇಟ್ ಆಪಣ ಅಂದಲ್ಲ. ಸರಿ ಓದುಲೆ ಅನ್ನ ಆನ್ಸರ್ ಇಜ್ಜೆ ಈ ಸರಿ ತನ್ನ ಜನರಕ್ಕ ಬಂತ ಜಾನರಕ್ಕ ಅಂತ ಜಾನಕಿ ಅಕ್ಕನ ಬಂದಾಗ ಜಾನಕಿ ಅಕ್ಕ ಅಂತ ಎಂಕ್ಲೆಗ್ಲ ಸೇಮ್ ಪಣಂದಿಲ್ಲ. ಓ ಅಂದ ಐಕ್ ನಮ್ಮ ದಾಲ ಮನ್ಪೇರು ಆಪುಜಿ ದಯ ಪಂಡ ಅವು ಉಂದು ಅತ ನೆಟ್ವರ್ಕ್ ಅದ ಅಂಡ ಎನ್ನ ಪ್ರಶ್ನೆ ಪೋಯ್ ಬಕ್ಕನೆ ಅక్కడ ಉತ್ತರ ಕೊರ್ಪಿನ ಐದು ಕೊರ್ರೆ ಆಪುಜಿ ಏರೆಗ್ಲ. ಸೊ ನಿಕ್ಲೆಗ್ ರೀಚ್ ಆನಾಗ ಒಂಚೂರು ಲೇಟ್ ಆಪುಂಡು ಪಂಡ ಅವು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಆದು. ಇತ್ತೊಂಜಿ ಎಡ್ಡೆ ಪ್ರಶ್ನೆ. ರಾಮನು ಎಷ್ಟು ವರ್ಷ ವನವಾಸದಲ್ಲಿದ್ದನು? ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಲ್ಲಿ ಹೊಸ ಹೊಸ ಪ್ರಶ್ನೆಗಳಿಗೆ ಉತ್ತರ ಕೊಟ್ಟು ನಿಮ್ಮ ನಾಲೆಜನ್ನು ಹೆಚ್ಚಿಸಿ. ಲಕ್ಷಣ ಕುಲಾಲ್ 18 ಪಣದುಲ್ಲೆ. ಎಂಜಿನ ನಿಕ್ಕೊರ್ಸೇ ತನ್ನ ಕೇನತ್. ನಾರಾಯಣ ಕುಲಾಲ್, ನಾರಾಯಣ ಬಾವೆ 14 ಪಣದುಲ್ಲೇರು. ಪ್ರಮೋದ್ ಕುಲಾಲ್ 14 ಪಣದುಲ್ಲೇರು. ಶ್ರೀನಾಥ್ 15 ಪಣದುಲ್ಲೇರು. ಲಿಖಿತ್ ರಾಜ್ 14 ಪ್ಲಸ್ 1 ಪಣದುಲ್ಲೇರು. ಶ್ರೀನಾಥ್ 14 ಪಣದುಲ್ಲೇರು. ಪ್ರಮೀಲಾ ಕುಲಾಲ್ ಎಂಕ್ಲಾ ಕ್ವಶನ್ ಬಂದಾಗ ಆಲ್ರೆಡಿ ನಯನ್ ಕುಲಾಲ್ ಆನ್ಸರ್ ಕೊಡ್ದಾಪುನು ಅಂತ ಪಂಡಿರ. ನಂದ ಒಂಚೂರು network problem. Okay ಮಲ್ಲಜ್ಜಿ ಕುಲಾಲ್ ಸಿಸ್ 14 ಪಣದುಲ್ಲೇರು. Correct answer 14. So ಏರ್ ಫಸ್ಟ್ ಬಂತಾರ ಅಕ್ಲೆಗೆ 5000. ಸಂಪತ್ತನ್ನೆ ಮೇಲೆ ಜಾರಿಯರಾ ಅಂದು ಓಡೆನ ಸಂಪತ್ತನ್ನೆ ಬೊಕ್ಕ ರಡ್ಡು ಶಾಂತಕ್ಕ ಕುಲ್ಪುರ ಬೇಗ ಪೋಯಿನ ಮಲ್ಲೆಜ್ಜಿ ತೂಕ. ರಾಮಾಯಣದಲ್ಲಿ ಹನುಮಂತನು ಯಾವ ವಾನರ ರಾಜನ ಸಹಾಯಕರಾಗಿದ್ದನು? ರಾಮಾಯಣದಲ್ಲಿ ಹನುಮಂತನು ಯಾವ ವಾನರ ರಾಜನ ಹೆಲ್ಪರ್ ಆಗಿದ್ದನು? Likhith Raj wrong. 14 ವರ್ಷ, ಒಂಜಿ ವರ್ಷ ಐನಾತ ವಾಸ, ಅಜ್ಞಾತವಾಸ. ಅವು ಗೊತ್ತುಜ್ಜೆ ಮೂಲು chat GPT engine ಪನ್ಪುನ ಅವು ನಮ್ಮ ಉತ್ತರ ಆತೆ. ಈ 14 ಪಂಡ ಸರಿ. ರಕ್ಷಣಾ ಕುಲ ಬರ್ಸಗು ನೆಟ್ವರ್ಕ್ ತಿಕ್ಕುಜಿ ಪನೊಂದು ಅಂದ. ಓಹೋ ಹೋ, ಅದ ಅಂಗಣೆಯಾ? ಅಪ್ಪಡಿಯಾ? Okay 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 okay. ಅಂಡಲ ಪೋಚಿ ಉಪ್ಪುಳೆ ಒಂತೆ ತೂಕ. ರಾಮಾಯಣದಲ್ಲಿ ಹನುಮಂತನು ಯಾವ ವಾನರ ರಾಜನ ಸಹಾಯಕನಾಗಿದ್ದರು? 15 ಪಂತೆಯ ನೈಕೆ. ಪ್ರಮಿಲ ಕೇಶವ ಕುಲಾಲ್ ಕ್ವಶನ್ ಇಂಚ ತೂಂದುಲ್ಲ. ಎಲ್ಲೋ ಜೋಗಪ್ಪ ನಿನ್ನ ಅರಮಾನೆ, ಎಲ್ಲೋ ಜೋಗಪ್ಪ ನಿನ್ನ ಅರಸಮಾನೆ. ಎಲ್ಲರೂ ಒಂದಾಗಿ ನಿನ್ನ ನೆನೆಸಿ ನೆನೆಯೋದು ನೋಡೋಕೆ ಚೆನ್ನ. ವಾಡದ ನಮ್ಮ ಸುಗ್ರೀವ ಪಣಂದುಲ್ಲೇರು ಶ್ರೀನಾಥ್ ಅರೆಗ್ ಅವ್ವೇ ಬೇಲೆ ಪ್ರಮಿಲಕ್ಕಾಗ ಪಣಂದುಲ್ಲೇರು. Sugriva is the right answer. ಸಂಪತ್ತನ್ನೇ ಪಿರ ಬತ್ತೀರು ಸಾಯಿ ಸಂಪದನ್ನ ಇರ್ನ ಪುದರ್ದೆತ್ತಿ ನೀರು ಬರ್ತಾರೆ. Thank you so much. ರಕ್ಷಣ್ ಅಂಗದ ಪಣಂದುಲ್ಲೇರು, ತಪ್ಪ ಆನ್ಸರ್ ಅವು. So next question ಸಂಪತ್ತನ್ನಗಳ ಉಂಡಿತ್ತೆ. ರಾವಣನ ಸಹೋದರನು ಯಾರು? ಕುಲಾಲ್ ಸಿ ಸುಗ್ರೀವ ಪಣಂದುಲ್ಲೇರು. Thank you Pramila Keshav Kulal. Narayan Kulal answer ದಾಯಿ ಕೊಡ್ತಿಜೇರು ಇತ್ತೆ. ಶ್ರೀನಾಥ್ thank you ಪಣಂದುಲ್ಲೇರು. ಅರೆ ಗೊತ್ತುಜ ಅಂದ್ ಮಲ್ಲಜ್ಜಿ ಕೊಡ್ತಿನ ಆನ್ಸರ್. ಓಕೆ, ಪೋಯಿನ ಪಾಡ್. ಹೊಸ ಹೊಸ ಕ್ವಶನ್, ರಾವಣನ ಸಹೋದರನು ಯಾರು? ಸರಿಯಾದ ಉತ್ತರವನ್ನು ಕೊಟ್ಟಿದ್ದಾರೆ ನಮ್ಮ ಯಾರು, ಪ್ರಮೀಲಾ ಕುಲಾಲ್ರವರು ಕೊಟ್ಟಿದ್ದಾರೆ. ಶ್ರೀನಾಥ್ ಭರತ ಅಂತ ಹೇಳಿದ್ದಾರೆ, ತಪ್ಪು. Thank you ಅಂತ ಹೇಳ್ತಿದ್ದಾರೆ ಶ್ರೀನಾಥ್ ಕುಲಾಲ್. ಆನ್ಸರ್ ದಾಯ ಕೊಡ್ತಿದ್ದಾರೆ. ಓಕೆ, ಚಿಲ್ಲು ಟಿವಿ, ಸಂಪಾತಿ ಮತ್ತು ಜಟಾಯು ಯಾರ ಮಕ್ಕಳು ಅಂತ ಕೇಳ್ತಿದ್ದಾರೆ. ಓಕೆ, ಅದಕ್ಕೆ ಉತ್ತರ ಗೊತ್ತಿದ್ರೆ ಹೇಳಿ, ಸಂಪಾತಿ ಮತ್ತು ಜಟಾಯು ಯಾರ ಮಕ್ಕಳು ಅಂತ. ಶ್ರೀನಾಥ್ ಭರತ ಅಂತ ಹೇಳ್ತಿದ್ದಾರೆ. ಮತ್ತು ಪ್ರಮೀಲಾ ಕೇಶವ್ ವಿಭೀಷಣ್ ಅಂತ ಹೇಳಿ 5,000 ಗೆದ್ದುಕೊಂಡಿದ್ದಾರೆ. ಫಸ್ಟ್ ಟೈಮ್ ನಮ್ಮ ಲೈವಲ್ಲಿ ಬಂದು 5,000ವನ್ನು ನೀವು ಗೆದ್ದುಕೊಂಡಿದ್ದೀರಿ. Thank you so much. Narayan ದಿವಸಗಳಿಗೆ ಬಂದರೆ ನಿಮಗೆ 5,000 ದಿವಸಗಳು ಸಿಗ್ತದೆ. ಅವು ಗೊತ್ತು ಇಜ್ಜಿಂಡ ಎಂಕ್ ಅಂದ್ಕೊಂಡೇನು ನಾರಾಯಣ ಬಂಜಿಡು ಉಂಡು ಬಾಯ್ಡ್ ಬರ್ಪುಜಿ ಅವು ಇನಿ ಬರ್ಚಿ ಬರ್ಪಿನ. ಶ್ರೀನಾಥ್ ರಾವಣನ ಕೇಂದ್ರ ತಪ್ಪು. ಸರಿತಾ ನವೀನ ವಿಭೀಷಣ ತಪ್ಪು, ಸರಿಯಾದ ಆನ್ಸರ್. ಒಕ್ಕ ಚಿಲ್ಲು ಟಿವಿ 14 ಪಣದಲ್ಲಿ ಸರಿತಕ್ಕ ಅರ್ಜೆಂಟ್ ದಾದ ದಾದ ಟೈಪ್ ಮಲ್ಪುವೆರು. ಪ್ರಮಿಲಕ್ಕ ಫಸ್ಟ್ ಯಾನೆ ಬಂತೀನಿ ಬಂಡೇರು ಅಂದು. ಶ್ರೀನಾಥ್ ಇರ್ರೆ ಪಣದಲ್ಲೇರು. ಸಂಪತ್ ಅವರು ಆ ಒಂದು ಎಂಕ್ ಪಣದಲ್ಲೇರು. ಓ ಅಂದೆ ಹೌದಾನೆ ಏರ್ಲ ಇಜ್ಜಂದೇನ ಪಾತೆರ್ರೆ ಅದೇ ಯಾನ್ ಇರೆಗ್ ದಾದ ಅನ್ಪುನಿ ಇರೆಗ್ ಇರ್ನನೇ ಕೆಲವು ಫ್ರೆಂಡ್ ಅಕುಲು ಬತ್ತಂಡೇರಿ ಪಾತೆ ರೆಡ್ಡೆ ಆಪುಂಡು. ಅದೇ ಆಯ್ ಸಂಪು ಪಣೊಂದು ಅಕುಲು ಏರ್ಲ ಬರೋಂದಿಜ್ಜೆರ್ ದಾದ ಅನ್ಪುನಿತ್ತೆ. ಸಂಪತ್ ನಡೆ ಅಂತ ಪಾತೆಲ್ಲ ಅರೆ ಬೋರ್ ಆಪುಂಡ್ಗೆ. ಚಿಲ್ಲು ಟಿವಿ, ಸಂಪತ್ ಮತ್ತು ಜೋಟು ಯಾರ ಮಕ್ಕಳು ಕೇಳನೆ ಉತ್ತರ. ಬೊಕ್ಕ ಓಕೆ ನೋಡು ಸಂಪತ್ತನ್ನ ದಾದ ಪ್ರಶ್ನೆಗೆ ನೋಡು ಫಲ್ನೆ ಇರು ಅತ್ತ ಪದ್ಯ ಮಾನ್ಕನ ಒಂಜಿ ಬೋರು. ಪ್ರಮೀಲಾ ಕೇಶವಗಳು thank you so much ಪಣದಲ್ಲಿ. ಚಿಲ್ಲು ಟಿವಿ, ಸಂಪಾತಿ ಮತ್ತು ಜಟಾಯು ಯಾರ ಮಕ್ಕಳು? ಲಕ್ಷಣ ಕುಲಾಲ್ ಸಿಸು ಅಂತ ಸಂಪನ್ನ ಪಾತೆರ್ಲೆ ಅರೆಗ್ ಎಲ್ಲ ಪಾತೆರ್ಜಿನ ಆಪುಜಿ ಪಾಪ ಅರೆ ಉರು ಆಪುನಿಗೆ. ಸರಿತಾ ನವೀನ್ ಮೊಬೈಲ್ ಟೈಪ್ ಮಲ್ಪುನಗ ಮಿಸ್ಟೇಕ್ ಆಪುಂಡು ಎಂಕ್. ಓ ಅಂದ. Okay okay Rakshan Kulal. Okay okay Rakshan Kulal ಪಣದಲ್ಲಿ. ಶ್ರೀನಾಥ್ ಜೋತು ಮತ್ತು ಮೋಟು ಪಣದಲ್ಲಿ. ಜೋಟು ಮತ್ತು ಅತ್ತಿ ಜಟಾಯು ಬೊಕ್ಕ ಏರ್ನ ಜೋಕುಲು ಕೇನು ಜಟಾಯು ಬೊಕ್ಕ ಏರಿ ಜಟಾಯು ಬೊಕ್ಕ ಏರಿ ಸಂಪಾತಿಯ ಸಂಪಾತಿ ಯಾರ ಮಕ್ಕಳು? ಅರ್ಜುನ, ಅರ್ಜುನನ ಮಕ್ಕಳು ಅವರು. ನಾನೇ ಉತ್ತರ ಕೊಟ್ಟೆ. ಆಯ್ ಸಂಪು ಬಂದ್ರೆ ಕುಲಾಲ್ ಸಿಸ್. ಸರಿತ ನಾವೇನು ಮೊಬೈಲ್ ಟೈಪ್ ಮಲ್ಪುನಾಗ ಮಿಸ್ಟೇಕ್ ಆಪುಂಡು. ಓಕೆ ಓಕೆ ಓಕೆ, ಜೋ ಜೋಟು ಮೋಟು ಅತ್ತೆ ಅದು ಅರ್ಜುನನ ಮಕ್ಕಳು ಆಯ್ತಾ. ಚಿಲ್ಲು ಟಿ ವಿ ನಾರಾಯಣ ಕುಲಾಲ್ ಆಯಗ್ ಪನೊಡ್ಚಿ ಆಯೆ ಇತ್ತಿನ ಕಾಸನ್ನ ದೆಪ್ಪುವೆ ಎಂದು ಪನೊಂದುಲ್ಲೆರ್. ಸಂಪುನ ಕೂ ಪನೊಂದುಲ್ಲೆರ್. ಪ್ರಮೀಳ ಏ ರಕ್ಷಣೆ ಅಂತೆ ಸಂಪಾಡ ಪಾತೆರ್ ಈ ಪೂರ ತೂಪತ್ತ ಅಕುಲು ಪಾತೆರ್ನ ಸಂಪತನ ಪೂಜಾರಿ ದಾದಾಮೆ ನಿನ್ನ ರಕ್ಷಣೆ ಅಂದ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಮೋಟು ಪನೊಂದುಲ್ಲೆರ್. ಭವ್ಯ ತಲಿ ನೀ ಭವ್ಯ ತುದೊಳ್ಳ ಸಂಪತನ ಪಾತೆರೋಳಂತೆ. ಕುಲಾಲ್ ಸಿಸ್ ಸಂಪು ವನಸಾಂಡೆಗೆ ಏನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಅಂದ್ ಪ್ರಮೀಳಕ್ಕ ಪನೊಂದುಲ್ಲೆರ್. ಚಿಲ್ಲು ಟಿ ವಿ ಅರುಣ ಅರ್ಜುನನ ಸಾರಥಿ ಆನ್ಸರ್ ಪನೊಂದುಲ್ಲೆ. ಓ okay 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 okay, Aruni ಪನೊಂದು ಅರುಣಿ ಪನೊಂದುಲ್ಲೆ. ಓಕೆ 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 ಓಕೆ, ದಾದನೆ ಯಾನೊಂಜಿ ನಾಡಿ ಎಂಕ ಅರುಣ ಆಯ್ತಿಕ್ಕೆ ನಮ್ಮ ಎಂಜಿನ ಒತ್ತು ಬಿ ಆಯನ ಪುದರ್ ಹಿಂಜಿನ ಎಂಜಿನ ಫಣ್ಣಿ ಏನಿತ್ತೆ. ಸಂಪತ್ತನಗು ಬೋರಾಪಣ್ಣ ಒಂಜಿ ಪದ್ಯ ಪನ್ನೊಂದು ಬರ್ಕನಾ. ಚಿಲ್ಲು ಟಿವಿ ತೆಲ್ತೊಂದುಲ್ಲೆರ್. ಸಂಪು ಇನಿ ಡೋಂಗಿ ಮಲ್ಪೆರ ಆಪುಜಿ ಬ್ರೋ ಪನೊಂದುಲ್ಲೆರ್. ಅಂದ ಅರ್ಜಿನ್ ಡೋಂಗಿ ಒಂದೊಂತೆರ್ ದಾದ ಡೋಂಗಿ ಮಲ್ಪ ಪಾಪ. ಸಂಪತನ್ನಿ I ನೀರು ಬಾರಿ ಹುಷಾರು ಇರೆಗ್ ದಾದೆ ಎಲ್ಲ ನೀರು ಬಾರಿ ಹುಷಾರು ಇರೆಗ್ ದಾದೆ ಕಜ್ಜಿ ಪುಗೆನೊಂದುಲ್ಲೆರ್. ರಾಮನು ಲಂಕೆಗೆ ಸೇರುವುದಕ್ಕೆ ಮಾಡಿದ ಸೇತುವೆಯ ಹೆಸರೇನು? ಈ ಉತ್ತರ ಎಲ್ಲರಿಗೂ ಗೊತ್ತಿರಬೇಕೆಂದು ನಾನು ಭಾವಿಸ್ತೇನೆ. ಗೊತ್ತಿದ್ದರೆ ಎಂಕ ಕೊಕ್ಕ ಪಣೊಂದುಲ್ಲೆರ್ ಕುಲಸಿಸಿ ಸಂಪಣ್ಣ ಎನ್ನಡ ಪಾತು ಪಾತಿರು ಜರಿ ಪಣೊಂದುಲ್ಲೆರ್. ದಾದೆಕ್ ದಾನೆ ನಡೈಮಂದಾನೆ ಒಲ್ಲ ಪೋದು ರಾಮ ಸೇತು ಒಂದು ನಾರಾಯಣ ಬಾವಿ ಪಣೊಂದುಲ್ಲೆರ್. Thank you so much ಬಾವ. ಸಂಪತ್ತನ್ನೇ ಯಾನ್ ಡೋಂಗಿ ಅತ್ತಿಯೆ ಯಾನ್ ಬೂಸೆ ಪಣೊಂದುಲ್ಲೆರ್. ಶ್ರೀನಾಥನ್ನೇ ರಾಮ ಸೇತು ಪಣೊಂದುಲ್ಲೆರ್. ಶ್ರೀನಾಥ್ ಬ್ರೋ ಆಂಡ ಆಯ್ತಾ ಉತ್ತರ ಉತ್ತರ ಕೊಡ್ದ ಆತನೋರಿ. ಶ್ರೀನಾ ಶ್ರೀಶೈಲ್ ಉಗಾರ್ ಬತ್ತೀರ ಹಾಯ್ ಸರ್ ಪಣೊಂದುಲ್ಲೆರ್. ಹಾಯ್ ಶ್ರೀಶೈಲ್ ಎಂಚೊಲ್ಲರು ಸೌಖ್ಯನೆ ವನಸಾಂಡೆ ದಾದೆ ಕಜಿಪು ಬನ್ನಗ ತಡ ಆಂಡೀರಿ ಲೈಕ್ ಕೊರ್ಲೆ ಒಂಜಿ. ಪ್ರಮೀಳಾ ಕೇಶವ ಕುಲಾಲ್ ರಾಮ ಸೇತುವೆ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ದಾದನ ಕಡಪುಡ್ದೇರು. ರಕ್ಷಣ್ ಪಾಡುವರ ಇರುಕೇನೊಂದುಲ್ಲೆರ್. ಆಯ್ ಆಯ್ ಎಲ್ಲಿಯ ಹುಡುಗಿ ಮಲ್ಲಾತಿಜ್ಜೆ ಜಾಸ್ತಿ ಕನ್ನಡ ಪಣೋದು. ಶ್ರೀಶೈಲ್ ಕನ್ನಡ ಹೇಳ್ತಿದ್ದ. ಓಕೆ ನಮಸ್ತೆ ಶ್ರೀಶೈಲ್, ಹೇಗಿದ್ದೀರಾ? ನೀವು ಬರುವಾಗ ಸ್ವಲ್ಪ ಲೇಟ್ ಆಯ್ತಾ ಅಂತಲ್ಲ, ಬೇಗ ಬರಬೇಕಿತ್ತಲ್ಲ. ಮತ್ತು ಹೇಗಿದ್ದೀರಿ? ಊಟ ಆಯ್ತಾ? ಎಂಥ ಪದಾರ್ಥ ನಿಮಗೆ? ಹೇಗಿತ್ತು ನಿಮ್ಮ ಹೊತ್ತು ಇವತ್ತಿನ ದಿವಸ ನಿಮ್ಮ ಹತ್ರ? ನಾನೊಂದು ಈಗ ಪ್ರಶ್ನೆ ಕೇಳಿದ್ದೇನೆ ಆಲ್ರೆಡಿ. ರಾಮ ಸೀ ರಾಮ ಲಂಕೆ ವಾರ್ಡ್ ಉತ್ತರ ಕೊಟ್ಟಿದ್ದಾರೆ ಅದಕ್ಕೆ. ರಕ್ಷನ್ ಕುಲಾಲ್ ದಾದೆ ಸಂಪು ಪಣಂದು ಶ್ರೀಶೈಲ 10,000 ಪಣೊಂದುಲ್ಲೆರ್ ಇರುತ್ತೆ. ಕುಲಾಲ್ ಸಿಸ್ ಕೋಡೆ ಆನ್ಸರ್ ಬೇಗ ಬೇಗ ಪನೊಂದಿತ್ತಾರೆ ಬ್ರೋ ಪಣೊಂದಿತ್ತಾರೆ ಅಂದಂದಿಯೇ ಕೋಡೆ ಪೂರ ಗೊತ್ತಿತ್ತು ಉತ್ತರ. ಆಯೆ ಪೋಡಂಡ ಆಯ್ಗ್ ಪಾಡ್ದಾರ್ ಪಾಡೇರು ಆಯೆ ಪಾಂಡ ಆಯ್ಗ್ ಪಾಡೇರು ಆಯನ ಅತ್ತ ರಕ್ಷಣ ಒಂದು ಪಣೊಂದುಲ್ಲೆರ್ ಅವಲ ಅಂದ್. ಶ್ರೀಶೈಲ ಅವರು ಬಂದಿದ್ದಾರೆ, ಅವರಿಗೆ ಸ್ವಲ್ಪ ಹಾಯ್ ಹೇಳಿ ಎಲ್ಲರೂ. ರಾಮನು ಸೀತೆಯನ್ನು ಬೋಧಿಸಿದ ನಂತರ ಯಾರು ಯಾರು ಯಾವ ಪರೀಕ್ಷೆಗೆ ಒಳಪಡಿಸಿದ್ದೆ? ಎಂಚಿನ ಗೊತ್ತಾಗ್ತದೆ. ರಾಮ ಸೀತೆಯನ್ನು ಬೋಧಿಸಿದ ನಂತರ ಯಾವ ಪರೀಕ್ಷೆಗೆ ಒಳಪಡಿಸಿದ್ದ? ಸರಿತ ನವೀನ ಆಯ್ ಶ್ರೀಶೈಲ್ ಪಣೊಂದುಲ್ಲೆರ್. ಸಂಪತ್ತ ರಕ್ಷಣ್ ಜ್ಯೂಸ್ ಪರ್ಪರ ಪನ್ನಿ ಬೇ ಪಣೊಂದುಲ್ಲೆರ್. ಸಂಪತ್ತನ್ನೇ ಸೈದ್ ಹಾಯ್ ಪಣೊಂದುಲ್ಲೆರ್. ಚಿಲ್ಲಿ ಟಿವಿ ಅಗ್ನಿ ಪಣೊಂದುಲ್ಲೆರ್. ಕರೆಕ್ಟ್, it's A called Agni Pariksha. Okay thank you so much Chillu TV. ಅಗ್ನಿ ಪರೀಕ್ಷೆ ಹೇಳಿ ಚಿಲ್ಲು ಟಿವಿ ಅವರು 5000 ಗೆದ್ದಿದ್ದಾರೆ. ಅಗ್ನಿ ಪರೀಕ್ಷೆ ಕುಲಾಲ್ ಸಿಸ್ಲ ಪಂಡೇರು. ನಾರಾಯಣ್ ಕುಲ ನಾರಾಯಣ್ ಬಾವಿಲ ಅಗ್ನಿ ಪರೀಕ್ಷೆ ಅಂತ ಪಂಡೇರು. Thank you so much. ರಾಮಾಯಣದ ಪ್ರಕಾರ ರಾವಣನಿಗೆ ಎಷ್ಟು ತಲೆಗಳಿದ್ದವು? ಸಂಪತನ್ನೇ ಬಿಲ್ಲು ಬಿಲ್ಲು ಪಣೊಂದುಲ್ಲೆರ್. ದಾದೆ ಚಿಲ್ಲು ಬಿಲ್ಲು ಪಣೊಂದುಲ್ಲೆರ್. ಆರ್ ಫಸ್ಟ್ ಉತ್ತರ ಕೊರ್ನಿ ಐಕ್ಯ ನರೆಗೊಂಜಿ ಮಸ್ತ್ ಕ್ಲಾಪ್ ಕೊರ್ನಿ. ಶ್ರೀಶೈಲ್ 10 ಪಣೊಂದುಲ್ಲೆರ್. Very good, good answer and fast answer from Srishail. Narayan Kulal 10, Chillu TV 10, Srinath 10, Pramod Kulal 10, Srishail 10. ಮೊದಲ ಬಹುಮಾನ ಹೋಗಿದೆ ಶ್ರೀಶೈಲು ಅವರಿಗೆ. ಕುಲಾಲ್ 10 ಹೇಳ್ತಿದ್ದಾರೆ, ರೋಷನ್ 10 ಹೇಳ್ತಿದ್ದಾರೆ, ಎಲ್ಲರೂ 10 10 ಅಂತ ಹೇಳ್ತಿದ್ದಾರೆ. Very good. ಹನುಮಂತನು ಸೀತೆಯ ಮಾಹಿತಿ ತಂದಾಗ ರಾಮನು ಯಾವ ವಸ್ತುವನ್ನು ಸೀತೆಗೆ ಕೊಟ್ಟಿದ್ದನು? ಹನುಮಂತನು ಸೀತೆಯ ಮಾಹಿತಿ ತಂದಾಗ ರಾಮನು ಯಾವ ವಸ್ತುವನ್ನು ಸೀತೆಗೆ ಕೊಟ್ಟಿದ್ದನು? ಬನ್ನಿ ಬನ್ನಿ ಜನರೇ, ನಮ್ಮ ಲೈವ್ಗೆ ಬಂದು ನಮ್ಮ ಕ್ವಿಜ್ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ. ಹಾಗೆಯೇ ಅವು ಬೊಳ್ಳಿದನ ಬಂಗಾರದನ ಪನೋಡವು ಖಾಲಿ ಉಂಗುರ ಬಂಡಾಪುಲ. ಪಾಪತಿ ಬಿಲ ತಪ್ಪು. ಬೊಳ್ಳಿದ ಬಂಗಾರದ ಬೆಳ್ಳಿ ಉಂಗುರ ಶ್ರೀನಾ ತಪ್ಪು. ಬಂಗಾರದ ಕೊರ್ದುಪ್ಪೇರಿ ನಿಕ್ಕ ಪುರ ಬಂಗಾರ ಇರೇಗೆ ಸಾರಿ ಪ್ರಮೋದ್ ಬಾಬಾ. ಓಕೆ ಓಕೆ, ಬಂಗಾರದ ಕೊರ್ದುಪ್ಪೇರಿ. ಓಕೆ ಓಕೆ, ಪ್ರಮೀಳ ಕೇಶವಗಳ ಎಂಕು ಕ್ವಶನ್ ಬರ್ಪಿನ ಲೇಟ್ ಮಾಡೋದಿಲ್ಲ. ಮಲ್ಲಜ್ಜಿ ಕುಡ್ಲಾಡುಪ್ಪುನ ಅಂಚನ ದಾನ ಎಲ್ಲನ್ ಕೂಡ ಬೆಳ್ಳಿ ಉಂಗುರ. ಪ್ರಮೀಳ ಕೇಶವ ಕುಡ್ಲಾಡು ಜೋರು ಬರ್ಸ ಮಾಡೋದಿಲ್ಲ ಅಂಚಾದ್ ಅವು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಅವು ಅಂಚಾದ್. ಓಕೆ ಮಲ್ಲೇಜಿ, ನೀವು ತೋಂದು ಪ್ಲೇ ಲೇಟ್ ಬತ್ತನ ಮಲ್ಲೇಜಿ ಉತ್ತರ ಕೊಡ್ಪಿನಗಳು ಕೊಡ್ದುಪ್ಪೇರು ಫಾಸ್ಟ್. ವಜ್ರದ ಉಂಗುರ ತಪ್ಪು, ಬಂಗಾರದ ಉಂಗುರ. ಆದರೆ ನಾವು ಪ್ರೈಸ್ ಶ್ರೀನಾಥ್ಗೆ ಕೊಡ್ತೇವೆ, ಯಾಕಂದರೆ ಅವರು ಮೊದಲೇ ಉಂಗುರ ಅಂತ ಹೇಳಿದ್ದಾರೆ, ಮತ್ತೆ ಎಲ್ಲರೂ ಬಂಗಾರ ಬೆಳ್ಳಿ ಅಂತ ಹೇಳಿದ್ದು. So prize goes to Srinath 5000. ರಾಮನು ಬಾಣದಿಂದ ಕೊಂದ ರಾಕ್ಷಸರು ಯಾರು? ರಾಕ್ಷಸನು ಯಾರು? ಯಾನು ಹುಷಾರ್ ಮಾಡೋದಿಲ್ಲ. Very good. ರಾಮನು ಬಾಣದಿಂದ ಕೊಂದ ರಕ್ಕಸನು ಯಾರು? ರಾವಣ ಬಣದಿಲ್ಲ, ಕರೆಕ್ಟ್ ಆನ್ಸರ್. ರಾಮಾಯಣದಲ್ಲಿ ಸೀತೆಯನ್ನು ಅಪಹರಿಸಿದ ಕಾಡಿನ ಹೆಸರೇನು? ಪ್ರಮೋದ್ ಕುಲಾಲ್ ರಾವಣ ಬಣದಲ್ಲೇರು, ಶ್ರೀನಾಥ್ ರಾವಣ ಬಣದಲ್ಲೇರು, ಪ್ರಮೀಲ ಕೇಶವ ಕೊಡ್ಮಾಂಡು ಅಂತ ಕಮ್ಮಿ ಉಪ್ಪು, ನಾರಾಯಣ್ ಕುಲಾಲ್ ಬಣದಲ್ಲೇರು, ಚಿಲ್ಲು ಟಿವಿ ಆಲ್ ರಕ್ಷಾ ಬಣದಲ್ಲೇರು, ಆಲ್ ರಾಕೇಶ ತಪ್ಪು. ಶ್ರೀನಾಥ್ ಸುಮಾರು ಕಾಸಾಂಡಿ ಬಣದಲ್ಲೇರು, ಪೂರ ದೀಲೆ ಬೋಡಾಪುಣಿರಿ. ರಕ್ಷಣ್ ಕುಲಾಲ್ ಕೊರೋನಾ ಬಣದಲ್ಲೇರು, ಪ್ರಮೀಲ ಕುಲಾಲ್ ರಾವಣ ಬಣದಲ್ಲೇರು. ಎನ್ನ ಪ್ರಶ್ನೆ ಪೋತು ಜಾನ್ ಪಾಪ. 17 ಬಂದಿದ್ದೀರಿ, ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ. ಹಾಗೆ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. Thank you so much ನಿಮಗೆಲ್ಲ. ಪ್ರಮೀಲಾ ಕೇಶವ ಕುಲಾಲ್ ರಾವಣ ಪಣಂದುಲ್ಲೇರೆ. ನಮ್ಮ ನೆಕ್ಸ್ಟ್ ಕ್ವಶನ್ ನಿಮಗೆ ಕೇಳಿತಲ್ಲ, ರಾಮಾಯಣದಲ್ಲಿ ಸೀತೆಯನ್ನು ಅಪಹರಿಸಿದ ಕಾಡಿನ ಹೆಸರೇನು? ಇಂಡಿಯಾದ ಶ್ರೀಲಂಕಾಡ ಮೂಲು ಮೂಲು ಮಾರೆ ಅದು ಇಂಡಿಯಾಡು. ಅವೊಂಜಿ ಅರಣ್ಯ, ಐಕೊಂಜಿ ಪುದರ್ ಉಂಡು ಅರಣ್ಯ. ಅರಣ್ಯ ಪಂದು ಒಟ್ಟಿಗೆ ಬರ್ಪುಂಡು ಪುದರ್. ಬನ್ನಿ ಬನ್ನಿ ಜನರೇ, ನಾವು ಕೇಳುವ ಸುಲಭವಾದ ಪ್ರಶ್ನೆಗಳಿಗೆ ಉತ್ತರಿಸಿ. ಅಶೋಕವನದಲ್ಲಿ ವನದಲ್ಲಿ ತಪ್ಪು. ಅದು ಅಶೋಕವನದಲ್ಲಿ ರಾವಣನು ಇಟ್ಟದ್ದು ಸೀತೆಯನ್ನು. ಅಪಹರಿಸಿದ ಕಾಡಿನ ಹೆಸರೇನು? ಸೀತೆ ಒಲ್ಪ ಉಪ್ಪುನಗಾರಿನ ಪತ್ತೊಂದು ಪೋಯರೆಂದು ಯಾವ ಕಾಡಿನಿಂದ ಅಪಹರಿಸಿದರು ಅಂತ ಪ್ರಶ್ನೆ. ಸೊ ಉತ್ತರದಲ್ಲಿ ಅರಣ್ಯ ಅಂತ ಬರುತ್ತದೆ. ಸೊ ನೀವು ಸ್ವಲ್ಪ ಯೋಚನೆ ಮಾಡಿ. ದಟ್ಟ ಅರಣ್ಯ, ದಟ್ಟ ಅರಣ್ಯ ಕರೆಕ್ಟ್ ಅತ್ತು, ಬಟ್ ಅಂಚನೆ ಒಂಜಿ ಪುದರುಂಡು ಬೇತೆ ನೈಕ್ ಐತನೆ ಒಂಜಿ ಪುದರುಂಡು ಅವೇನು ಬನ್ನಿ. ಅಶೋಕವನ ತಪ್ಪು. ಅವು ಲಂಕಾ ಅಶೋಕವನ ಅಂದಂತ. Are you Madrasi? I Bidian Arab. Are you Madrasi? No, I am from Karnataka. We speak Kannada, Tulu, Hindi, English ಕೊಂಚ ಕೊಂಚ. ಶ್ರೀನಾಥ್ ಅವ್ವೇ ಬಂಜಿಡು ಉಂಡು ಬಾಯ್ಡ್ ಬರ್ಪುಜಿ ಅವು ತೂಲೆ ಎಂಚಿನ ಅಂದು. ನಾರಾಯಣ್ ಕುಲಾಲ್ ಫಸ್ಟ್ ಸ್ಪೆಲ್ಲಿಂಗ್ ಪನ್ನೆ ಬಂದದ್ದು. ಫಸ್ಟ್ ಸ್ಪೆಲ್ಲಿಂಗ್ ಬಂಡ ಸುಲಭ ಆಪುಜನಿಕ್ಲೆ the Bidian Arab. If you are not, yeah yeah, do you speak Hindi? Yeah, I speak Hindi, I can speak. कैसे हो आप बिदियन अरब? कैसे है आप? कहाँ से है? हमारा लाइव में पहला बार आया हुआ है, एक लाइक दे के सपोर्ट करो। ऐसे ही मेरा चैनल में जाके एक सब्सक्राइब बटन दबा दीजिए, आपसे हम लोग को बहुत मदद हो जाएगा. ಕುಲಾಲ್ ಸಿಸ್ ಓಕೆ ಬಾಯ್ ಅಂತ ಹೇಳ್ತಿದ್ದಾರೆ. ಮಾತೆಲ್ಲ ಕುಲಾಲ್ ಸಿಸ್ ಬಾಯ್ ಪಲ್ಲೆ. ನಮ್ಮೊಟ್ಟಿಗೆ 100 ಮಿನಿಟ್ಸ್ ಇತ್ತೆರಾರು, ಒಂಜಿ ಗಂಟೆಲ 20 ನಿಮಿಷಲ ಆತು, 1 ಗಂಟೆಲ 40 ನಿಮಿಷ ನಮ್ಮೊಟ್ಟಿಗೆ ಇತ್ತದು. ನಂಗೆ ಸಪೋರ್ಟ್ ಮಾಡ್ತೀರಿ. Thank you so much Kulal sis. ಎಲ್ಲ ತಿಕ್ಕ ಪಿರ same time. Chillu TV Tamil Nadu first ಪನ್ನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಶುಭರಾತ್ರಿ ಕುಲಾಲ್ ಸಿಸ್ ಪನ್ನೊಂದುಲ್ಲೆರ್. ಕುಲಾಲ್ ಸಿಸ್ ಶುಭರಾತ್ರಿ. अच्छा है भैया, I have been bro Karnataka. Kannadigas are very sweet people. Thank you so much for your comment. Thank you. I am from Delhi. Okay sir, thank you so much. आपका आप जो कमेंट किया हुआ है उसके लिए thank you. आप भी अच्छे आदमी लग रहे हैं। सो प्लीज़ हमारे चैनल को थोड़ा सब्सक्राइब करके हेल्प करो. ಹೇಮಾ ಸ್ಯಾನಿಲ್ ಬರ್ತೀರ. ಹಾಯ್ ಹೇಮಾ ಸ್ಯಾನಿಲ್, ಎಂಚೊಲ್ಲರು ಸೌಖ್ಯನೇ? ಜಿ ಪನೊಂದುಲ್ಲೆರ್. ವನಸಾಂಡಕ್ಕೆ ಏನೊಂದುಲ್ಲೆರ್. ಆ ವನಸಾಂಡಕ್ಕ ಇರ್ನಾಂಡೆ ಮಾತೆರಿಗಳ ಶುಭರಾತ್ರಿ ಪನೊಂದುಲ್ಲೆರ್ ಕುಲಾಲ್ ಸಿಸ್. ಎಂಕಲ ವನಸಾಂಡ್ ಹೇಮಾ ಸನಿಲ್ ಇರ್ನ ವನಸಾಂಡೆ. ಈರೆಂಗ್ಲ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ತಾರೆ ಇರು. ಎಂಕ್ ಓಲ್ಲ ತೂತಿಲ ಕಜ್ಜಿ ಇರ್ನ ಓಲ್ಲ ಒಂಜಿ ಕಾಮೆಂಟ್ಲ ಬೈಜ ಅಂತ ಒಂಜಿ ಒಂಜಿ ಕಾಮೆಂಟ್ ಮನ್ಪುಲೆ. ಇರು ಸಬ್ಸ್ಕ್ರೈಬ್ ಮಲ್ತಾಡವೆ ಇರ್ನಲ ಚಾನೆಲ್ ಎತ್ತನ ಎಂಕುಲ ಮನ್ಪುವ. ಕುಲಾಲ್ ಸಿಸ್ ಪನೊಂದುಲ್ಲೆರ್. ಗೊತ್ತುಜ್ಜಿ ಈರೇ ಪನ್ನೆ ನೆನಪು ಬರೊಂದಿಜ್ಜಿ ಪನೊಂದುಲ್ಲೆರ್. ಅವು ದಂಡಕಾರಣ್ಯ सब्सक्राइब पनोंदुल्लेर. Oh, thank you so much आपका सपोर्ट के लिए. हमारा डेली लाइव चलता है ऐसे ही 8:30 से 11 ओ क्लॉक तक. अगर आपका पास टाइम है तो आप आके हमारा लाइव में एंजॉय कर सकते हैं. हम लोग एक क्विज करते हैं, थोड़ा कन्नड़ में, तुलु में ऐसा, और थोड़ा सिंगिंग भी करते हैं. सो आप आके लाइव में रह सकते हैं. Thank you so much for supporting. Kulal sis Tata ಪನೊಂದುಲ್ಲೆರ್. ಹೇಮ ಸನಿಲ್ ಎನ್ನ ವನಸಾಂಡ ಪನೊಂದುಲ್ಲೆರ್. ಅಂದೆ ದಾದೆ ಕಜಿ ಪಿತ್ತುಂಡೆರೆಗ್ ಲೈಕ್ ಕೊರಿಯ ಪನೊಂದುಲ್ಲೆರ್. Thank you ಹೇಮಕ್ಕ. ನಾರಾಯಣ್ ಕುಲಾಲ್ ಟಾಟಾ ಕುಲಾಲ್ ಸಿಸ್ ಪನೊಂದುಲ್ಲೆರ್. ಸರಿತಾ ನವೀನ್ ಶುಭರಾತ್ರಿ ಪನೊಂದುಲ್ಲೆರ್. ಹೇಮ ಸನಿಲ್ ಇರ್ನ ಚಾನೆಲ್ ಉಂಡೆ. ಸಂಪತ್ತನ್ನ ಓಡಪಾಯರಿ ಎಂಕುಲು ಅರ್ಧ ಕೊರ್ಲೆ ದಟ್ಟ ಅರಣ್ಯ ಪಂತೆ ಅತ್ತ ಅಂದ್. ಆ್ಯಕ್ಚುಲಿ ಅವು ದಟ್ಟ ಅರಣ್ಯ ಪಂಡ ಅರಣ್ಯ ಪಂಡ ದಟ್ಟನೆ ಉಪ್ಪುಂಡು. ಅವು ಐಕುತರ ಒಂದು ದಂಡಕಾರಣ್ಯ. ದಂಡಕಾರಣ್ಯ ಪಂಡ ಒಂಜಿ ಪುದರ್ ಬೇತೆ. ದಂಡಕ ಪನ್ಪಿನ ಒಂಜಿ ಪುದರ್. ದಂಡಕ ಪನ್ಪಿನ ಏರ ಋಷಿಯ ಆತುಂಡ ಏರ ಕುಲ್ದುಪ್ಪೇರು ಐಕ್ ದಂಡಕಾರಣ್ಯ ಪನ್ಪಿನ ದಾನ ಗೊತ್ತುಜಿ ಕರೆಕ್ಟ್ ಅಂಚಾದುಪ್ಪು. ಚಿಲ್ಲು ಟಿವಿ ಎಲ್ ಎನ್ ಬಾಯ್ ಸಿ ಬ್ರದರ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ತೇಲ್ತೊಂದುಲ್ಲೆರ್. ಕುಲಾಲ್ ಸಿಸ್ ಓಕೆ ಶುಭರಾತ್ರಿ ಪ್ರಮೋದ್ ಬ್ರೋ ಪಣೊಂದುಲ್ಲೆರ್. ಸರಿತಾ ನವೀನ್ ಹಾಯ್. ಹೇಮ ಸಾಲಿ ಹೇಮ ಸನಿಲ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ಅಂದು ಅಂದು ಪಣೊಂದುಲ್ಲೆರ್. ರಾಮನು ಲಂಕೆಗೆ ಸೇರುವ ಮೊದಲು ರಾವಣನ ಬಳಿ ಯಾರನ್ನು ಕಳುಹಿಸುತ್ತಾನೆ? Pramila Keshav Kulal good night all ಪಣೊಂದುಲ್ಲೆರ್. Okay, thank you so much support ಮಂತಿನಕ್ಕೆ ಲೈವ್ಗ್. ಬಿಡೇನರ್ Abbu okay, I will come. I have visited Bengaluru and beautiful place of called Kodagu. Okay, Kodagu, okay, near by us. We are from proper Mangaluru, so Kodagu also they speak Tulu little bit. Srinath ತೆಲುಪುನಿ ಅತ್ತಿ ಬುಳಿಪುನಿ ಓ ಅಂದ. ಓಕೆ ಓಕೆ, ಒಂಜೊಂಜಿ ಮಿಸ್ಟೇಕ್ಸ್ ಆಪುಂಡು, ನಿಕುಲು ಅಡ್ಜಸ್ಟ್ ಮಂತೊಂದು ಪೋಲೆ ಅವೇ. ಕುಲಾಲ್ ಸಿಸ್ ಓಕೆ ಶುಭರಾತ್ರಿ ಸರಿತಕ್ಕ ಪಣೊಂದುಲ್ಲೆರ್. ಚಿಲ್ಲು ಟಿವಿ ಎಲ್ ಎನ್ ಬಾಯ್ ಬ್ರದರ್ ಪಣೊಂದುಲ್ಲೆರ್. ಕುಲಾಲ್ ಹನುಮಂತ ಪಣೊಂದುಲ್ಲೆರ್. ಕರೆಕ್ಟ್. ಶ್ರೀನಾಥ್ ಹನುಮಂತ್ ಪಣೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಶುಭರಾತ್ರಿ ಪ್ರಮೀಲಕ್ಕ ಪಣೊಂದುಲ್ಲೆರ್. ರಾಮನು ಯಾರ ಅವತಾರ? ಹೇಮ ಸನಿಲ್ ಸರಿತಾ ನವೀನ್ ಹಾಯ್ ಪಣೊಂದುಲ್ಲೆರ್. ರಾಮನು ಯಾರ ಅವತಾರ? ಉತ್ತರ ಗೊತ್ತಿದ್ದವರು ತಟ್ಟಂತ ಹೇಳಿ. ಪ್ರಮಿಲಕ್ಕ ಎಲ್ಲೆ ರಜೆ ಇಜ್ಜೆ ಜೋಕ್ಲಿಗೆ ಏನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಕೃಷ್ಣನ ಪಣೊಂದುಲ್ಲೆರ್, ತಪ್ಪು. ಶ್ರೀನಾಥ್ ಕೃಷ್ಣ ಪಣೊಂದುಲ್ಲೆರ್, ತಪ್ಪು. ಚಿಲ್ಲು ಟಿವಿ ಯಾನ್ ಬ್ರೋ ಅತ್ ಸಿಸ್ ಪಣೊಂದುಲ್ಲೆರ್. ಆ okay okay Gautami sis, L N Kulal is not bro, she's women. Okay, girl, women, you can say girl or women, ladies. Hema Sanil Ani Saritha ವನಸಾಂಡಕ್ಕೆ ಏನೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ವಿಷ್ಣು ಪಣೊಂದುಲ್ಲೆರ್. ಕರೆಕ್ಟ್ ಆನ್ಸರ್ ನಾರಾಯಣ್ ಬಾವಾ. 5,000 ನಿಮಗೆ ಹೋಗಿದೆ. ಕುಂಭಕರ್ಣನು ಯಾವ ಸಂದರ್ಭದಲ್ಲಿ ನಿದ್ರೆಯಿಂದ ಎಚ್ಚರಿಸಲ್ಪಟ್ಟನು ಪಂಡ ಏತ್ ಸಮಯ ಪಂಡ ಅವನಿಗ್ಲೆ ಗೊತ್ತಾ ಅಂದ. ಶ್ರೀಶೈಲ್ ಉಗಾರ್ good night sir ಪಣೋದಿಲ್ಲ. Thank you sir, good night, ಶುಭರಾತ್ರಿ. ನಾಳೆ ಲೈವ್ಗೆ ಬನ್ನಿ, ಸ್ವಲ್ಪ ಬೇಗ ಮಾತಾಡುವ. Thank you so much ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ. ಹಾಗೆಯೇ ನನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಮಾಡಿ. Thank you so much. ಇದನ್ನು ನಾನು ಹೇಳ್ತಾ ಇರ್ತೇನೆ, ಅಂದರೆ ನನಗೆ ಗೊತ್ತಾಗೋದಿಲ್ಲ. ನೀವು ಒಂದು ಕಾಮೆಂಟ್ ಹಾಕಿದರೆ ಗೊತ್ತಾಗ್ತದೆ, ಇವರು ಬಂದು ಮಾಡಿದರು ನಮಗೆ ಅಂತ. ಸೊ ಯಾವುದಾದ್ರೂ ಒಂದು ವೀಡಿಯೋಕ್ಕೆ ಕಾಮೆಂಟ್ ಮಾಡಿ, ಸಬ್ಸ್ಕ್ರೈಬ್ ಮಾಡಿ, ಆಯಿತಾ? Thank you so much. ಹೇಮ ಸನಿಲ್ ಪೂರರ್ಗಳೇ ಗುಡ್ ನೈಟ್ ಪಣೊಂದುಲ್ಲೆರ್. ಹೇಮಕ್ಕ, ನಮ್ಮ ಗುಡ್ ನೈಟ್ ಪನ್ಪಿನ ಬಂದು ಬಂತದ್ದು ಶುಭರಾತ್ರಿ ಪನೊಡೊಂದು ಪನೊಂದುಲ್ಲ. ಶುಭರಾತ್ರಿ ಮಾತೆರಿಗಳ. ಹೇಮ ಸನಿಲ್ಲ ಪೋಂದುಲ್ಲೆರ್. ಹೇಮ ಸನಿಲ್ಲ ಒಂಜಿ ಚಾನೆಲ್ ಮೀನು ಸಬ್ಸ್ಕ್ರೈಬ್ ಮಲ್ತಿಜಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. Thank you so much. ಅಂಚನೆ ನಿಕ್ಲ ಫ್ರೆಂಡ್ ಅಕಲ್ಡ ಪುರ ಒಂಚೂರು ಪಂಡದ ಎಂಕ್ಲೆ ಸಪೋರ್ಟ್ ಮನ್ಪಲೆ. ಎಂಕ್ಲು ಒಂಜಿ ಒಂಜಿ ಕೇತ ಕೈತಲ್ ಉಲ್ಲ ಅಂತೆ, ದೂರಡುಲ್ಲ ಅಂಡ ಮುಟ್ಟ ಪೋಡಂತೆ ಬೇಗ ಅಂಚ. ಶ್ರೀನಾಥ್ 12 ವರ್ಷದ ಬೊಕ್ಕ ಪನೊಂದುಲ್ಲೆರ್, ತಪ್ಪು ಆಯ್ತಾ? ರಡ್ಡ್ ದೆಪ್ಪುಲೆ, ಬೊಕ್ಕ ಒಂಜಿ ಒರಿನ ಆಯ್ತು. ಸಂಪತನ್ನೆ ಓಡಿ ಪೋಯೆ ಪಾಪ. ಸಂಪತನ್ನ ಬೋರಾಂಡಿನಿ ದಾದ ಅನ್ಪುಣಿ. ಅರ್ನ ಒಂಜಿಲ ಫ್ರೆಂಡ್ ಎಲ್ಲ ಬತ್ತಿಜರ ಅಂತ. ಪ್ರೀತಿ ಅಕ್ಕ ಬೊಕ್ಕ ದುರ್ಗಕ್ಕ ಅಕ್ಕಲು ಪುರ ಪುನಃ ಸಂಪತನ್ನೆ ಪಾತೆರುವೆ. ರಿಜಿನರೇ ಪಾತೆರೆ ಏರ್ ಲಜ್ಜಂದಲ ಕಾಪು. ಪ್ರಶ್ನೆ ಒಂಚೂರು ಸೈಡ್ ಇದೊಂಜಿ ಪದ್ಯ ಬನ್ಕನ ನಮ್ಮ ಪ್ರಶ್ನೆ ಕೇಂದ್ರ ಕೇಂದ್ರ ಬೋರ್ಡ್ ಒಂದು ನಾಲ್ಕು. ಬನ್ನಿ ಬನ್ನಿ, ಲೈವಿಗೆ ಬಂದು ಮಾತಾಡುವ ಬನ್ನಿ, ಮಾತಾಡೋಣ ಬನ್ನಿ ಬನ್ನಿ ಗೆಳೆಯರೇ. ಐತ ಆನ್ಸರ್ ಪಲ್ನೆ ಬೊಕ್ಕ ಪದ್ಯ ಪಲ್ನೆ ಹೋಯ್ತಾ ಆನ್ಸರ್ ಯಾ. ಅವು ಒಂಜಿ ವರ್ಷ ಪನ್ನತೆ ಪದ್ರ ಡೇಟ್ ರಡ್ಡು ದೆಪ್ಪಲೆ ಬೊಕ್ಕ ಒಂಜಿ ಊರಿ ನೀನು ನಿಕ್ಲೆಗ್ ಅವಲ ಗೊತ್ತಾಯ್ತದ. ಊ ಶ್ರೀನಾಥ್ ಒಂಜಿ ವರ್ಷ ಬಂದು ಗೆಂದಿಯರ 5,000 ಕೊಡೋರಾ ಯಾನು ಪಂಡಿವಕ ಬನ್ನ ಗೊತ್ತುಜ್ಜಿ. ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ಪ್ಲೀಸ್ ಲೈಕ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ಯಾನು ಪತ್ತು ಪನೋಡೆ ಏನ್ಗೇನು. ರಕ್ಷಣ್ ಹಾಯ್ ಬನೋದ್ಲೆ. ಹಾಯ್ ರಕ್ಷಣ್, ಹೇಗಿದ್ದೀಯಾ? ಎಲ್ಲಿ ಹೋಗಿದ್ದು ಇಷ್ಟವರೆಗೆ? ಶ್ರೀ ಶೈಲ್ ಉಗರ್ ಹನುಮಂತ ಪಣೊಂದುಲ್ಲೆರ್. ಮೆರೆಗ್ ಮಸ್ತ್ ಲೇಟ್ ತಿಕ್ಕುಣಂದಿಯ ಪ್ರಶ್ನೆ ಪಾಪ. ಕುಡ್ಲಾಡುಲ್ಲೇರ ತಾಕ್ಲೆಗ್ ಕುಡ್ಲಾಡು ಒಂದು ಉಂಡ ಅಂದ್. ಬರ್ಸ ಬಾರಿ ಉಂಡತ. ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀವ್ನಿ ಬರಬೇಕು ತಂಗಿ ಮದುವೆಗೆ, ಬರಬೇಕು ತಂಗಿ ಮದುವೆಗೆ. ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀನಿ ಬರಬೇಕು ತಂಗಿ ಮದುವೆಗೆ, ಬರಬೇಕು ತಂಗಿ ಮದುವೆಗೆ. ಆಂಗ್ಲ ಗುಡಿಸೋರಿಲ್ಲ ಗಾಂಗ್ಲ ತೊಲೆಯೋರಿಲ್ಲ ಹೆಂಗೆ ಬರಳಣ್ಣ ಮದುವೆಗೆ. ಆಂಗ್ಲಾಕೆ ಹಾಲಿಡುವೆ ಗಾಂಗ್ಲಾಕೆ ತೊಟ್ಟಿಡುವೆ ಬರಬೇಕು ತಂಗಿ ಮದುವೆಗೆ, ಬರಬೇಕು ತಂಗಿ ಮದುವೆಗೆ. ಮಳೆಯಾರ ಬಂದಿತ್ತು ಹೊಲೆಯಾರ ತುಂಬಿತ್ತು ಹೆಂಗೆ ಬರಳಣ್ಣ ಮದುವೆಗೆ. ಚಿನ್ನಾದ ಹರಿಗೋಲ್ಗೆ ರನ್ನಾದ ಹುಟ್ಟಾಕಿ, ಚಿನ್ನಾದ ಹರಿಗೋಲ್ಗೆ ರನ್ನಾದ ಹುಟ್ಟಾಕಿ ಜೋಪಾನವಾಗಿ ಕರೆದೊಯ್ಯುವೆ, ಜೋಪಾನವಾಗಿ ಕರೆದೊಯ್ಯುವೆ. ರನ್ನಾದ ಮಗುವನ್ನ ರಗಲೇಯ ಮಾಡೀತು ಹೆಂಗೆ ಬರಳಣ್ಣ ಮದುವೆಗೆ. ರನ್ನಾದ ಮಗುವಿಗೆ ಚಿನ್ನಾದ ಬಲೆ ಇಡುವೆ ಬರಬೇಕು ತಂಗಿ ಮದುವೆಗೆ, ಬರಬೇಕು ತಂಗಿ ಮದುವೆಗೆ. ಅಮ್ಮ ನಿಲ್ಲದ ಮನೆಗೆ ನಾ ಹೆಂಗೆ ಬರಲನ್ನ, ಅಮ್ಮ ನಿಲ್ಲದ ತವರಿಗೆ. ಅಮ್ಮನ ಸ್ಥಾನದಲ್ಲಿ ನಾನಿಲ್ಲವೇನು, ಬರಬೇಕು ತಂಗಿ ಮದುವೆಗೆ, ಬರಬೇಕು ತಂಗಿ ಮದುವೆಗೆ. ಕುದುರೇನ ತಂದೀವ್ನಿ ಜೀನಾವ ಬಿಗಿದೀನಿ ಬರಬೇಕು ತಂಗಿ ಮದುವೆಗೆ, ಬರಬೇಕು ತಂಗಿ ಮದುವೆಗೆ. Thank you so much, thank you. Super ಪಣೊಂದುಲ್ಲೆರ್ ಪೂರ. ಎನ್ನ ವೈಫೈ ನೆಟ್ವರ್ಕ್ ತಿಕ್ಕುಜಿ ಪಣೊಂದುಲ್ಲೆರ್ ಶ್ರೀನಾಥ್. ಓ ಪಣೊಂದುಲ್ಲೆರ್, ವಾ ಪಣೊಂದುಲ್ಲೆರ್, ಸೂಪರ್ ಪಣೊಂದುಲ್ಲೆರ್. Thank you so much. Rakshan ಓ ಪಣೊಂದುಲ್ಲೆರ್, ಓ ಪಣೊಂದುಲ್ಲೆರ್. Thank you, thank you. Super ಪಣೊಂದುಲ್ಲೆರ್, super ಪಣೊಂದುಲ್ಲೆರ್, super ಪಣೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಬತ್ತೇರಿತ್ತೆ ಬಾರಿ ಬೊಕ್ಕ. ಶ್ರೀನಾಥ್ ಕುಲಾಲ್ ಹಾರ್ಟ್ ಕಾರ್ಡ್ ಪಣೊಂದುಲ್ಲೆರ್. Thank you so much. 1000 heart card ಕೊಡ್ತೀರಿ. ಸೂಪರ್ ಪಣೊಂದುಲ್ಲೆರ್. ರಕ್ಷನ್ ವೇದಕ್ಕದ ಪನ್ನ ಮದಿ ಮದಿಮೆಗ್ ಬರೆಯರೆ. ಪ್ರಮೋದ್ ಕುಲಾಲ್ ಸೋಕಾತನ್ ಪಣೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much ಮಾತೆರ್ನಲ ಸಪೋರ್ಟ್ಗು. ಬೊಕ್ಕ ಎಂಚ ಉಲ್ಲರ್ ನಿಕುಲು ಪೂರ? ಲಲಲ. ಶ್ರೀನಾಥ್ ಸೂಪರ್ ಪಣೊಂದುಲ್ಲೆರ್. ಶ್ರೀನಾಥ್, ಸರಿತಾ ನವೀನ್ ಸೂಪರ್ ಪಣೊಂದುಲ್ಲೆರ್. Thank you so much, thank you. ಅಂಚೆನೆ ಮೆಸೇಜ್ ಬರೊಂದು ಪಾಡ್ ನಿಕಲ ಅಂತೆ ದಾದಂಡಲ ಪಾತೆರ್ಗ ನಮ್ಮ ದಾದ ಪಾತೆರ್ಗ ಪಲ್ನೆ. ಶ್ರೀನಾಥ್ ಸೂಪರ್ ಪಣೊಂದುಲ್ಲೆರ್. ಕ್ವಶನ್ ಇನಿಕ್ ಯಾವ ಅಂತ ತೋಜುಂಡು ದಾಂಡ ಅವೇನು ಕೇನೊಂದಿತ್ತಲ್ಲ ಬಚ್ಚುಂಡು, ಅದೇ ನಿಕ್ಲೆಗೆಲ್ಲ ಬಚ್ಚುಂಡು. ಬೊಕ್ಕ ನೆಟ್ವರ್ಕ್ಲ ಸರಿ ಇಜ್ಜಿಗೆ ಅತ್ತ ಅಂಚಾದ್. ಸೊ ಕ್ವಶನ್ಗೆ ನಮ್ಮ ಇನಿ ಇಡೆ ಪುಲಿ ಸ್ಟಾಪ್ ಅನ್ಪುಗ. ನಾನು ಅಂತ ಪಾತೆರ್ಗ ಅಂಚೇನಿ ದಾಲ ವಿಷಯ ಇತ್ತನ ಪಾತೆರ್ಲೆ. ದಾದಂಡಲ ನಿಕ್ಲೆಗ್ ಕೇನಿಯರ ಪ್ರಶ್ನೆ ಉತ್ತರ ಪ್ರಶ್ನೆ ಕೇಂದ್ರ ಎತ್ತಂಡ. ವಾ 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 ವಾ, ತ್ರಿಷಾ ಕುಲಾಲ್, ವಾ. ತ್ರಿಷಾ ಬರೆದಾಂಡ ದಾದ ಬರೆಯ. ಬನ್ನಿ ಬನ್ನಿ ಗೆಳೆಯರೇ, ಬನ್ನಿ ಬನ್ನಿ. ನಾವು ಕ್ವಿಜ್ ಅನ್ನು ಈಗ ಮುಗಿಸಿದ್ದೇವೆ. ಇನ್ನು ಸಂಗೀತ ಕಾರ್ಯಕ್ರಮ ನಡೆಯುವುದಿದೆ. ನಿಮಗೆ ಸಂಗೀತ ಯಾವುದಾದ್ರೂ ಇಷ್ಟ ಇದ್ದರೆ ಹೇಳಿ, ನಾವು ಹಾಡುವ. ಇಲ್ಲಾಂದರೆ ಹೀಗೆ ಮಾತಾಡುವ, ಕೂತ್ಕೊಳ್ಳುವ. ಯಾರೆಲ್ಲ ಇದ್ದೀರಾ ಲೈವಲ್ಲಿ ಬಂದು ಸಪೋರ್ಟ್ ಮಾಡಿ ನಮಗೆ. ಹಾಗೆ ಒಂದು ಲೈಕ್ ಕೊಡಿ. ಎಂಕು ಉಂಡು ನೆಟ್ವರ್ಕ್ ಪಣೋದಿಲ್ಲ. Okay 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 okay. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ. ಹಾಗೆಯೇ ನಮ್ಮ ಚಾನೆಲ್ಗೆ ಹೋಗಿ ಸಬ್ ಮಾಡಿ. ಮತ್ತು ಡೈಲಿ ಬಂದು ನಮ್ಮ ನಗುವ ನಯನ, ಓಕೆ, ನಗುವ ನಯನ ನಮ್ಮ ಹೆಂಡತಿ ಕೇಳ್ತಾ ಇದ್ದಾರೆ. ಸೊ ಅವರಿಗೆ ಒಂದು ಬೇಸರ ಆಗಬಾರ್ದಲ್ಲ. ನಗುವ ನಯನ. ತ್ರಿಷಾ ಕುಲಾಲ್ ಸಪೋರ್ಟ್ ಉಂಟು ಅಂತ ಹೇಳ್ತಿದ್ದಾರೆ. ನಾರಾಯಣ್ ಕುಲಾಲ್ ಓಕೆ ಅಂತಿದ್ದಾರೆ. ಯಾವುದು ನಗುವ ನಯನ ಮತ್ತೆ ಕೇಳಿಕೆ ರೆಡಿ ಇದ್ದೀರಾ ನೀವು? ದಿವಸಗಳು ಬೋರ್ ಆಗುದಿಲ್ಲಲ್ಲ ಕೇಳಿ ಕೇಳಿ? ಒಮ್ಮೆ ನಮಗೆ ಮೆಸೇಜ್ ಹಾಕಿ, ನಗುವ ನಯನ ನಯನ ಬೇಕಾ ಬೇಡವಾ ಅಂತ. ಯಾರೆಲ್ಲ ಲೈವಲ್ಲಿದ್ದೀರಿ ಬಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ನಮ್ಮ ಚಾನಲನ್ನು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡಿ ನಮಗೆ. ನಿಮ್ಮ ಸಪೋರ್ಟಿಗಾಗಿ ನಾವು ಆತೊರೆಯುತ್ತಿದ್ದೇವೆ. S old old and ಒಂದು ಪಂಡೇರು ಓದುದಾಂಡು ಒಂದು. Okay okay okay. ನಗುವ ನಯನ ಮಿಡುವ ಮಾವ ಏನ ಮಾವ್ಯ. ಪ್ರಮೋದ್ ಕುಲ್ಲ ಹಾಯ್ ಪಣಂದಿಲ್ಲ. ನಗುವ ನಯನ ಪಣಂದಿಲ್ಲ. ಓಕೆ, ಅವು ಬರೊಂದೇ ಇಜ್ಜಿ ಮರ ಇದ್ದಾದಾಂಡು. ಏನ್ರಿ ಮೀಡಿಯಾ ನಮ್ಮ ಇದು ಓಪನ್ ಆಗ್ತಾ ಇಲ್ಲ. ಅದು ಅದರ ಇದು ಎಂಥದ್ದಾಯ್ತಾ ಅಂತ ಗೊತ್ತಿಲ್ಲ. ನಗುವ ನಯನ ಲಿರಿಕ್ಸ್ ಸ್ಮೂಲೆ ಓಪನ್ ಆಗ್ತಿಲ್ಲ, ಸ್ಮೋಲೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇದೆ ಮಾತೇಕೆ, ಹೊಸ ಭಾಷೆಯಿದು ರಸಕಾವ್ಯವಿದು, ಇದ ಹಾಡಲು ಕವಿ ಬೇಕೆ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಇರೆ ಮಾತೇಕೆ. ನಿಂಗಾಗಿ ಹೇಳುವೆ ಕತೆ ನೂರನು, ನಾನಿಂದು ನಗಿಸುವೆ ಈ ನಿನ್ನನು. ಇರುಳಲ್ಲು ಕಾಣುವೆ ಕಿರುನಗೆಯನು, ಕಣ್ಣಲ್ಲಿ ಉಚ್ಚೆದ್ದ ಹೊಂಗನಸನು. ಜೊತೆಯಾಗಿ ನಡೆವೆ ನಾ ಮಳೆಯಲು, ಬಿಡದಂತೆ ಹಿಡಿವೆ ಈ ಕೈಯನು. ಗೆಳೆಯ ಜೊತೆಗೆ ಹಾರಿ ಬರುವ ಬಾನ ಎಲ್ಲೇ ದಾಟಿ ನಲಿವ. ನಗುವ ನಯನ ಮಧುರ ಮೌನ ಮಿಡಿವ ಹೃದಯ ಹಿರೆ ಮಾತೇಕೆ, ಈ ರಾತ್ರಿ ಹಾಡು ಪಿಸು ಮಾತಲಿ, ನಾ ಕಂಡೆ ಹಿನಿದಾದ ಸವಿರಾಗವ, ನೀನಲ್ಲಿ ನಾನೆಲ್ಲಿ ಏಕಾಂತವೇ ಈ ಚಂದಿ. ಓಕೆ ಬಾಯ್. ಆತು ಐಟ್ ಲಿರಿಕ್ಸ್ ಆತೆ ಪುಣ್ ಮಾರಸ್ ಛೇ. Okay, thank you so much. ಅರ್ಧ ಲಿರಿಕ್ಸ್ ಉಪ್ಪುನೈಟ್ ಅವು ಒಂಜಿ ಬೇತೆ ಓಪನ್ ಆಂಡ್ ಅಂಚಾದ್ ಆಯ್ತಾ ಕಂಟಿನ್ಯೂ ಮನ್ಪುಲಕ ಉಂಡ ತೂಪೆನ್. ಅವು ಒಂಜಿ ಓಪನ್ ಆವೊಂದಿಜ್ಜಿ ಕನ್ನಡ ಇತ್ತಿನ ದಾದನ ಪ್ರಾಬ್ಲಮ್ ಉಂಡು. Thank you so much support ಮಂತಿನಕ್ ನಿಕಲ್ನ. ಪೂರ ಪದ್ಯ ಪಂಡ್ರೆ ಆಯ್ಚಿ. ಐಟ್ ಅವು ಒಂದು ಪೋಂಡು ಒಂಚೂರು ಲಿರಿಕ್ಸ್ ಬರ್ತಿಜಿ ಐಟ್ last. Thank you so much, thank you so much ನಿಮ್ಮ ಸಪೋರ್ಟಿಗಾಗಿ. ಎಲ್ಲರೂ ಸೂಪರ್ ಸೂಪರ್ ಅಂತ ಹೇಳ್ತಿದ್ದೀರಿ. Thank you, thank you. ಎಂಕೊಂತೆ ಕೊರ್ಲೆ ಆಮ್ಲೆಟ್ ಆಮ್ಲೆಟ್ ಅವಿಯರ್ omelette omelette. Shri sugar super sir ಪಣೋದು. Thank you Shri sugar. ನಗುವನ ಮಧುರ ಮೌನ ಬಂದಿತ್ತೀರ already. Thank you so much. ಅದು ಲಾಸ್ಟ್ ಒಂದು ಒಂದು ಚ ಲೈನ್ ಬಾಕಿ ಆಯಿತು. ಅದು ನಮ್ಮ ಗೂಗಲ್ನವರು ಏನೋ ತಪ್ಪು ಮಾಡಿದರು, ಅದರಲ್ಲಿ ಬರಲಿಲ್ಲ. ಇನ್ನೊಂದು ಸಲ ಫುಲ್ ಆಡು, ನೋ ಪ್ರಾಬ್ಲಮ್. ಆಯ್ತಾ? ಫೀಮೇಲ್ ಸಿಂಗರ್ ಮಿಸ್ ಆಯಿರು ಅಂತ ಬಂದೆ ಅಂದೆ. ನಂಗೆ ಲೈವ್ ಮರ ಬನ್ಪೊಲಿ ಟುಗೆದರ್ ಅಂದು ಪದ್ಯ ಪನೊಲಿ ಅಂಚಲ ಖಾಲಿ ಅಂಚ ಗೊತ್ತುಜಿ. ಅವು ಚಾನೆಲ್ ಬೋರ್ಡ್ ಅದ ಗೊತ್ತುಜ್ಜಿ. ಸೂಪರ್ ಸಾಂಗ್ ಪನೊಂದು. Thank you so much. ಆ ಊರುಡು ಬತ್ತಿಗೆ ಒಟ್ಟಿಗೆ ಮನ್ಪೊಲಿ, ತೊಂದರೆ ಹೆಚ್ಚಿ. ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ, ಪದ್ಯ ಕೇಳಿ. ನಿಮ್ಮ ನಿಮ್ಮ ಇಷ್ಟದ ಪದ್ಯಗಳನ್ನು ಹಾಡುವ. ಕನ್ನಡ ಪದ್ಯಗಳನ್ನು ಹಾಡಿ. ನಿಮಗೆ ಖುಷಿ ಆದರೆ ಒಂದು ಸಪೋರ್ಟ್ ಕೊಡಿ, ಇಲ್ಲ ಅಂದರೆ ತೊಂದರೆ ಇಲ್ಲ, ಹಣ ಕೊಡಲಿಕ್ಕಿಲ್ಲ. ಬನ್ನಿ ಬನ್ನಿ ಗೆಳೆಯರೇ. ಪ್ರಮೋದ್ ಕುಲಲ್ಲಿ ಬನ್ನಿ ಬನ್ನಿ ಜನರೇ, ಬನ್ನಿ ಬನ್ನಿ ಜನರೇ. ಹೌದು, ಬಂದು ಸಪೋರ್ಟ್ ಮಾಡಿ. ನಾವು ಇವತ್ತು 2 ಗಂಟೆಯ ಸಮಯಕ್ಕೆ ಹೋಗ್ತಾ ಇದ್ದೇವೆ. ಸೊ ಸಾಕಾ 2 ಗಂಟೆ ಅಲ್ಲ ಬೇಕಾ ನೋಡುವ. ಯಾರಾದ್ರು ಬರ್ತಾರಂತೆ ನಿನ್ನೆ ಆಗಿ ಮತ್ತೆ ಬಂದರೆ ಮತ್ತೆ ಕೂರುವ ಕುಲ್ಲುಗನ ಅಂತ ಸಂಪತ್ತನ್ನು ಬಂದರೆ ನೋಡುವ. ಶ್ರೀನಾಥ್ ಎಂಕುಲು ಮುರ್ಕವ ನಡು ಬರ್ಸೋಗು, ಮುರ್ಕುವ ನಡು ಬರ್ಸೋಗು ಅಂದ ಆತು ಬರ್ಸನ ಛೇ. ಬನ್ನಿ ಗೆಳೆಯರೇ, ಗೆಳತಿಯರೇ. ಅಲರೆ ಅಲಾರೆ ಮುಕುಂದ ಮುರಾರೆ. ಬನ್ನಿ ಬನ್ನಿ ಜನರೇ, ಬಂದು ಲೈವಲ್ಲಿ ಭಾಗವಹಿಸಿ, ನಮ್ಮ ಲೈವ್ಗೆ ಸಪೋರ್ಟ್ ಮಾಡಿ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಡಿ. ಬನ್ನಿ, ಕನ್ನಡದಲ್ಲಿ ಸ್ವಲ್ಪ ಮಾತಾಡೋಣ, ತುಳುವಲ್ಲಿ ಸ್ವಲ್ಪ ಮಾತಾಡೋಣ, ನಮ್ಮ ಸ್ಟ್ರೆಸ್ಸನ್ನು ಕಲೆಯೋಣ ಬನ್ನಿ. ಮೀನ್ದಕುಲು ಎಪ್ಪುಲ ಕಾಪುನ ಅಂದದ. ಚಿರಾಪುಂಜಿನು ಪಿರ ಪಾರ್ದುಂಡು ಒಂದು ಅಂದ. ಚಿರಾಪುಂಜಿನ ಪಿರ ಪಾರ್ದುನ. ಓಕೆ ಓಕೆ ಓಕೆ, ಆತ ಬರ್ಸ ಬತ್ತನ ಅದೇ ಮುರಣಿ ಪಿರ ಇಜ್ಜಾಣಿಗೆ ಅಂಚ. ಅಂದು ಪರಂದುಲ್ಲೆರ್ ನಿನ್ನ ರಕ್ಷಣ್ ಗುಲಾಲ್ ಮಿಮಿಕ್ರಿ ಮನ್ಪುಡೆ ಮನದಲ್ಲಿ ಎಂಚಿನ ಮಿಮಿಕ್ರಿ ಮನ್ಪುಂಬೆ ಕೋಡಿಯಾ. ಶಂಕರ್ ನಾಗ್ನ, ಶಂಕರ್ ನಾಗ್ನ ದಾದ ಪದ್ಯನ? Shankar Nag song lyrics in Kannada. ಹಿಂಗೆ ಗೊತ್ತಿತ್ತನ ಪನ್ಪೆ, ಹಿಂಗೆ ಗೊತ್ತುಜಿ. ಅವು ಹೀರೋಪ್ರ ಗೊತ್ತುಪುಜಿ. ಎಂಕೊಂಜಿ ಕೆಲವು ಪದ್ಯ ಗೊತ್ತುಂಡು. ಅವು ನಲಿವ ಗುಲಾಬಿಯೇ ಪಂತೇನ ಅಂದತ ಯಾನ್. ಗೀತಚಿತ್ರ ಜೊತೆ ಜೊತೆಯಲ್ಲಿ ಜೊತೆಯಲ್ಲಿ ಜೊತೆ ಜೊತೆಯಲ್ಲಿ ಹೀಗೆ ಓ ಎಂತ ಮಾಡಾಡಿದೆ ಮೂಡದಲ್ಲಿ ಜೋ. ಓಕೆ. ಜೊತೆ ಜೊತೆಯಲ್ಲಿ ಪನ್ಪೆ ಶಂಕರ್ ನಾಗನ ಅವು ಪಂತಿ ಜಾಂದದ ತೊಡ್ತು ಫಸ್ಟ್ ಟೈಮಾ ಏರಂಡಲ ಕೇಂದ್ರ ನೆನಪುಂಡ ನಾರಾಯಣ್ ಬಾವ ಈರು ಆಲ್ಮೋಸ್ಟ್ ಎನ್ನ ಫುಲ್ಲು ಲೈವ್ ಉಪ್ಪುವರೆ ಏಪಲ. ಸೊ ಇರೆಗ್ ನೆನಪುಂಡ ಯಾನ್ ಪಂತೇನ ಜೊತೆ ಜೊತೆಯಲ್ಲಿ? ಓಲ್ಡ್ is gold songs ಪನೊಂದುಲ್ಲೆರ್. ನೀರು ಮಾರ್ರೆ ನಡುಟಿ ಚೇಂಜ್ ಆಪಿನಿ. ಇಂದು ಈ ಉಂದು ಒಂಜಿ ಇಂದು ಉಂಡತ್ತ ಬಾರಿ ಬಂಗ ಉಂಡು. ಪಂತಿಜರು ಪನೊಂದುಲ್ಲೆರ್. ಓಕೆ ಓಕೆ, ಜೊತೆ ಜೊತೆಯಲಿ ಇರು, ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಹೊಸ ಹರುಷವ ತರುವನು ಇನ್ನು ಎಂದು, ಎಂತ ಮಾತಾಡಿದೆ ಇಂದು. ಶೆ ಒಂದು ದಾದೆಯ ತತ್ತನೆ ಹೋಜಿ. ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಹೊಸ ಹರುಷವ ತರುವೆನು ಇನ್ನು ಎಂದು, ಎಂತ ಮಾತಾಡಿದೆ ಇಂದು, ಎಂತ ಮಾತಾಡಿದೆ, ನನ್ನ ಮನಸ್ಸಿನ ಭಾವನೆ ನೀನೆ ಹೇಳಿದೆ, ಜೊತೆಯಲಿ ಜೊತೆ ಜೊತೆಯಲಿ ಇರುವೆನು ಹೀಗೆ ಎಂದು, ಪ್ರೀತಿ ಎಂದರೇನು ಎಂದು ಈಗ ಅರಿತೆನು, ಸವಿನಡಿಯಲಿ ತನು ಹರಳಿತು, ಸವಿಗನಸಲಿ ಮನ ನುಣಿಯಿತು, ಒಲವಿನ ಈ ಮಾತಿಗೆ ಕರಗಿ ಹೋದೆ ನೋಟಕ್ಕೆ. ತಪ್ಪಾಂಡು, ಸೋರಿ, ಅವಳ ತಪ್ಪಾಂಡು, ಕಷ್ಟ ಉಂಡು ಮಾರೇದೇವು ಆಯ್ಜವು. ಅವು ಯಾನೊಂದು ಎನ್ನೊಂತೆ ಅಂಚೆ ಬರ್ಪುಜಿ. ಕಷ್ಟದ ಸಾಂಗ್ ಕೇಳಬೇಡಿ, ನನಗೆ ಕಷ್ಟ ಆಗ್ತಾ ಉಂಟು. ಓಕೆ, ಬೇರೆ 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 ಸಾಂಗ್, ಸುಲಭದ ಸಾಂಗ್ ಕೇಳಿ. ಕಷ್ಟದ ಕೇಳಿದ್ರೆ ನನಗೆ ಕಷ್ಟ ಆಗ್ತದೆ. ಅಂಡ ನೆಂತೆ ಪನ್ಕಂದ ಅವು ಬರ್ಪುಂಡು ಮಾರೆ, ಮನಸ್ಸುಂಡು ಅಣ್ಣ. ಬರ್ನ ಪನ್ನಗ ಪ್ರಾಕ್ಟೀಸ್ ಇಜ್ಜಂದ ನಾನು ಬರ್ಪುಜಿ ಒಂತೆ ಕೇಣುವ ಎನ್ನನ. ಬನ್ನಿ ಬನ್ನಿ ಗೆಳೆಯರೇ, ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿ. ನಮ್ಮ ಅರ್ಧ ಅರ್ಧ ಪದ್ಯಗಳನ್ನು ಕೇಳಿ ಸಪೋರ್ಟ್ ಮಾಡಿ. ಓ ಎಂತ ಮಾತಾಡಿದ ಅಂದಂದ ಅವು ಕಂಡ ಪಣ ಮನ ಬರ್ಪುಣುಂದು ಆಪುಂಡು ಪಣಿಯರೆ ಆಯ್ತಾ ದಾಟಿಲ ಗೊತ್ತುಂಡು. ಆಂಡಲ ನಡು ಊರಾಗ ಕಡದರ ಕ ನಡು ಊರಾಗ ಕಡದರ್ ಕಡಿಲಿ. ಆ ಯಾನು ಇಂದು ಪನ್ಪೆ ಕನ್ನಡ ಸಾಂಗ್, ನಮ್ಮ ಕಾನದ ಕಡಲಿಗೆ ಪನ್ಪೆ, ಓಕೆನಾ? ಅವು ಸೋಕ್ ಆಪುಂಡು ಕಾನದ ಕಡಲಿಗೆ. ಇತ್ತೆ ತ್ರಿಶನ ಬೊರ್ಚಿ ಬರ್ಪುಂಡು ಅಂಡಲ ಎಂಕ್ ಪನ್ಪಣಿ ನೀ ಮಾತೆರ್ಲ ಬೋಡಾಪುಂಡು, ಅಂಚ ಬೋರ್ ಆಪುಂಡು ಇಜ್ಜಿಂಡ ಐಕ್. ಶ್ರೀಶೈಲ ಎಂತ ಹೇಳಿದಂತ ಗೊತ್ತಾಗಿಲ್ಲ. ನಡು ಊರಾಗ ಕಡದರ್ ಕಡಿಲಿ ಎಂದು. ಓ ಓ ಓ ಎಂತ ಮಾತಾಡಿದೆ, ಓ ಎಂತ ಮಾತಾಡಿದೆ. ಅವು ಅವು ಗೊತ್ತಾಂಡು ಅಣ್ಣ, ಚೂರು ಬಂಗಂಡು ಎಂತ ಮಾರೆ ಒಂದೆರಡು ಪದ್ಯನೇ ಬರೋದು ತಾನೇ ನೀ ಕನ್ನಡ ಸ್ಮೂಲೆ ಬಂದುಂಡು ನಾನು. ಮೆಸೇಜ್ ಹಾಕಿ ಅಪ್ಪ, ಯಾರಿದ್ದೀರಿ, ಯಾರೆಲ್ಲ ಇದ್ದೀರಿ, ಸ್ವಲ್ಪ ಹಾಯ್ ಹೇಳಿ. ಯಾರಿದ್ದೀರಿ ಅಂತ ಗೊತ್ತಾಗೋದಿಲ್ಲ. ಬನ್ನಿ ಬನ್ನಿ ಜನರೇ, ಬಂದು ನಮ್ಮ ಲೈವಿಗೆ ಸಪೋರ್ಟ್ ಮಾಡಿ. ಇವತ್ತು ಸ್ಮೂಲೆ ವರ್ಕ್ ಆಗ್ತಾ ಇಲ್ಲ, ಎಂಥದ ಪ್ರಾಬ್ಲಮ್ ಉಂಟು ಸ್ಮೂಲೆಯಲ್ಲಿ. ಪಲ್ಲೆ ಪನದಲ್ಲೇ ಆಯ್ತಾ ಲಿರಿಕ್ಸ್ ಬರೋದು ಮಾರೆ. ಕಾನದ ಕಡಲಿಗೆ ಅಂಬಳಿಸಿದೆ ಲಿರಿಕ್ಸ್. ಅವು ಒಂಜಿ ಸೈಟ್ ಓಪನ್ ಆವೊಂದಿಜ್ಜಿ, ದಾದನ ಪ್ರಾಬ್ಲಮ್ ಉಂಟು. ಊರುಡು ಬರ್ಸಾಯ್ತದ ಏನು ಬರೋಣ. ಸ್ಕ್ರೀನ್ ಶಾಟ್ ಪಾಡ್ದೆ ನಾನು. ಒಂಜಿ ನಿಮಿಷ, ತೂಪೆ ಪದ್ಯ ಉಂಡ ತೂಪೆ ಅವು. ಹಾಂ, ಉಂಡುಂಡು, ಓಕೆ. ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ, ಕಾಣಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಕಾನದ ಕಡಲಿನ ಮೊರೆತದ ಜೋಗುಲ ಒಲಗಿವಿಗಿಂದು ಕೇಳುತ್ತಿದೆ, ನನ್ನ ಕಲ್ಪನೆಯು ತನ್ನ ಕಡಲನೆ ಚಿತ್ರಿಸಿ ಚಿಂತಿಸಿ ಸುಯ್ಯುತ್ತಿದೆ, ಎಲ್ಲಿರುವುದೋ ಅದು ಎಂತಿರುವುದೋ ಅದು, ನೋಡಬಲ್ಲೆನೆ ಒಂದು ದಿನ ಕಡಲನು ಕೂಡಬಲ್ಲೆನೆ ಒಂದು ದಿನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಸಾವಿರ ಹೊಳೆಗಳು ತುಂಬಿ ಹರಿದರು ಒಂದೇ ಸಮನಾಗಿಹುದಂತೆ, ಸುನೀಲ ವಿಸ್ತರ ತರಂಗ ಶೋಭಿತ ಗಂಭೀರಾಂಬುದಿ ತಾನಂತೆ, ಮುನ್ನೀರಂತೆ ಅಪಾರವಂತೆ, ಕಾಣಬಲ್ಲೆನೆ ಒಂದು ದಿನ ಅದರಲ್ಲೂ ಕರಗಲಾರೆನೆ ಒಂದು ದಿನ, ಕಾನದ ಕಡಲಿಗೆ ಹಂಬಲಿಸಿದೆ ಮನ. ಜಟಿಲ ಕಾನನದ ಕುಟಿಲ ಪಥಗಳಲ್ಲಿ ಹರಿವ ತೊರೆಯು ನಾನು, ಎಂದಿಗಾದರೂ ಕಾನದ ಕಡಲನು ಸೇರಬಲ್ಲೆನೇನು, ಸೇರಬಹುದೇ ನಾನು, ಕಡಲ ನೀಲಿಯೊಲು ಕರಗಬಹುದೇ ನಾನು, ಕರಗಬಹುದೇ ನಾನು, ಕರಗಬಹುದೇ ನಾನು. Thank you so much, thank you. ಯಾರು ಹೊಸಬ್ರು ಬಂದಿದ್ದಾರೆ, ಯಾರಂತ ನೋಡುವ. ಪಲ್ನೆ, ಓಕೆ. ಭವೀಶ್ ಕುಮಾರ್ ಬತ್ತೀರು. ಹಾಯ್ ಭವೀಶ್, ಎಂಚವುಲ್ಲ ಸೌಖ್ಯನ ವನಸಾಂಡ ದಾದ ಕಜ್ಪು ಲೈಕ್ ಕೊರ್ತಿಜಿ ನಂಜಿ ಲೈಕ್ ಕೊರ್ಲೆ. Thank you so much. ಒಂಜಿ 10 ನಿಮಿಷ ಲೈವ್ ಇತ್ತದ ಪೋಲೆ ಇಜ್ಜಿ ನಾವು ವೇಸ್ಟ್ ಆಪುಣಿಗೆ ಬತ್ತದಿಲ್ಲ. ಸೊ ಮಾತೆಲ್ಲ ಸಪೋರ್ಟ್ ಮಂತೊಂದುಲ್ಲೆರ್ ಪದ್ಯಗು ಎಡ್ಡೆ ಆಯ್ಜ ಗೊತ್ತುಜ್ಜಿ, ಎಡ್ಡೆ ಆಂಡಲ ಗೊತ್ತುಜ್ಜಿ, ಮಲ್ಲಜ್ಜಿ ಎಡ್ಡೆ ಆಂಡ ಓಕೆ, ಎಡ್ಡೆ ಆಯ್ಜಿಂಡಲ okay, no problem. Thank you so much. Bhavish Kumar ನಮಸ್ಕಾರ, ನಮಸ್ಕಾರ ಪಣೊಂದುಲ್ಲೆರ್, thank you. Rakshan ನಲ್ತೊಂದುಲ್ಲೆರ್ ದಾಯೆಗ್ ಗೊತ್ತುಜ್ಜಿ. ಶ್ರೀನಾಥ್ ಮಾಮು ಉಂತುಲೆ ಪಣೊಂದುಲ್ಲೆರ್, ಮಾತೆಲ್ಲ ಉಂತುಲೆ. ದಾದಾ ನನ್ನ ನೆಕ್ಸ್ಟ್ ದಾದಾ ನಮ್ಮ ಪಾತೆರುನು ಪನ್ನೆ ದಾದಂಡಲ ಟಾಪಿಕ್ ದೆಪ್ಲೆ ಒಂಜಿ. ಯುವ ಜನತೆ ಮತ್ತು ಸಾಮಾಜಿಕ ಮಾಧ್ಯಮದ ಪ್ರಭಾವ ಇದರ ಬಗ್ಗೆ ಪಾತ್ರ ಯಾರಿಗೆಲ್ಲ ಮಾತಾಡ್ಲಿಕ್ಕೆ ಇಷ್ಟ ಉಂಟು ಓದುದು ಆಂಡ ತ್ರಿಷಾ ಏನಂದ್ರೆ ಶ್ರೀನಾಥ್ ಸೂಪರ್ ಪಣಂದುಲ್ಲೇರು, thank you. Gym ಸೇರಿ ಅಣ್ಣ ಏನಂದ್ರೆ ಶ್ರೀನಾಥ್. ಸುರೇಶ್ ಹಾಯ್ ಪಣಂದುಲ್ಲೇರು, ಹಾಯ್ ಸುರೇಶ್ ಅಣ್ಣ, thank you so much. ಈ ಎಕಡಿಂಚ ಉಲ್ಲರ ಇತ್ತ ಪೋದು ಬತ್ತೀನಿ ಮನಸ್ಮಿನಿ ಮಂತ್ ಬತ್ತಾರ ಅಂದದೆ. Welcome back Suresh ಅಣ್ಣ. ಒಗಟು ಲೋಕ. ಹಾಯ್ ಪಣಂದ್ರೆ ತ್ರಿಷಾ ಕುಲಾಲ್. ನಮಸ್ತೆ ಬ್ರೋ, ಲಚ್ಚು ವ್ಲಾಗ್ಸ್ ಪಣಂದುಲ್ಲೆರ್. ಹಾಯ್ ಲಚ್ಚನ್ನ, ಓಲ್ಲರೀರ್? ಇರ್ನೊಂಜಿ ವಿಡಿಯೋ ತೂಯೆ ಯಾನ್. Thank you, like ಮಂತೆ. ದಾದ ಓದು ನೀ ಇಂದು ಕೇನೊಂದುಲ್ಲೆರ್. ಯಾನ್ ಒಂಜಿ ಒಗಟು ತಿಕ್ಕುಂಡು ಅಂತ ತೂಯಿನಿ ಗೂಗಲ್ಡ್. ಮೊಕ್ಲೆ ಕೇಂಡ್ರೆ ಇಜಿಂಡ ಒಂತೆ ಬೋರಾಂಡ ಜನಕ್ಲೆಗಂದು. ಇರ್ನಾಂಡೆ ಅಟಿಲ್ಪುರಾಂಡೆ ದಾದ ಮಂತಾರ್ ಮನಸ್ಸಿಗೆ ಇಂದಿಯರ್ ಮಾರೆ. ಪೊಸತ್ ಬಾತಿನಿ ಗಿಬ್ರಲ್ತಾರ್ ಹೋಲಾ ಪಣೊಂದುಲ್ಲೆರ್. ಹೋಲಾ, ಹಾಯ್ ಹೋಲಾ, how are you? Thank you for coming my live. Srinath hi ಪಣೊಂದುಲ್ಲೆರ್. Lachchu vlogs Rakshan bro hi ಪಣೊಂದುಲ್ಲೆರ್. ಮಾತೆರ್ಲ ಲಚ್ಚನ್ನಗ್ welcome ಮನ್ಪುಲೆ. ಯಾರ್ ಲೇಟ್ ಬತ್ತಿರಂತೆ ಮಲ್ಲಜ್ಜಿ. ಸಂಪತ್ತನ್ನ ಇತ್ತೆ ಬರೋಡು, ನನ್ನ ಲಚ್ಚನ ಬತ್ತಿನ ಸಂಪತ್ತನ್ನ ಬರ್ಪೇರು. ತೆಂಗಿನಕಾಯಿ ಇತ್ತದು ಅನ್ನ ಮೊಬೈಲ್, ತೆಂಗಿನಕಾಯಿ ಇತ್ತುದು ಅನ್ನ ಮೊಬೈಲ್ ಅಂತ ಪಂಡೇರು. ಅರ್ಥ ಆಯ್ಜ ಎಂಚಿನ? ತಂಗಿನ ಕೈ ಇತ್ತುಂಡು, ತಂಗಿನ ಕೈಟ್ ಇತ್ತುಂಡು mobile. Oh, okay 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 okay, thank you, thank you, thank you. No problem, no problem. ಶ್ರೀದಿನ ತಂದೆ ಪಣೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಹೋಲ್ಲಾಗ ಏನೊಂದುಲ್ಲೆರ್. ಸುರೇಶ್ ಹಾ ಪಣೊಂದುಲ್ಲೆರ್. ಶ್ರೀನಾಥ್ ತಂಗಿನ, okay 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 okay. ಅವರವರ ಓದುನಾಗ ನಮಕ್ ಪಟಕ್ಕಂದು ಇಂದು ಆಪುಜಿ, ದಾದಾ ಆಪುಂಡು ಪನ್ಪೆರೆ, ಕನೆಕ್ಟ್ ಆಪುಜಿ ಆತೆ. 12 ಜನ ಉಲ್ಲಾರ್. Thank you so much. ನಮ್ಮ ಲೈವ್ಗೆ ಸಪೋರ್ಟ್ ಮಂತೊಂದುಲ್ಲಾರ್. ಏರ್ಲ ಲೈಕ್ ಕೊಡ್ತಿಜ್ಜಡ, ಪ್ಲೀಸ್ ಲೈಕ್ ಕೊರ್ಲೆ. ಅಂಚನೆ ಏರಂಡಲ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಡ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತದು ನಂಗೆ ಸಪೋರ್ಟ್ ಮನ್ಪ್ಲೆ. ದಿನೋಲ ಬಲೆ ನಮ್ಮ ಲೈವ್ಗೆ, ಎನ್ಮರೆ ಹಿಡ್ದು ರಾತ್ರಿ 11 ಗಂಟೆ ಮುಟ್ಟ, every day, daily. ಅಂಚನೆ ಇತ್ತೊಂಜಿ ಪ್ರಶ್ನೆ ಕೇನ್ವೇನೆ. ನಿರಂತರ ಬರುತ್ತೆ, ಬಿಡದೆ ಬರುತ್ತೆ, ನೀರಿಲ್ಲ, ಗಾಳಿ ಇಲ್ಲ, ಏನಿದು? ಭಾರಿ ಮಂಡೆ ಖರ್ಚು ಮಲ್ಪಡವು. ಇಜ್ಜಿನ ನಿಕ್ಲೆ ಉತ್ತರ ಪಂಡ್ರೆ ಸಾಧ್ಯ ಹೆಚ್ಚು. ಜಯಲಕ್ಷ್ಮಿ ಕಡೆಗೋಲಿ ಹಾಯ್. ಕ್ಲೂ ಕೊರಿಯನ್ ಆಲ್ರೆಡಿ ಇತ್ತೆ ಆ ವಿಷಯನ ಪಾತೆರಿಯನ್ ಕ್ಲೂ. ಓಲ ಅಮ್ಮ ತಲೆ ತಲೆ ತೂ ವಾ ಭಾಷೆ ಅವು. ಜ ಅತ್ತಿಗೆ ಹಾಯ್ ಪನೊಂದುಲ್ಲೆರ್. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಪ್ಲೀಸ್ ಲೈಕ್ ಕೊಟ್ಟು ಸಹಕರಿಸಿ. ಹಾಗೆಯೇ ನಮ್ಮ ಚಾನೆಲನ್ನು ಇನ್ನೂ ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡಿ. ಮತ್ತು ಕನ್ನಡ ಮತ್ತು ತುಳು ಒಗಟುಗಳಿಗಾಗಿ ಡೈಲಿ 8:30ಗೆ ಬಂದು ನಮ್ಮ ಲೈವನ್ನು ಜಾಯಿನ್ ಆಗಿ ನಮಗೆ ಸಪೋರ್ಟ್ ಮಾಡಿ. ಸಂಪತ್ತನ್ನೇ ಮತ್ತೆ ಬಂದಿದ್ದಾರೆ. ಲಚ್ಚನ್ನ ಸಂಪತ್ತನ್ನ ಒಟ್ಟಿಗೆ ಸೇರಿ ಮಾತಾಡಿ ಸ್ವಲ್ಪ. ಸಂಪತ್ತನ್ನ ಹಾಯ್ ಕೂಡ ಬತ್ತೆ ಪಣದಲ್ಲಿ. ಓಕೆ, ಈರು ಪಣಂದೆ ಬಲ್ತೀನಿ. ಈರು ಬಾಕಿದಾಗಲೇ ಪೂರ ಪಣಂತಾರ ಅಕ್ಲು ಪಣಂದೆ ಪದ್ರಾಡ ಆಪೈರಂದು ಇತ್ತೆ ಈರೇ ಪದ್ರಾಡ ದಾದ ಅನ್ಪುನು. ಎಂಕ್ ಗೊತ್ತು ಆಂಡ್ ಅವು ಭಾಷೆಂದು. ರಕ್ಷನ್ನ ಓಳ ಮೇ ತಲೆ ತಲೆವು ಅಚ್ಚಾ, ಓ ಭಾಷೆ ಅವು ಆಫ್ರಿಕನ ಓಲಾ. ಪ್ರಮೋದ್ ಕುಲಾಲ್ ಬಾರಿ ಬಲ್ಲರ್ ಬಲ್ಲರ್ ಸಂಪತ್ತನ್ನ ಬಲೆ ಬಲೆ ಸಂಪತ್ತನ್ನ. ಓಕೆ ಓಕೆ ನಾರಾಯಣ್ ಕುಲಾಲ್ ಕುಡ ಅವರ ಕೇನ್ಲೆ ಕ್ವಶನ್. ನಿರಂತರ ಬರುತ್ತೆ, ಬಿಡದೆ ಬರುತ್ತೆ, ಪಂಡ ಬರೊಂದೇ ಪುಂಡು, ನೀರಿಜ್ಜಿ, ಗಾಲಿ ಇಜ್ಜಿ, ಏನಿದು? ಉತ್ತರ ಕೊಟ್ಟು ಹಣ ಸಂಪಾದಿಸಿ, ಚಿಪ್ಪು ಸಂಪಾದಿಸಿ, ಕೈಯಲ್ಲಿ ಚಿಪ್ಪು. ಪೇಯ್ಡ್ ಒಗಟು coaching available here ಎಂದು ಕಣದಲ್ಲಿ. ಎಂಕ್ ಜೋರು, ಎಂಕ್ ಜೋರು ಆಂಡ್ ಏರ್ಲ ಪಾತೆರ್ ಜೇರು. ಎಂಕ್ ಬೋರ್ ಆಂಡ್ ಏರ್ಲ ಪಾತೆರ್ ಅಂದಿ ಅವರ ಆಪುಂಡು. ಪಂಡ ಮೊಕ್ಕಳು ಪಂಡ ಈ ಜೋಕುಳು ಆತು ಪಾತೆರ ಗೊತ್ತುಜ್ಜಿ ಅಂಚಾದೆ. ಶ್ರೀನಾಥ್ ಬೆಳಕು ಪಣೊಂದುಲ್ಲೆರ್, ತಪ್ಪು. ಭವಿಷ್ ಕುಮಾರ್ ಕಾಸು ಪಣೊಂದುಲ್ಲೆರ್, ತಪ್ಪು. ಸಂಪತ್ತನ್ನೇ ಮಳೆ ಪಣೊಂದುಲ್ಲೆರ್, ತಪ್ಪು. ಸುರೇಶ್ ಗಾಳಿ ಪಣೊಂದುಲ್ಲೆರ್, ತಪ್ಪು. ಶ್ರೀನಾಥ್ ಮಳೆ ಬತ್ತಿಂಡ ನೀರು ಬರ್ಪುಜಿ ಇಪ್ಪುಜ ಕೇಂದ್ರ ಇಜ್ಜಿ ತುಲೆ. ನಿರಂತರ ಬರುತ್ತೆ, ಬರ್ಸ ನಿರಂತರ ಬರ್ಪುಜಿ, ಬಿಡದೆ ಬರುತ್ತೆ ಪಂಡ ಬರೊಂದೆಪ್ಪುಂಡು. ನೀರಿಲ್ಲ, ಗಾಳಿ ಇಲ್ಲ, ಏನಿದು? ಕೊಡಿ ಕೊಡಿ ಉತ್ತರ ಕೊಡಿ. ಸುರೇಶ್ ಗಾಳಿ ಅಂತಿದ್ದಾರೆ, ತಪ್ಪು. ಶ್ರೀನಾಥ್ ಮಳೆ ಬತ್ತಂಡ ನೀರು ಪೂಜಾ. ಲಚ್ಚು ವ್ಲಾಗ್ಸ್ ಮಾತ ತಪ್ಪು ಆಂಡ ಪೂಕೆ. ಐಟ್ ಗಾಲಿ ಇಲ್ಲ ಅಂದ್ ಬರುತ್ತಿನತ್ತೆ. ಯಾನ್ ಪಂಡದ ಗಾಲಿ ಇಲ್ಲ. ಲಕ್ಷನ್ ಕುಮಾರ್ ಜೋಕ್ಲಿ ಏರಿ ಜೋಕುಲು ಬೊಕ ಪಾತಿರ್ಲೆ. ಬೊಕ ಸಂಪತ್ತನ್ನ ಬೋರ್ ಆಪುಣಿಗೆ ನಿಕುಲು ಪಾತಿರ್ ಜಡ್ಡ. ಸಂಪತ್ತನ್ನ ಕ್ವಶನ್ ಪಾಡ್ಲೆ, ಒಂತೆ ಮಕ್ಕರ್ ಮನ್ಪ್ಲೆ, ಕಾಮಿಡಿ ಮನ್ಪ್ಲೆ. ಅರ್ನಟ್ಟಿಗೆ ಆರು ಮಾತೇರ್ನ ಚಾನೆಲ್ ಪೋದು ಕಾಮಿಡಿ ಮನ್ಪ್ಲೆ ತೂತಿಜಾರ. ಸಂಪತ್ತನ್ನೇ ಪಜ್ಜೆ ಏರಿಂದು ಪನೊಂದುಲ್ಲೆರ್, ತಪ್ಪು. ಒಂದು ಸುಲಾಭ ಯಾನ್ ಇತ್ತೆ ಪಂಡಿನಿ ಎನ್ನಲ ಲೈವ್ದ ಬಗ್ಗೆ ಪಂಡೆ. ತ್ರಿಷಾ ಕುಲಾಲ್, ತ್ರಿಷಾ ಕುಲಾಲ್ ದೊಂಬು ಏಪಲ ಉಪ್ಪುಂಡ ಅಂದಕೇನು. ದೊಂಬು ಪಂತಿಯ ಪಂತೇರೆ ಅಲ್ಲ. Srinath ಎನ್ನಡಲ ಏರ್ಲ ಪಾತೆರ್ಜೀರು ಆಂಡಲ ಇಪ್ಪು ಜಯನ್ ಪಂಡೇರು. ಅವು ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡೆ ಅಕ್ಲೆ ಪುರ ಮೊಕ್ಕಳು ಪುರ ಪೊಸತ್ ನಮ್ಮ ಲೈವ್ ಸ್ಟಾರ್ಟ್ ಮಾಡ್ತೀನಿ ಜೋಕುಳು ಪುರ. ಸೊ ಆತ ಗೊತ್ತು ಅಕ್ಲೆ ಪಾತೆರ ಪುರ ಒಂದು ಪಿದರ್ದು ನಮ್ಮ ಪೂರ ಲೈವ್ ಪೋಂತಿನ ಅಕ್ಲೆ ಗೊತ್ತುಪ್ಪುನು ಎಂಚ ಪಾತೆರಡು, ಎಂಚ ಕಾಮಿಡಿ ಮನ್ಪೊಡು ಅಂಚ. ಲಚ್ಚು ವ್ಲಾಗ್ಸ್ ಗಾಲಿ ಇಜ್ಜಂದೆ ಬುಡುಪಿ ಅವತ್ತು ಉತ್ತರ ಉತ್ತರ ಯಾನಿತ್ತೆ ಇರಿಗೆ ಪ ಯಾನಿತ್ತೆ ಒಂಜಿ ಅಡ್ವರ್ಟೈಸ್ಮೆಂಟ್ ಬಂತೆ ಎನ್ನ ಚಾನೆಲ್ದ. ಸುರೇಶನ್ನೇ ಸಂಪತ್ತನ್ನ ಬಂದಿಲ್ಲ, ಸುರೇಶನ್ನ ಒಂತ ಪಾತೆರ್ಲೆ ಸಂಪತ್ತನ್ನಡ. ಅರೆ ಬೋರ್ ಆಪುಂಡು ಗೆರೆನ್ ಬುಡೊಚ್ಚಿ ಕಟ್ ಮಾಡ್ಲಿ ಇಜ್ಜಿಂಡಾರ್ ಪೋಪೆರು ಕೂಡ ಬೇತೆ ಓಡಿಗೆ ಇಜ್ಜಿ ಯಾರು ಪಕ್ಕಡೆ ಪನ್ಪಿನಿ. ಅರೆಗೆ ಆ್ಯಕ್ಚುಲಿ ಎಂಜಿನ ಗೊತ್ತುಂಡೆ, ಅರೆಗೆ ಕಮಿಟ್ಮೆಂಟ್ ಉಂಡು, ಮಸ್ತ್ ಜನತ ಲೈವ್ ಪೋಡುಂದು ಉಂಡು ಅರೆಗೆ ಅಂಚ. ಆರು ಮಾತೆಕ್ಲ ಪೋದು ಆಯ್ ಎಲ್ಲೋ ಪಂಡದ ಒಂಜಿ 10 ನಿಮಿಷ 20 ನಿಮಿಷ ಅಂತೂ ಬರ್ಪೇರು, ಸಪೋರ್ಟ್ ಮನ್ಪೇರು ಅಂಚೆನೆ. ಸೊ ಅವರ್ನ ವಿಷಯ ಗೊತ್ತುಂಡು ಎಂಕ್, no problem, it's okay. Pramod Kulal message ಆ ಪಣೊಂದುಲ್ಲೆರ್ ತಪ್ಪು. ಶ್ರೀನಾಥ್ ವ್ಯೂಸ್ ಪಣೊಂದುಲ್ಲೆರ್ ತಪ್ಪು. ಲಕ್ಷಣ್ ಕುಲಾಲ್ ಅಂಚ ಪಣೊಂದುಲ್ಲೆರ್. ಸುರೇಶ್ ಓಕೆ ಅನ್ನ ಪಣೊಂದುಲ್ಲೆರ್. ಇಂದೇ ಕ್ಲೂ ದಾಲ ಬೋಡಾ? ಒಂಜಿ ಕ್ಲೂ ಕೊರ್ಲೆ. ಓಕೆ, ಎನ್ನ ಲೈವ್ ಡೈಲಿ ಎನ್ಮರೆಡ್ದು 11 ಗಂಟೆ ಮಟ್ಟ ಉಂಡು. ಪ್ರಮೋದ್ ಕುಲಾಲ್ ಹಾ ಪಣೊಂದುಲ್ಲೆರ್. ಕ್ಲೂ ಕೊರಿಯೆ ಗೊತ್ತಾನ ದಾದಂದು? ಗಂಟೆ ಬೋಡು ಗಂಟೆ ತಪ್ಪು, ಸಮಯ correct. Lachchu vlogs first answer, 5000 ಗೆದ್ದಿದ್ದಾರೆ ಲಚ್ಚು ವ್ಲಾಗ್ಸ್ನವರು. ಸುಹಾನ ಕೆ ಎಂ ಬತ್ತೀರು, ಟೈಮ್ ಪಣೊಂದುಲ್ಲೆರ್. Very good Sahana K M. K Sahana K M, कैसे है आप? पहला बार कर्नाटक से और मैंगलोर से और बेंगलुरु से, बॉम्बे से, हिंदी, दुबई से, किधर से है बता दीजिए, फिर हम लोग वो लैंग्वेज यूज़ कर सकते हैं। Welcome to live. एक ಸಪ್ ಲೈವ್ ಲೈಕ್ ಮಾಡಿಲ್ಲ ಅಂದರೆ ಲೈಕ್ ಮಾಡಿ ಸಹನಾ K M. Suresh time ಪಂಡೇರು correct. Pramod Kulal time ಪಂಡೇರು correct. ಗಂಟೆ ಪಂಡ ಸಮಯ ನೀಂದ್ ಪಂಡೇರು, ಅವು ಒಂಚೂರು ತಪ್ಪಾಪುಂಡು. ಗಂಟೆ ಪಂಡ ಏತ್ ಗಂಟೆ ಆಂಡಂದು ಕೇಳುವೆರು ಆಂಡಲ ಒಂಜಿ ಗೊತ್ತುಜಿ ಅವು ಗೊತ್ತಿತ್ತಂಡ ಓಕೆ. ಮೈ ಕುಡ್ಲ ಸೇ ಪಣೊಂದುಲ್ಲೆರ್. ಅಚ್ಚಾ ಈರೇನ? Okay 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 okay. Pramod Kulal ಆ ಸಹಾನ ಸೀಸ್ ಪಣೊಂದುಲ್ಲೆರ್. ಶ್ರೀನಾಥ್ ಎನ್ನ ಸರಿ ಪಣೊಂದುಲ್ಲೆ. ಓಕೆ ಓಕೆ, ಈರೆಗ್ 5000. ಓಕೆ, 5000 ಲಚ್ಚನ್ನಾಗ 5000 ಈರೆಗ್ 10,000. ಆರ್ ಮ್ಯಾಂಗ್ಳೂರು ಪಣೊಂದುಲ್ಲೆ. ಓ ಅಂದೆ ಸಹನಾ ಸಿ ಸಹನಾ ಸಿಸ್ ಇರ್ ಮ್ಯಾಂಗ್ಳೂರೇ. ಓಕೆ ಓಕೆ, ಮ್ಯಾಂಗ್ಳೂರು ಅಂಡ ಇರೆಗೆ ಯಾನೊಂಜಿ ಪನ್ಪೆ, ಒಂಜಿ ಲೈಕ್ ಕೊರ್ಲೆ, ಒಂಜಿ ಲೈಕ್ ಬಟನ್ ಒತ್ತುಲೆ, ಇಜಿನ screen double tap ಪನ್ಪುಲೆ. ಅಂಚನೆ ಎನ್ನ ಚಾನೆಲ್ ಪೋದು ಒಂಜಿ ವಿಡಿಯೋ ತೂದು ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಇರ್ನ ಚಾನೆಲ್ ಇಜ್ಜಿಂದಂಡ ಇತ್ತನೆ ಮನ್ಪೊಲಿ ಸಬ್ಸ್ಕ್ರೈಬ್. ಚಾನೆಲ್ ಇತ್ತನಂದಂಡ ಲೈವ್ ಮನ್ಪು, ಲೈವ್ ಬತ್ತದ ಮನ್ಪೊಚ್ಚಿ, ಒಂಜಿ ವಿಡಿಯೋ ತೂದು ಮನ್ಪುಲೆ ಎಲ್ಲ mini. Thank you so much. ಒಂಜಿ ಕಾಮೆಂಟ್ ಪಾಡ್ಲೆ, ಬೊಕ್ಕ ಎಂಕ್ಲು ಓದು ಅವೇ. ಏರು ಎತ್ತು ನಮಕ್ 5000 ಅವನಂದುಲ್ಲೆರ್. ಶ್ರೀಶೈಲ್ ಉಗಾರ್ ಸರ್, ನಾನೊಂದು ಪ್ರಶ್ನೆ ಕೇಳ್ತೀನಿ ಸರ್. ಸರ್ ಅಂತ ಹೇಳಬೇಡಿ ಶ್ರೀಶೈಲ್ ಅಣ್ಣ, ನೀವು ಹಾಗೇನೆ ಪ್ರಶ್ನೆ ಕೇಳಿ, ತೊಂದರೆ ಇಲ್ಲ. ಮೆಸೇಜ್ ಮಾಡಿ, ಎಂಥ ಪ್ರಶ್ನೆ ನಿಮ್ಮದು ಹೇಳಿ. ತ್ರಿಷಾ ಕುಲಾಲ್ ಆಯ್ ಸಂಚನ ಸಹನ ಅಂತ ಹೇಳ್ತಿದ್ದಾರೆ. ಲಚ್ಚು ವ್ಲಾಗ್ಸ್ ಏರ್ ಏತ್ ನಮಕ್ 5000 ಪಣೊಂದುಲ್ಲೆರ್. ಶ್ರೀನಾಥ್ 5000 ಪಣೊಂದುಲ್ಲೆರ್. ಸರಿತಾ ನವೀನ್ ಆಯ್ ಸಹನ ಸಿಸ್ ಪಣೊಂದುಲ್ಲೆರ್. ಜಯಲಕ್ಷ್ಮಿ ಬೇತೆ ದಾದಂಡಲ ಮನ್ಪು ಪಣೊಂದುಲ್ಲೆರ್. ಬೇತೆ ಆಟ ಗೊಬ್ಬಡ ಮೂಲು ನೆಟ್ಟೆ ಜನ ಉಂತುನು ಮಂಗೊಂಡು ಬೇತೆ ದಾದ ಅನ್ಪೆರ್ ಆಪುಜಿ. ಶ್ರೀನಾಥ ಕೇಳನೆ ಪಣೊಂದುಲ್ಲೆರ್. ಕೇಳಿ ಕೇಳಿ ಸಹನ, ಸಾರಿ, ಯಾರು ಕೇಳಿದ್ದದು? ಉಷಾ ಶ್ರೀಶೈಲ ಅಲ್ಲ, ಶ್ರೀಶೈಲ ಕೇಳಿ. ಮತ್ತೆ ನಾನು ಮತ್ತೊಂದು ಪ್ರಶ್ನೆ ಕೇಳ್ತೇನೆ, ಅದು ಸಹ ಭಾರಿ ಕಷ್ಟ ಉಂಟು, ನಿಮಗೆ ಉತ್ತರ ಕೊಡಲಿಕ್ಕೆ ಕಷ್ಟ. ನಿಜವಾದ ಗಂಡಸು ಅಂದರೆ ಯಾರು? ಇದಕ್ಕೆ ಹೇಗೆ ಉತ್ತರ ಕೊಡೋದು ನಾವು? ಮೀಸೆ ಇರಬೇಕು, ಗಡ್ಡ ಇರಬೇಕು, ಎಂತ ಹೇಳಬೇಕು ನಾವು? ಸುರೇಶ್ ಸಹಾನ ನಮ್ಮ ಊರ ತಂಗಿ ಪಣದುಲೆ. ಓಕೆ ಓಕೆ, ಹೌದಾ? Okay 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 okay. ಅವರಿಗೆ ಹೇಳಿ ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ, ಹಾಗೆ ಅವರ ಫ್ರೆಂಡ್ಸ್ ಹತ್ರ ಸಹ ಹೇಳಲಿಕ್ಕೆ ಹೇಳಿ, ನಮ್ಮ ಚಾನೆಲನ್ನು ಸಬ್ಸ್ಕ್ರೈಬ್ ಮಾಡಿ ನಮಗೆ ಸಪೋರ್ಟ್ ಮಾಡಲಿಕ್ಕೆ. ಬಾಯ್ ಯಾನ್ ಪೋಪೆ G, good night Naveen ಅನ್ನ ಪಣದುಲ್ಲೇರು. ಓ ದೇವರೇ, ಸಂಪತ್ತನ್ನೇ ಪೋಂದುಲ್ಲೇರಿಗೆ. ಸುರೇಶನ್ನೇ ಸಹನ ನಮ್ಮ ಊರ ಸಂಗಿ ಪಣದುಲ್ಲೇರು. ಸಂಪತ್ತನ್ನೇ ಮೀಸೆ ಇರುವವನು ಪಂಡೇರು. ತಂಡಾಸ್ ಶ್ರೀನಾಥ್ ತಂಡಾಸ್ ಮಾಡದ ಪೋಚಿ ಸಂಪದನೆ ಅನ್ವಿತಕ್ಕ ಬತ್ತೀರ. ಉಂತಲೆ ಉಂತಲೆ. ಜಯಲಕ್ಷ್ಮಿ ಕಡೆಗೋಳಿ ನವೀನ್ ಪಣೊಂದುಲ್ಲೆರ್, ಪ್ರಮೋದ್ ಕುಲಾಲ್ ಸಂಪತ್ತನ್ನ ಉಂತುಲೆ ಪಣೊಂದುಲ್ಲೆರ್, ಸಂಪತ್ತನ್ನ ಸ್ಕಿಪ್ ಪಣೊಂದುಲ್ಲೆರ್. ಓ, ಒಂಜಿ ನಿಮಿಷ, ಒಂಜಿ ನಿಮಿಷ, ಒಂಜಿ ನಿಮಿಷ. ಸಂಪತ್ತನ್ನ ಮೆಸೇಜ್ ಎನ್ಕ್ ದಾಯೆ ಸ್ಕಿಪ್ ಆಪುನಿ ಗೊತ್ತಾಪುಜಿ. ಅರ್ನ ನೀಲಿ ಕೊಡ್ದ ಗೊತ್ತಾಪುಜಿ. ಓಲು ಸ್ಕಿಪ್ ಮಂತೆಯ ನೀರ್ನ ಮೆಸೇಜ್? ಸಂಪತ್ತನ್ನ ಲೈಕ್ ಕೊರಿಯರ್ ಪಂಡರ್, ಐರ್ದ್ ಬೊಕ್ಕ ಇರ್ನ ಮೆಸೇಜ್ ಸ್ಕಿಪ್ ಆತಿಜಿ. ತೂಪ ಏನಾರ ಕೊಡೋರ. ಜಯಲಕ್ಷ್ಮಿ ಕಡೆ ಓಗಟ್ಟು ಬೊರ್ಚಿ ಪಣೊಂದುಲ್ಲೆರ್. ಶ್ರೀಶ್ ಉಗೇರ್ ನಿಜವಾದ ಗಂಡಸಂದ್ರೆ ಯಾರು? ಭವಿಷ್ ಕುಮಾರ್ ಓವರಿ ಎಂದು ಪಣೊಂದುಲ್ಲೆರ್. ಓವರಿಯಾ? ಹೌದಾದ ಗೊತ್ತಾಯ್ಜಿ. ಸಂಪತನೆ ಬಾಯ್ ಯಾನ್ ಪೋಪೆ ಜಿ ನೈನ್ ಗುಡ್, ಯಾನ್ ಪೋಪೆ ಜಿ ನವೀನ್ ಅನ್ನ ಅಂದ್ ಪಂಡೇರು. ಐದು ಬೊಕ್ಕ ಸಂಪತನೆ ಮೀಸೆ ಇರುವ ಅವನು ಪಂಡೇರು. ಐದು ಬೊಕ್ಕ ಪ್ರಮೋದ್ ಸಂಪತನೆ ಸ್ಕಿಪ್ ಪಂಡೇರು. ಅವು ಸ್ಕಿಪ್ ಅವನು ಗೊತ್ತಾಯ್ಜಿ. ಸಂಪತನ್ನ ರಾಮಾಯಣದಲ್ಲಿ ಇದೇ ಯಾರು ಇದೇ ಸರ್ ಅಂದ್ ಪಂಡೇರು. ಓ, ಅದು ಗೊತ್ತಿಲ್ಲ ಸರ್. ನಾವು ರಾಮಾಯಣದಲ್ಲಿ ಏನಿದೆ ಅಂತ ನನಗೆ ಸಹ ಸರಿ ಗೊತ್ತಿಲ್ಲ. ನಾನು ಚಾಟ್ ಚಾಟ್ ಜಿಪಿಟಿ ಎಂತ ಪ್ರಶ್ನೆ ಕೇಳ್ತದೆ ಅದನ್ನೇ ಕೇಳ್ತಾ ಇದ್ದೇನೆ. ಅನ್ವಿತಾ ಕ್ರಿಯೇಷನ್ ರವರು ಹಾಯ್ ಎಂದರು. ಅನ್ವಿತಾ ಅಕ್ಕ ಹಾಯ್ ಸರ್, ಊಟ ಆಯ್ತಾ ಅಂತ ಕೇಳ್ತಿದ್ದಾರೆ. ಊಟ ಆಗಿದೆ ಅಕ್ಕ, ನಿಮ್ದಾಯ್ತಾ? ಎಂತ ಪದಾರ್ಥ? ನೀವಿಷ್ಟು ಲೇಟ್ ಯಾಕೆ ಬರೋದು? ಸ್ವಲ್ಪ ಬೇಗ ಬಂದರೆ ನಮಗೆ ತುಂಬ ಉಪಕಾರ ಆಗ್ತದೆ. ಒಂದು ನಮ್ಮದು 8:30 ಇಂಡಿಯನ್ ಟೈಮಿಂಗ್, 8:30ಗೆ ಲೈವ್ ಚಾಲಾಗುತ್ತದೆ. ಈಗ ನಮಗೆ ತೆಮ್ಮ ಬರಲಿಕ್ಕೆ ಶುರುವಾಯಿತು ಮಾತಾಡಿ ಮಾತಾಡಿ. ಆಯ್ ನಾರಾಯಣ್ ಅಂತ ಇದ್ದಾರೆ. ಸುರೇಶನ್ನ ಸಂಪತ್ ಪೋಚಿ ಬಾ ಪೋರ್ಚಿ ಪಣೊಂದುಲ್ಲೆರ್. ಅನ್ವಿತಾ ಕಲ ಬತ್ತೀರಿ ಬಾತೆಲ್ಲಿ ಅಂತೆ. ಆಯ್ ಅನ್ವಿತಾ ಸಿಸ್. ನರೇನ್ ಊಟ ಆಯ್ತಾ? ರಕ್ಷಣ್ ಕುಲಾಲ್ 90% ಪಣೊಂದುಲ್ಲೆರ್. ಶ್ರೀನಾಥ್ ಹುಡುಗಿಗೆ ರೆಸ್ಪೆಕ್ಟ್ ಕೊಡೋದವನು ಒಂದು ಪಣೊಂದುಲ್ಲೆರ್. ಯತೀಶ್ ಎಲ್ ಬತ್, ಯಶ್ ಎಲ್ ಬತ್ತೀರು. ಆಯ್ ಯಶ್ ಎಲ್ ಎಲ್. ಯಾವ ಊರು ನಿಮ್ಮದು? ತುಳುವ, ಕನ್ನಡವ, ಹಿಂದಿಯ? ಸ್ವಲ್ಪ ಇಂಟ್ರೊಡಕ್ಷನ್ ಕೊಡಿ ನಿಮ್ಮ. ಮತ್ತು ಲೈವಿಗೆ ಹೊಸಬ್ರು ಬಂದಿದ್ದರೆ ನೀವು ನಮಗೆ ಒಂದು ಸಪೋರ್ಟ್ ಮಾಡಿ ಲೈಕ್ ಕೊಟ್ಟು. ಹಾಗೆಯೇ ನಮ್ಮ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡದಿದ್ದರೆ ಮಾಡಿ. ಸಂಪತನಿ ಇನಿ ಬೋರ್ ಆಪುಂಡು ಎಂಕ್ ಬಾಯಿ ಪಣೊಂದುಲ್ಲೆ. ದಾದೆ ಇರು ಬೋರ್ ಆಪಿನಿ? ಛೇ, ಎಲ್ಲಿ ಯಾರಾದರೂ ಸಂಪತ್ತನನ್ನು ಖುಷಿಪಡಿಸಲಿಕ್ಕೆ ಇದ್ದೀರಾ? ಅವರಿಗೆ ಬೋರ್ ಆಗ್ತದಂತೆ. ಲಚ್ಚನ್ನ, ಅನ್ವಿತಕ್ಕ, ಸಂಪನ್ನನ ಹತ್ರ ಮಾತಾಡಿ. ಅನ್ವಿತಕ್ಕ, ನಾನು ಚಾನೆಲ್ ಇಡ್ತೀನಿ, ನೀವು ಹೇಗಿದ್ದೀರಿ? ನಾನು ಚಾನೆಲ್ ಇದ್ದೀನಿ, ಹಾಂ, ನನ್ನ ಚಾನೆಲ್ ಇದ್ದೀನಿ, ನೀವು ಹೇಗಿದ್ದೀರಿ? ಹಾಂ, ನಾನು ಚೆನ್ನಾಗಿದ್ದೀನಿ. ಸಾರಿ, ನೀವು ಹೇಗಿದ್ದೀರಿ? ನಾವು ಚೆನ್ನಾಗಿದ್ದೇವೆ ಅನ್ವಿತಕ್ಕ. ಸಾರಿ, ನಾವು ಸ್ವಲ್ಪ ಓದುವಾಗ ಕನ್ಫ್ಯೂಸ್ ಆಗ್ತದೆ, ಬೇಸರ ಪಡ್ಕೊಳ್ಬೇಡಿ. ಶ್ರೀಶೈಲ್ ಉಗಾರ್ ಎಂತ ಮೆಸೇಜ್ ಡಿಲೀಟ್ ಮಾಡಿದರು? ಶ್ರೀನಾಥ್ ಉಂತುಲೆ ಸಮಾತ್ ಸಂಪತ್. ಅನ್ವಿತಕ್ಕ, ನಾನು ಲೈವ್ ಮಾಡ್ತೀನಿ. ಹೌದಾ, ನೀವು ಲೈವ್ ಮಾಡ್ತೀರಾ? ಆ್ಯಕ್ಚುಲಿ ಅನ್ವಿತಕ್ಕ, ನೀವು ಲೈವ್ ಮಾಡುವಾಗೆಲ್ಲ ನಮಗೆ ಬರಲಿಕ್ಕೆ ಆಗಲ್ಲ, ಯಾಕಂದರೆ ನಮ್ಮ ಡ್ಯೂಟಿ ಇರ್ತದಲ್ಲ, ಅದಕ್ಕೋಸ್ಕರ. ಸೊ ಸಂಡೇ ದಿವಸ ನೀವು ಲೈವ್ ಮಾಡಿದರೆ ನಾವು ಬರ್ತೇವೆ. ಇಲ್ಲದಿದ್ದರೆ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಇಲ್ಲಿ ತುಂಬ ಇದ್ದಾರೆ, ಅವರೆಲ್ಲ ಬರ್ತಾರೆ ನಿಮ್ಮ ಲೈವಿಗೆ. ಆಲ್ರೆಡಿ ಸಪೋರ್ಟ್ ಮಾಡಿದ್ದಾರೆ ನಿಮಗೆ ನನ್ನ ಲೆಕ್ಕದಲ್ಲಿ, ಆಯಿತಾ? ಜೈ ಪೀಲೋ ಒಂದು ಪಣೊಂದುಲ್ಲೆ, ಜಾಲ್ ಪೀಲೋ ಒಂದು. ये कौन सा लैंग्वेज बात कर रहे हैं भविष्य कुमार? मुझे समझ में नहीं आ रहा है, फिर भी चलेगा. मैसेज डालते रहो, कुछ भी मैसेज आना चाहिए बस. ಅನ್ವಿತಕ್ಕ ಹೇಳ್ತಿದ್ದಾರೆ, ನಿನ್ನೆ ಸರಿತಾ ಬಂದಿದ್ರು ನನ್ನ ಲೈವಿಗೆ. ಹಾಂ, ಹೌದು, ನನ್ನ ಅದು ಅವಳು ನನ್ನ ಹೆಂಡತಿ, ನಾನು ಕಳಿಸಿದ್ದ ಅವರನ್ನು, ಆಯಿತಾ? ಓಕೆ, ಸೊ ನಾನು ಬರೆದಿದ್ರು ಅವಳು ಬರ್ತಾಳೆ, ತೊಂದರೆ ಇಲ್ಲ. ಯಶ್ ವೈ ಎಲ್ ಬೆಂಗಳೂರು ಅಂತಿದ್ದಾರೆ. ಹೌದಾ? ಬೆಂಗಳೂರಿಂದ ಮಂಗಳೂರುವರೆಗೆ ಬಂದು ನಮಗೆ ಸಪೋರ್ಟ್ ಮಾಡ್ತಿದ್ದಾರಾ? Thank you so much. ಒಂದು ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ, ಹಾಗೆಯೇ ನಮ್ಮ ಚಾನಲಿಗೆ ಸಬ್ಸ್ಕ್ರೈಬ್ ಆಗಿ. ಶೀಶಾ ಉಗಾರ್ ಉತ್ತರ ಅರ್ಜುನ ಪಣೊಂದುಲ್ಲೆರ್. ನಿಕ್ಲೆಗ್ ಏರೆಗ್ಲ ಉತ್ತರ ಗೊತ್ತಿಜ್ಜಿ ಪಾಪ ಆರೆ ಪಂಡೇರು. ಜಯಲಕ್ಷ್ಮಿ ಎಲ್ಲೆ ಪಣೊಂದುಲ್ಲೆರ್. ಓಕೆ, ರಕ್ಷಣ್ ಕುಲಾಲ್ ಸಂಪು ಕೂ ಪಣೊಂದುಲ್ಲೆರ್. ನಾರಾಯಣ್ ಕುಲಾಲ್ ಎಲ್ಲೆ ಪಿದಾಡುನೆ ಕೇನೊಂದುಲ್ಲೆರ್. ಅಂದ್ ಸಂಪತನ್ನೆ ನವೀನನ್ನ ಅಮಸರ ಮಲ್ಪೊಡ್ಚಿ, ಪೆಗ್ ನನ್ನ ಪಾಡೊಡ್ಚಿ. ಯಾನ್ ಆತ ಫಾಸ್ಟ್ ಓದೊಂದುಲ್ಲೆ, ಬೊಕ್ಕಲ ಇರು ಸ್ಕಿಪ್ ಆಪುಂಡು ಪನ್ಪರಿ. ಬೊಕ್ಕ ಯಾನ್ ಇಂಚಿನ ಅನ್ಪುಂಡು ಪನ್ನೆ. ಎಂಕ್ ಒಂಜಿ ಮೇಟ ಅಕ್ಷರ ಎಲ್ಲೆಲ್ಲಿ ಆತ ಅಂಚ ಸರಿಟ್ ತೋಜಿಜಿ. ಸುರೇಶ್ ಸಂಪತ್ 5011 ಓಡೆ ಪೋಪಿನಿ ಕೇನೊಂದುಲ್ಲೆರ್. ರಕ್ಷಣ್ ಕುಲಾಲ್ ಶಿವರಾಜ್ ಕುಮಾರ್ ನಮ್ಮವರು ಪಣೊಂದುಲ್ಲೆರ್ ಅಂದ. ಓಕೆ ಓಕೆ ಓಕೆ. ಪನ್ನಿ ಶಿವ ಭವಿಷ್ ಕುಮಾರ್ ಪನ್ನಿನಿ ಜಾರು ನೀರು ಅಂದ. ಓಕೆ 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 ಓಕೆ. ಒಯ್ಕ್ ಉತ್ತರ ಪನ್ಯ ಪಾನಿ ಜಾಲ್ ನೀರಾ? Okay okay okay. Suresh Ugar ಇನ್ನೊಂದಿದೆ ಅಂತಿದ್ದಾರೆ. ಶ್ರೀಶೈಲ್ ಉಗಾರ್ ಇನ್ನೊಂದಿದೆ ಅಂತಾರೆ. ಹೇಳಿ ಹೇಳಿ ಬ್ರೋ, ಹೇಳಿ, ಕೇಳಿ ಕೇಳಿ. ನಾರಾಯಣ್ ಕುಲಾಲ್ Jolly Appu sir, Jai Appu sir ಪಣದಲ್ಲೇರು. ಅನ್ವಿತಾ creations like done ಪಣದಲ್ಲೇರು. Thank you ಅನ್ವಿತಕ್ಕ. ಸಂಪತ್ತನ್ನ ಅನ್ವಿತಕ್ಕ, ನಿಮ್ಮ ಲೈವಲ್ಲಿ ಸಹ ನಮ್ಮದು ಸ್ವಲ್ಪ ಪ್ರಮೋಟ್ ಮಾಡಿ ಆಯ್ತಾ. ಸ್ವಲ್ಪ ಯಾರಾದರೂ ಇದ್ದರೆ ಅವರಿಗೆ ಹೇಳಿ ನಮ್ಮ ಲೈವ್ಗೆ ಬನ್ನಿ ಅಂತಾರ ಕತ್ತಲೆಗೆ, ಮತ್ತೆ ಸಪೋರ್ಟ್ ಮಾಡಲಿಕ್ಕೆ ಹೇಳಿ. ನಮಗೆ ಸ್ವಲ್ಪ 1Kಗೆ ಇವಾಗ ಒಂದು ಸ್ವಲ್ಪ ಬೇಕಾಗಿದೆ. ಸೊ ನಾನು ಸರಿತಾಲ್ ಹತ್ರ ಹೇಳ್ತೇನೆ ನಮ್ಮ ಐಡಿಯಾ ಹಾಕಲಿಕ್ಕೆ, ಅದನ್ನು ನೀವು ಪಿನ್ ಮಾಡಿ ಇಡಿ, ಸ್ವಲ್ಪ ಸಪೋರ್ಟ್ ಮಾಡಿ ನಮಗೆ. ಸಂಪತ್ತನ್ನೇ ಕುಲ್ಲುಗನೆ ನೀ ಪನೊಂದುಲ್ಲೆರ್. ಓಕೆ, ಈರ್ ಪಂಡಡ ಕುಲ್ಲುನೆ ಈರ್ ಬೋರ್ ಆಪುಂಡು ಪನೊಂದಿತ್ತಾರೆ ಮಾರೆ. ಐಕೆ ಆನ್ ಒಂಚೂರು ಫಾಸ್ಟ್ ಓದುನು. ಭಾಗ್ಯಶ್ರೀ ಅಕ್ಕ ಬತ್ತೇರು, ನನ್ನ ಸಂಪತ್ತನ್ನೇ ಪೋಪುಜಿ. ರಾಯ್ ಭಾಗ್ಯಶ್ರೀ ಅಕ್ಕ ಎಂಚ ಉಳ್ಳರು ವನಸಾಂಡೆ ದಾದೆ ಕಜಿಪು. ಸಂಪತ್ ಪೂಜಾರಿ ಮುದ್ದು ಹಾಯ್ ಬೀಜ ಹಾಯ್ ಜೋಜ ಪನೊಂದುಲ್ಲೆರ್. ಯಶ್ ಯಾರ್ sir, you love Puneeth Rajkumar? Of course we love, everyone love Puneeth Rajkumar. Puneeth Rajkumar song ಪನ್ ಪನ್ಕನ ಗೊತ್ತುಲ್ಲ ಗೊತ್ತುಜ್ಜಿ. ನಾರಾಯಣ ಬ್ರದರ್ ಹಾಯ್ ಪನೊಂದುಲ್ಲೆರ್. ಭಾಗ್ಯಶೇಖ್ ಕಂಪು ಅನ್ನ ಹಾಯ್. ಸಂಪತ್ತನ್ನ ಬುದ್ಧ ಪಾಪ ಪನೊಂದುಲ್ಲೆರ್. ಸುರೇಶ್ ಸಂಪತ್ ಬೇಜಾರು ಮಲ್ಪುಚ್ ಪನೊಂದುಲ್ಲೆರ್. ಸರಿತಾ ಚಿಲ್ಲು ಟಿವಿ ಎವರು ಬಂದ್ರು ಅನ್ವಿತಕ್ಕ ಬಂದಿತ್ತೀರು. ಅನ್ವಿತಾ ಕ್ರಿಯೇಷನ್ಸ್ ನಾನು ಹೇಳ್ತೀನಿ, ನನ್ನ ಲೈವ್ಗೆ ತುಂಬ ಜನ ಬರ್ತಾರೆ. ಓಕೆ ಓಕೆ, ಹೇಳಿ, ಸ್ವಲ್ಪ ಸಪೋರ್ಟ್ ಮಾಡಿ. Thank you ನಿಮಗೆ. ಲಕ್ಷನ್ ಕೂಡ highest like and 35. ಓ ಹೌದಾ? ಇಲ್ಲಪ್ಪ, ಅದು 45 ಲೈಕ್ ಸಿಕ್ಕಿದೆ ನಮಗೆ. ನಾವು 50ರ ಟಾರ್ಗೆಟಲ್ಲಿ ಇದ್ದೇವೆ, ಆದರೆ ಅದು ಆಗುವುದಿಲ್ಲ, ಯಾಕೆ ಅಂತ ಗೊತ್ತಿಲ್ಲ. ನೋಡುವ, ಆಗ್ಬೋದು. ಬೇತೆ ಲೈವ್ ಪೋದು ಸಪೋರ್ಟ್ ಮಲ್ಪೆರೆ ಪಂಡ ಅಕುಲು ಅವೇ ಚಾನೆಲ್ ಬೇಲೆ ಬಾಲೆ ಪನ್ಪಿರಿ ಬಲೆ ಪನ್ಪಿರಿ. ಓ ಅಂದ ಅಂಚನ. ಓಕೆ ಓಕೆ ಶ್ರೀನಾಥ್, ಯಾನು ಜೆಪ್ಪು ಇಜ್ಜಿ ಅಕ್ಲೆಗ್ ಪನೋಡು. ಅವೇ ಚಾನೆಲ್ ಬರ್ರೆ ಟೈಮ್ ಇಜ್ಜಿ, ಬಟ್ ನಿಕ್ಲು ಈ ಚಾನೆಲ್ ಪಿನ್ ಮನ್ಪುಲೆ. ನವೀನ್ ತುಳು ವ್ಲಾಗ್ಸ್ ಪಂಡ ಅಕ್ಲು ಪಿನ್ ಮನ್ಪೇರು ಅಂಚ. ಭಾಗ್ಯಶ್ರೀ ಅಕ್ಕ ಸಂಪತ್ ಅಣ್ಣಗ್ ಬೇಜಾರಿಜ್ಜಿ ಪನೊಂದುಲ್ಲೆರ್. ಓಕೆ ಓಕೆ ಮುದ್ದು ಉಂಡರೆ ಜೇಜ ಬಂಗಾರು ಪನೊಂದುಲ್ಲೆರ್. ಉಂಡೆ ಸಂಪನ್ನ ಪನ್ಪೇರು. ಮುದ್ದಕ್ಕ ಇರ್ನಾಡೆ ಏನೊಂದುಲ್ಲೆರ್. ಮುದ್ದು ಇರ್ನ ಮಂಡೆನು ತಿರ್ಗವೆ ಪಿರ ಪನೊಂದುಲ್ಲೆರ್. ಅನ್ವಿತಕ್ಕ ಹೌದು ಸರಿತಾ ಅವರೇ ಪನೊಂದುಲ್ಲೆರ್. ಉಂತುಲೆ ಶ್ರೀನಾಥ್ ಬ್ರೋ ಪನೊಂದುಲ್ಲೆರ್. ಶ್ರೀನಾಥ್ ಓಡು ಪೋವೊಂದುಲ್ಲೆರ್ ಆರೆಜ್ಜಿ ಪೋಪುಜೆರ್. ಮುದ್ದು ಭಾಗ್ಯಶ್ರೀ ಇತ್ತ ಸಂಪಾದನೆ ಕೇನ್ನತ ಕುಲ್ಲುಗನ ಅಂದ್ ಕುಲ್ಲುಗನ ಉಂಡ ಅವು ಏತ್ ಮುಟ್ಟ ಅಂದ್ ಪಂಡ್ರೇಜಿ ಕುಲ್ಲು ನಂಚ. Sir, which film you like Puneeth Rajkumar? Puneeth Rajkumar ಎಲ್ಲ ಪಿಕ್ಚರ್ ನಾವು ನೋಡಿದ್ದೇವೆ, ಆದರೆ ಈಗ ಮಂಡೆಯಲ್ಲಿ ಇಲ್ಲ ಯಾವ ಪಿಕ್ಚರ್ ಎಂತ ಅಂತ. ನಾನು ಏ ಬೊಂಬೆ ಹೇಳುತ್ತೈತೆ ಪುನೀತ್ ರಾಜ್ಕುಮಾರ್ ಆತ. ಬೊಂಬೆ ಹೇಳುತ್ತೈತೆ. ಯಶ್ ಎಸ್ ಅಂತ ಹೇಳ್ತಿದ್ದಾರೆ. ಯಾನು ಕುಲ್ಲುಗ ಯಾನು ಬೇತೆ ಕುಲ್ಲುಗ ಬನ್ನಿ ಪಣದುಲ್ಲೇರು. ಭವಿಷ್ ಕುಮಾರ್ S bro chill ಪಣದುಲ್ಲೇರು. ಯಶ್ ಹೌದು ಸಿಸ್ ಪಣದುಲ್ಲೇರು. ದಾಯಿಗೆ ಸಂಪೂರ್ಣ ಕೇಂಡೇರು. ಅದು ಬೊಕ್ಕ ಮುದ್ದು ಪಾಪ ನವೀನ್ ಅನ್ನ ಪಣದುಲ್ಲೆ. ಓ ಅಂದೆ ಪಾಪ ಆರು ಬೊಕ್ಕ ಲೇಟ್ ಅನ್ನಲ್ಲ ಬರ್ಪೇರು ನಮ್ಮ ಲೈವ್ ತುಲೆ. ಶ್ರೀಶೈಲ್ ಶುಭರಾತ್ರಿ ಸರ್ ಅಂತ ಹೇಳ್ತಿದ್ದಾರೆ. Thank you Shrishail, ಲೈವಲ್ಲಿ ಬಂದು ನಮಗೆ ಒಂದು 2 ಗಂಟೆಯಿಂದ ಸಪೋರ್ಟ್ ಮಾಡ್ತಾ ಇದ್ದೀರಿ. Thank you so much. ನಾಳೇನು ಬನ್ನಿ, ಡೈಲಿ ಬಂದು ನಮಗೆ ಸಪೋರ್ಟ್ ಮಾಡಿ. ನಿಮ್ಮ ಸಪೋರ್ಟ್ ನಮಗೆ ಬಹು ಬಹು ಮುಖ್ಯ. ಹಾಗೆಯೇ ನಿಮ್ಮ ಫ್ರೆಂಡ್ಸ್ನವರಿದ್ದರೆ ಕರ್ಕೊಂಡು ಬನ್ನಿ, ಮತ್ತು ಅವರನ್ನು ಸಬ್ಸ್ಕ್ರೈಬ್ ಮಾಡಲಿಕ್ಕೆ ಹೇಳಿ. ಸ್ವಲ್ಪ ಸಪೋರ್ಟು ಮಾಡಿ, ನಮ್ಮ 1K reach ಆಗಲಿಕ್ಕೆ ನಾವು ಹರಸಾಹಸ ಪಡುತ್ತಿದ್ದೇವೆ. ಹಾಯ್ ಶ್ಯಾಂಪು ಪನೊಂದು ಪ್ರಮೋದ್, I love Puneeth Rajkumar sir ಪನೊಂದುಲ್ಲೆರ್. ಯಶ್ ಸಿಸ್ ಪನೊಂದು ಯಾನು ಬೇತ ಕುಲ್ಲುಗ ಬನ್ನಿ ರಾಜ್ಕುಮಾರ್ ಮೂವಿದ. ಓಕೆ ಓಕೆ ಅಂದ್ ಅನ್ವಿತಾ ಕ್ರಿಯೇಷನ್ಸ್ ರಾಜ್ಕುಮಾರ ಮೂವಿ ಪನೊಂದುಲ್ಲೆರ್. ಬೊಕ್ಕ ಭಾಗ್ಯಶ್ರೀ ಸಂಪತ್ತನ್ನ ಪನೊಂದುಲ್ಲೆರ್. ಮುದ್ದು ಇರು ಎಂಕ್ ಮಿಸ್ಕಿರಿ ಮಲ್ಪುನ ಅಂದ್ ಕೇನೊಂದುಲ್ಲೆರ್. ಆ್ಯಕ್ಚುಲಿ ಇನಿ ಒಂಜಿ ದಾದನ ಒಂಜಿ ಸೈಟ್ ಎನ್ನ ಓಪನ್ ಆವೊಂದುಜ್ಜಿ ಕನ್ನಡ ಪದ್ಯದ. ಹಾಂ ಬತ್ತನ್ ಬತ್ತನ್. ಪುನೀತ್ ರಾಜ್ಕುಮಾರ್ ಲೆಕ್ಕಡೊಂಜಿ ರಡ್ಡ್ ಲೈನ್ ಪದ್ಯ ಪನ್ಕ, ಜಾಸ್ತಿ ಬರ್ಚಿ, ರಡ್ಡೇ ಲೈನ್ ಖಾಲಿ. ಒಲ್ಪ ಆರ್ ಕೇಂಡೇರುತ್ತೆ ನಿಕುಲು ಪುನೀತ್ ರಾಜ್ಕುಮಾರ್ ಫ್ಯಾನ್ ಅಂದ ಐಕೊಂಜಿ ಎಂಕುಲು ಪದ್ಯ ಪನ್ಕಾರೆ. ಮುದ್ದು ಇರ್ನ ವಿಷಯ ಪನೋಡ ಅನ್ನಡ ಅಂದ್ ಕೇನು ದಾದ ವಿಷಯ. ನಿಮಗೆ ಬೇಗ 1000 ಸಬ್ಸ್ಕ್ರೈಬ್ ಆಗಲಿ. ಓ thank you so much. ನಿಮ್ಮ ಆಶೀರ್ವಾದ ಇದ್ದರೆ ಆಗ್ತದೆ. ನಿಮ್ಮ ಸಪೋರ್ಟ್ ಮತ್ತು ಆಶೀರ್ವಾದ ಇರಲಿ. ನಾರಾಯಣ್ ಕುಲಾಲ್, ನಿಮ್ಮ ಸಪೋರ್ಟು ಇರಲಿ. ಅನ್ವಿತಕ್ಕ ಕರೆಕ್ಟ್. ಮುದ್ದು ಭಾಗ್ಯಶ್ರೀ ಪಲ್ನೆ ಸಂಪು ಅಣ್ಣ ಪೋಡಿಗೆ ಇಜ್ಜಿ ಎಂಕ್. ಶ್ರೀನ ತಾಯಿ ಸಂಪು ಪಣಂದ್ರೆ. ನವೀನ್ ಅಣ್ಣ, ಎಂಕ್ ಪಾತೆರ್ರೆ ಜನ ಬೋಡಿ ಇಜ್ಜಿಂಡ ಬೋರ್ ಆಪುಂಡು. ಕರೆಕ್ಟ್, ಎಂಗ್ ಗೊತ್ತುಂಡು. ಯಾನ್ ಇರೆನ್ ಇತ್ತೆ ಈತ ದಿನೊಡ್ದಿಂಚ ತೂವೊಂದುಲ್ಲತೆ. ಯಾನ್ ಪೂರ ಗೋಷ್ಠಿ ಮನ್ಪುವೆ ಪಂಡ ಇರೆಗ್ ತುಲೆ ಪ್ರದೀಪ್ ಬತ್ತೆಡ ಪಾತೆರ್ವಾರು, ಬೊಕ್ಕ ದುರ್ಗಕ್ಕ ಬತ್ತೆಡ ಪಂಡ ಅಕುಲು ಪೂರ ಲೈವ್ಡ್ ಅಭ್ಯಾಸ ಉಂಡು ಅಕ್ಲೆ ಪಾತೆರ್ದ. ಅಂಚ ನಿಕಲ್ ನಿಕುಲು ಕಾರ್ ಹೋಯ್ತೊಂದು ಪೂರ ಉಪ್ಪರತೆ. ಸೊ ಗೊತ್ತಾಂಡ ಎಂಕ್, ಎಂಕಲ್ನ ಸೈಡ್ದ ಜನಕುಲು ಆತ್ ಒಯ್ಪುಜೆರಿಂದು ಬೋರ್ ಆಪುಂಡು ಅಂತೀರಿ ಅಂಚ. Thank you so much. ಒಂತೆ ಉಂತುಲೆ, ನನ್ನ ಉಲ್ಲೇರತ್ತೆ ಇತ್ತೆ ಮೊಕುಲು ಪೂರ. ಸಂಪತ್ತನೆ ನವೀನ್ ಅನ್ನ ಎಂಕ್ ಪಾತೆರ ಆಂಡತ ಓದಿ. ಅನ್ವಿತಾ creations, it's okay. Narayan ಪಣದುಲೇರು, ಯಾನ್ ಎಲ್ಲ ಲೈವ್ಗೆ ಬರ್ಪುಜಿಂದು ಬೊಲ್ಲಡು ಪೋಯ ಅಂದು ಎನ್ನಿಲೆ. ಏ, ಅಂಚ ಪನುಚಿ, ದೇವ್ರ ದೇಡ್ ದಾಲ ಆವಂತೆ. ಮುದ್ದು ಸಂಪನ್ನ, ಇರೇನಿ ಏತ್ ಲೆತ್ತೆ ಗೊತ್ತುಂಡೆ ಕಡೆ ಅಂದ್ಕೊಂಡೇರು. 1 million subscribers will happen. Oh my God, thank you so much, your blessings, we hope that. ಸಂಪತ್ತನ್ನೇ ಮುದ್ದು ಬೊರ್ಚಿ ಇರು ಪಾಪ ಪಣದುಲ್ಲೇರು. ನಾರಾಯಣ್ ಪದ್ಯ ಪಲ್ನೆ ಪಣದುಲ್ಲೇರು. ಎಂಕ್ಲ ಬೋರು ಆದ್ ಆದಿತ್ತು ಪಂಡೇರು. ಅಂದ ಸಂಪತ್ತನ್ನ ಮುಡ್ಡು ಯಾನು ಮುಕ್ಕೊಂದಿತ್ತಿ ಪಣದುಲ್ಲೇರು. ಅಂದ, ಓಕೆ ಓಕೆ. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ಹೊಸ ಬೆಳಕೊಂದು ಹೊಸಿಲಿಗೆ ಬಂದು ಬೆಳಗಿದೆ ಮನೆಯ ಮನಗಲ ಇಂದು. ಆರಾಧಿಸೊ ರಾಜರತ್ನನು, ಆಡಿಸಿಯೇ ನೋಡು, ಬೀಳಿಸಿಯೇ ನೋಡು. ಎಂದು ಸೋಲದು, ಸೋತು ತಲೆಯ ಬಾಗದು. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ಗುಡಿಸಲೆ ಆಗಲಿ ಅರಮನೆ ಆಗಲಿ ಆಟವೇ ನಿಲ್ಲದು, ಎಂದು ಆಟ ನಿಲ್ಲದು. ಹಿರಿಯರೇ ಇರಲಿ ಕಿರಿಯರೇ ಬರಲಿ ಭೇದವೇ ತೋರದು, ಎಂದು ಭೇದ ತೋರದು. ಎಲ್ಲ ಇದ್ದು ಏನು ಇಲ್ಲದ ಹಾಗೆ ಬದುಕಿರುವ, ಆಕಾಶ ನೋಡದ ಕೈಯ ನೆನೆದು ಪ್ರೀತಿ ಹಂಚಿರುವ, ಜೊತೆಗಿರು ನೀನು ಅಪ್ಪನ ಹಾಗೆ, ಹನ್ನೆಲೆ ಕಾಯೋ ವಿನಯದಿ ಹೀಗೆ. ನಿನ್ನನ್ನು ಪಡೆದ ನಾವು ಪುನೀತ, ಬಾಳು ನಗು ನಗುತ್ತಾ. ಬೊಂಬೆ ಹೇಳುತ್ತೈತೆ, ಮತ್ತೆ ಹೇಳುತ್ತೈತೆ, ನೀನೇ ರಾಜಕುಮಾರ. ತಾನೇ ಉರಿದು ಮನೆಗೆ ಬೆಳಕು ಕೊಡುವ ದೀಪವಿದು, ನಂದ ದೀಪವೇ ಇದು. ಆಡಿಸುವ ತನ್ನ ಕರುಣೆಯ ಮೇಲೆ ನಮ್ಮಯ ಪಾತ್ರವು, ಸಮಯದ ಸೂತ್ರ ಅವನವು. ಒಂದು ಮುತ್ತಿನ ಕಥೆಯು ಹೇಳಿತು ಈ ಬೊಂಬೆ, ಆ ಕಥೆಯಲ್ಲಿದ್ದ ರಾಜನಂಗೆ ನೀನು ಬಂದೆ. ಯೋಗವು ಒಮ್ಮೆ ಬರುವುದು ನಮಗೆ, ಯೋಗ್ಯತೆ ಒಂದೇ ಉಳಿಯುವುದು ಕೊನೆಗೆ. ಸೂರ್ಯನೊಬ್ಬ, ಚಂದ್ರನೊಬ್ಬ, ರಾಜನು ಒಬ್ಬ, ಈ ರಾಜನು ಒಬ್ಬ. ಆಡಿಸಿಯೇ ನೋಡು, ಬೀಳಿಸಿಯೇ ನೋಡು, ಎಂದು ಸೋಲದು, ಸೋತು ತಲೆಯ ಬಾಗದು. Thank you so much. ಏನಾದರೂ ಡಿಸ್ಟರ್ಬೆನ್ಸ್ ಆಗಿದ್ರೆ ತಪ್ಪಿ ಸಾರಿ ಇರಲಿ. ಪುನೀತ್ ರಾಜ್ಕುಮಾರ್ ಅವರ ಯಾರೆಲ್ಲ ಅಭಿಮಾನಿ ಇದ್ರೆ ಅವರಿಗೆ ಈ ಪದ್ಯ ಡೆಡಿಕೇಟ್ ಆಗಿದೆ. ಸೊ ಎಲ್ಲರೂ ಸಪೋರ್ಟ್ ಮಾಡಿದ್ದೀರಾ, thank you so much. ಸರಿ ಆಗಿಲ್ಲ ಎಂದರೆ, ಸರಿ ಆಗಿಲ್ಲ ಎಂದಿದ್ದಾದರೆ ಸ್ವಲ್ಪ ಮನ್ನಿಸಿ ಬಿಡಿ. Thank you. ಎಪ್ಪದ ಸಂಪತ್ತನ್ನೇ ಆಜಿ ಪೆಗ್ಗ ಆಂಡ ನನ್ನ ಉಂತಾಲೆ. ಈ ಒಂಜಿ ನಿಮಿಷ ಒಲ್ಪ ಬುಡ್ತದೆ. ಸಂಪೂರ್ಣ ಇರೇನು ಏತ್ ಲೆತ್ತೆ ಗೊತ್ತುಂಡೆ ಅಂತ ಪಂಡಿರೆ ಕಡೆ. ಬೊಕ 1 million subscribes thanks ಪಂಡೇನು. Okay, ಪೋಯ ಪಲ್ನೆ. ಎಂಕ್ಲೆ ಜೋರು ಆವೊಂದಿತ್ತುಂಡು ಮುದ್ದು ಪಂಡೇರು. ಮುದ್ದು ಯಾನ್ ಮುಕ್ಕೊಂದಿತ್ತೆ ಪಂಡೇರು. ಐದು ಬೊಕ್ಕ ಈರು ಮನಸ್ಸು ಈರು ಎನನು ಕುಂಟಿ ಪನ್ವರ್ ಅತಿ ಸಂಪನ್ನ ಅಂದ ಅದನ್ನ ಪಂಡೇರು. ಸೂಪರ್ ವಾಯ್ಸ್ ಅನ್ನ ಅಂದ್ ಭಾಗ್ಯಶ್ರೀ ಪನ್ಪೇರು. Thank you. Yash ಬೊಕ್ಕ ಆಟ ಕಡಪುರ್ದೇರು. ಆಜಿ ಪೆಗ್ಗಾಂಡು ನನ್ನ ಯಾವ ಏನು ಪನೊಂದುಲ್ಲೆರ್ ಸಂಪತ್ತನ್ನಿ. ಅವು ಪಾಡೊಂದು ಎಪ್ಪಡಾಪುಂಡು. ಅಪ್ಪು ಸರ್ ಲವ್ ಕಡಪುಡೊಂದುಲ್ಲೆರ್, ಮಾತೆರ್ಲ ಸಪೋರ್ಟ್ ಮಂತೊಂದುಲ್ಲೆರ್. Thank you so much ಸಂಪತ್ತನ್ನಿ. ಅವು ಅತ್ತಿ ಮುದ್ದು ಕಾರ್ಲದ ಮುಟ್ಟ ಈರ್ ಪನೊಂದುಲ್ಲೆರ್. ರಕ್ಷಣೆ ರಡ್ಡಿ ರಡ್ಡಿ ಲೈನಿ ರಡೇ ಲೈನಿ ಬನ್ನಿ. ರಡ್ಡೆ ಲೈನ್ ಪೂರ ಪದ್ಯ ಪಂಡ, ಒಂಜಿ ಪದ್ಯ ಪಂಡ ಕೇನ್ನಗ ಒಂಜಿ ದಾದ ಗೊತ್ತುಂಡ, ಪನ್ನಗಲ ಒಂಜಿ ಖುಷಿ ಆಪುಂಡು. ಸೊ ಗೊತ್ತುಜ್ಜಿ ಎಂಕ್ ಎಡ್ಡಾಂಡ ಅಂಚಿ ಇಜ್ಜ ಅಂದ್. ಲಾಲಿ ಹಾಡು ಪನ್ನೆ, ಯಾನ್ ಜೆಪ್ಪುವೆ ಅಂದ್. ಯಾನ್ ತೂಪೆ ಉಂಡಂದ ಇರೆ ಪನ್ಪೆ. ಇರೆಗ್ ಒಂಜಿ ಪದ್ಯ ಪಾನೋಡು. ರಡ್ಡೇ ಲೈನ್ ಓನ್ಲಿ ಇಂದ್ ಬಂದೇರು ಆರು. ಬೊಗ್ಗೇಶ್ರೀ ದಾತಿ ಸಂಪೂರ್ಣ ಕೇನೊಂದುಲ್ಲೆರ್. You, where are you from Mangalore ಕೇನೊಂದುಲ್ಲೆರ್. Yes, I am from Farangipete. You know Farangipete? I have two place, like one Farangipete and one Ulaibettu, called Ulaibettu. Sampath Poojary ಮುದ್ದು ಇತ್ತೆ ಬೊರ್ಚಿ ಬೊಕ್ಕ ಯಾನೆ ಪನ್ಪೆ, ಈರು ಇತ್ತೆನೆ ಜೆಪ್ಪುಜಾರು ಅಂದ್ ಪನೊಂದುಲ್ಲೆರ್. ಓಕೆ ಓಕೆ, ಅವು ಗೊತ್ತುಂಡಿ ಮುದ್ದಕ್ಕ. ಏರ್ಲ ಜೆಪ್ಪುಜಾರು ಮೂಲು ಲೈವ್ ಪೋಪಿನಾಕ್ ಬರ್ಪಿನಕುಲು. ಯಾನ್ ಬೊಕ್ಕ ಮಂದಕ್ಕನ ಲೈವ್ಗ್ ಬೊಕ್ಕ ಪೋನಗಲ ಮಾತೆರ್ಲ ಅವ್ಲು ಅಪ್ಪುವರು, ಬೊಕ್ಕ ಕೂಡ ಬೇತರಕಲ ಲೈವ್ ಪೋನಗಲ ಉಪ್ಪುವರು. ಸೊ ಜೆಪ್ಪುಜಾರೆ, ಅವು ಒಂಜಿ ಗೊತ್ತುಂಡು ಎಂಕ್. But no problem. Yash heart feel ಮಂತೊಂದುಲ್ಲೆರ್, ಬೊಕ್ಕ ಕನ್ನಡ ಕಣ್ಣನೀರು ಜಪಡೊಂದುಲ್ಲೆರ್. ದಾಯಿಗ್ ದಾದ ಮನ್ಪುನು ನಮಕ್ ದಾದ ಮನ್ಪೆರ್ಲ ಆಪುಜತೆ ಐತ ವಿಷಯದ ಬಗ್ಗೆ. ಪುನೀತ್ ಸರ್ ಅಭಿಮಾನಿ ನಾನು ಪನೊಂದುಲ್ಲೆರ್. ಓ ಅಂದೆ. ಸಹನಾ ಕೆ ಎಂ ಇಂಚ ಕಡಪುಡೊಂದುಲ್ಲೆರ್. Thank you Sahana. ಮುದ್ದು ಭಾಗ್ಯಶ್ರೀ ಹಾಟ್ ಕಡಪುಡೊಂದುಲ್ಲೆರ್. ಜೈ ಪುನೀತ್ ರಾಜ್ಕುಮಾರ್ ಪನೊಂದುಲ್ಲೆರ್. ಎಸ್, ಜೈ ಪುನೀತ್ ರಾಜ್ಕುಮಾರ್. ಅಪ್ಪು ಸರ್ ಪನೊಂದುಲ್ಲೆರ್. ಯಶ್ ಹಾಟ್ ಕಡಪುಡೊಂದುಲ್ಲೆರ್. ಜೈ ಪುನೀತ್ ಸರ್ ಪನೊಂದುಲ್ಲೆರ್. ವಾಯ್ಸ್ ಬ್ರೇಕ್ ಆವೊಂದುಂಡು ಪಂಡೆರ್ ಸಂಪತನ್ನಿ. ಅವು ಒರ ತೆಮ್ಮ ಬತ್ತದಾಂಡ್, ಬೊಕ್ಕ ನಿಕ್ಲೆಗ್ ಬರ್ಸಡ್ಲ ಒಂಚೂರು ಆಪುಣ ಅಂದ್. Yes, where are you from Mangalore ಪಂಡೆ ಉತ್ತರ. Yes, where are you from Mangalore? No, I am from Farangipete. One place from Farangipete and another place Ulaibettu. I have two house. Srinath S Mangalore ಪನೊಂದುಲ್ಲೆರ್. ಶ್ರೀನಾಥ್ ನವೀನ್ ಜೈ ಪುನೀತ್ ರಾಜ್ಕುಮಾರ್ ಪನೊಂದುಲ್ಲೆರ್. ಸರಿತಾ ನವೀನ್, ಸಾರಿ. ಶ್ರೀನಾಥ್ ಬಂಟ್ವಾಳ ಪನೊಂದುಲ್ಲೆರ್. S Y L no ಪನೊಂದುಲ್ಲೆರ್. ದಾದೆ no ಮುದ್ದು? ಆ, you are from not Mangalore, right? You are from Bangalore. Okay, thank you. Please subscribe our channel. Thank you, support please. ಯಾನು ಜೆಪ್ಪೋಡು ಆಪುಂಡು ಪನೊಂದುಲ್ಲೆರ್. ದಾದೆ ಜೋಕು ಮಲ್ತೀನಿ ಯಾನ್ ಪನೊಂದುಲ್ಲೆ ಅಂದ. ಓಕೆ ಓಕೆ ಸಂಪೂರ್ಣ ದಾದೆ ಗೊತ್ತೇ. Y S L okay ಪನೊಂದುಲ್ಲೆರ್. ಯಶ್ ನಾರಾಯಣ ತೆಲ್ತೊಂದುಲ್ಲೆರ್. ಸಂಪತನ್ನಿ ಮುದ್ದು ಕೋಪ ಜೆತ್ತರ್ಡ ಇರಗೋಸ್ಕರ ಉಂತುಲೆ ಪ್ಲೀಸ್ ಒಂದು. ಜೆತ್ತರ್ಡ ಎಂಕೋಸ್ಕರ ಉಂತುಲೆ ಪನೊಂದುಲ್ಲೆರ್. ರಡ್ಡ house rich person ಪನೊಂದುಲ್ಲೆರ್. ರಡ್ಡ ಹೌಸ್ ಪಂಡ ಅಂಚತ್ ಪಂಡ ಪುಟ್ಟುದಿನ ಹೌಸು, ಬೆಲೆತಿನ ಹೌಸ್ ಒಂದು ಅಂಚ. ಬೆಚ್ಚನೀರ್ಲ ಖಾಲಿ ಹಣದ ಮರದೆನ್ನ. ಮುದ್ದು ಭಾಗ್ಯಕ್ಕ ಆಟಿ ಅತೆ ಕುಲೆ ಬರ್ಪು. ತ್ರಿಷ ಜೆತ್ತಲ ಸರಿತಾ, ನಿಕುಲು ಜೆಪ್ಪುಳೆ ಅವ ಲೇಟ್ ಆಪುಂಡ. ಶಾಲೆ ಎತ್ತುಂಡಲ್ಲ ಎಲ್ಲ ರಜೆ ಅಂದಂಡ. ಓಕೆ ಮಲ್ಲಜಿ. ಆಟಿ ಕಟ್ಟುದು ದೀತೆರು, ಅಟ್ಟಿ ಕಟ್ಟು ದೀತೆರು. ಸರಿತಾ ಇಜ್ಜಿಯೇ ಬಣದುಲ್ಲೆರ್, ಉಳ್ಳೆ ಬಣದುಲ್ಲ. Okay, so thank you so much ಮಾತೆರಿಗ್ಲ. ನಿಕುಲು ಏರ್ಲ ಲೈಕ್ ಕೊಟ್ಟಿಲ್ಲ ಅಂದರೆ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ ನಮಗೆ. ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ? ಯಾನ್ ಜೆಪ್ಪು ಬಣದುಲ್ಲ ಶ್ರೀನಾಥ್. ಓ ಅಂದೆ ಜೆಪ್ಪುವರೇ. ಏತ್ ಗಂಟೆ? 11 ಗಂಟೆ ಆಂಡದ. 11:05 ಆಂಡ್. ಓಕೆ, 11:05. ಓಕೆ, ಮುದ್ದುಶ್ರೀ ತೆಲ್ತೊಂದುಲ್ಲೆರ್ ತೂಲೆ. ಒಂತೆ ಮೊಕುಲು ಉಲ್ಲೇರಿತ್ತೆ, ಮುದ್ದಕ್ಕಲ ಸಂಪತನೆಲ್ಲ ಪಾತೆರಂದು ಉಲ್ಲೇರಿ ಕುಲ್ಲುಗನ ಅಂದ್. ಸೊ ಕುಲ್ಲುನಂಡ ಕುಲ್ಲುಗ ಅಂತೆ ಹೊರ್ತು ಎಂಕ್ ಖುಷಿ ಆಪುಂಡು ಮಾತ್ರೆ. ನಮ್ಮ ಕೋಟೆದಂಚಿನ 3 ಗಂಟೆದ ರೆಕಾರ್ಡ್ ಮಲ್ಪೊಲಿ. ಗುರುಪ್ರದಿ ಬತ್ತೇರು. ವಾ ಗುರುಪ್ರದಿ ಬಾರಿ ಲೇಟ್ ಬತ್ತೇರು, ಅಂಡಲ ಬತ್ತೇರು. ನವೀನಣ್ಣ ನಮಸ್ತೆ. ಎಂಚಿ ಬರ್ಸಯೇ ಲೈಕ್ ಕೊಡ್ತೇ. ಸಂಕ್ರಮಣ ಅಂಚ ಚೂರು ಲೇಟ್ ಆಂಡಿಯೇ. Okay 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 okay. ಎಂಕ್ಲ ಪಾತೆರ್ ಪಾತೆರ್ದು ದೊಡ್ಡದ ಪಸೆ ಆಜಿಂಡಿ. ಸಂಪತನ್ನ ಬೊಕ್ಕ ಮುದ್ದುನ ಚಾಟಿಂಗ್ ಸೂಪರ್ ಆಪುಂಡು ಅಂದ್ ಪಂಡೆರ್. ಅಂದಂದಿ ಅವು ಅಕ್ಲಕ್ಲು ಅಕ್ಲೆಗ್. ಅಲ್ಲ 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 ಅಲ್ಲ, ನವೀನ ಅನ್ನ ಎಂಡ್ ಮಲ್ಪೊರ ಕೇನೊಂದುಲ್ಲೆರ್. ಈರ್ ಪನ್ನಕ ಗುರುಪ್ರದೆನ್ನೆ ಬತ್ತೇರು, ಸಂಪತನ್ನೇ ಉಲ್ಲೇರು, ಮುದ್ದಕ್ಕ ಉಲ್ಲೇರು, ಸರಿತನ ಪೂರ ಉಲ್ಲೇರು. Super super support ಪನೊಂದುಲ್ಲೆರ್. Thank you. Yash L, how is Mangalore weather ಪನೊಂದುಲ್ಲೆರ್. It's raining, too much raining they are saying. I am not in Mangalore now, I am in Dubai. So they are saying there is too much rain today. ಮುದ್ದು ಸರಿತಕ್ಕ hi ಪನೊಂದುಲ್ಲೆರ್. ಶ್ರೀನಾಥ್ ಜೆಪ್ಪುಗನ ಕೇನೊಂದುಲ್ಲೆರ್. It's rainy ಇಂದ್ ಪಂಡೇರು. ಸರಿತಾ ನವೀನ್ hi ಮುದ್ದಕ್ಕ. ಗುರುಪ್ರದಿ ಸಂಪತ್ತರೆ ನಮಸ್ತೆ ಪನೊಂದುಲ್ಲೆರ್. ಶ್ರೀನಾಥ್ ದಾದ ಬರ್ಸ ಮಾರೆ ಪನೊಂದುಲ್ಲೆರ್. ಸಂಪತನೆ ಕುಲ್ಲುಗ ಓಲು ರಪ್ಪ ಪಲ್ನೆ ಮಾಲು ಒವು ಆವು ಇರೆಗ್ ಅಂದ್. ಯಾನ್ ಒಂಜೇ ಮಾಲ್ ಪಾಡುನು ಏಪಲ್ ಅವೇ ಮಾಲ್ ಎಂಕ್ ಬೋಡ್ತೀನಿ ಬೇತೆ ಒವು ಮಾಲ್ ಆಪುಜಿ ಎಂಕ್. ಅವು ತರೆ ತಿರ್ಗುಂಡು ಬೊಕ್ಕ. ಮುದ್ದುಶ್ರೀ ಮುದ್ದುಗು ನಿದ್ರೆ ಬರ್ಪುಂಡಿಗೆ ಪನೊಂದುಲ್ಲೆರ್ ಅಂದಿ ದಾದ ಇರ್ ಲೇಟ್ ದಾಯ ಬರ್ಪಿನಿ ಒಂತೆ ಬೇಗ ಬಲ್ಲೆ ಅಕ್ಕ. ಇರ್ನ ಲೈವ್ ಉಂಡೇಲೆ ರಾತ್ರೆ ಲೈವ್ ಮಂತೊಂದು ಪೋರ ಇರ್ ಇಜ್ಜಿನಂತೆ ಬೇಗ ಬಲ್ಲೆ ಅವೇ. ಸಂಪತನ್ನೇ ಮುದ್ದು ಪೋರ್ಚಿ ಪನೊಂದುಲ್ಲೆರ್. ನಾರಾಯಣ ಕುಲಾಲ್ ಬರ್ಸನೇ ಬರ್ಸ ಪನೊಂದುಲ್ಲೆರ್. ಮುದ್ದು ಸಂಪೊನ್ನ ಅಂದ್ ಪನೊಂದುಲ್ಲೆರ್. ಗುರುಪ್ರತಿ ದಾನಿ ಬೇಗ ಎಂಡ್ ಮಲ್ಪುನಿ ಅಂದ್ ಇಜ್ಜಿ ಯಾನ್ ಎಂಡ್ ಮನ್ಪುಜಿ ನಿಕ್ಕುಲು ಕುಲ್ಲೆರಡ ಯಾನ್ ಪಾತೆರು ಏತ್ ಪೊರ್ತುಲ ಎಂಕ್ ಖುಷಿ ಆಪುಂಡು ಎಂಡ್ ಮನ್ಪುಜಿ. ಏರೆಗ್ ಜೋಕ್ಲೆ ಪೂರ ಜೆಪ್ಪೆರೆ ತನ್ನ ಕೆಲವರು ಜೆಪ್ಪುವೆರ್ ಬೊಕ್ಕ ಒರಿಯನ ಡಾಟಾ ಖಾಲಿ ಆಂಡ್ಗೆ ಪೋಯಿ ನಮ್ಮ ಶ್ರೀನಾಥನ್ನ ಒಂಚೂರು ಲೇಟ್ ಆಪುಣ ಅಂದ್ ಲೇಟ್ ಆಂಡ ಜೆಪ್ಪುಲೆ ಶ್ರೀನಾಥನ್ನ ತೊಂದರೆ ಇಜ್ಜಿ ಅವೇ ಇರ್ ಬತ್ತೆ ಹೆಲ್ಪ್ ಮಂತಾರತೆ. ಇರ್ನ ಕುಜಲ್ ಸೂಪರ್ ಪನೊಂದುಲ್ಲೆರ್. That is the new style bro. ಮುದ್ದು ಭಾಗ್ಯಶ್ರೀ ಮಹೇಶ್ ಅಣ್ಣನ ಲೈವ್ಡ್ ಇಪ್ಪುವೆ ಅಂದ್ ಪಂಡೆರ್ ಅಂದೆ ಅವಿಯರ್ ಮಹೇಶ್ ಅನ್ನೆ ಪೊಸತ್ತಾ. Okay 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 ಅರೇಡಲ್ ಒಂಚೂರು ಪಲ್ಲೆ ನಾನು ಸಬ್ಸ್ಕ್ರೈಬ್ ಮನ್ಪೆರೆ ಯಾರ್ಲ ಬೊಕ್ಕ ಅರೇನ್ ಸಬ್ಸ್ಕ್ರೈಬ್ ಮನ್ಪುವೆ ಅವೇ ಕಾಮೆಂಟ್ ಪಾಡ್ಲೆ ಒಂಜಿ ಎಂಕ್ಲ ತಿಕ್ವೆರ್ ತೂಪೇನು ಎಂಕ್ ಇತ್ತೆ ಲೈವ್ ಬುಡ್ದು ಪೋಯೆರ್ ಆಪುಜಿ. ಸಂಪತನ್ನೇ ಮುದ್ದು ಅವಲು ನೇಲುವೆರಿಯೇ ಮೀನಡ ಮೀನ್ದ ಅಂಗಡಿಡ್ ಬೂತಾಯಿ ತಿನೊಂದಿಪ್ಪೆರ್ ಅಂದ್. ಮುದ್ದು ಅವಲು ನೇಲುವೆರಿಯೇ ಮೀನ್ದ ಅಂಗಡಿಡ್ ಬೂತಾಯಿ ತಿನೊಂದಿಪ್ಪೆರ್ ಅಂದ್ ಪಂಡೆರ್. ಶ್ರೀನಾಥ್ ಅಣ್ಣ ಪನೊರ್ಚಿ ಅಂದ್ ಪಂಡೆರ್. ಸಾರಿ ಸಾರಿ ಅವು ಬರ್ಪುಂಡಿಯೇ ವರ ನಮ್ಮ ಮಲ್ಲಜ್ಜಿ ಅಣ್ಣ ಪಂಡಲ ಮಲ್ಲಜ್ಜಿ ಇರು ಪ್ರಾಯೋಗ ಎಲ್ಲಿಯನ ಮಲ್ಲನ ಗೊತ್ತುಜ್ಜಿ ಆಂಡಲ ಅಣ್ಣಂದು ಪಂಡ ಸಾತಿಗೆ ತೊಂದರೆ ಅಜ್ಜಿ ಹೊರವರ ಬತ್ತ ಪಂಡ ಒಂಜಿ ಮಾಪ್ ಕೊರ್ಲೆ ಯಾನ್ ಟ್ರೈ ಮನ್ಪುವೆ ಶ್ರೀನಾಥ್ ಅಂದೆ ಪಂಡ್ರೆ ಒರವರ ಪಂಡದು ಪೋಪುಂಡು ಮಾತ ಪನ್ಪತ್ತ ಸಂಪತನ್ನ ಅಂಚಪುರ ಅಂಚ ಬತ್ತ ಪೋಪುಂಡು ಅಂಚ ಲೇಟ್ ಆಯಿ ನಿಂದು. ಓಕೆ ಓಕೆ ಭಾಗ್ಯಶ್ರೀ ಮಲ್ಲಜ್ಜಿ ಎಲ್ಲ ಒಂಚೂರು ಬೇಗ ಪಿದಾಡ್ಲೇವೆ ಒಂಜಿ ಎಕ್ಸ್ಪ್ರೆಸ್ ಪತ್ತದ ಬಲ್ಲೆ ಓವಂಡಲ. ಮುದ್ದು ಭಾಗ್ಯಶ್ರೀ ಸಂಪು ಅನ್ನ ಪನೊಂದುಲ್ಲೆರ್. ಯಾನ್ ಒಂಜಿ ರಡ್ಡ್ ನಿಮಿಷ ಉಲೈ ಪೋದು ಬರ್ಪೆ ನಿಕುಲು ಅತ್ನೋಟ ಪಾತೆರ ದೊಪ್ಪಲೆ ಅವೇ. ಮತ್ತೆ I am back ಅಂದ್ ಸಂಪನ್ನ ಶ್ರೀನಾಥ್ ಎಲ್ಲರಿಗೂ ಶುಭರಾತ್ರಿ ಪನೊಂದುಲ್ಲೆರ್. ದಾದನ ಮಿಸ್ ಮಂತೇನೆ ಓದುನ ಅಂತಲೇ. ಅರಿಜೋನು ಇರ್ನ ಕುಜಲ್ ಓಕೆ ಮಹೇಶ್ ಅಣ್ಣನ ಲೈವ್ ಇಪ್ಪುವೆ ಮುದ್ದು ಅವ್ವೋದಿಯೆ ಆಂಡ್ ಪನೊರ್ಚಿ ಅಣ್ಣ ಪನೊರ್ಚಿ ಓಕೆ ಅವು ಆಂಡ್ ಮುದ್ದು ಭೂತ ಎಡ್ಡೆ ಇಪ್ಪುಂಡು ಅತೆ ಏನ್ ಪನೊಂದುಲ್ಲೆರ್. ಅಕ್ಕ ಮುದ್ದು ಸಂಪಣ್ಣ ಅಂದಿ ಏನ್ ಪನೊಂದುಲ್ಲೆರ್. ಶ್ರೀನಾಥ್ ಎಲ್ಲರಿಗೂ ಪನೊಂದುಲ್ಲೆರ್. ಅನ್ನೆ ತಿಂಡಿ ಕಣೆಯರ ಪೋಯೆರ್ ಪನೊಂದುಲ್ಲೆರ್. ಇಜ್ಜೆ ಉಲ್ಲೆ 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 ಪಡಿಕೆದ ಸೌಂಡ್ ಬತ್ತನ ಪನೊಂದುಲ್ಲೆರ್. ಇಜ್ಜಪ್ಪ ಯಾನ್ ನೀರು ಅವು ದೀನಿ ಅವು ಸೌಂಡ್ ಬತ್ತನ ನೀರ್ದ. ಓಕೆ ಓಕೆ ಅವು ಆ್ಯಕ್ಚುಲಿ ಬಾಟ್ಲಿ ಒಂಚೂರು ಎನ್ನ ಹಾಳಾತದೆ. ಸೊ ಯಾನ್ ಬಾಟ್ಲಿನ ದಂಗಾಯಿನಿ ಪಂಡ ಎನ್ನ ಮಾಲ್ ಖಾಲಿ ಒಂದು ಬತ್ತನ ಒಂಜಿ ಬಾಟ್ಲಿ. ಸೊ ನಿಮ್ಮ ಊರಿನಲ್ಲಿ ಮಳೆ ಜೋರು ಉಂಟಾ ಅಂದ್ ಶ್ರೀನಾಥ್ ಕೇಂಡೇರು. ರೆಡ್ ಮಿನಿಟ್ಸ್ ಆಂಡ ಹಾಕೇನಿದ್ರು. ಇಜ್ಜಪ್ಪ ಯಾನ್ ಜಸ್ಟ್ ದೀದ್ ಬತ್ತಿನ ಆತೆ ನನೊಂಜಿ ಅವು ಮೂಜಿ ನಿಮಿಷ ಬೆಚ್ಚ ಆಪುಂಡು ಬೊಕ್ಕ ಕೂಡ ಥರ್ಮಸ್ ಮೈತೊಂದು ಬರ್ಪೇನ್. ಸಂಪಣ್ಣ ಜೆಪ್ಪುವೆ ಯಾನ್ ಪನೊಂದುಲ್ಲೆರ್. ಏ ಮುದ್ದಕ್ಕ ಒಂತೆ ಉಂತುಲೆ ಒಂಚೂರು ಉಂತುಲೆ. ನಾರಾಯಣ ಕುಲಾಲ್ ಎಲ್ಲ ಎಕ್ಸಾಮ್ ಇಜ್ಜ ಕೇನೊಂದುಲ್ಲೆರ್. ಶ್ರೀನಾಥ್ ನೇತ್ರಾವತಿ ನದಿಯ ಮಟ್ಟ ಮೇಲೆ ಬಂದಿದೆ ಪನೊಂದುಲ್ಲೆರ್. ಜಾಗ್ರತೆ ಎಲ್ಲರೂ ಎಲ್ಲರೂ ಯಾರೆಲ್ಲ ಲೈಕ್ ಮಾಡಲಿಲ್ಲ ನಮ್ಮ ಲೈವಲ್ಲಿ ಲೈಕ್ ಮಾಡಿ, ಹಾಗೆಯೇ ಒಂದು ಸಬ್ಸ್ಕ್ರೈಬ್ ಮಾಡಿಲ್ಲ ಅಂದರೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಿಮಗೆ ನಿಮ್ಮ ಉಪಕಾರ ತುಂಬ ನಮಗೆ ಬೇಕಾಗಿದೆ. ಶ್ರೀ ಸಂಪತ್ತನ್ನೇ ಮುದ್ದು ತಿಂಡಿ ಮುದ್ದು ತಿಂಡಿ ಪೋತಿ ಅರೆಗ್ ಚಕ್ಕುಳಿ 4 ಪ್ಯಾಕೆಟ್ ಬೋರ್ಡು ಅರೆಗ್ ದಿನಕ್ಕೆ ರಡ್ಡು ಸೇರು ಅರಿತ ಒಣಸು ಮಲ್ಪುವೆರು. ಹೌದಾನೆ ಯಾರು ತೋರಲ್ಲೆ ರಾತ್ ಮುದ್ದು ಚೂರು ಉಂತುಲೇ ಒಣದುಲೇರು ಸಂಪತ್ತನ್ನೇ ಸರಿತ ನವೀನ್ ತೆಲ್ತೊಂದುಲ್ಲೆರು. ಶ್ರೀನಾಥ್ ಸಂಪು ಈರು ಬೊಂಡ ಪರ್ಲೆ ಅವ್ಲ ಸಂಪು ಅವೆಡ್ಡೆ ಕಾಮಿಡಿ ಅದನ್ನು. ಮುದ್ದು ಇರ್ನ ಮಂಡೆ ಸಂಪು ಅಣ್ಣ ಪನೊಂದುಲ್ಲೆರ್. ಅವು ಬೊಕ್ಕ ಒಂಜಿ ತಿನಿಯರದ ಪಕೆಟ್ ಇತ್ತು ನಂಡತೆ ಗಡಿ ಗಡಿ ತಿಂದೆ ಪೋಪುಂಡು ಅವು ಐತ ಒಂಜಿ ಅಬಿಟ್ ಅವು. ನಮ್ಮ ಚಕ್ಕುಲಿ ಒಂಜಿ ಬಗೆಟ್ ಕಂತಂಡ ಒಂಜಿ ತಿಂಡನ ಕುಡೊಂಜಿ ತಿನ್ಕಂದ ಆಪುಂಡು, ಕುಡೊಂಜಿ ತಿನ್ನ ಕುಡೊಂಜಿ ತಿನ್ಕಂದ ಆಪುಂಡು. ಪಂಡ ತಿನ್ನೊಂದೇ ಉಪ್ಪುಗಂದ ಆಪುಂಡು. ಅವೇ ಇಜ್ಜಿಂಡ ಮನಿ ಪಂದ ಕುಲ್ಲೆರ ಆಪುಂಡು. ಬಿಯರ್ ಬೋಡ ನವೀನನ್ನ ಅಂದ್ ಸಂಪತನಿಗೆ ಇಜ್ಜೆ. ಯಾನ್ ಬಿಯರ್ ಪೂರ ಪಾಡುಜಿ, ದಾಲ ಪಾಡುಜಿ ಯಾನ್. ಎಲ್ಲ ಬಲೆ ಇರೆಗ್ ಉಂಡು ಮನದಲ್ಲಿ ಅಂಚ. ಪಾಡಿ ಪಾಡಿ ಮೆಸೇಜ್ ಪಾಡ್ಲಿ. ನಾರಾಯಣ್ ಬಾಬಾ ಓಲ್ಲರು ರಕ್ಷಣಂತೂ ಜೆತ್ತೇನ ಅಂದು ನಿಕ್ಲೆಗ್ಲ ನಿದ್ದೆ ಬರಪುಂಡ. ಏರೆಗ್ ಮುದ್ದು ಎಂಕ ಅಂದ್ ಕೇನೊಂದುಲ್ಲೆರ್. ಬನ್ನಿ ಬನ್ನಿ ಜನರೇ, ನಮ್ಮ ಲೈವ್ಗೆ ಬಂದು ಸಹಕಾರ ಮಾಡಿ, ನಮಗೆ ಸಪೋರ್ಟ್ ಮಾಡಿ. ರಕ್ಷಣ್ ಜೆತ್ತದೇನಾ ಅಂದ್ಕೇಂಡೇರು. ರಕ್ಷನ್ ಜೆತ್ತುದುಪ್ಪಯೆ ಅಂಡಲ ಒಂದು ಖಾಲಿ ಅಣಿಗೆ ನೆಟ್. ರಕ್ಷನ್ ಜೆತ್ತೇ ಪನೊಂದುಲ್ಲೆರ್ ಬಾವೆ. ಓಕೆ ಓಕೆ. ಸಂಪುತ ಸಂಪನ್ನೆ ಇರೆಗ್ ಮುದ್ದು ಎಂಕ ಅಂದ್ ಕೆಣ್ಣೆಕ್ವ ಆಯನ 90% ಎಕಡ ಆತನ ಅಂದ್ ಪಂಡೇರ್. ಅಂದ್ ಆಯೊಂಜಿ 90% ಅನಗ ನೋಟಿಸ್ ಕೊರ್ಪೆ. ಯಾನ್ ಜೆತ್ತೆ ಪನೊಂದುಲ್ಲೆರ್. ಏ ಯಾನೊಂಜಿ ಇರೆಗ್ ಪದ್ಯ ನಾಡ್ರೆತ್ತೆ ಲಾಲಿ ಲಾಲಿ ಸುಕುಮಾರ ಜೆಪ್ಪೊಚ್ಚಿ. ಯಾನೊಂಚೂರು ಬೆಚ್ಚ ನೀರು ಪತ್ತ ಹತ್ತನೇ ನಿಕ್ಲು ಮೆಸೇಜ್ ಪಾಡ್ಲೆ. Hello, I am back. Harshita ವರ ಬತ್ತ ಪೋಯಿನ ಅಂತ ಐಡ್ದು ಮೊಕ್ಲೆ ಪಾತಿರ್ದಿರ್ ತುಕ. ಸಂಪತನ್ನೆ ಮುದ್ದು ಪಾಪಯೇ ಅವತ್ತು ಅಂದ್. ಸಂಪತನ್ನೆ ಮುದ್ದು ಪಾಪಯೇ ಏನನ್ನು ನಾಡೊಂದು ಬತ್ತಿನಿ ಆರು ಅರೆಗ್ ಒಂಜಿ ಜ್ಯೂಸ್ ಕೊರ್ಲೆ ಅಂದಿ. ಅರೆಗ್ ಒಂಜಿ ಜ್ಯೂಸ್ ನೇ, ಒಂದು ಗ್ಲಾಸ್ ಜ್ಯೂಸ್ ನಿಮಗೆ. ಬೊಕ್ಕ ನಾರಾಯಣ ಕುಲಲ್ಲ ಭವ್ಯನ ಸುದ್ದಿ ಇಜ್ಜಿ ಅಂದ್, ಇನಿವೆಲ್ಲ ಬಿಸಿ ಉಲ್ಲೆರ ಅಂದ್. ಏರ್ಲ ಕೇನೋಡ್ಚಿ ನಾನು ಪನೊಂದುಲ್ಲೆರ್. ಯಪ್ಪ ಅಂಚ ಮನ್ಪೊಚ್ಚಿ. ಸರಿತಾ ನವೀನ್ ಹರ್ಷಿತ ವರ ಬತ್ತ ಪೋಯಿನ ಅಂದ್. ಸಂಪತನೆ ಮುದ್ದು ಈರು ಮಲ್ಲ ಐಶ್ವರ್ಯ ರಯ್ಯ ಅಂದ್ ಕೇನೊಂದುಲ್ಲೆರ್. ಐಶ್ವರ್ಯ ರೇ ಶಿಲ್ಪ ಶೆಟ್ಟಿ ಅಂದ್. ಭಾಗ್ಯಕ್ಕ ಜೆಪ್ಪುಚ್ಚಿ ಪನೊಂದುಲ್ಲೆರ್. ನಾರಾಯಣ ಬಾವೆ ಮುದ್ದು ಸಂಪಣ್ಣ ಬೊಡ್ಚಿ ತೂಲೆ ಪನೊಂದುಲ್ಲೆರ್. ಇಂಚ ಗುದ್ದುವೆ ಪನೊಂದುಲ್ಲೆರ್. ಬಿ ಸಿ ರೋಡ್ ರಾಜಲಕ್ಷ್ಮಿ ಇಂದ್ ಪನೊಂದುಲ್ಲೆರ್. ಶ್ರೀನಾಥ ಓ ಐತ. ನಾರಾಯಣ ಬಾಬಿ ತ್ರಿಷಾ ರಜೆಟ್ಟ ಉಮೀಡು ಉಮೀದುಡುಪ್ಪೊಡು ಒಂದು ಶ್ರೀನಾಥ್ ಎಲ್ಲ ಐಟ್ ಬರ್ಪೆ ಅಂದ್ ಪನೊಂದುಲ್ಲೆರ್. ಮಾತೆರ್ಲ ಮಾತೆರ್ಗಳ thank you. ಈತ್ ಪೊರ್ತು ಮುಟ್ಟ ನಮ್ಮೊಟ್ಟಿಗೆ ಲೈವ್ ಇಡುಲ್ಲಾರು. ನಿಕ್ಲೆಗ್ ಖುಷಿ ಆವಡ್. ಎಲ್ ಇಜ್ಜಿ ಎಲ್ಲ ಎಕ್ಸಾಮ್ ಅಂದ್ ಪನೊಂದುಲ್ಲೆರ್. ಎಲ್ಲ ಎಕ್ಸಾಮ್ ಉಂಡಾ? ಅರಿಜೋನ್ ಉಂತುಲೆ ಪನೊಂದುಲ್ಲೆರ್. ಓಕೆ ಓಕೆ, ಯಾನ್ ಉಂತುವೆ. ಸಂಪತನ್ನೆ ಮುದ್ದು ಕೂ ಪನೊಂದುಲ್ಲೆರ್. ಸುರೇಶನ್ನೆ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್. ಸುರೇಶಣ್ಣ thank you. ಈ ತೋರ್ತು ನಮ್ಮ ಲೈವ್ ಬಿಡುತ್ತದೆ ಸಪೋರ್ಟ್ ಮಾಡ್ತಾರೆ. ಇರೆಗ್ ಎಂಕುಲು ಶುಭರಾತ್ರಿ ಪನೊಂದುಲ್ಲ. ನಮ್ಮ ಇಂಗ್ಲೀಷ್ ಬುಡ್ದು ತುಳು ಇಜಿನ ಕನ್ನಡಡೇ ಪನ್ಕ ಶುಭರಾತ್ರಿ. ಮಾತೆಲ್ಲ ಸುರೇಶಣ್ಣ ಒಂಜಿ ಶುಭರಾತ್ರಿ ವಿಶ್ ಮನ್ಪುಲೆ. ಬಂದ್ ಮನ್ಪೊಚ್ಚಿ ಪನೊಂದುಲ್ಲೆರ್ ಅರಿಜೋನು. ಓಕೆ ಓಕೆ. ಅರಿಜೋನು ಬಂದ್ ಮಂತಂಡ ಎಲ್ಲೆರ್ದು ಬೊಕ್ಕ ಬರ್ಪೂಜಿ ಪನೊಂದುಲ್ಲೆರ್. ಇಜ್ಜಿ ಬಂದ್ ಮನ್ಪೂಜಿ. ಯಾನ್ ನಮ್ಮ ಸಭಿಕೆರ್ ಏತ್ ಮುಟ್ಟ ಪ್ರೇಕ್ಷಕರು ಉಲ್ಲೆರ್ ಅತ್ನೆ ಮುಟ್ಟ ಪಾತೆರುಂಡು, ತೊಂದರೆ ಇಜ್ಜಿ. ಬೆಚ್ಚ ನೀರು ಕೂಡ ಬೆಚ್ಚ ಮಂತೇನ್. 750 ಗ್ರಾಮ್ 750 ಗ್ರಾಮ್ ಒಟ್ಟು 1.5 ಲೀಟರ್ ಫಾರ್ 3 ಅವರ್ಸ್. ಸಂಪತನೆ ಮುದ್ದು ಚೂರು ಉಂತುಲೆ ಪನೊಂದುಲ್ಲೆರ್. ಅಂದಿ ಮುದ್ದು ಈರು ಉಂತುಲೆ ಬೊಕ್ಕ ಸಂಪತನೆ ಉಂತುವೆರ್. ಇಜಿಂಡ ಸಂಪತನೆ ಕುಲ್ಲು ಪನ್ಪೆರ್. ಬೊಕ್ಕ ಪೋಲೆ ಸಂಪನ್ನ ಪನೊಂದುಲ್ಲೆರ್. ತ್ರಿಷಾ ಕುಲಾಲ್ ಶುಭರಾತ್ರಿ ಪನೊಂದುಲ್ಲೆರ್. ಶ್ರೀನಾಥ್ ಶುಭರಾತ್ರಿ ಪನೊಂದುಲ್ಲೆರ್. ನಾರಾಯಣ್ ಬಾವಿ ಶುಭರಾತ್ರಿ ಪನೊಂದುಲ್ಲೆರ್. ಅರಿಜೋನ್ ಯಾನ್ 4 ಗಂಟೆ ಮುಟ್ಟ ಉಪ್ಪುವೆ ಪನೊಂದುಲ್ಲೆರ್. ನಿಕ್ಕ್ ದಾನೆ ಅಮ್ಮ ಈ ಪಗೆಲ್ಡ್ ಜೆಪ್ಪುವ ಸೋಕು. ಪ್ರಮೋದ್ ಕುಲಾಲ್ ಶುಭರಾತ್ರಿ ಸುರೇಶ್ ಬ್ರೋ ಪನೊಂದುಲ್ಲೆರ್. ಅರಿಜೋನ್ ಉಲ್ಲರ ಅಂದ್ ಕೇನೊಂದುಲ್ಲೆರ್. ಈರ್ ಉಲ್ಲರ ಕೇನೊಂದುಲ್ಲೆರ್. ಇಜ್ಜಿ ಯಾನ್ ಇಜ್ಜಪ್ಪ ಆತ್ ಪೊರ್ತು ಇಜ್ಜಿ, ಎಂಕ್ ಕಾಂಡೆ ಲಕ್ಕೆರೆ ಉಂಡು ಬೇಗ. ಸಂಪತನ್ನೆ ರಡ್ಡ್ ಕ್ವಾರ್ಟರ್ ಆಂಡ್ ಕೇನೊಂದುಲ್ಲೆರ್. ರಡ್ಡತ್ತಿ ಮೂಜಿ ಕ್ವಾರ್ಟರ್ ಮುಗಿದ ಆಂಡ್. ಇತ್ತೆ ಕುಡ ಮೂಜಿ ಕ್ವಾರ್ಟರ್ ದಿಂಜದೆ ಅವು ಚುಚೂರೆ ಪರ್ಕ. ಸಂಪತನ್ನೆ ರಡ್ಡ್ ಕ್ವಾರ್ಟರ್. ನಾರಾಯಣ್ ಕುಲಾಲ್ ತೆಲ್ತೊಂದುಲ್ಲೆರ್. ಮುದ್ದು ಸಂಪನ್ನ ಮಂಡೆ ಗುದ್ದುಲೆ ಒಣದುಲ್ಲೇರು ಪಾಪ ಎದಾಯಿಗೆ. ಪ್ರಮೋದ್ ಕುಲಾಲ್ ಎಲ್ಲ ಏತ್ ಗಂಟೆಗೆ ಲಕ್ಕೆರೆ ಏನಂದುಲ್ಲೇರು ಏರೆಗೆ ಎಂಕ ಎಂಕ್ ಒಂಜಿ ಐನರೆಕ್ ಜಿನ 5:40 ಲಕ್ಕುವೆ ಲಕ್ಕದು ಪೋಯರಂಡೆ ಎಂಕ್ ಒಂಚೂರು. ಪ್ರಮೋದ್ ಕುಲಾಲ್ ಬೇಗ ಲಕ್ಕೆರೆ ಉಂಡೆ ಏನೇನುಲ್ಲೇರು ಒಂಚೂರು ಬೇಗ ಲಕ್ಕೆರೆ ಉಂಡು. ಸಂಪತನ್ನೆ ಮುದ್ದು ಇರ್ನ ಅವತಾರ ಜೋರುಂಡು ಪನೊಂದುಲ್ಲೇರು. ಭಾಗ್ಯಶ್ರೀ ಅಕ್ಕ ಕಣ್ಣಡು ತಿಳ್ತೊಂದುಲ್ಲೇರು. ತ್ರಿಷಾ ಕುಲಾಲ್ ಭವ್ಯಕ್ಕ ಇಜ್ಜೆರಾ ಕೇನೊಂದುಲ್ಲೇರು. ಭವ್ಯಕ್ಕ ಇನಿ ದಾದನ ಇಜ್ಜೆರಾ ಅಂದ್. ದಾದಾ ನ್ಯೂಸ್ ಗೊತ್ತುಜ್ಜಿ ಇಜ್ಜಿನ ಬೈದ್ವೇರು ಹೊರಾಂಡಲ ಒಂಚೂರು ಪಾತೆರೆ. ಅಬತ್ತರ ಪಿಕ್ಚರ್ ತೂಲೆ ಪನೊಂದುಲ್ಲೆರ್ ಅವು ಎಡ್ಡೆಜ್ಜಿಗೆತೆ ಆತ್. ಸಂಪತನೆ ದುಡ್ಡು ಮುದ್ದು ಕಾರ್ಲ್ ಬಲ್ಲೆ ಬಿರಿಯಾನಿ ದೆತ್ತು ಕೊರ್ಪೆ ಪನೊಂದುಲ್ಲೆರ್. ಭವ್ಯ ಅಕ್ಕನ ಸುದ್ದಿ ಹೆಜ್ಜಿ ಬಿಸಿ ಅವು ತೋಜೋಡು ಅಂದ್ ಮುದ್ದು ತೆಲ್ತೊಂದುಲ್ಲೆರ್. ಎಲ್ಲರೂ ಇದ್ದೀರಿ, thank you so much ನಿಮ್ಮ ಸಪೋರ್ಟಿಗಾಗಿ. ಎಲ್ಲ ಲೈಕ್ ಕೊಟ್ಟು ಸಹಕರಿಸಿ. ಯಾರಾದರೂ ಲೈಕ್ ಕೊಡಲಿಕ್ಕೆ ಬಾಕಿ ಇದ್ದರೆ ಲೈಕ್ ಕೊಡಿ. ಮತ್ತು ಗ್ರೂಪ್ ರದಿಯಲ್ಲಿ ಹೋದರು ಬಂದು ಲೈಕ್ ಕೊಟ್ಟು ಹೋದ್ರಾ ಅಂತ. ಯಾರೆಲ್ಲ ಲೈವಿಗೆ ಬಂದು ಸಪೋರ್ಟ್ ಮಾಡ್ತಿದ್ದಾರಾ ನಿಮಗೆಲ್ಲರಿಗೂ ತುಂಬ ಹೃದಯದ ಧನ್ಯವಾದಗಳು. ಹಾಗೆಯೇ ನಮ್ಮ ಲೈವ್ ಡೈಲಿ 8:30ಯಿಂದ 11 ಓ ಕ್ಲಾಕ್ವರೆಗೆ ನಡೀತಾ ಇರ್ತದೆ. ಇವತ್ತು ಸ್ವಲ್ಪ ಜಾಸ್ತಿ ಆಯ್ತಾ ಅಂತ, ತೊಂದರೆ ಇಲ್ಲ. ನಾವು ನಮ್ಮ ನಿನ್ನೆದ ರೆಕಾರ್ಡನ್ನು ಮುಗಿಸುವ ಹತ್ತಿರದಲ್ಲಿದ್ದೇವೆ. 180 divided by 60, how much ಅರಿಝೋನ್? ಪ್ರಮೋದ್ ಕುಲಾಲ್ ಉಂತುಗನ ಎಲ್ಲ ಬೇ ಬೆಲ್ಲಗೆ ಲಕ್ಕೆರೆ ಎತ್ತಂಡ ಅನ್ಪಣದಲ್ಲಿರು. ಇನಿ ಉಂತುಗನ ಎಲ್ಲ ಬೇಗ ಲಕ್ಕೆರೆ ಎತ್ತಂಡ ಅತತ್ತು ನಮ್ಮ ಜಪ್ಪುಗ ಎತ್ತಂಡ ನಾಂಡು ನನ್ನ ಒಂಜಿ 10 ನಿಮಿಷ ಆತೆ ಬೊಕ್ಕಜ್ಜಿ ಬೊಕ್ಕ ಪೋಪಿನ ಮಾತೆಲ್ಲ. ಮುದ್ದು ಯಾನು ಹಿಮಾಲಯ ಪಣದಲ್ಲಿರು ಚಳಿ ಉಂಡವಳು. ಮುದ್ದು ಇರ್ನ ಬತರ ತೂತೆ ಪೊಯ್ಯೇಡು ಪಿರೇಡುನ ಗೊಂಬೆ ಬೋಡುನ್ನು ಅಟಕಟ್ಟುನು. ಮುದ್ದು ಎಬೇ ಪನೊಂದುಲ್ಲೇರು. ಅರಿಜೋನ್ ಯಾನುಲ್ಲೆ ಪನೊಂದುಲ್ಲೇರು. ಓಕೆ, thank you ಅರಿಜೋನ್ ಸಪೋರ್ಟ್ ಕಿಲಿ. ಎಲ್ಲರದ್ದು ಬೊಕ್ಕಲ ಡೈಲಿ ಫ್ರೀ ಉಪ್ಪುನಾಗ ಬಲವ 8:30 to 11 o'clock just ಬತ್ತದು ಅಂದು ಇದು ಒಂಜೊಂಜಿ ಮೆಸೇಜ್ ಪಾಡೊಂದು ಇತ್ತು ನಾನು ಸೈಡ್ ಗೊಬ್ಬೊಂದು ಪ್ಲೇ ನೋ ಪ್ರಾಬ್ಲಮ್. ಅರಿಜೋನ್ ನನ್ನ ಮೂಜಿ ಗಂಟೆ ಮುಟ್ಟ ಸ್ಟ್ರೀಮ್ ಲೈವ್ ಇತ್ತಿಜಿಡ್ಡ. ಓ ಇಜ್ಜಪ್ಪ, ನನ್ನ ಮೂಜಿ ಗಂಟೆ ಉಂಟು ಇಜ್ಜ ಎಂಕ್ ಕಾಣ್ಲಕ್ಕೇನುಂಡು ಬೇಗ. ಮುದ್ದು ಅವು ಪ ಅವು ಅವು ಸ್ಯಾಟರ್ಡೇ ಮನ್ಪುಗ ಲೇಟ್ ಮುಟ್ಟ ಬೋರ್ಡಂಡ. ಮುದ್ದು ಬೊಕ್ಕ ಪಾತೆರುಚ್ಚ ಪಾತೆರ ದೊಂಡದ ಪಸೆ ಆಜುಜೆ ಎನ್ನ. ಮುದ್ದು ಆವನ್ನ ಪನ್ನಿ ಇರೆಗ್ ಸಂಪು ಅನ್ನ ಅಂದ್ ಪನ್ನಿ. ಓಕೆ ಅರಿಜೋನ್ ಯಾನ್ ಎಲ್ಲೆಡ್ದು ಬೊಕ್ಕ ಯಾನ್ ಬರ್ಪುಜಿ ಮನಲೆ ಯಾನ್ ಬದುಜಿ ದಾದ ಮನ್ಪುವಾರ್ ಚ ಪಂಚ ದಾಲ ಮನ್ಪುಜಿ. ಎಂಕ್ಲೆ ಎಂಕ್ಲು ಮಾತೆರೆಲ್ನ ರಿಕ್ವೆಸ್ಟ್ ಮನ್ಪುನು, ನಿಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಎತ್ತಂಡ ಪ್ಲೀಸ್ ಬಲೆ ಎಂಕ್ಲೆಗ್ ಬತ್ತದ ಸಪೋರ್ಟ್ ಮನ್ಪುಲೆ. ಅಂಚೆನೆ ಬೊಕ್ಕ ಲೈಕ್ ಕೊರ್ಲೆ ಬೊಕ್ಕ ಉಂದು ಮನ್ಪುಲೆ ನಮ್ಮ ಎಂಚಿನ ಎಂಚಿನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಎಂದ್ ಪನ್ಪಿನ ಆತೆ ಬೊಕ್ಕ ದಾಲ ಪನ್ಪುಜ. ಸಂಪತನ್ನೆ ಕೊಡೇಟು ಒಂಜಿ ಪಾಡೊಡು ಇರ್ನ ಮಂಡೆಗ್ ಪನೊಂದುಲ್ಲೆರ್. ಸಪೋರ್ಟ್ ಮನ್ಪೆರೆ ಇಜ್ಜಿ ಇಂದ್ ಪನೊಂದು ಅವು ನಿಕ್ಲೆ ಇಷ್ಟಪ್ಪ. ಎಂಕ್ ಎಂಕ್ಲು ದಾಲ ಏರೆಗ್ಲ ಪ್ರೆಷರ್ ಪಾಡ್ರೆ ಆಪುಜಿ. ಏರ್ ಸಪೋರ್ಟ್ ಮನ್ಪೇಡ ಅಕುಲು ಸಪೋರ್ಟ್ ಮನ್ಪವನ ಆತೆ ಬೊಕ್ಕ ದಾಲಚ್ಚಿ. ಸಂಪತನ್ನೆ ಮುದ್ದು ಕೋ ಪನೊಂದುಲ್ಲೆರ್. ಅರಿಜೋನ್ ಬರ್ಪುಜಿ ಲೈಕ್ ಪನೊಂದುಲ್ಲೆರ್. ಕೊರ್ಪುಜಿ ಲೈಕ್ ಅಂದ್. Okay, thank you so much. ಮುದ್ದು ಮಹೇಶ್ ಅನ್ನೆ ಪನ್ನಿ ಪೂರ ಸಂಪು ಅನ್ನೆ ಪನ್ಪುನು ಏರ್ಲ ನಂಬೊಡ್ಚಿ ಅಂದ. Okay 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 ಹೌದಾನೆಗೆ ಯಾರು ಸುಳ್ಳು ಅನ್ಪಿನ ಪೊಕ್ಕಡೆ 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 ಪಾತೆರ್ವೆರಾ. ಸಂಪತನೆ ಮುದ್ದು ಜೋಜ ಬಂಗಾರು ಪನೊಂದುಲ್ಲೆರ್. ಖಾಲಿ ಗ್ಲಾಸ್ ದಾದ ಪರ್ಪುನಿ ಅವು ಆ್ಯಕ್ಚುಲಿ ಖಾಲಿ ಗ್ಲಾಸ್ ಹತ್ತು bro. There is peg of 30 you know. ಅವು ಚೂರು ಬೆಚ್ಚ ನೀರು ಬೂರೊಂದಿತ್ತಂಡ ನಂಗೆ ಎಡ್ಡೆ ಆಪುಂಡು ಐತು ಐಟ್ ದಾಲ ಇಜ್ಜಿ ಪನೊಂದು. ಬುದ್ಧು ಬಾಗಿಸು ಸಂಪು ಅನ್ನ ಪನೊಂದುಲ್ಲೆರ್. ಅರಿಜೋನ್ ಇನ್ನ ಫೋರ್ ಹೆಡ್ ಪನೊಂದುಲ್ಲೆರ್. ಓಕೆ, thank you ಅರಿಜೋನ್. ಏತ್ ಸತಿ ಪನ್ಪಾವೆ ನಾವು ಮಾತೆರೆಗ್ಲ ತೋಜುಂಡು. No problem. Every one one day become like this. ಬಂಗಾರ ಬೊಳ್ಳಿ ಪನೊಂದುಲ್ಲೆರ್ ಮುದ್ದು. ಅರಿಜೋನ್ ಇರೆಗು ಮಾತ್ರೆ ಪನೊಂದುಲ್ಲೆರ್. Yes yes, for me only. Thank you so much. ಸಂಪತನ್ನೇ ಪೊಯ್ಯೆಡ್ ಪಿರೇಡ್ರೆ ಎಡ್ಡೆನ ಇರೆಗ್ ಮುದ್ದು ಅಂದ್ ಕೇನೊಂದು. ಹೌದು, ಅದಕ್ಕೆ ಪೊಯ್ಯೆಡ್ ಪಿರಾಡ್ನು ಪನ್ಪಿನಿ. ದಾದಾರು ಸುದೆ ಬರಿಟುಲ್ಲೇರ ಇರ್ನ ತೆಲಿಕೆ ಎಡ್ಡೆಂಡು ನಿಕ್ಕದಾಲ ಬೇಲೆ ಜಂದದ ಗೊಬ್ಬರ ಏರ್ನ ವೈದ್ಯರ ಅಂದ ಅವ್ವಿ. ಸಂಪತ್ ಪೂಜಾರಿ ಮುದ್ದು ಪನೊಂದುಲ್ಲೇರು. ತ್ರಿಷಾ ಕುಲಾಲ್, ನಾರಾಯಣ್ ಕುಲಾಲ್ ಎಂಚ ಉಲ್ಲೇರು ಅಂದ್ಕೇನು ಉಲ್ಲೇರು. ನಾರಾಯಣ್ ಬಾವೆ, ನಾರಾಯಣ್ ಮಾಮ ತನಿಕ್ ಮಾಮ ಎಂಚ ಕೇನು. ಕರಿಮುಗಿಲ ಬಾನಿನಲ್ಲಿ ಮಿಂಚರಳಲು, ತಾರೆಗಳು ಮೈಯ ಬಳಸಿ ಜುಮ್ಮೆನ್ನಲು, ನವಭಾವ ತುಂಬಿ ತುಂಬಿ ಮನಹಾಡಲು, ತೆರೆದಂತಿದೆ ಭಾಗ್ಯದ ಬಾಗಿಲು. ನಾರಾಯಣ್ ಕುಲಾಲ್ ಮಾಮು ಪಣೊಂದುಲ್ಲೇರು. ಸಂಪತನೆ ಮುದ್ದು ನಾರಿ ಬೇಜಾರಾವಡೆ ಪಣೊಂದುಲ್ಲೇರು. ಮುದ್ದು ಶ್ರೀ ತೆಲ್ತೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಫೈರ್ ಕಡಪುರುಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಇಂಚ ಕಡಪುರುಂದುಲ್ಲೇರು. Thank you so much ಬಾವಾ. ಮಾಮು ಎಂಚ ಉಳ್ಳರಿ ಕೇನೊಂದುಲ್ಲೇರು. ನಾರಾಯಣ್ ಫೈರ್ ಕಡಪುರುಂದುಲ್ಲೇರು. ಮುದ್ದು ಭಾಗ್ಯಶ್ರೀ ಇಜ್ಜೆ ಸಂಪು ಪಣೊಂದುಲ್ಲೇರು. ಸರಿತಾ ನವೀನ್ ಫೈರ್ ಕಡಪುರುಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಯಾನ್ ಹುಷಾರುಳ್ಳೆ ತ್ರಿಷಾ ಪಣೊಂದುಲ್ಲೇರು. ಬನ್ನಿ ಬನ್ನಿ ಗೆಳೆಯರೇ, ನಮ್ಮ 3 ಗಂಟೆಯ ಸಮಯವನ್ನು ಈಗ ನಾವು ಮುಗಿಸ್ತಾ ಇರಬೇಕಾಗ್ತದೆ. ಸಂಪತ್ತನ್ನ ದಾದ ಮನ್ಪುಣಿ ಕುಲ್ಲುಗನ ಅತ್ತು ಕೋಟೆದಲಕನಿ 3 ಗಂಟೆ ಎಂಡು ಮನ್ಪುಗನ. ಯಾರೆಲ್ಲ ಲೈಕ್ ಕೊಡಲಿಕ್ಕೆ ಬಾಕಿ ಇದ್ದೀರಾ, ಪ್ಲೀಸ್ ಲೈಕ್ ಕೊಡಿ, ಹಾಗೇನೆ ಒಂದು ಸಬ್ಸ್ಕ್ರೈಬ್ ಮಾಡಿ. ಮುಗಿಪೊಡ್ಚಿ ಪಣೊಂದುಲ್ಲೇರು. ಅರಿಜೋನು ಮುಗಿತು ಜಿಂದ ಆಪುಜಿ ಮೇ ಲಕ್ ಕೊಡ್ಚ ಕಾಂಡೆ ಪತ್ತಾಂಡು ಬೊಕ್ಕ ಇದ್ರೆ ಆರ್ಪುಜಿ 1 ಗಂಟೆ ಅಂಚೆನೆ ಲೈವ್ ಮುಗಿದಾಯ್ ಬೊಕ್ಕ ಯಾನ್ ತರಗುಜಲ್ ನೆಂಚ ಅನ್ಬಂದ ನನ್ನ ಫೋರ್ ಹೆಡ್ ತೋಜಿನಿಕ್. S, four head Maya. S, ಅವು ಕ್ಯಾಮರೋಡು ಇಂಚ ತೂನಾಗ ಇಂಚ ತೋಜಿನದ ಹರಿಜೋನ್. ಸರಿತ ನವೀನ್, ಶ್ರೀರಾಮ್ ಜೈ ರಾಮ್ ಜೈ ಜೈ ರಾಮ್. ಸಂಪತನ್ನೆ ಏತ್ ಮಿನಿಟ್ಸ್ ಉಂಡು? ನನ್ನ ನನ್ನ 3 ನಿಮಿಷ ಉಂಡೆ ಖಾಲಿ 3 ಗಂಟೆಗೆ. ಸೊ ನಮ್ಮ 5 ನಿಮಿಷ ಕೊಲ್ಲುಗ ಬೊಕ್ಕ ಪೋಯಿ ಅಪ್ಪ 3 ಗಂಟೆ 2 ನಿಮಿಷ ಅಂದ ಆಪುಂಡು ಕೋಟೆದಲ್ಲ ಕಣೆ. ಯಾವತ್ತೆ ನಿಖಲ ಪೂರ ಸಪೋರ್ಟ್ ಸಂಪತ್ತನ್ನ, ನಿಖಲ ಪೂರ ಇಜ್ಜಾಡ ಇಂದು ಸಾಧ್ಯ ಜೀತ್ ಕೊರ್ತು ಮುಟ್ಟ ಕುಳ್ಳೆರ ಪುರ ಅವೇ. So thank you so much ಇರೆಗ್, main ಇರೆಗ್, ಬೊಕ್ಕ ಎನ್ನ ಫ್ಯಾಮಿಲಿ ಪೂರ ಏತ್ ಜನ ಉಲ್ಲರ ಅಕ್ಲೆ ಪೂರ ಇರೆಗ್ಲ, ಬೊಕ್ಕ ಮುದ್ದು ಶ್ರೀ ಭಾಗ್ಯಕ್ಕಗ್ಲ. ಆರು ತುಲೆ ಲೇಟ್ ಆಂಡಲ ಪಾಪ ಬತ್ತೇರತ್ತೆ, ಡೈಲಿ ಬರ್ಪೇರ, ಅವು ಒಂಜಿ ಸಪೋರ್ಟ್ ಅರ್ನ. ತ್ರಿಷಾ ಕುಲಾಲ ಆಟ ಕಡಪುಂದುಲ್ಲೇರು. ಅರಿಜೋನ್ ದಾನಕೇನೊಂದುಲ್ಲೇರು. ಹಾಂ, 5 ನಿಮಿಷ ಒಪ್ಪಡ ಬಂದೊಂದುಲ್ಲೇರು. ಓಕೆ ಓಕೆ, 5 ನಿಮಿಷ ಕುಲ್ದು ಬೊಕ್ಕ ನಮ್ಮ ಬಂದ್ ಮನ್ಪುಗ ಅವೇ. Thank you so much ಮಾತೆರ್ಗಲ. ಏರ್ಲ like ಕೊರೊಂದಕುಲು ಇತ್ತುಂಡ like ಕೊರ್ಲಿ, ಅಂಚನೆ ನಮಕೊಂತ ಸಪೋರ್ಟ್ ಮನ್ಪುಲೆ. ಓಂ ನಮ ಶಿವಾಯ ಪಣೊಂದುಲ್ಲೇರು ಪ್ರಮೋದ್ ಕುಲಾಲ್. ಯಾನ್ ಜೆಪ್ಪುನಿ ನವೀನನ್ನ ಪಣೊಂದುಲ್ಲೇರು. ಬಾವೆ ಅಂದೆ ಈರೇನ ನವೀನನ್ನ ಅಂದ್ ಪನೊಚ್ಚಿ, ನವೀನ ಅಂದ್ ಪನ್ನೆ ಬಾವಾ. ಅರಿಜೋನ್ ಈರು ಚಸ್ಮಾ ದೆಪ್ಪುಲೆ ಪಣೊಂದುಲ್ಲೇರು. ಚಸ್ಮಾ ದೆಚ್ಚು ಎಂಕ್ ಓದರ್ ತೋಜಿಂಬೆ. ಶುಭರಾತ್ರಿ ಬಾವ ಪಣೊಂದುಲ್ಲೇರು. ಸಂಪತನ್ನೆ ಮುದ್ದು ಟ್ಯಾಂಕ್ ಪನ್ಲೆ ಮೇನ್ ದನಿ ಪಣೊಂದುಲ್ಲೇರು. Thanks ಪನ್ಲೆ ಅಂದ್. ಏ ನಾರಾಯಣ್ ಬಾಬಾ, ನನ್ನ ಒಂತೆ ಉಂತು ಲ್ಯಾಂಡ್ 5 ನಿಮಿಷ ಬೊಕ್ಕ ಬಂದೆ ಮನ್ಪುಗ ನಮ್ಮ ಅವೇ. ಅವೊಂಜಿ ಇರ್ನ ಒಂಜಿ 5 ನಿಮಿಷದಲ್ಲ ಎಂಕ್ಲೆ ವಾ ಡಬ್ಲ್ಯೂ ಎಚ್ ಬರ್ಪಣದ ಐಕ್ ಬೋಡದ್ರ. ನಾರಾಯಣ್ ಕುಲಾಲ್ ಶುಭರಾತ್ರಿ ಮಾತೆರ್ಗಲ ಪಣೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಎನ್ನಲ ಜೆ ಯಾಲ್ನ ಜೆಪ್ಪುನಿ ಪಣೊಂದುಲ್ಲೇರು. ನಾರಾಯಣ್ ಕುಲಾಲ್ ಸಾರಿ ಭಾವ ಪಣೊಂದುಲ್ಲೇರು. ಪ್ರಮೋದ್ ಕುಲಾಲ್ ಶುಭರಾತ್ರಿ ಮಾತೆರ್ಗಲ. ಜಯಲಕ್ಷ್ಮಿ ಕಡೆಗೋಲಿ ಗುಡ್ ನೈಟ್ ಬಾಯ್ ಮಾತೆರ್ಗಲ ಪಣೊಂದುಲ್ಲೇರು. ಅತ್ತಿಗೆ ಎಂಕುಲು ಈ ಸತಿ ಶುಭರಾತ್ರಿ ಪಂಡ್ರೆ ಟ್ರೈ ಮಲ್ತೊಂದುಲ್ಲ, ಅಂಚೆ ಶುಭರಾತ್ರಿ ಮನ್ಪುಲೆ. ಸಂಪತ್ ಮುದ್ದು ಉಲ್ಲೇರು ಹಾಕೇನೊಂದುಲ್ಲೇರು. ಮುದ್ದಕ್ಕ ಜೆತ್ತೆರ ಅಂದಿ ಆರು ಹೆಂಗೊತ್ತಾನ್ ಜೆತ್ತೆರಾರು ಆರು ಜೆತ್ತೊಂದೇ ಮೊಬೈಲ್ ಪಾಪ ತೂ ಅಂತಿನ ಅಂದ್ live. W H ಪಂಡ ದಾದ please? Watch hour ಫಂಡ್ರ ಇರೆಗ್ ದಾದ ಆಪುಂಡು? ದಾಲ ಆಪುಜಿ, ಬಟ್ ಒಂಜಿ ಪಂಡದ ಅಭ್ಯಾಸ ಆತನ ಡಬ್ಲ್ಯೂ ಎಚ್ ಅಂಚ. ಅಕ್ಲೆ ಪೂರ ಅರ್ಥ ಆಪುಂಡು, ಯೂಟ್ಯೂಬ್ ತೂಪಿನ ಅಕ್ಲೆ ಪೂರ ಡಬ್ಲ್ಯೂ ಎಚ್ ಪಂಡ ಅರ್ಥ ಆಪುಂಡು ಅಂಚ. ಶುಭರಾತ್ರಿ ಮಾತೆರಿಗ್ಲ. ಅರಿಜೋನ್ ವಾಚ್ ಅವರ್ ಪಂಡ ದಾದ ಆಪುಂಡು ಇರೆಗ್ ಕೇನೊಂದುಲ್ಲೆರ್. Thank you for your question. Next time I will say watch hour, don't worry. ಸಂಪತ್ತನ್ನ ಕೂ, ಸಂಪತ್ತನ್ನ ಕೂ ಇತ್ತೆ ಸಂಪತ್ತನ್ನ ಗ್ಯಾನೆ ಕೂ ಪಾಡೋಡ ಆಪುನ. ಅರಿಜೋನ್ ಎಂಕ್ ಗೊತ್ತಿಜ್ಜಿ ಪನೊಂದುಲ್ಲೆರ್. ಸಂಪತನ್ನಿ ಓರಿನ ಪೆಗ್ ಪಾಡ್ಲೆ ಪನೊಂದುಲ್ಲೆರ್. ಅವು ಪಾಡೊಂದೇ ಉಲ್ಲೆ. ಅವು ನನ ಜೆಪ್ಪುನ ಒಟ್ಟು ಪಾಡೊಡೆ ಆಪುಂಡು ಎಂಕ್. ಪ್ರಮೋದ್ ಕುಲಾಲ್ ಪನಿಯರ ಬಲ್ಲಿಂದ್ ಆಂಡ ದಾಯೆ ಪನ್ಪುನಿ ಇಂದ್ ಕೇನೊಂದುಲ್ಲೆರ್. ಅಂದ್, ಕೆಲವರು ಪನ್ಪೆರ್ ಅಂಚ, ಪನಿಯರ ಬಲ್ಲಿ, ವಾಚ್ ಅವರ್ ಪೂರ ಪಂಡ್ರೆ ಬಲ್ಲಿ, ಸಬ್ಸ್ಕ್ರೈಬ್ ಪಂಡ್ರೆ ಬಲ್ಲಿಂದ್. ಗೊತ್ತುಜಿ ಅವು ಸತ್ಯನ ಸುಳ್ಳ ಅಂದ್. ಅಂಡ ಡಬ್ಲ್ಯೂ ಬಚ್ಚಿ ಗೊತ್ತಾಪುಂಡು ಮಾತೆರ್ಗ್ಲ. ಹ್ಯಾರಿಸೋನು ಐರ್ನ ದಾದ ಪೊಕ್ಕಡೆ ಪನೊಂದುಲ್ಲೆರ್. ಪ್ರಮೋದ್ ಕುಲಾಲ್ ಡಬ್ಲ್ಯೂ ಎಚ್ ಒಂದೇ ಪಲ್ನೆ ಪನೊಂದುಲ್ಲೆರ್. ಓಕೆ ಓಕೆ, ಅವು ಜೋಕ್ಲೆ ಪೂರ ಅರ್ಥ ಆಪುಜ. ಅಕುಲು ಒಂಚೂರು ಕ್ವಶನ್ ಕೇನ, ನಮ್ಮ ಉತ್ತರ ಕೊಡ್ದು ಮನ್ಪಂದ ಆತೆ ಅಂಚ. ಬೊಕ್ಕ ಅಕುಲು ಕೇನೊಂದು ನಮ್ಮ ಸ್ಕಿಪ್ ಅಂತ. ನಾನು ಯಾನ್ ಇತ್ತುಂಡ ಬೋರ್ ಆಪುಜತೆ ಪನೊಂದುಲ್ಲೆ. ಸತ್ಯ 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 ಸತ್ಯ. ಈ ಪಾತೆರನು ಯಾನ್ ಒಪ್ಪುವೆ. ದಾಯ ಪಂಡ ಈ ರಿಜ್ಜಿಂದ ಒಂತೆ ಎಂಕ್ಲೆ ಇಜ್ಜಿನಲ ಬೋರ್ ಆಪುಂಡು, ಬೋರ್ ಆಪುಂಡು. ಬೋರ್ ಆಪುಜತೆ ಅತ್ತು, ಬೋರ್ ಆಪುಂಡು. ಮೆಸೇಜ್ ಪಾಡಿನಕುಲು ಅಂತ ಕಮ್ಮಿ ಆಪೆರ್. ಅಕುಲು ಪಾಡ್ವೆರ್ ಮೆಸೇಜ್, ಪಾಡುದು ಪಾಡುಜೇರಂದಿಜ್ಜಿ. ಆಂಡ ಒಂಜಿ ಇಂಟ್ರೆಸ್ಟಿಂಗ್ ಕಾಮಿಡಿ ದಲಕ ಬರ್ಪುಜಿ ಅಂಚಾದ್. ಇಜ್ಜಿಂಡ ಯಾನ್ ಸ್ಟ್ರೀಮ್ ಬರ್ಪುಜಿ. Okay, thank you so much. As you wish, bro. ಯಾನು ಇತ್ತಂಡ ಬೋರ್ ಆಪುಜತೆ ಸಂಪದನ್ನ ಇರೇಗ್ ಬೋರ್ ಆಪುಜತೆ ಅಕುಲು ಪೂರ ಇಜ್ಜಂದೆ. ಸೊ ನಮ್ಮ ಟೈಮ್ ಮುಗಿಯೊಂದು ಬತ್ತನ್ನ. ಸೊ ನಮ್ಮ ಇನಿತ ವ್ಲಾಗ್ನು, ಸಾರಿ, ಲೈವ್ ಇಡೆ ಉಂತಾಗ. ಎಲ್ಲ ಮಾತೆಲ್ಲ ತಿಕ್ಕಗ. ಕಾಮಿಡಿ ಪಾಸ್ ಯಾ, ಕಾಮಿಡಿ ಪೀಸ್ ಯಾನ್ ಆಗೇನೊಂದುಲ್ಲೆರ್. ಅವು ಅಂದೆ ಈರ್ ಪಂಡ ಕಾಮಿಡಿ ಅಂತ ಮಂತುಂಡ ಕಾಮಿಡಿ ಬರೋಡಂದನ ಒರಿಯ ಕಾಮಿಡಿ ಮನ್ಪೊಡು. ಯಾನೆ ಕುಲೊಂದು ಜಾಸ್ತಿ ಕಾಮಿಡಿ ಮನ್ಪೆರೆ ಆಪುಜತೆ, ಮೆಸೇಜ್ ಪಾಡೋಡು ಆಪುಂಡು. ಇಜಿನ ಯಾಲ ಕಾಮಿಡಿ ಮನ್ಪೆ ಅಂತೆ ಅಂಚಾದ್. ಸೊ ತೂಕ, thank you so much. Thug life ಒಂದು ಪನೊಂದುಲ್ಲೆರ್ ಬಾವೆ. ಎಂಕ್ಲೆಗ್ ಸಪೋರ್ಟ್ ಮಂತಾರ ನಿಕುಲು. 182 ನಿಮಿಷ ನಮ್ಮೊಟ್ಟಿಗೆ ಇತ್ತದು, ನಂಗೆ ಸಪೋರ್ಟ್ ಮಲ್ತದು. ಇನ್ನಿತ ಒಂಜಿ ಕಾರ್ಯಕ್ರಮ ಇಡೆ ಮುಗಿಪುನ ಟೈಮ್ ಬತ್ತನು. So thank you so much. Sampath Poojary ನಮ್ಮಕ್ಕಳು ಇತ್ತಂಡ ಎಂಕ್ಲೆಗ್ ಖುಷಿ ಆಪುಂಡು ಅಂದ ಅಂದಿ. ಒಂಚೂರು ಇತ್ತಂಡ ಎಡ್ಡೆ ಆಪುಂಡು, ಆಂಡಲ ದಾದ ಅನ್ಪುಂಡು. ಸಂಪತನ್ನೇ ಜೈ ನವೀನನ್ನ, ಬಾಯ್ ನವೀನನ್ನ, ಗುಡ್ ನೈಟ್ ಪನೊಂದುಲ್ಲೆರ್. ಬಾಯ್ ಸಂಪತನ್ನ, ಇರೆಗ್ಲ ಹೃದಯ ತುಂಬಿನ ಧನ್ಯವಾದಲು. ಶುಭರಾತ್ರಿ, ಶುಭರಾತ್ರಿ ಮಾತೆರೆಗ್ಲ. ನಮ್ಮ ಇಡೀ ಲೈವ್ನ ಎಂಡ್ ಮಂತೊಂದುಲ್ಲ. 12 ಜನ ಉಲ್ಲರು. ಏರಂಡ ಲೈಕ್ ಕೊರ್ರೆ ಬಾಕಿತನ ಪ್ಲೀಸ್ ಲೈಕ್ ಕೊರ್ಲೆ. ಸೊ ಮಾತೆರೆಗ್ಲ ಬಾಯ್ ಪನೊಂದು. ಜೈ ನವೀನನ್ನ ತೇವ್, ಬಾಯ್ ನವೀನನ್ನ. ಎಂಕ್ ಓದುನಾಗ ಒಂದು ಮನ್ ಒಂದು ಆಯ್ನಿ. ಓಕೆ, ಬಾಯ್ ಬಾಯ್ ಮಾತೆರೆಗ್ಲ. Bye, thank you so much, bye bye.